ಯಾರಾಗಿರಬಹುದು? कौन है, कौन है? ಯಾರು ನೀವು ಬಂದು ನಮ್ಮ ಲೈವನ್ನು ಸ್ಟಾರ್ಟ್ ಮಾಡಿದ್ದೀರಾ? ಒಂದು ಮೆಸೇಜ್ ಕೊಡಿ, ಹಾಗೆ ಒಂದು ಲೈಕ್ ಕೊಡಿ. ಯಾರಾಗಿರಬಹುದು? ಹೋದ್ರ ಅವರು? ಸಚಿನ್ ವೈಜಿ ಬತ್ತೀರ. ಹಾಯ್ ಸಚಿನ್, ಗುಡ್ ಈವ್ನಿಂಗ್. ಎಂಚ ಉಲ್ಲರು? ಲೈಕ್ ಕೊರ್ಲೆ, ಲೈಕ್ ಕೊಡ್ತು ಜಡ್ಡ. Thank you so much. Hello, hello, good evening ಎಲ್ಲರಿಗೂ ನಮಸ್ತೆ. ಲೈಕ್ ಡನ್ ಅಂತಿದ್ದಾರೆ ಸಚಿನ್ ಅವರು. Thank you Sachin. Sangamesh ಬಂದರು. ಹಾಯ್ ಬ್ರೋ, ಹೇಗಿದ್ದೀರಿ? Thank you ಲೈವಿಗೆ ಬಂದಿದ್ದಕ್ಕೆ. ಮತ್ತು ಯಾರೆಲ್ಲ ನೋಡ್ತಿದ್ದೀರಾ, ಪ್ಲೀಸ್ ಲೈಕ್ ಕೊಡಿ, ಹಾಗೇನೇ ಸಪೋರ್ಟ್ ಮಾಡಿ ನಮಗೆಲ್ಲ. ಮತ್ತು ಹೇಗಿದ್ದೀರಾ ನೀವೆಲ್ಲ? ಇವತ್ತು ನಾಪತ್ತೆ ಇಜ್ಜೆ ನಾಪತ್ತೆ ಇಜ್ಜೆ, ಜಸ್ಟ್ ಒಂದು ಚೂರು ಹಂಚಿ ಪೋಯಿನು ಸೆಟ್ಟಿಂಗ್ ಇತ್ತನೆ, ಆ ಸೆಟ್ಟಿಂಗ್ ನಂತರ ಪೋಯಿನು. ಓಕೆ, ಇತ್ತ ಸರಿ ಆತನ ಪೂರ ಸೆಟ್ಟಿಂಗ್. ಮತ್ತು ಹೇಗಿದ್ದೀರಾ ಎಲ್ಲರೂ ನೀವು? ಎಂತ ಆಯಿತು? ಚಹಾ ಕಾಫಿ ಆಯಿತಾ ನಿಮ್ಮದು? ಹೇಗಿದ್ದೀರಿ? ಏನು ವಿಶೇಷ? ಮತ್ತು ಸಮ್ ವರಂಗ ಬಂದಿದ್ದೇವೆ ಸರ್ ಮಕ್ಕಳ ಜೊತೆ. ಹೌದಾ? ನಮ್ಮ ವಿಡಿಯೋ ನೋಡಿದ್ರೆ ವರಂಗದ್ದು? ನಾವು ವಿಡಿಯೋ ಮಾಡಿದ್ದೀವಲ್ಲ ವರಂಗಕ್ಕೆ ಹೋಗಿ, ನೀವು ನೋಡಿದ್ದೀರಾ? ಹೌದಾ? ಓಕೆ ಓಕೆ ಓಕೆ, ತುಂಬ ಒಳ್ಳೆ ಪ್ಲೇಸ್ ಅಲ್ವಾ? ದೋಣಿಯಲ್ಲಿ ಹೋಗಲಿಕ್ಕೆ ಸ್ವಲ್ಪ ಮಕ್ಕಳಿಗೆ ಭಯ ಆಗ್ತದೆ ಅಷ್ಟೇ. ಬನ್ನಿ ಬನ್ನಿ ಜನರೇ, ಲೈಕ್ ಕೊಡಿ. 15 ಮಂದಿದ್ದೀರಾ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಮತ್ತು ನೋಡಿದೆವು ಸರ್ ಪಣಂದ್ರೆ. ಹೌದಾ? Okay okay, thank you so much brother. ನಾವು ಜಾಸ್ತಿ ಶೂಟ್ ಮಾಡಲಿಲ್ಲ, ಎಷ್ಟು ಆಗಿದೆ ಅಷ್ಟು ಮಾಡಿದ್ದೇವೆ. ಸೊ ತುಂಬ ಒಳ್ಳೆಯದಾಗಿತ್ತು. ನೀನು ಗೋಜುನ, Goju lover. Hi Goju, how are you? What's your name? Where are you from? ಯಾರೆಲ್ಲ ಲೈವಲ್ಲಿದ್ದೀರಾ, ಪ್ಲೀಸ್ ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಅನಿತಾ ವೆಂಕಟೇಶ್ ಬರ್ತೀರಾ? ಹಾಯ್ ಪಣಂದ್ರೆ. ಹಾಯ್ ಅನಿತಾ ವೆಂಕಟೇಶ್, ಹೇಗಿದ್ದೀರಾ? ತುಳುವ ಕನ್ನಡನೇ? Welcome to live. Please like ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಇವತ್ತೊಂದು ವಿಡಿಯೋ ಬಂದಿದೆ ಹೊಸತ್ತು, ಅದನ್ನೇ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಅಲ್ಲಿ ಕಾಮೆಂಟ್ ಹಾಕಿ. ನಿಮ್ಮ ಲೈಕ್ ಇದ್ದರೆ, ನಿಮ್ಮ ಚಾನ್ಸ್ ಇದಿದ್ದರೆ, ನಿಮ್ಮ ಇದಿದ್ದು ಎಂತ ಇದಿದ್ರೆ ಎಂತ ನಿಮ್ಮ ಚಾನೆಲ್ ಇದ್ದರೆ ನಾವು ಅಲ್ಲಿ ಸಪೋರ್ಟ್ ಮಾಡ್ತೇವೆ. ನೀವು ಲೈಕ್ ಕೊಡಿ. You like animal ಅಂತ ಕೇಳ್ತಿದ್ದಾರೆ. Of course animal is there. I have dog, it's sleeping. ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಗೋಪಾಲ್ ಹೆಚ್ಚು ಲೈಕ್ ಕೊಟ್ಟರು. ಹಾಯ್ ಗೋಪಾಲಣ್ಣ, ಹೇಗಿದ್ದೀರಿ? ಅನಿತಕ್ಕ thank you. Kannada ಅಲ್ಲ ಚಾನಲ್ ಇದೆ, ಬ್ಲೂ ಕೊಡಿ ಅಂತ ಇದ್ದಾರೆ. ಓಕೆ ಓಕೆ ಅನಿತಕ್ಕ, ನೀವು ನಮ್ಮ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೆ ಮಾಡಬೇಡಿ ಆಯಿತಾ. ಚಾನೆಲ್ ಇದ್ದರೆ ಅದು ಹೋಗ್ತದೆ ಮತ್ತೆ. ಸೊ ಅಲ್ಲಿ ಒಂದು ಕಾಮೆಂಟ್ ಬಿಡಿ, ನಾನು ಸಹ ಕಾಮೆಂಟ್ ಹಾಕ್ತೇನೆ ನಿಮಗೆ, ಆಯಿತಾ. Thank you so much ಗೋಪಾಲಣ್ಣ, thank you. ಯಾನು ಒರಿಜಿನಲ್ ಹತ್ತು ಬಣ್ಣಲೇರು. ಈರು ಒರಿಜಿನಲ್, ಈರೆಗ್ ಬ್ಲೂ ಆಲ್ರೆಡಿ ಉಂಡತ್ತೆ, ಈರು ಒರಿಜಿನಲ್. ಹಾಗೆ ಹಾಗೆ ಹಾಗೆ. No animal, I say enemy. Why we have to keep enemy bro? We all friends, okay. So today is the friendship day. Happy friendship day Gopal H. Okay, ಬೊಕ್ಕ ಬರ್ಪೆ ಅಂಡೇರು. Okay, thank you Gopal bro. ಸೌಖ್ಯತೆ ಬೊಕ್ಕ ಬಲೆ. ಓಕೆ ಓಕೆ ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಸಾಕ್ಷ್ಯ ಶೆಟ್ಟಿ ಬರ್ತೀರಾ? ಹಾಯ್ ಸಾಕ್ಷ್ಯ, ತೆಂಚೊಲ್ಲರು. Good evening, welcome to live. Happy friendship day and happy friendship day and coffee ಆಂಡೆ, tea ಹ್ಯಾಂಡೆ. ಗೋಜಲ್ our I am a girl ಬಂದ್ರೆ. Okay, it's okay, no problem. Thank you so much for live, coming for live, my live. Okay, thank you so much. Please keep supporting in good way. Anita, ನಿಮ್ಮ ವಿಡಿಯೋಗೆ ಕಾಮೆಂಟ್ ಕೊಟ್ಟಿದ್ದೀನಿ ಬಂದಿದ್ದಾರೆ. ಓಕೆ, ನೀವು ಕಾಮೆಂಟ್ ಕೊಟ್ಟರೆ ನಾನು ಅಲ್ಲೇ ನಿಮಗೆ ಸಬ್ಸ್ಕ್ರೈಬ್ ಮಾಡ್ತೇನೆ, ಆಯಿತಾ. ಸಂಪತ್ತನ್ನ ಬಂದರು. ಹಾಯ್ ನವೀನ್ ಅನ್ನ ಬಂದಿದ್ದಾರೆ. ಹಾಯ್ ಸಂಪತ್ತನ್ನ, welcome back. ಯಾನ್ ಅಲ್ಪ ಇರೇಗ್ ಹಾಯ್ ಪಂಡಿ ಇರ್ ತೂಜರ ಅಂದು ಸಂಪತ್ತ ಸುಮಕ್ಕನ ವ್ಲಾಗಡ್ ಯಾನ್ ನಾಲ್ ಐಡಿ ಇಡಿತ್ತ ಅವಳು. ಅರೆ ಪಾಪ ಏರ್ ಲಜ್ಜಾನು ಸಪೋರ್ಟ್ ಮಾಡ್ತಾರೆ. ಐಕೆ ಯಾನ್ ಪೋದು ನಾಲ್ ಐಡಿ ಇಡ್ಲ ಸಪೋರ್ಟ್ ಮಂತೆ. ಸಂಪತ್ತ ಹಾಯ್ ಬಂದಿರಿ. ಸಾಕ್ಷಾತ್ ಶೆಟ್ಟಿ ಸೇಮ್ ಟು you ಬಂದ್ರೆ. Thank you ಸಾಕ್ಷಾತ್. ಏರ್ ಮಾತ ಲೈಕ್ ಕೊಡ್ತಿದ್ದೀರಾ? ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಾ? ಪ್ಲೀಸ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ನಿಕ್ಲೆಗ್ ಮಾತೆರೆಗ್ಲ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ನಿಮ್ಮ ಊರು ಯಾವುದು ಅಂತ? ನಮ್ಮ ಊರು ಮ್ಯಾಂಗ್ಳೂರು ಕ್ರೋ, ಮ್ಯಾಂಗ್ಳೂರು ಬ್ರೋ. ಹಂಗೆ ಎಕ್ಕಡ್ದೇನೆ ಬಣಂದುಲ್ಲೆರ್ ಅಂದಿ ಬೊಕ್ಕ ಕೂಡ ಏರ್ ಅರ್ದು ನೈಕ್ ಒಂಜಿ ರಡ್ಡ್ ಒಂಜಿ ದಿನ ರಡ್ಡ್ ಲಾಗ್ ಬಾಡ್ರೆ ಒಂದೇ ಸಾರಿ ಲೈವ್ಗೆ ಬಾಡೊಲಿ ದಾಲ ಆಪುಜಿ. ಎಕಡೆ ಬತ್ತಿದ್ರಗ್ಲೇ ಗೊತ್ತೊಪ್ಪುನು ಎಕಡ್ದೇನೆ ಅಂದು ಬಕ್ ಬರಂದಾಗ್ಲೇ ಗೊತ್ತೊಪ್ಪು ಜತೆ. What's your language ಪನೊಂದುಲ್ಲೆರ್. My language is Karnataka bro, sister. My language is Karnataka. Which language you speak? ಆಟಿಗೆ ಪೋಯರ ವನಸ್ಗೆ ಅಂದೇ ಪೋದಿತ್ತ ವನಸ್ಪುರ ಮಂತ ಸೋಕಿತ್ತಂಡು ವೀಡಿಯೋ ಮಂತೆ ನಾವು ಆತ ಸರಿಯಾದ ಗೊತ್ತುಜ್ಜಿ ತೂಕ ಯಾನು ಎಡಿಟಿಂಗ್ ಮಂತ ತೂಪೆ ಪಾಡೋಲಿಕ್ಕೆ ಹತ್ತನ ಪಾಡುವೆ ಎಲ್ಲ ಮೀನು ಎಲ್ಲ ಎಲ್ಲ ಮೀನು ಪಾಡುವೆ ಅವೇ. ಕೆಲವು ಬಗೆ ಎತ್ತನು ಮಸ್ತ್ ಬಗೆ ಎತ್ತನು ಮಸ್ತ್ ಬಂಡ ದುಂಬುದಲ ಕಿಜ್ಜಾಂಡ ಆತು ಒಂತೆ ಕಮ್ಮಿ ಇತ್ತನು. ಪೋಯ್ ಸತಿ ಇರೋದಂತ ಕಮ್ಮಿ ಇತ್ತು. ಈ ಸತಿ ಬಂಡ ಒಲ್ಲ ವೇಸ್ಟ್ ಮನ್ಪೇರು ಬಂಡದ ಜಾಸ್ತಿ ಮಂತಿಜರ ಗೊತ್ತುಜ್ಜಿ, ಒಂತೆ ಕಮ್ಮಿ ಇತ್ತು ಐಟಮ್ ಪೂರ. ನವೀನ್ ಬ್ರದರ್ ಎಂಚ ಉಳ್ಳಾರ್ ಬಂಡೆ ರಂಜಿತನ್ನೇ. Welcome back ರಂಜಿತನ್ನ. Thank you so much live ಬರಂದುಲ್ಲರು. ಅಂಚೆನೆ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಮಧ್ಯಾಹ್ನ 54 ಲೈಕ್ ಆತನು, ಇತ್ತೆ ಐವ ಆವಡು, ಒಟ್ಟು ನೂದು ಆವಡವೆ ನಂಗೆ. ಇತ್ತೆ ಪೂರ ಗೊತ್ತಾಂಡು ಎಕಡು ದಾ ಎಕ್ಕಡ್ ಎಕ್ಕಡ್ ದಂದು ಬೈದೆ ಪಂಡರು. ಇತ್ತೆ ಪೂರ ಗೊತ್ತಾಪುಂಡು ಎಕಡು ದಂಡು ಬೈದೆ ಪಂಡರು. ಇತ್ತೆ ಪೂರ ಗೊತ್ತಾಪುಂಡು ಪಂಡ ಅವನಿಗೆ ಗೊತ್ತಾಯ್ತು ಎಂಚಿನಂದು. ಇತ್ತೆ ಪೂರ ಗೊತ್ತಾಪುಂಡು ಎಕ್ಕಡ್ದ ಎಕ್ಕಡ್ ದಂಡು ಬೈದೆ ಪಂಡರು ಅಂದು. ಅವು ಗೊತ್ತಾಯ್ಜಿ. ಯಾನು ಹುಷಾರಿಲ್ಲ ರಂಜಿತಣ್ಣ, ಈರೆಂಚ ಉಳ್ಳಾರು? ಮಲ್ಲಿಕ ಹುಷಾರಿಜ್ಜಿ ಪಾಪ ಪಂಡೇರು ಅಂದಿ. ಯಾರಿಗೂ ದಾದನ ಹುಷಾರಿಜ್ಜಿ ಪಂಡೇರು ದಾದನ ಪಂತಿಜೇರು, ಬಟ್ ಎಕಡೆ ಬತ್ತಿತ್ತೇರು ಪಾಪ ಲೈವ್. ನಮ್ಮ ದೇವಡ ಪ್ರೇಮ್ ಅನ್ಪು ಕಾರಣ ಆರೋಗ್ಯ ಆಯ್ನಾತ್ ಬೇಗ ಇಂದು ಅವಾರ್ಡ್ ಅಂದ್ ಸುಮಾರು ಅವಾರ್ಡ್ ಅಂತ ಅದೇ. ಯಾನು ಸೌಖ್ಯ ನವೀನ್ ಬ್ರೋ. ದುರ್ಗಕ್ಕ ಬತ್ತೀರು. ಹಾಯ್ ದುರ್ಗಕ್ಕ, ಎಂಚ ಉಳ್ಳಾರು? ಚಾ ಪರಿಯಾರ? ಕಾಫಿ ಆಂಡೆ ಅತ್ತದಾದ ಒಣಸಿಗೆ ಟೈಮ್ ಆಂಡ ಊರುಡಿತ್ತೆ 7 ಗಂಟೆ ಆಂಡತೆ. ಸೊ ಒಣಸೆ ಬೇಗ ಮನ್ಪೆ. ರೋಮು ದಾನ್ವೆ ಬ್ರೋ ಬಂದ್ರೆ ರೋಮಿಗೆ ದಾದ ಬೇಲೆ ಒಂಜೇ ಬೇಲೆ ಅಂದೆ ಕೋರಿ ತಿಂಡೆ ಇತ್ತೆ ಒಂಚೂರು ಅಲ್ಲೇ ಜೈದಿನಿ. ಚೋಚ ಕಾರ್ ಕುತ್ತವಂಥದ್ದು ಕಾರ್ ಕುತ್ತತ್ತು ನಮ್ಮ ಇಂಚ ಕೈ ಉಲೈ ಬಾರ್ಜಿಪ್ಪತ್ತೆ ಎಂಚ ಜೈದೆ ಸಂಪತ್ತನ್ನಿ ಅರೆಪು ರಟ್ಟದೆ ರೆಕಾರ್ಡ್ ಅಂದು ಶ್ರೀಯಕ್ಕ ಅರೆಪು ರಟ್ಟದೆ ರೆಕಾರ್ಡ್ ಅಂದು. ಓ ಅಂದೆ ಅತೆ. ಹಾಂ, ಶ್ರೀಯಕ್ಕ ನಡೆ ಅನ್ ಬತ್ತಿತ್ತೆ ಕಡ ಅಂದ್. ಸರಿತ ನಾಯ್ಕ ಬತ್ತೀರ. ಹಾಯ್ ನವೀನ್ ಅನ್ನ ಬಣ್ಣದಲ್ಲಿ. Thank you ಸರಿತಕ್ಕ, welcome to live. ಎಂಚ ಉಳ್ಳಾರು? ಬಯ್ಯದ ಚಾಪುರ ಆಂಡೆ ಅತ್ತು ಒನಸಿಗೆ ರೆಡಿ ಅನ್ಪುನ ಬೊಕ್ಕ. Thank you so much. Like ಕೊರಂದಕು like ಕೊರ್ಲಿ. ಹಾಯ್ ರಂಜಿತ್, ಸೂಪರ್ ಏ ಬಣ್ಣಂದುಲೇರು. ಎಡ್ಡೆ ನಿದ್ರೆ ಆಯ್ಗ್ಲ ಎಡ್ಡೆಗೆ ರೋಮಿಗೆ ಬಣ್ಣಂದುಲೇರು. ಸರಿತಕ್ಕ, ರಂಜು ಹಾಯ್ ಬಣ್ಣಂದುಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಸಿ ಪ್ಲೀಸ್ ಲೈಕ್ ಕೊಡಿ, ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿ. ಗಂಗಾ, ಲೈಕ್ ಕೊಡಿ, లైక్ చెప్పండి, చెప్పండి అత్త, లైక్ చూడండి, లైక్ ఇడండి. ಸರಿತಾ ಹಾಯ್. ಎಂಚು ಉಳ್ಳಾರಂದು ರಂಜಿತ್ ಏನಂದುಲ್ಲೇರು. ಶಾಂತಕ್ಕ ಬತ್ತೀರು. ಹಾಯ್ ಅನ್ನ ಪಣಂದುಲ್ಲೇರು. ಹಾಯ್ ಶಾಂತಕ್ಕ, ಎಂಚು ಉಳ್ಳಾರು? ಸೌಖ್ಯನೆ? ಬೊಕ್ಕ ಚಾ ಪರಿಯರ, ಕಾಫಿ ಪರಿಯರ? ಎನ್ನ ಕಣ್ಣು ಇತ್ತೆಲ ಜಾಲೆ ಬರೊಂದುಂಡು ಶ್ರೀ ಅಕ್ಕ ಪಣಂದುಲ್ಲೇರು. ಶೀಲಕುಮಾರ್ ಫುಡ್ ಬ್ಲಾಗ್ಸ್ ಬರ್ತೀರ. ಹಾಯ್ ಶೀಲಕ್ಕ, ಹೇಗಿದೆ? ನಿಮ್ಮ ಬ್ಲೂ ಎಲ್ಲಿ ಹೋಯ್ತು ಮಾರ್ರೆ? ಎರಡು ಮೂರು ರೇಟ್ ಅದು. ಓಕೆ ಶೀಲಕ್ಕ, ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಊಟ ಅಲ್ಲ, ಚಾ ಆಯ್ತಾ, ಕಾಫಿ ಆಯ್ತಾ? ಅಜಯ್ ಕುಮಾರ್ ಪ್ರಸಾದ್ ಬರ್ತೀರಾ. ಹಾಯ್ ಭಯ್ಯ ಪಣಂದಿದ್ದೀರಿ. ಹಾಯ್ ಅಜಯ್ ಭಾಯ್, कैसे, किधर से आप? Welcome to live. ಒಂದು लाइक, एक लाइक दीजिए. ऐसे ही हमारा चैनल को सब्सक्राइब कीजिए, सपोर्ट कीजिए. अगर आपका चैनल आए तो बता दीजिए, वीडियो देख के सब्सक्राइब कीजिए. ओके ಶೀಲಾ ಕುಮಾರ್, ಲೈಕ್ ಡನ್ ಮಾಡೋದಿಲ್ಲ. Thank you ಶೀಲಕ್ಕ. ರಂಜಿತ್ ನಾರಾಯಣ್ ಬ್ರದರ್ ಅನ್ನ ಬರುವೇರ್ ನವೀನ್ ಬ್ರೋ ಬಣದೇರು. ಬರ್ವೇರ್ ಬರ್ವೇರ್ ಅಕುಲು. ಸಂಪತ್ತನ್ನೇ ಶಾನು ತುಲೆ ನಡುಟ್ಟು ನೂರು వండేರು ಮಲ್ಲೆ ಜಪ್ಪ ಬರಡಿ ಏರಂಡಲ ಬರೋಡು ನಂಗೆ. ಚಾ ಅಂಡ್ ಅನ್ನ ಪಣದುಲ್ಲೇರು. ಬರಂಬರೆಗೆ ಲೈವ್ಗೆ ಬನ್ನಿ ಪಣದುಲ್ಲೇರು. 9:30ಗಾ? 9:30ಗೆ ನಮ್ಮ ಲೈವ್ ಮುಗಿಯುವುದಿಲ್ವ ಅಂತ. ನಮ್ಮ ರಾತ್ರಿ ಮತ್ತೆ ಇವರು ಸಂಪತ್ತನ್ನೆಲ್ಲ ಕೂಡಿ ನಾವು ಆಟ ಆಡ್ತೇವೆ ಸ್ವಲ್ಪ. ಇಲ್ಲಿ ಯಕ್ಷಗಾನ ಎಲ್ಲ ಉಂಟು. ಮುಗಿದ್ರೆ ಬರ್ತೇನೆ, ಆಯಿತಾ? ಶೀಲಕುಮಾರ್ ಫುಡ್ ವ್ಲಾಗ್ಸ್, ಶಾಂತಕ್ಕ ದಾಣಿ ಸಂಪು ಪಣಂದಿಲ್ಲೇರು. ದುರ್ಗಕ್ಕ ಆಯ್, ಸಂತ ಸಿಸ್ ಪಣಂದಿಲ್ಲೇರು. ಶೀಲಕ್ಕ, ಆಯಿತು ನಿಮ್ಮದು? ನಮ್ಮದು ಸಹ ಆಯಿತು ಮೇಡಮ್. ಚಾ ಎಲ್ಲ ಆಯಿತು, ಇನ್ನು ಊಟ ಮತ್ತೆ ಮಾಡೋದು. ಹಾಯ್ ದುರ್ಗಾ ಸಿಸ್ ಪಣಂದಿಲ್ಲೇರು. ಶ್ರೀ ರಂಜಿತ್ ಅನ್ನೆ ಪ್ರೀತಿಲ ಬೈದೇರು ಪಣಂದಿಲ್ಲೇರು. ಶೀಲಕ್ಕ ಬಾಯ್ ಪಣಂದಿಲ್ಲೇರು. ಓಕೆ ಅಕ್ಕ, thank you so much for coming and giving your support. Thank you. Sampath ಶಾನು ಒಂಜಿ ಡೈಲಾಗ್ ಬುಡ್ಪೆ ಬೊಕ್ಕ ದಾನೆ ಎಂದು ಪಣಂದಿಲ್ಲೇರು. ಎಡ್ಡೆ ಸಂಪು ಎಂದು ಪಣಂದಿಲ್ಲೇರು. ಸಂಗೀತವೇ ಅರಳುತ್ತಿದೆ ಎಂದು ಪಣಂದಿಲ್ಲೇರು. ಶಾನು ಚಾಂಡೆ ಎಂದು ಕೇನಂದಿಲ್ಲೇರು. ಅನ್ನ ನೈಟ್ ಲೈವ್ ವಿಜ್ಜಿ ಅನ್ನ ಪಣಂದಿಲ್ಲೇರು. ಓ ಅಂದೆ, ಓಕೆ ಓಕೆ. ಇನ್ನ ಆಂಡೆ ಸಂಪು ಒಂದು ಕೇಂದ್ರ. ದುರ್ಗಕ್ಕ, ಸಂಪತ್ ಯಾನ್ ಎಕ್ಕಡೆ ತಾರೈದ ರೇಪು ರಟ್ಟಾಯಿನಿ, ಅವು ದಾಯಿಗ್ ಉರಿಯುನು, ಐಕ್ ಮಸಾಲ ಪಾಡ್ದು ಜೀವ. ದೇಶ ಪ್ರೇಮಿ ಲೋಕೇಶ್ ವ್ಲಾಗ್ಸ್ ಬರ್ತೀರು. ಲೈಕ್ ಕೊರಿಯ ಬ್ರೋ ಪಂಡೇರು. Thank you so much ದೇಶ ಪ್ರೇಮಿ ಲೋಕೇಶ್. ಈರ್ ಬತ್ತಿನಕ್ ಫಸ್ಟ್ ಟೈಮ್ ಲೈವ್ಗೆ ಬೈದಾರೆ. Thank you so much. ಅಂಚನೆ ಒಂಜಿ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇರ್ನ ಚಾನೆಲ್ ಇತ್ತಂದಂಡ ಹೊರನೆ ಸಬ್ಸ್ಕ್ರೈಬ್ ಮಲ್ಪೊಚ್ಚಿ. ಒಂಜಿ ವೀಡಿಯೋ ತೂದು ಮನ್ಪುಲೆ ಅವೆ ಇಜ್ಜಿ ನಾವು ಪೋಪುಂಡು ಬೊಕ್ಕ. ಸೊ ಅಲ್ಪ ಒಂಜಿ ಕಾಮೆಂಟ್ ಪಾಡ್ಲೆ ವೀಡಿಯೋ ತೂದು. ಇನ್ನೊಂಜಿ 7 ನಿಮಿಷದ ವೀಡಿಯೋ ಬೈದುಂಡು. ಫುಲ್ ವೀಡಿಯೋ ತೂದು ಕಾಮೆಂಟ್ ಪಾಡ್ಲೆ. ಯಾನ್ ಸಬ್ಸ್ಕ್ರೈಬ್ ಮನ್ಪ ಪಿರ. ಅವಲ ಒಂಜೆಟ್ ಅತ್ತೆ ರಡು ಮೂಜಿ ಐಡಿ ಉಂಟಂಡ ಇಟ್ಟು ಪೂರ ಎಟ್ಲ ಮನ್ಪ ಅವೇ. ಸಂಪತ್ತನ್ನ ಇತ್ತೆ ಕಾಸುಗೆ ಏರ್ಲ ಅಂಟು ಜರತೆ ಅರಂಟು ಜರತೆ ಎಂದು ಪನೊಂದುಲ್ಲೆರ್. ಕೋರಿ ಸ್ಪೆಷಲ್ ನವೀನ್ ಬ್ರದರ್ ಇರೆಗ್ ಎಂಕ್ಲೆಗ್ ಎಂಚಿನ ಗೊತ್ತುಂಡೆ, ಮಸ್ತ್ ಬಗೆ ಎತ್ತಿನಿ. ಅವು ಆಟಿದ ಮನಸ್ಸು ಪೋಯಿನ ಎಂಕುಲು. ಅಂಚ ಮಸ್ತ್ ಬಗೆ ಎತ್ತಿನಿ. ನಾನು ವೀಡಿಯೋ ಮಲ್ತೆ, ಅವು ಆತ ಸರಿಯಾಂಡ ಗೊತ್ತುಜ್ಜಿ. ತೂಕ ಎಡ್ಡೆ ಅಂಡ ಪಾಡುವೆ ಜಿಂಡ ಇಜ್ಜಾವೆ. ದೇಶಪ್ರೇಮಿ ವ್ಲಾಗ್ಸ್ ಬ್ರೋ ಕೂ ಪನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಮೂಲ್ಯ ವಾ ತೆಲಿಕೆ ಅನ್ನನ ಪನೊಂದುಲ್ಲೆರ್. Thank you. Ranji Salian, Lokesh ಎಂಚ ಉಳ್ಳಾರ್ಕೆ ಏನೊಂದುಲ್ಲೆರ್. ಶಾಂತಕ್ಕ ಲೈಕ್ ಕೊಡಿ ಪನೊಂದುಲ್ಲೆರ್. ದಿನೇಶ್ ಯಾನು ಸೂಪರ್ ರಂಜಿತ್ ಬ್ರೋ ಪನೊಂದುಲ್ಲೆರ್ ದೇಶಪ್ರೇಮಿ ಲೋಕೇಶ್ ವ್ಲಾಗ್ಸ್. ಬೊಕ್ಕ ಶ್ರೀದುರ್ಗ ತುಳು ಕನ್ನಡ, ಸಂಪತ್ ಅಂತಾಕ್ಷರಿ ಗೊಬ್ಬುಗನ ಆಕೆನಂದುಲ್ಲೆರ್. ಅಂದಿ ಅಂತಾಕ್ಷರಿ ಎಂಕುಲು ಕಡೆ ಉಂತಾಯಿನ ಬೊಕ್ಕ ಅವು ಜನ ಜಾಸ್ತಿ ಇತ್ತಿರತ್ತೆ ಅವು ಆಯ್ಜಿ. ಅಂಚ ಈರ್ನ ಖಜಾನೆ ಖಾಲಿ ಆಂಡೆ ಪನೊಂದುಲ್ಲೆರ್ ಸಂಪತ್ತನ್ನಿ. ಕೊಡೆ ಪಂದು ಇತ್ತೆ, ಕೋಡೆ ಪಂದು ಇತ್ತೆ ಅತ್ತೆ ನವೀನ್ ಬ್ರದರ್. ದೇಶಪ್ರೇಮಿ ಲೋಕೇಶ್ ಬಂದು ಮೇರೇನ ಲೈವ್ಗೆ ಪೋಪಿನಿ ಯಾನ್ ಅಂದ. ಓಕೆ ಓಕೆ, ಯಾನ್ ಅರೆಗ್ ಬ್ಲೂ ಕೊರ್ಪೆ ಸುರು ಫಸ್ಟ್ ಪಂಡ ಅವೇ. ಯಾನ್ ಈರ್ ಮಿಲಿಟ್ರಿದ ಅದನ್ನ ಪಂಡರಿ ಅಂಚಾರೆ ನಾಡೊಂದಿತ್ತೆ ಯಾನ್ ಅವೇ. ಓಕೆ ಓಕೆ, ಯಾನ್ ಅರೆಗ್ ಬ್ಲೂ ಕೊರಿಯ ಬೊಕ್ಕ ಆರ್ ಎಂಕ್ ಲೈಕ್ ಕಾಮೆಂಟ್ ಪಾಡುವಿರತ್ತೆ. ಯಾನ್ ಐಟ್ ಅರೇನ್ ಸಬ್ಸ್ಕ್ರೈಬ್ ಮನ್ಪೆ ಅವೇ. ಇತ್ತೆ ಮಂತಂಡಲ್ಲ ಅವು ಪೋಪುಂಡು ಬೊಕ್ಕ. ರಂಜಿತ್ ಸಾಲಿ ನಿತ್ಯ ಬೊಡ್ಚಿ ಸಂಗೀತಕ್ಕ ಸರಿಗಮ ಅಂದ್ ಬೊಕ್ಕ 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 ಏರ್ ಲಪ್ಪು ಇರುತ್ತೆ ಅಪಗ ನಮ್ಮಂಜಿ ನಾಲ್ಕು ಜನ ಕುಳೊಂದು ಮನ್ಪುಗ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಈಗಾಗಲೇ ನಾವು 17 ಲೈಕ್ಸ್ ಕಳಿ ಗಟ್ ಇದುಕೊಂಡಿದ್ದೆ. ಹಾಂ, ಆರು ಮಿಲಿಟ್ರಿ ನವೀನ್ ಬ್ರೋ ಅಂದೆ. ಅವು ಯಾನ್ ಇರು ಕೋಡೆ ಎಂಜಿನ ಬೇತೆ ಪಂಡರಿ ಐಟ್ ನಾಡೆ ಎಂಕ್ ತಿಕ್ಕಿಜಾವು. ಸೈನಿಕ 199 ಬ್ಯಾಚ್ ಪನೊಂದುಲ್ಲೆರ್ ರಂದೆ. ಓಕೆ ಓಕೆ ಓಕೆ, ಸೆಲ್ಯೂಟ್. ನಂಗೆ ಎಂಕಲಂಜಿ ಸೆಲ್ಯೂಟ್ ಇರೆಗಾವೆ ದೇಶಪ್ರೇಮಿ ಲೋಕೇಶ್. ಶ್ರೀದುರ್ಗ ಸಂಪತ್ ಇರೆಗ್ ಸ ಅರೆಪು ರಟ್ಟದು ಕಜಿಪ್ ಕಣ್ಣುಗು ಅರೆಪು ಕಮ್ಮಿ ಆತನು ಪಂಡೆ. ಸಂಪು ಹದಿನೆನ್ಮ ಪಂಡೇರು. ಓಕೆ ಓಕೆ, ಈ ಸಂಪುನ ಸ್ಕಿಪ್ ಕರ್ಮ ಅವನದುಲ್ಲೇರು. ಓಳು ಸ್ಕಿಪ್ ಬರೆಯರಾರು ತೂಪೆ ತೂಪೆ ಏನು ಆರ್ ಪಕ್ಕಡೆಲ್ಲ ಬರೆಪಿರಿ ಅವರಾರ. ಶ್ರೀ ಈರು ಬೊರ್ಚಿ ಅರೆಪುಡು ಮುರ್ಕವರ ಈ ನನ್ನನ್ನು ಅವೇನು ನಾನು ಓದಿಜ್ಜಿ ಅಂದಂದು. Okay okay okay, thank you so much, thank you. Shri ದುರ್ಗಕ್ಕ Shanta sis ಪನೊಂದುಲ್ಲೆರ್, ಶಾಂತಕ್ಕ ತೆಲ್ತೊಂದುಲ್ಲೆರ್. ಇಜ್ಜಿ ಯಾನ್ ಪಂಡಿನಿ ದೇಶಪ್ರೇಮಿ ಲೋಕೇಶ್ ಪಂದ್ ಅರ್ನ ಐಡಿ ತಪ್ಪುದಾರ. ಓ ಅಂದೆ. ಓಕೆ ಓಕೆ ಓಕೆ, ಫೈನಲಿ ಯಾರೆಲ್ಲ ಬತ್ತಿರತ್ತ, ಸೊ ಅರೆಗೆ ನಮ್ಮ ಡೈರೆಕ್ಟ್ ತಿಕ್ಕಿಲ ಕಾಂಡ್ ನಮ್ಮಲ್ಲ ಅರ್ನ ಚಾನೆಲ್ ಹೋದು ಸಬ್ಸ್ಕ್ರೈಬ್ ಮಲ್ಪುಗ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಸಂಪತನ್ನೇ ಯಾನು ಇತ್ತನ ಪಂಡೆ ಈರು ಪೊಕ್ಕಡೆ ಮನ್ಪಾರ್ ಪನೊಂದುಲ್ಲೆರ್. ಇಜ್ಜೆ ಪೊಕ್ಕಡೆ ಅವರವರ ಎಂಜಿನ ಗೊತ್ತುಂಡೆ. ಯಾನು ಓದು ಓದುನಾಗ ಒಂಜಿ ಪಕ್ಕ ಪಾಸ್ ಆಪುನತೆ ಅಂಚ ಗೊತ್ತಾಪು ಜಾತೆ. ಯಾನು ಇತ್ತಿನ ಪಂಡೆ ಈರು ಪೊಕ್ಕಡೆ ಮನ್ಪಾರಂದು ಪೊಕ್ಕಡೆಜ್ಜಿ. ಒರ ಕೋಡೆ ಪುರ ಒರ ಓದಿದ್ದೀನಿ ಓದುದಿತ್ತೆ ಯಾನು ಬೊಕ್ಕ ಈರು ಪಂಡಾರ ಸ್ಕಿಪ್ ಅಂದು. ಯಾನು ಕೂಡ ನಾಡುನು ಪೋದು ಅವಳು ತೂನಗ ದಾಲಜ್ಜಿ ಪೂರ ಓದುನೆ ಉಂಡು. ಅವರವರ ಈರು ಕೇಂದ್ರ ಜಾಡ ಅಂಚಿ ಮಿನಿ ತೂಯಡ ಅವರ ಕೇಂದ್ರ ಪೋಪು ಜಾ ಅಂಚ ಆದುಪ್ಪು. ಅಣ್ಣನ ಲೋಟೆ ಚೇಂಜ್ ಆತು ನಾಗೆಂಡೇರು. ಅವು ಒಂದೇ ಮೂಲೊಂಜಿ ಚೇಂಜ್ ಅವಲೊಂಜಿ ಅಂಚ ಇಡೇ ಬನ್ನಾಗ ಬೇತೆ ಲೋಟೆ ಅವಳು ಬೇತೆ ಲೋಟೆ. ಚೂರು ಬತ್ತೆ ನವೀನ್ ಬ್ರೋ ಪಂಡಿದ್ದಾರೆ. ಓಕೆ ಓಕೆ ರಂಜಿತ್ ಅಣ್ಣ, ಬೇಗ ಬಲೆ. ಶ್ರೀದುರ್ಗ ತುಳು ಕನ್ನಡ ಬ್ಲಾಗ್ಸ್ ಈರು ದಾದ ಒಡ್ಕ ಪರ್ಪಿನ ಅತ್ತು ನೀರು ಪರ್ಪಿನ. ಅವು ನಿಕುಲು ಗೆಸ್ ಮನ್ಪುಲೆ ಮೇರೆ ಎಂಚಿನ ಪರ್ಪಿನಿಂದೆ. ಯಾನ್ ಚುಚೂರೆ ಪಾಡ್ನುದುಲೆ ಚುಚೂರೆ ಪಾಡ್ನು ದಾದವು ನಿಕ್ಲೆ ಗೊತ್ತೇ ಇಂದು ಥರ್ಮಸ್ ಅಂದ್ ಇಂಜದಿತ್ತೆ ಮಿಕ್ಸ್ ಮಂತದ್ದು. ಅವೇನಿಂದೆ ಚುಚೂರೆ ಪಾಡು ಈತೆಂದೆ ತೂಲೆಗೆ. ಶ್ರೀ ಇರೆಗ್ ಬೋರ್ಡ ಜೀನಿ ಶ್ರೀ ಇರೆಗ್ ಬೋರ್ಡ್ ಏನಂದುಲ್ಲೇರು. ಶಾಂತ ಶ್ರೀ ತೇಳ್ತೊಂದುಲ್ಲೇರು. ಇಜ್ಜೆ ಯಾನ್ ಪಕ್ಕಡೆ ಬೆಚ್ಚ ನೀರು ಪರ್ಪಿನವು ಪಾತೆರೊಂದೇ ಪೋತ ನಮ್ಮ ಹೆಚ್ಚು ಚೂರು ನೀರು ಪರೊಂದು ಉಪ್ಪುನಪ್ಪ ಸರಿ ಆಪುನ ಒಂಚೂರು ಐಕ್ ಒಡ್ಕ ಜಿನ್ ಓಲ ಪಾಡುಜೆ ನಾವೇ. ಶಾಂತಕ್ಕ ಒಡ್ಕ ಕೊರ್ಲೆ ಅಣ್ಣ, ಶಾಂತಕ್ಕ ಒಡ್ಕ ಕೊರ್ಲೆ ಅಣ್ಣ ಪಣದುಲ್ಲೇರು. ಪಾಪ ಗೊತ್ತು ಜೊತೆ ಯಾರು ಪಾಡುವೆ ರಜ್ಜ ಅಂದ್ ಪೊಕ್ಕಡೆ ನಮ್ಮ ಒಡ್ಕ ಕೊರ್ಲೆ ಒಂದು ಆದ ಪ್ರಯೋಜನ. ಆರು ಗುತ್ತೆಡ್ಡ ಮೀನು ಪೊಕ್ಕಡೆ ಕೊನೋದು. ಎಂಕ್ ಬೊರ್ಚಿ ಸಂಪತ್ತು ಕುಶಾಲಗ ಕೇನ್ನಿ ವಂಡೇರು ಸಂಪು ಮರ್ಲ ಇರೇಗೊಂದು ಏನೊಂದಿಲ್ಲ ಶಾಂತಕ್ಕ ಅಂದ ಅವ್ವೆ ಬೊಕ್ಕಡೆ ಜಿನ ದಾಯ ಯಾರು ಬೊಕ್ಕ ಲೈವ್ ಬರ್ಪಿನ ಅಲ್ಲ ಬರೇರ ಅಕ್ಲು ಒಡ್ಕ ಕೊರ್ಪೇರ ಎಂಕೊಂದು ಅಮಲ ಆಪುಣು ಬೊಕ್ಕ ಅಂತ. ಮೇರೋಡೆ ಬೋಯರ್ ನಮ್ಮ ಸರಿತಕ್ಕ ಉಳ್ಳಾರ ತೋಂದುಲ್ಲಾರ. ಲೈಕ್ ಕೊಡಿ, ಬನ್ನಿ ಬನ್ನಿ ಲೈಕ್ ಕೊಡಿ. ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ಪನೊಂದುಲ್ಲೇರು. ಶಾನ್ ಪನೊಂದುಲ್ಲೇರು, ಶಾಂತಕ್ಕ ತೆಲ್ತೊಂದುಲ್ಲೇರು ಇಜಿರಲ್ಲ. ಬೊಕ್ಕ ಏರೆಲ್ಲ ಇದ್ದೀರಿ, ಯಾರೆಲ್ಲ ಇದ್ದೀರಿ? ಇದ್ದವರು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಸ್ವಲ್ಪ ಆದರೂ ಮಾತಾಡಿ, ನಮಗೆ ಸಹ ಖುಷಿ ಆಗ್ತದೆ. ಹೈಡಲ್ಲಿರೋರು ಲೈಕ್ ಕೊಡಿ. ಹೈಡೆಡ್ ಒಂಜಿ ನಾಲ್ಕು ಜನ ಎನ್ನನೇ ಉಳ್ಳೇರಿ ಅಂಚ ಅಕುಲು ಖಾಲಿ ಸೈಡ್ ಮಂಡೆಗಾಡ ಪೂರ ಒಂದುಲ್ಲೇರು ತುಲೆಗೆ ಆರ್ಟ್ ಪೂರ ಬರ್ಪುಂಡತೆ ಅವು ಎನ್ನ ಎನ್ನ ಜನಕುಲು ಪೂರ. ಎಸ್ ಎಲ್ ಪಿ ಪವನ್ ಬತ್ತೀರು. ಹಾಯ್ ಎಸ್ ಎಲ್ ಪಿ ಪವನ್, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಹಾಯ್ ಅಕ್ಕ ಪನೊಂದುಲ್ಲೇರು ಶಾಂತಕ್ಕ ಗಾಂದ್. ಸಂಪತಣ್ಣಿ ಎನ್ನಡ ಖಾಲಿ ಪರ್ಪೆಯಾನು ಎಂದು ಈಂದದ ಕಲಿ ಪರ್ಪೆಯಾನು ಪನೊಂದುಲ್ಲೆ ಅಂದೆ. ಈಂದದ ಕಲಿ ಎಡ್ಡೆ ಆಪುಂಡ ಯಾನಕ್ಕೆ ಯಾನ್ ತಾರಿದ ಕಲಿ ಎಡ್ಡೆ ಪರ್ತೆ ಎಲ್ಲಿ ಅಪ್ಪುನಾಗ ಇತ್ತೆ ಪರ್ತಿಜಿ ಮಸ್ತ್ ದಿನ ಆಂಡ್. ಬಟ್ ಈಂದದ ಪರ್ತಿಜಿ ಯಾನ್. ಎಸ್ ಎಲ್ ಪಿ ಪವನ್ ಈಂದದ ಅವ್ವೆ ಆತ ನೀರ ಬಂದು ಬರೋಂತ ಬಾಂಬೆಡ್ ಅವ್ವ ಅಂದತೆ. Okay S L P Pavan hi ಅಕ್ಕ ಪನೊಂದುಲ್ಲೇರು. ಶ್ರೀದುರ್ಗ ಬ್ರೋ ವಾಚ್ ಅವರು ಒಂಜಿ ಸಾವಿರ ಒಂಜರೆ ಸಾವಿರ ಆಂಡೆ ಎಂದಕ್ಕೇನಲ್ಲ ಏರ್ನೆ ಎನ್ನನೆ ಇರ್ನನೆ ಎನ್ನ ರಡ್ಡಾಂಡಿ ರಡ್ಡಾಂಡ್ ನನ ಕಾಪುನು ಮೂಜಾವಡುಂದು ಇರೇನಾ ಎನ್ನ ಒಂಜರೆ ಕರಿಂಡ್ ರಡ್ಡಾಂಡ್ ರಡ್ಡು ಕರಿಂಡಿತ್ತೆ ರಡ್ಡು ಚಿಲ್ಲರೆ ಅಂಡ್ ರಡ್ಡು ಇರುವನ ಅಂಚ. ಸಂಪತನ್ನಿ ಸೀಪೆ ಅನ್ನಾವು ಅಂದದ ಅವು ಚೀಪೆ ಕಲಿಯತೆ. ಯಾನ್ ಪರ್ತೆ ತಾರದ ಕಲಿ ಪರ್ತೆ ತಾರಿದ ಕಲಿ ಪರ್ತೆ. ಬಟ್ ಈಂದದ ಕಲಿ ಊರುಡು ಪರ್ತಿಜಿ ನೀರ ಬರ್ದಿತ್ತೆ ಬಾಂಬೆಡೋರ ಅವು ಎಡ್ಡೆ ಅವು ನೀರ ಅವೇನ ಗೊತ್ತು ಜಿಂಗ್. ಶ್ರೀದುರ್ಗ ತುಳು ಬ್ಲಾಗ್ಸ್ ಇರೇನ ಬಣ್ಣಂದಲ್ಲೇರಾ ಎನ್ನನೆ ಎನ್ನ ರಡ್ಡು ಕರೀದಿಂಡು ನನ್ನ ಕಾತೊಂದುಲ್ಲೆ ಮಸ್ತ್ ಆವಡ್ ಮಸ್ತ್ ಲೈವ್ ನನ್ನ ಮನ್ಪೊಡಾಪುನ ಒಂಜಿ. ಬರ್ಪುಂಡು 15-20 ಗಂಟೆ ದಿನೋಲ ಬರೋಂದಿತ್ತು ಆವು ತೂಕ ಟ್ರೈ ಮಂತೊಂದುಲ್ಲೆ. ಎಂಕ್ ಬೊಕ್ಕ ಇರ್ನಾತ ಪುರ್ಸೊತಿಜ್ಜತೆ ಪಗೆಲ್ಡ್ ಪುರ ಮನ್ಪೆರೆ, ಅಂಚ ಅದು ಬಂಗ ಇನಿ ಮಾತ್ರ ಐತಾರ ಮಾತ್ರ ಅತೆ ಒಂಜಿ ಅಂದ್. ಓ ಅಂದೆ ಆಫ್ ಮೋನು ಮಲ್ಪುವಾರ ಅಂದ್ ಕೇಂಡೇರು. ಅವು ಪಂಡ ಎಂಚಿನ of Monu? Of mono ಆಪುಜತೆ, of ಮೋನೋಗು 3000 plus 500 ಅವಡದೆ. ಅರ್ಧ ಮೋನೋನಾ ಆಫ್ ಮೋನೋನಾ? ಪ್ರೀತಿ ಅಕ್ಕ ಲೈವ್ ಇಜ್ಜಿ ಅವನೊಂದು ಅಂದೆ ಅರೆಗ್ ದಾದೆ ಈ ಕಡೆ ಮಧ್ಯಾಹ್ನ ಇತ್ತೀರಿ ಪ್ರೀತಿ ಅಕ್ಕ. ಎಂಕ ಪೋಯರಾಜ್ ಎಂಕ್ಲು ವನಸು ಬಿದಾಡ್ದಿತ್ತ ಅಪಗ. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಿಗೆ ಲೈಕ್ ಕೊಡಿ ಎಲ್ಲರೂ ಸೇರಿ. ಶಾಂತಕ್ಕ ಫಂಕ್ಷನ್ ಪೋಯರೆ ಉಂಡುಗೆ. ಓ ಅಂದೆ, okay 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 okay. ಸಂಪತನೆ ಶಾಂತಕ್ಕ ಬೊಕ್ಕ ಅಟಿಲ್ದಾದೆ ಏಕೆ ಎಂದುಲ್ಲೇರು ಆರೆ ಕಡೆ ವೆಜ್ಜಿಂದ ಪಂತೆರು ರಾತ್ರಿಗೆ ಬೇತ ಮನ್ಪೇರು ಅವೇ ಅಪ್ಪು ಗೊತ್ತುಜ್ಜಿ. ಪ್ರೀತಿ ಬತ್ತೇರು, ಪಾರಿವಾಳ ಬತ್ತೇರು. ಹಾಯ್ ಪಾರಿವಾಳ, ಲೈಕ್ ಡನ್ ಪಡೊಂದುಲ್ಲೇರು. Thank you ಪಾರಿವಾಳ. ಹೇಗಿದ್ದೀರಾ? ಚಾಯ್ ಕುಡಿದ್ರಾ? ಕಾಫಿ ಕುಡಿದ್ರಾ? ಮತ್ತೆ ಎಂತ ವಿಶೇಷ? ಎಂಕ ವೆಜ್ ಸಂಪು ಪಡೊಂದುಲ್ಲೇರು. ಶಾಂತಕ್ಕ ಹಾಯ್ ಪಾರಿವಾಳ ಪಡೊಂದುಲ್ಲೇರು. Thank you for live, ಲೈವಿಗೆ ಬರೋದಕ್ಕೆ ಬಂದಿದ್ದಕ್ಕೆ thank you ಪಾರಿವಾಳರವರೇ. ನಿಮ್ಮ ಪ್ರೀತಿಯ ಪಾರಿವಾಳ ನವೀನ್. ಒಳ್ಳೆ ಹೆಸರಿಟ್ಟಿದ್ದೀರಿ ಮಾರ್ರೆ. ಹಾಗೇನೆ ಹಾಗೇನೆ. ಶ್ರೀದುರ್ಗ ಎಂಕ್ ಗೊತ್ತುಜ್ಜಿ, ಮಾತೆರ್ಲ ಪನ್ಪೇರು ಆಫ್ ಮೋನೋ ಮಲ್ತಂಡ ಫುಲ್ ಮೊನೋ ಮುಟ್ಟ ದಾದನ ಮಿಸ್ಟೇಕ್ ಇತ್ತಂಡ ಗೊತ್ತಾಪುಂಡು ಗೆ ಪಂಡದು ಅಂದೆ. ಓಕೆ, ಅವು ಆಫ್ ಮೋನೋ ಒಂದು ಅಲಜ್ಜಿ. ಆ್ಯಕ್ಚುಲಿ ಅವು ಎಂಚಿನ ಗೊತ್ತುಂಡೆ, ಆಫ್ ಮೋನೋ ಅಂದತ್ತು 3000 ವಾಚ್ ಅವರ್ ಬೊಕ್ಕ 500 ಸಬ್ಸ್ಕ್ರೈಬರ್ ಅಂಡ ಒಂಜಿ ರಡ್ಡ್ ಐಟಮ್ ಅದನ್ನ ತಿಕ್ಕುಂಡಂಕ ಎಂಜಿನ ಪೂರ ಪೂರ ಉಂಡತೆ ಕೆಲವು ಗಿಫ್ಟ್ ಎಂಚಿನ ಅವು ಪೂರ ಚಾಲ ಆಪುಂಡ ಅಂದ್. ಅವು ತೂಕ ಅವು ಆರು ಕನ್ನಡ ಕ್ರಿಯೇಟರ್ ಉಳ್ಳೇರು ಗೊತ್ತಿಜ್ಜಿನ ಅರಡ ಕೇನುಳ್ಳಿ. ಶಾಂತಿ ಸಿ ಸೆಂಚ ಉಳ್ಳಾರ ಪಣದುಲ್ಲೇರು. ದೇಶಪ್ರೇಮಿ ಒನಸ್ ಶೋಕು ಉಂಡಿ ಅನ್ನ ಶೋಕು ಉಂಡಿ ದುಬೈ ವಿಡಿಯೋ ಪಂಡಿರ ಅಂದೆ. Thank you, thank you so much, thank you so much. Comment ಪಾಡ್ಯಾರತ್ತೆ ಅನಿರಗ it ಸಬ್ಬು ಮನ್ಪೇಪಿರ ಅವೇ. ಬೊಕ್ಕ ಸಂಪತ್ತನ್ನೇ ಶಾನು ಬೂಡ್ ಬುಲ್ಪೊರ್ಚಿ ಪನೊಂದುಲ್ಲೆರ್ ಅಂದೆ. ಶಾನು ಇರು ಇನಿ ಎಡ್ಡೆ ಅಂಡ್ ಇರೆಗಿನಿ ಪೋಯರೆಜ್ಜಿ. ಪ್ರೀತಿ ಅಕ್ಕನ ಲೈವ್ ಇಜ್ಜತೆ ಅಂಚನೆ ಇರು ಪೋಪುಜಾರ್ ಇನಿ ಅದೇ. Okay, very good. Coffee ಆಯಿತು ಬಂಡೇರು. ಯಾನು ಹುಷಾರುಳ್ಳೆ ಪಾರಿವಾಳ, ಈರೆಂಚ ಉಳ್ಳರು? ಶಾಂತಕ್ಕ ಅಂದಿ ಸಂಪು ಪನೊಂದುಲ್ಲೆರ್. ನೆಟ್ವರ್ಕ್ ಇಲ್ಲ ಅಂದೆ ಪ್ರಾಬ್ಲಮ್ ನಂದು, ನೆಟ್ವರ್ಕ್ ಇಲ್ಲ ಅಂದೆ ಪ್ರಾಬ್ಲಮ್ ನಂದು ಬಂಡೆ. ಹೌದಾ? ಓಕೆ ಓಕೆ. ದುರ್ಗಕ್ಕ ಕನ್ನಡ ಕ್ರಿಯೇಟರ್ ಒಲ್ತಾರು ಪೆಂಡೇರು. ಕನ್ನಡ ಕ್ರಿಯೇಟರ್ ಬಂದು ಆರು ಬ್ಯಾಂಗ್ಳೂರು ಅಂದಿ. ಆರ್ನ ಎಡ್ಡೆ ಚಾನೆಲ್ ಉಂಡು. ಆರ್ ನಂಗೆ ಪೂರ ಪ್ರಾಬ್ಲಮ್ ಇತ್ತನ ಸಾಲ್ವ್ ಅಂತ ಕೊರ್ಪೇರು ಪಂಡ ಯೂಟ್ಯೂಬ್ದ ಬಗ್ಗೆ ಮಸ್ತ್ ಗೊತ್ತುಂಡಾರೆ ಈಗ. ಸೊ ಆರೊಂಚೂರು ಚಾರ್ಜಸ್ ದೆತೊನ್ವೇರು. ಅರ್ನ ಯೂಟ್ಯೂಬ್ ನಂಬರ್ ಪೂರ ಉಂಡು. ಚಾರ್ಜಸ್ ದೆತೊನ್ವೇರು, ಒಂಜಿ 159 ರೂಪಾಯಿ ದಾನ ದೆತೊನ್ವೇರು. ನಿಕ್ಲ ಎಂಚಿನ ಕ್ವಶನ್ ಇತ್ತನಲ್ಲ ಆರ್ ಕ್ಲಿಯರ್ ಮನ್ಪುವೆರು. ಬೊಕ್ಕ ನಿಕ್ಲ ಚಾನೆಲ್ ಚೆಕ್ ಮನ್ಪೆರೆ ಇತ್ತನಲ್ಲ ಆರ್ ಮನ್ಪುವೆರು. ಪಂಡ ಚೆಕ್ ಮಂತ್ ಸರಿ ಉಂಡ ಪೂರ ತೂದು ಮೊನಟೈಸ್ ಅಪ್ಲೈ ಮನ್ಪುವೆರು. ಆರೆ ಸಪೋರ್ಟ್ ಮನ್ಪುವೆರು ಎಡ್ಡೆ. ದೇಶಪ್ರೇಮಿ ಲೋಕೇಶ್ ವ್ಲಾಗ್ಸ್ ಅಂದು ಕಮೆಂಟ್ ಪಾಡಿಯ ಬಂಡಿರು. Okay okay, thanks ಅಣ್ಣ, thank you so much. ಅವೇ ಇರೆಗ್ಲ ರಿಟರ್ನ್ ಮನ್ಪುವೆ. ನಿಮ್ಮ ಪಾರಿವಾಳ ನಾನು ಎಷ್ಟು ಕಷ್ಟದಲ್ಲಿ ಶಾಂತಿ ಸಿಸ್ ಮನದಲ್ಲಿ. ಅದೇ ಯಾಕೆ ಕಷ್ಟದಲ್ಲಿ ಏನಾಯಿತು ಪಾರಿವಾಳ ಅಂದಕ್ಕೆ ಏನಂದಿರು? ಏನಾಯಿತು ನಿಮಗೆ ಈ ದಿನ, ಏನಾಯಿತು, ಯಾಕಾಯಿತು ಈ ದಿನ ನಿಮಗೇನಾಯಿತು? ಪಾರಿವಾಳ ಲವರ್ ಕೈ ಕೊಟ್ಲಾ ಅಂದಕ್ಕೆ ಏನು? ಯಾಕೆ ಏನು ಈ ವೈಟಿ ನೆಮ್ ಇದೆ ಇದಾ ನೆಮ್ಮದಿ ಹಾಳಾಗಿದೆ ಶಾಂತಿ ಸಿಸ್ವಾನಂದಲ್ಲಿದೆ. ಯಾಕೋ ಏನು ಈ ವೈಟಿ ಇದಾ ನೆಮ್ಮದಿ ಹಾಳು ಆಗಿದೆ ಶಾಂತಿ ಸಿಸ್ವಾನಂದಲ್ಲಿದೆ. ಯಾಕೆ ನಾವು ನೆಮ್ಮದಿ ಹಾಳು ಮಾಡಿಕೊಳ್ಬೇಕು ನವೀನ್ ಅವರೇ? ಯಾಕೆ ಹಾಳು ಮಾಡಿಕೊಳ್ಬೇಕು? ಸುಮ್ಮನಿರಿ, ಅದೆಲ್ಲ ಜಸ್ಟ್ ಇದಕ್ಕೆ ಅಂತ ತೆಗೆದುಕೊಳ್ಳಿ. ನಿಮ್ಮ ಪಾರಿವಾಳ ಸಂಪತ್ ಬ್ರದರ್ ಪಣೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಪ್ಲೀಸ್ ಒಂದು ಲೈಕಿಗೆ ಲೈವ್ ಕೊಡಿ. ಮಹೇಶ್ ಡಲೆ 00 ಬನಂದು. ನಮಸ್ತೆ ನವೀನ್ ತುಳು ಸಾರ್ ಬನಂದುಲ್ಲೇರು. ಹಾಯ್ ನವೀನ್ ತುಳು ವ್ಲಾಗ್ಸ್ ಅವೇ. ಮಹೇಶ್ ಅಣ್ಣ ಎಲ್ಲಿಯವರು ನೀವು? Kannada Tulu. Welcome to live. First time ಬಂದಿದ್ದೀರಾ, ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಮತ್ತು ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮದು ಚಾನೆಲ್ ಇದ್ದರೆ ಕನ್ಫರ್ಮ್ ಹೇಳಿ. ನೀವು ಚಾನೆಲ್ ಇದ್ದರೆ ಡೈರೆಕ್ಟ್ ಸಬ್ಸ್ಕ್ರೈಬ್ ಮಾಡಬೇಡಿ, ಒಂದು ವಿಡಿಯೋ ನೋಡಿ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡಿ ಮತ್ತೆ ಕಾಮೆಂಟ್ ಹಾಕಿ, ಆಯಿತಾ? ಶ್ರೀದುರ್ಗ ಎಂಕ್ ಅರೆನ ನಂಬರ್ ಕೊರೊಲಿ, ಅರೆನ ನಮ್ಮ ಫೋನ್ ಮಲ್ತೆ ಕಾಂಟ್ಯಾಕ್ಟ್ ಮಲ್ಪೊಲಿ. ಆ್ಯಕ್ಚುಲಿ ಎಂಜಿನ ಗೊತ್ತುಂಡು, ಯಾರನ ನಂಬರ್ ಅರ್ನ ವೀಡಿಯೋಡ್ ಉಂಡು. ಯಾನ್ ಇರೆಗ್ ಶೇರ್ ಮನ್ಪುಂಡ ಇರೆಗ್ ಒಂದೆಟ್ ಮನ್ಪುವೆ, ನಮ್ಮ ಇನ್ಸ್ಟಾಗ್ರಾಮ್ ಶೇರ್ ಮನ್ಪುವೆ. ಆರು ಇಂಚ ಡೈರೆಕ್ಟ್ ಪಾತಿರುಜೆರ್, ವಾಟ್ಸಪ್ ಶುರು ಅರೆ ಕಡಪ್ರೋಡಿ. ಇರು ಕಾಸು ಪಾಡ್ದು ಬೊಕ್ಕ ಮೆಸೇಜ್ ಕಡಪ್ರೋಡಿ. ಇರ್ನ 150 ರೂಪಾಯಿ ಅರ್ನ ಸ್ಕ್ಯಾನ್ ಮಂತದ್ದು ಪಾಡೋಡು. ಆರು ಮನ್ಪುರಿ. ಇರ್ ತೂಲೇಜಿನ ವೀಡಿಯೋ ದೆಪ್ಪುಲೆ ನಂಬರ್ ಡೈರೆಕ್ಟ್ ಅರ್ನ. ಅವೇ ವೀಡಿಯೋ ಉಂಡು ಅರ್ನ. ಕನ್ನಡ ಕ್ರಿಯೇಟರ್ ಗೈಡ್ ಇಂದು ನಾಡ್ನ ತಿಕ್ಕುಂಡು. ಎಡ್ಡೆಲ್ಲೇರು ಜನ, ಭಾರಿ ಎಡ್ಡೆಲ್ಲೇರು. ಸಂಪತ್ ಬ್ರದರ್ಗೆ ಲವ್ವರ್ ಚಿಂತೆ. ಅರೆ ಒಂಜಿ 22,000 ಅನ್ನೋದನ್ನ ಸಬ್ಸ್ಕ್ರೈಬರ್ ಉಳ್ಳಿರುತ್ತೆ. ಪಂಡ ಅರ್ದು ದುಂಬುರ್ದಿಂಚ ವೀಡಿಯೋ ಒಂದು ಮಂತೊಂದುಲ್ಲೇರು. ಕೆಲವು ಚಾನೆಲ್ ಉಂಡಾರಡ. ಸಂಪತ್ತನ್ನೇ ಅಬೇದಿ ಪೊಕ್ಕಡೆ, ನೀವು ಮಂಡೆ ಬೆಚ್ಚ ಮಾಡಬೇಡಿ ಪನೊಂದುಲ್ಲೇರು. ಶೀರ್ ಶ್ರೀ ದುರ್ಗಾ ತುಳು ಕನ್ನಡ ಬ್ಲಾಗ್ಸ್ ಓಕೆ ಬ್ರೋ ಪಂಡೇರು. ಬೊಕ್ಕ ವೀಡಿಯೋ ದೆಪ್ಪುವೆ ಪಂಡೇರು. ಅಂದ ಅರ್ನ ವೀಡಿಯೋ ಉಂಡವೆ. ಅರ್ನ ಚಾನೆಲ್ ಪೋನಾಗನೇ ಕಾಂಟ್ಯಾಕ್ಟ್ ನಂಬರ್ದ ವೀಡಿಯೋ ಉಂಡು. ಐಡ್ದು ದೆತ್ತುದು ಹಾಯ್ ಕಡಪುರ್ಲೆ. ಬೊಕ್ಕ ಆರ್ ಅರ್ನ ಮೆಸೇಜ್ ಬರ್ಪುಂಡು ಪಿರ. ಐಟ್ ಸ್ಕ್ಯಾನ್ಲ ಉಂಡು. 150 ರೂಪಾಯಿ ಪಾಡಿ ಅಡ್ಡ ಬೊಕ್ಕ ಇರ್ನ ಪ್ರಶ್ನೆ ಕೇನೊಲಿ, ಆರು ಉತ್ತರ ಕೊರ್ಪೇರು ಇರೆಗ್. ಬೊಕ್ಕ ಇರ್ನದಲ್ಲ ಬೇತೆ ಬೇಲೆ ನಾಡ್ ಚಾರ್ಜಸ್ ಪನ್ಪೇರು. ಪೂರ ಚೆಕ್ ಮನ್ಪೆರೆ, ಬೊಕ್ಕ ಅಪ್ಲೈ ಮನ್ಪೆರೆ, ಇರೆ ಗೊತ್ತು ಜನ ಪೂರ ಆರು ಚೆಕ್ ಮನ್ಪೆರೆ ಪನ್ಪೇರು. ದಾಲ ಬೊರೊಚ್ಚನ ಪ್ರಾಬ್ಲಮ್ ಉಂಡ, ಅವೆನ್ ಪೂರ ಆರು ಚೆಕ್ ಮನ್ಪುವೆರು. ಯಾನ್ನ ಎನ್ನ ಆನಗ ಅಂಚನೆ ಮನ್ಪು ಎಂದುಲ್ಲೆ ದಾನ ನಂಗೆ ಪೂರ ಗೊತ್ತು ಜಾತೆ ಅದು ಅಂಚಾದ. ಸಂಪತ್ತನ್ನೇ ಶಾನ್ ಕೂ ಪನೊಂದುಲ್ಲೇರು. ಶಾಂತ ಪ್ರವೀಣ್ ಕೂ ಸಂಪು ಪನೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಶಾಂತಿ ಸಿಸ್, ಯಾಕೋ ಏನು ಗೊತ್ತಿಲ್ಲ ಸಿಸ್, ತುಂಬ ಮನಸ್ಸಿಗೆ ಬೇಜಾರಾಗ್ತದೆ ಇವಾಗ. ನಿದ್ದೆ ಇಲ್ಲ, ಏನೋ ಇಲ್ಲ, ಏನೂ ಇಲ್ಲ. ಲೈಕ್ ಕೊಡಿ ಬಂದಿದ್ದಾರೆ. ಹೌದಾ, ನಿದ್ದೆ ಇಲ್ವಾ? ಯಾಕೆ ನಿದ್ದೆ ಇಲ್ಲ? ಸಂಪತ್ತನ್ನ ರಕ್ಷಣೆ ಒಳ್ಳೆ ಪಣದಲ್ಲಿರು ಅಂದಿ. ಅಕುಲು ಪೂರ ಓಡೆ ಪೋಪೇರು ಎಂದು ಗೊತ್ತಿಜ್ಜಿ. ಅಕ್ಲೆ ಪೂರ ಟೈಮಿಂಗ್ ಕೊರ್ಪಿನಿ ನಾನು ಬಲೆ ಎಂದು. ಅಕುಲು ಆಯ್ತ ಮಂತೊಂದುಳ್ಳೆ ಎಂದು ಗೊತ್ತಾಪುಜಿ ಎಂಕ್. ಎಂತ ಮಾರ, ಇವರೆಲ್ಲ ಹೇಗೆ ಸಪೋರ್ಟ್ ಮಾಡ್ತಾರೆ ನಮಗೆ ಗೊತ್ತಿಲ್ಲ. ಅಕ್ಲೇನು ಪೂರ ಮ್ಯಾನೇಜರ್ ಮಂತಿತ್ತೆ ಟೀಮ್ ಮ್ಯಾನೇಜರ್ ಅಕ್ಲೇ ಮೀಟಿಂಗ್ ಇಟ್ಟಿದ್ದೀರ ಅಂಚ ಅದನ್ನು. ಬನ್ನಿ ಬನ್ನಿ ಜನರೇ, ಬನ್ನಿ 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 ಗೆಳೆಯರೇ, ಬನ್ನಿ. ಹೌದು, ಸರಿತಾ ನವೀನ್ ಬಂದಿದ್ದಾರೆ ಈಗ. ಅವಳಿಗೆ ಗೊತ್ತು, ಅಕ್ಲೇಪುರ ಗೊತ್ತು ಜಾಂದಿನಿ 7 ಗಂಟೆಗೆ ನೆನ್ಮರೆಗೆ ನೆಂತೀರ ಅಂದಾಕಲು ಪಣಂದ್ರೆ. ಶಾಂತಕ್ಕ, ಸರಿತಾ ಸೂಪರ್ ಲೈವ್ ಪಣಂದು. ದಾದ ಸೂಪರ್ ಲೈವ್ ತೂತಿನ ಹೆಜ್ಜಿ ಮಾರ್ರೆ ಇತ್ತೀರಿ. ಸೂಪರ್ ಲೈವ್ ಎಂಜಿನ ವನಸಾಂಡೆ ದಾದೆ ವನಸಾತಿ ಜಪ. ಇನ್ನು 7 ಗಂಟೆ, ಇನ್ನು ಬೇಗ ಆತ ವನಸೆಂಚಾಪಿನಾತು ಪಕ್ಕ. ಆಯ್ ಶಾಂತ ಸಿಸ್ ಪನ್ನೊಂದುಲ್ಲೇರು. ನಿಮ್ಮ ಪಾರಿವಾಳ ಶಾಂತಿ ಸಿಸ್, ಸದ್ಯದಲ್ಲೇ ವೈಟಿ ಬಿಟ್ಟು ದೂರ ಹೋಗ್ತೀನಿ ನಾನು ಪನ್ನೊಂದುಲ್ಲೇರು. ಸರಿತಕ್ಕ I ಚಕುದಾದೆ ಕೇನಂದ್ರೆ, ಚಾಕುದಾದೆ ಕೇನಂದ್ರೆ. ಯಾಕೆ ಪಾರಿವಾಳ ಅಂದ್ರೆ ಶಾಂತಕ್ಕ ಏನಂದ್ರೆ. ಹೋಗಬೇಡಿ ಅಪ್ಪ, ಯಾರು ವೈಟಿ ಬಿಟ್ಟು ಹೋಗಬೇಡಿ. ವೈಟಿಯಲ್ಲಿ ಎಂತ 7 27 ಆಂಡು ಅಂದ್ಕೊಂಡೆ ಅಂದಿ. ಅವು ದಿನವಲ್ಲ ಎನ್ಮರೆ ಕತ್ತ ಅಂಚೋಲ್ಲ ಅಕ್ಲೆ ನೆನಪು ಅಂದೋಲ್ಲ. ಇನಿ ಐತಾರ ನೆನಪುಜ. ಎಟ್ಟಿ ಪುಂಡಿ ಕಾಂಡೆ ಬಂದಿರು. ಓ ಅಂದ, ಓಕೆ ಓಕೆ ಓಕೆ. ಯಾಕೋ ಗೊತ್ತಿಲ್ಲ ಶಾಂತಿ ಸಿಸಿ, ಮನಸ್ಸಿಗೆ ಬಂದಿದ್ದೆ ಬಂದಿದೆ, ಮನಸ್ಸಿಗೆ ಬಂದಿದೆ, ಅದಕ್ಕೆ ಹೇಳುವುದು ಅಷ್ಟೇ ಏನು. ಹೌದಾ, ಓಕೆ ಓಕೆ. ಶ್ರೀದುರ್ಗ, ನನಗೆ ಪಾರಿವಾಳ ನೀವು ಸ್ವಲ್ಪ ಡಿಫ್ರೆಂಟ್ ಆಗಿ ಕಾಣುತ್ತಿದ್ದೀಯಾ. ಪಾರಿವಾಳ ನೀವು ಖುಷಿಯಲ್ಲಿರಬೇಕು. I ತಂಗಿಯ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಬೇಕು. ಎಷ್ಟು ಎಟ್ಟಿ ಇಷ್ಟ ಇಜ್ಜಿ ಪನೊಂದುಲ್ಲೇರು. ಓ ಅಂದೆ, ಓಕೆ ಓಕೆ. ಹಾಯ್ ಪನೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಲೈಕ್ ಕೊಡಿ. ತ್ರಿಷಾ ಕುಲಾಲ್ ಬರ್ತೀರಿ. ಹಾಯ್ ತ್ರಿಷಾ ಕುಲಾಲ್, ಹೇಗಿದ್ದೀರಾ? ಮರೆತೋಯ್ತಾ ಇವತ್ತು ಬೇಗ ಲೈವ್ ಉಂಟು ಅಂತ? ಎಲ್ಲಿ ಹೋಗಿದ್ದಾರೆ ಎಲ್ಲರೂ? ಯಾಕೆ ಹೀಗಾಯಿತು? ಎಡ್ಡೆ ಆಪುಂಡಿ ಪನೊಂದುಲ್ಲೇರು ಅಂದ. ಓಕೆ ಓಕೆ, ಎಟ್ಟಿಲ ಪುಂಡಿ ಎಡ್ಡೆ ಆಪುಂಡು ಅಂದ ಅಂದ. ಆಯ್ ತ್ರಿಷಾ ಪನೊಂದುಲ್ಲೇರು. ತ್ರಿಷಾ ಎಂಚ ಉಳ್ಳರು ಮಾತಿರ್ಲಾಕ ಏನೊಂದುಲ್ಲೇರು. ಮಾತೆಲ್ಲ ಸೌಖ್ಯ ಒಳ್ಳೇರು. ಎಂಕುಲು ಬತ್ತದೊಂಜಿ ಕಮ್ಮಿಡು ಅರ್ಧ ಗಂಟೆ ಆಂಡ್. ನಿಕುಲು ಇಜ್ಜಾರು, ಇತ್ತ ಬರೋದಿಲ್ಲ. ಓದೊಂದಿತ್ತ ಅವನಲ್ಲ. ಓ ಅಂದ, ಓಕೆ. ಎಕ್ಸಾಮ್ ಉಂಡಲ್ಲೇ? ಓಕೆ ಓಕೆ, ಓದೊಂದಿತ್ತನ, ಓದಲೆ, ತೊಂದರೆ ಇಜ್ಜಿ. ಅಂಡ ಹೊರ ಬತ್ತ ಹಾಯ್ ಪಾಡ್ದು ಪಂಡ ಎಂಕ್ಲೆ ಗೊತ್ತಾಪು. ನಿಕ್ಲು ನಿಕ್ಲೆ ಗೊತ್ತುಂಡು ಲೈವ್ ಸ್ಟಾರ್ಟ್ ಆತು ನಾನು. ಒಂಜಿ ಹಾಯ್ ಪಾಡ್ದು, ಒಂಜಿ ಲೈಕ್ ಕೊರ್ದು ಪೋಪಿನಾತೆ. ಒಣ ಸಾಂಡೆ ಏಕೇನೋದ್ರೆ ಒಣ ಸಿತ್ತೆ ಆತಜಿ ಇನಿ ಬೇಗ ಆತ. ಬೊಕ್ಕ ಸಂಪತ್ತು ಇರೆಗ್ ಒವು ಇಷ್ಟ ಅಂದ್ ಪಲ್ನೆ ಪನೊಂದುಲ್ಲೆರ್. ಟೇಸ್ಟ್ ಆಂಡ್ ಓದುದು ಅಂದ್ ಪನೊಂದುಲ್ಲೆರ್. ಟೆಸ್ಟ್ ಓಕೆ. ನುಂಗೆಲ್ ಮೀನು ಎಡ್ಡೆ ಪನೊಂದುಲ್ಲೆರ್. ಓಕೆ. ನಿಮ್ಮ ಸಂಗೀತ ಸಿಸ್, ನನ್ನ ಖುಷಿ ಹಾಳಾಗಿ ತುಂಬ ದಿನ ಆಯಿತು, ನಿಮ್ಮ ಹತ್ತಿರ ನಗ್ತಾ ಇರೋದು ಅಷ್ಟೇ ಸಂಗೀತ ಸಿಸ್ ಪನೊಂದುಲ್ಲೆ. ಹೌದಾ? Okay okay. ನಗುತ್ತಾ ನಗುತ್ತಾ ಬಾಳು ನೀನು 100 ವರುಷ. ಸಂಗೀತ ಸಿಸ್ಸಿಗೆ, ಇವರಿಗೆ ಇವರಿಗೊಂದು ನಾನು ಪದ್ಯ ಹೇಳ ಈಗ. ಅದು ಸಹ ಏಕಾಂಗಿ. ಸಂಸು ಬತ್ತೀರ ಕಬಕಾಯ್. ಸಂಸು, ಹೇಗಿದ್ದೀರಿ? ಎಂಚ ಉಳ್ಳಾರು? ಸೌಖ್ಯನಾ? ಒಣಸಾಂಡಿ ಮಕ್ಕ ಇನಿ ಒಣಸ ಅದು ಬೇಗ. ಓಕೆ ಓಕೆ. ಚಾ ಪರಿಯರಿ, ಕಾಫಿ ಪರಿಯರ, ದಾದ ತಿಂಡರ್? Thank you so much. ಮಾತೆರೆಗ್ಲ happy friendship day. Like ಕೊರನ್ನಕು like ಕೊರ್ಲಿ, support ಮನ್ಪುಲೆ. ಪ್ರಮೋದನ್ನ hello ಪನೊಂದುಲ್ಲೆರ್. ತ್ರಿಷಾ ಬಾಬು ಪಾಪಿ ಪರಿಯಾರ ಪೆಪ್ಪಿ ಪರಿಯಾರ ಜೇ ಜಾಗ. ಶಾಂತಕ್ಕ ಸಾಂಗ್ ಪಲ್ಲೆ ಅಣ್ಣ ಪನೊಂದುಲ್ಲೆರ್. ಓಕೆ, ನಾನೊಂದು ಸಾಂಗ್ ದೆತ್ತೆ, ನಾನೊಂದು ತೀರ ನೀನೊಂದು ತೀರ, ಸರಿತಾಗ ಒಂಜಿ ಡೆಡಿಕೇಶನ್ ಅವೇ. ಸಂಸು ಚಾ ಆಯಿ ನಾತೆ ಬಂಡಿರು. ಓ ಅಂದೆ. ನಾನೊಂದು ತೀರ ನೀನೊಂದು ತೀರ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. ನಾನೊಂದು ತೀರ ನೀನೊಂದು ತೀರ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. ಹೂವು ಚೆಲುವಾಗಿ ಅರಲಿ ದುಂಬಿಸೆಲೆಯೋದು ಸಹಜ, ಎನ್ನು ಸೊಗಸಾಗಿ ಬೆಳೆದು ಗಂಡು ಬಯಸೋದು ಸಹಜ. ಈಗೇಕೆ ನಿನಗೆ ಏಕಾಂಗಿ ಬದುಕು, ಈಗೇಕೆ ನಿನಗೆ ಏಕಾಂಗಿ ಬದುಕು, ಸಂಗಾತಿ ಇರದೆ ಬಾಳೆಲ್ಲ ಬರಿದು. ನಾನೊಂದು ತೀರ ನೀನೊಂದು ತೀರ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. ಭೂಮಿ ಆಕಾಶ ಸೇರಿ ಕಲೆತು ಕೂಡೋದು ಉಂಟೆ, ಕಡಲು ತಾನಾಗಿ ಹರಿದು ನದಿಗೆ ಸೇರೋದು ಉಂಟೆ, ಚೂರಾದ ಹೃದಯ ಮತ್ತೊಮ್ಮೆ ಮಿಡಿದು, ಚೂರಾದ ಹೃದಯ ಮತ್ತೊಮ್ಮೆ ಬಿಡಿದು, ಜೀವಂತ ಬದುಕಿ ಸಂಬಂಧ ತರದು. ನಾನೊಂದು ತೀರ ನೀನೊಂದು ತೀರ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. Thank you so much. ಇಲ್ಲೇ ಒಂಜಿ ಪದ್ಯ ಪಾರಿವಾಳಗವೆ. ತಿನಿಯರೆ ಚಕ್ಕುಲಿ ಪಂಡೇರು. ಮುಟ್ಟ ಸಂಪತ್ತನ ಮುಟ್ಟ ಆಪುಣು ಏಪ ನಿಕುಲು ಒಂದು ಪನೊಂದುಲ್ಲೆರ್. ವಾಯ್ಸ್ ಎಡ್ಡೆ ಉಂಡು ಪನೊಂದುಲ್ಲೆರ್. Thank you ಸಂಪತ್ತನ್ನ. ಓಕೆ, ಮುಂಚೆ ನಾನು ಯಾವಾಗಲೂ ಖುಷಿಯಿಂದ ಇರ್ತೇ ಇದೆ, ಇವಾಗ ಯಾವಾಗಲೂ ನೋವು ಪನೊಂದುಲ್ಲೆರ್. ಬೊಕ್ಕ ಮಲ್ಲಕ್ಲೆಗ್ ಅಂಚ ಪನ್ಪುನು ಸಂಪು ಪನೊಂದುಲ್ಲೆರ್. ಸಂಪತ್ತ, ನಿನ್ನ ಡಿ ಪಿಯಲ್ಲಿ ಇರುವ ಹುಡುಗಿ ಯಾರು ಸಂಪು ಕೇನೊಂದುಲ್ಲೆರ್. ಸರಿತ ನವೀನ್ ಮಂಡೆ ತೀರ್ಥ ಪಾಡ್ದೇರು. ಸರಿ ಶಾಂತಕ್ಕ, ಅದಿಕ್ಕನೆ ಉಪ್ಪುನು ಸಂಪು ಅಂತ ಮಸ್ತ್ ಸೋಕಾಣ್ ಮೇಡಮ್. Thank you. ನಾನು ಎಷ್ಟೋ ಜನರಿಗೆ ಸಪೋರ್ಟ್ ಮಾಡಿದ್ದೀನಿ, ಲೆಕ್ಕ ಇಲ್ಲ ನವೀನ್ ಬ್ರದರ್. ಹೌದಾ? Okay okay, thank you. Support ಮಾಡ್ತಾ ಇರಿ. ನಾವು ಸಪೋರ್ಟ್ ಮಾಡಿದರೆ ನಮ್ಮ ಒಳ್ಳೆಯದು ನಮಗೆ ಸಿಗ್ತದೆ ಅಷ್ಟೇ. ಶ್ರೀದುರ್ಗ ತುಳು ಕನ್ನಡ ಬ್ಲಾಗ್ಸ್. ಪಾರಿವಾಳ, ಇಲ್ಲಿ ಯಾರು ಖುಷಿಯಾಗಿ ಇಲ್ಲ, ಎಲ್ಲರೊಂದಿಗೆ ನಗು ನಗುತ್ತಾ ಇರುವತ್ತ ಜೀವನ ಪಾರಿವಾಳ, ಇರುವುದೇ ಜೀವನ. ನಮ್ಮ ಕಷ್ಟ ನೋವು ನಮಗೆ ಇರಲಿ ಪಾರಿವಾಳ, ನಗುತ್ತಾ ಇರಿ ಯಾವಾಗಲೂ, ಮನಸ್ಸು ಹಗುರವಾಗಿರುತ್ತೆ. ಹೌದು, ನಗುತ್ತಾ ನಗುತ್ತಾ ಬಾಳು ನೀನು 3 ವರುಷ. ಅವು ಪದ್ಯ ಸರಿ ಆಪುಂಡು ಅಂಚೆನೆ. ಬುಲಿಪು ಒಂದು ಬುಲಿಪುನ ಅನ್ನೆ ಒಣದುಲ್ಲೆರ್. ಇಜ್ಜಪ್ಪ, ಯಾನ್ ಬುಲಿಪು ಜಾನ್ ಮುರಾಣಿ ಬತ್ತೀನಿ, 2 ತಿಂಗಳು ಆಯ್ನಾತ್ರಿ. ಶ್ರೀದುರ್ಗ ಸೋಕಾಣ್ ಬಂಡೇರ್. Thank you. ಸರಿತಕ್ಕ ಬೇಜಾರ ಅಂದ್ಕೇನಂದ್ರೆ ಸಂಪತ್ತನ್ನೇ. ಶಾಂತ ಪ್ರವೀಣ್ ಮುಲ ಸಪೋರ್ಟ್ ಮಂತಂದೇಳಿ. Thank you so much support ನಿಕಲ್ನ. ಅಂಚೆನೆ ಏರ್ ಮತ್ತ ಲೈಕ್ ಮಂತಿಜಾರ, ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ನಿಮ್ಮ ಇಲ್ಲ ಸಂಗೀತ ಸಿಸ್, ನಿನಗೆ ನನಗೆ ಇವಾಗ ತುಂಬ ಮನಸ್ಸಿಗೆ ನೋವಾಗ್ತಾ ಇದೆ. ವೈಟಿ ಮೊದಲೇ ಈ ಥರ ಇರಲಿಲ್ಲ ಒಂದಿಲ್ಲ. ಹೌದು, ಈ ಥರ ಇರಲಿಲ್ಲ, ಸ್ವಲ್ಪ ಸ್ಟ್ರಿಕ್ಟ್ ಇತ್ತ ಅಲ್ಲ? ಇನ್ನೂ ಸ್ಟ್ರಿಕ್ಟ್ ಆಗ್ಬೋದು, ತೊಂದರೆ ಇಲ್ಲ. ಕೆಲವರು ಬಂದು ಏನೋ ಬೈತಾರೆ ಅಂತ ಹಾಗೆಲ್ಲ ನಾವು ಮಂಡೆ ವೆಚ್ಚ ಮಾಡಬಾರ್ದು. ಬಿಟ್ಟು ಬಿಡಿ. ತ್ರಿಷಾ ಸೂಪರ್ ಪಣೊಂದುಲ್ಲೆರ್, thank you. Super like ಪಣೊಂದುಲ್ಲೆರ್, thank you supporting messages. Shri ದುರ್ಗಕ್ಕ ಸರಿತಾ ಸಿಸ್ ಎನ್ನುನು ತೋಜೋಡು ಒಂದು ಬಂಡೂರು. ಸರಿತಾ ಸಿಸ್ಗೆ ಎನ್ನುನು ತೋಜೋಡು. ಲ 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 ಲ. ಸಂಪತ್ತನ್ನೇ ಶ್ರೀದುರ್ಗಕ್ಕ ಸರಿತ ಸೇನಂಡು ಸಂಪತ್ತನ್ನೇ ಎಂಕ್ ಲವ್ ಇಜ್ಜಿ ಮಂಡೆ ವೆಚ್ಚ ಇಜ್ಜಿ ಅಂದೆ. Okay okay okay. 29 likes, ಬೇಗ ಮಲ್ಪ್ಲೆ. ಲೈಕ್ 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 ರವಿ ಮಲ್ಪ್ಲೆ. ಓ ಅಂದ, ಓಕೆ ಓಕೆ. ಶ್ರೀದುರ್ಗಕ್ಕ ಸಂಪತ್ ಇರೇನ ಮಂಡೆ ಬೆಚ್ಚ ಆಂಡ ಚೌಲಿ ನೀರು ಮಲ್ಪುಲೆ ಮಂಡೆಗೆ ಮನದಲ್ಲೇರು. ಸಂಪತ್ತನ್ನೇ ಶಾಂತಕ್ಕ ಬೊಕ್ಕ ಸಮಾಚಾರದ ಅದಕ್ಕೆ ಏನಂದುಲ್ಲೇರು. ಶಾಂತಕ್ಕ ಪಣದುಲ್ಲೆ ಪನಡು ಸಂಪು ಪಣದುಲ್ಲೇರು ಅಂದ್. ಬೊಕ್ಕ ಇಂಚಿನ ಶಾಂತಕ್ಕನ ಕ್ಲೀನಿಂಗ್ ಪೂರ ಆಂಡೆ ಅಷ್ಟಮಿಗೆ ಚೌತಿಗೆ ಸಾಫ್ ಸಫಾಯಿ ಪೂರ ಆಂಡ. ಶ್ರೀದು ನಿಕುಲು ಏತು ತಿಂತ ಗಣಪತಿ ದೀಪಾರ ಶಾಂತಕ್ಕ? ಶ್ರೀದುರ್ಗಕ್ಕ ಸಂಪತ್ ಕಜಿಪು ದಾದೇಕೇನೊಂದುಲ್ಲೆರ್ ಅಂಚ ಕಜಿಪು ಸಂಪತ್ತಿಗೆ ದಾದ ಅಂದ್ ಗೊತ್ತುಜ್ಜಿ, ಯಾರು ಪನೊಡಾತ್ರಿ. ರಂಜಿತನ್ನೇ ಬರ್ಪೆ ಬಂದು ಪೋತೇರು ಬರ್ಪೇರು ತೂಕ. ಶ್ರೀನಾಥ್ ಒಳ್ಳೇರು ಸಂಪತ್ತನ್ನೇ. ಶ್ರೀ ಅಕ್ಕ ಬೀಡಿ ಕಟ್ಟುಜಿರಿ ಉಂದುವೇ ಬೇಲೆನ ನೇಲುನ ಬೇಲೆನ ಅಂದ್. ಶಾಂತಕ್ಕ ಒಂತೆ ಆಂಡ್ ನನ ಬಾಕಿ ಉಂಡಿ ಪನೊಂದುಲ್ಲೆ. ಓ ಅಂದೆ. ಸೂಪರ್ ಲೈವ್ ಪನೊ ತ್ರಿಷಾ ಪನೊಂದುಲ್ಲ. Thank you Trisha, thank you for supporting message. Welcome to live. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ ಪ್ಲೀಸ್ ಲೈಕ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ತ್ರಿಷಾ ಕುಲಾಲ್ ಮಾಮು ಕೂ ಪನೊಂದುಲ್ಲೆರ್. ಎಂಕ್ ಕೋರಿ ಸುಕ್ಕ ಪನೊಂದುಲ್ಲೆರ್. ಓ ಅಂದೆ. ಕಟ್ಟದನ ನಾರ್ಮಲ? ಸಂಪತ್ತು ಶಶಿ ಟೀಚರ್ ಲೈವ್ ಇದ್ರೆ ನನಗೆ ಹೇಳು ಅನ್ನೋದಿಲ್ಲ. ಶಶಿ ಟೀಚರ್ಲ ಲೈವ್ ಬರ್ತಾರೆ. ಓಕೆ ಓಕೆ ಓಕೆ. ಬೊಕ್ಕ ಸಂಪತ್ತನ್ನೇ ಫಾರ್ಮದ ಬಾಯ್ಲರ್, ಫಾರ್ಮದ ಬಾಯ್ಲರ್. ಓ ಅಂದೆ, ಓಕೆ ಓಕೆ. ಬಾಯ್ಲರ್ ಕೋರಿ ಜಾಸ್ತಿ ತಿಂದರೆ ಬಲ್ಲಿಗೆ ಅನ್ಪೇರು ತಂಚ ಕೇನ್ಯನ ಊರ್ದ ಕೋರಿ ಅಂದ್ ಅಂದ್ ಸಂಪತ್ತು. ಬೊಕ್ಕ ಬರ್ಪೆ ಬೀಡಿ ಕಟ್ಟೋದು ಪನೊಂದುಲ್ಲೆ. ಬೊಕ್ಕ ಬಲೆ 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 ಬಲೆ. ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ, ನಮಗೆ ಲೈವಿಗೆಲ್ಲ ಸಪೋರ್ಟ್ ಮಾಡಿ. ಸಂಪತ್ತನ್ನ ಶಶಿ ಅಕ್ಕ ಬ್ಯುಸಿ ಲೈವ್ ಇವಾಗ ಅಂತ ಪಂಡ. ಶಶಿ ಅಕ್ಕ ಬ್ಯುಸಿ ಇವಾಗ. ಓ ಅಂದ, ಓಕೆ ಓಕೆ ಓಕೆ. ಇನ್ನು ಸಂಡೇ ಎಂಚನಾ? ಶ್ರೀ ಈರ್ ಭಜನೆ ದೆಕ್ಕರ ಬಾಜನ ದೆಕ್ಕರೆ ಬೇಲಾವ ಕೋಡೆದ ಅಂದ್. ಶ್ರೀ ಈರ್ ಬಾಜನ ದೆಕ್ಕರ ಬಲೆ ಅವೆ ಕೋಡೆದ ಒಂದೊಂದುಲ್ಲೆ. ಓ ಹೋ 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 ಹೋ. ತ್ರಿಷಾ ಕುಲಾಲ್ ಸೂಪರ್ ಲೈವ್ ಪಣೊಂದುಲ್ಲೆರ್. ನಿಮ್ಮ ಪಾರಿವಾಳ ನನ್ನ ಎಲ್ಲಿ ಹೋದರೂ ಪ್ರೀತಿ ಇದೇ ಕಾಣ್ತಾರೆ, ನಾನು ಹಾಗೇ ಇದ್ದೀನಿ, ಕೆಲವರು ಮಾತ್ರ ಅಂತರ ಮಾಡೋದು ಪಣೊಂದುಲ್ಲೆರ್. ಹೌದಾ ದುರ್ಗಕ್ಕ? ಆವು ಸಂಪತ್ತು ನಮ್ಮ ಓವು ಬೇಲೆಗಳ ರೆಡಿ ಪಣೊಂದುಲ್ಲೆರ್ ಅಂದ್. ನಮ್ಮ ಬೇಲೆ ಪಂಡ ನಂಗೆ ಸ್ಯಾಲರಿ ತಿಕ್ಕನ ಸಂಬಳ ತಿಕ್ಕನ ಅಡತೆ ವಾ ಬೇಲೆ ದಾದ ಅಂಡತೆ. ಬೊಕ್ಕ ಬನ್ನಿ ಬನ್ನಿ ಜನರೇ ಬನ್ನಿ ಸಪೋರ್ಟ್ ಮಾಡಿ. ನನ್ನ ಎಲ್ಲಿ ಹೋದರೂ ಪ್ರೀತಿ ಇದ್ದಾಗ ಅಂತಾರೆ. ಓಕೆ, ಅವು ಸಂಪತ್ತು ನಮ್ಮ ಅವು ಬೆಲೆ ಸಂಪತ್ತನ್ನೇ ಸರ್. ಇರೆಗ್ ಶ್ರೀ ಇರೆಗ್ ಕೆಟರಿಂಗ್ ಒರಿಂಡ ತಿನ್ಪುಜರೆ ಎಂದ್ಕೇನುಲ್ಲೆ ಸರ್? ಶ್ರೀ ಇರೆಗ್ ಕ್ಯಾಟ್ರಿಂಗ್ ಒರಿಂಡ ತಿನ್ಪುಜರೆ ಎಂದ್ಕೇನುಲ್ಲೆರ್? ಅಚ್ಚಚ್ಚಚ್ಚಚ್ಚಚ್ಚ, ಅಂಚನತೆ. ಹ್ಞೂ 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 ಮೆಸೇಜ್ ಹಾಕಿ. ಎಲ್ಲಿದ್ದಾರೆ ನಾರಾಯಣ್ ಬಾಬು ಸಹ? ಇವತ್ತು ಸಹ ಇಲ್ವಾ? ಎಲ್ಲಿ ಹೋಗಿದ್ದಾರೆ? ರಕ್ಷಣೆ ಎಲ್ಲಿ ಹೋಗಿದ್ದಾರೆ? ನಿಮ್ಮ ಪ್ರೀತಿಯ ಈ ಸಂಪತ್ತು ಸರಿ ಇಲ್ಲ, ಎಲ್ಲದಕ್ಕೂ ನಗ್ತಾ ಇರೋದು ಮನದಲ್ಲೇರಿ. ಈ ಸಂಪತ್ತು ಸರಿ ಇಲ್ಲ, ಎಲ್ಲದಕ್ಕೂ ನಗ್ತಾ ಇರೋದು ಮನದಲ್ಲೇರಿ. ಅವರಿಗೆ ಎಂತ ಅಂತ ನನಗೆ ಸಹ ಅರ್ಥ ಆಗೋದಿಲ್ಲ ಕೆಲವೊಂದು ನೀವು ಮಾತಾಡೋದು ಎಂತ ಅಂತ. ಸೊ ಅದಕ್ಕೆ ನಗು ಬರ್ತದೆ, ಅದು ಎಂತ ಹೇಳಿದ್ರಿ ಅಂತ. ಸಂಪತ್ತು ಇರು ಗೂಗಲ್ ಪೇ ಮಾಲ್ಪುಲೆ, ಯಾನ್ ಬಾಜನ ದೆಕ್ಕೆರ ದೆಕ್ಕದ್ ಬರ್ಪೆ, ಬೊಕ್ಕ ಚೌತಿ ದಾನಿ ಒಂತೆ ಬೋನಸ್ ಕೊರ್ಲೆ ಅವೇ ಸಂಪತ್ತು ಮನದಲ್ಲಿ. ಸಂಪತ್ತನ್ನಿ ಶ್ರೀ ಅಡಿಗೆ ಈರ್ ಮಲ್ಪುನ ಸುಕ್ಕ ಪೂರ ಅಂದಕೇನು. ಹಾಂ, ಅರೆಕಡ್ ಸೇಮದಡ್ಡೆ ಕೋರ್ರೆ ಸಬರ್ ಮನ್ಪೆರಂಡ ಅವು ಕ್ಯಾಟರಿಂಗ್ಗ. Okay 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 okay. ಯಾನ್ ಐತಾರತ್ತೆ ಎಂಚನ ಅಂದೆಂತೆ. ಶ್ರೀ ಅಕ್ಕಗ್ ಬೀಡಿಡ್ ಆವೊಲಿ ಅತೆ ಮನದಲ್ಲೇರು. ಬೊಕ್ಕ ಯಾನ್ ಅಡುಗೆ ಮಲ್ಪುಜಿ, ಯಾನ್ ಹೆಲ್ಪರ್ ಆಲ್ರೌಂಡರ್, ಬಾಜನಲ ದೆಕ್ಕುವೆ. ಓ ಅಂದೆ. ಓಕೆ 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 ಓಕೆ. ಶ್ರೀ ದುರ್ಗಾ ಇನ್ನಿ ಕ್ಯಾಟರಿಂಗ್ ಗತ್ತಿ ಇಲ್ಲಾಗ ಮಲ್ತೀನಿ ಅಡುಗೆ ಅಂಡಿರು ಅಂದೆ. Okay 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 okay. ಸಂಪತ್ತನ್ನೇ ಶ್ರೀ ಬೀಟಿಡ್ ಲಾಭ ಕಮ್ಮಿಯ ನೆಟ್ಟು ಅಂತೆ ಕಾಸು ಬರುವ ಒಂದೊಂದು. ಶ್ರೀ ಬೀಟಿಡ್ ಲಾಭ ಕಮ್ಮಿ ನೆಟ್ಟು ಅಂತ ಕಾಸು ಬರೋಣ. ಅವು ಮೊನೋ ಆವಡತ್ತೆ ಒಯ್ಕ್ಲ ಮೊನೋ ಅದು ವೀಡಿಯೋ ರನ್ ಆವಡು ವ್ಯೂಸ್ ಬರೋಡು ಐದು ಬೊಕ್ಕ ಕಾಸು ಬರ್ಪಿನತೆ. ಎನ್ನ ಅಮ್ಮನ ಬೀಡಿ ಕಟ್ಟುಂಡು ಮನೋದಲ್ಲಿ. ಓ ಅಂದೆ. ಓಕೆ ಓಕೆ ಓಕೆ. ನಿಮ್ಮ ಪ್ರೀತಿ ಸಂಗೀತ ಸಿಸಿ ಏನೋ ಕಜಿಪು ಅಂತ ಕೇಳಿದ್ರು. ಕಜಿಪು ಅವರಿಗೆ ಇವತ್ತು ಕೋರಿ ರೆಸ ಅಂತ ಹೇಳಿದರು, ಮತ್ತು ಸೇಮೆದಡ್ಡಿ ಇತ್ತು ಅವರಿಗೆ. ಮತ್ತು ಈಗ ರಾತ್ರಿಗೆ ಬೇರೆ ಇದೆ ಅದೇ ಅಂತ ಗೊತ್ತಿಲ್ಲ. ಎಲ್ಲಿ ಓದಿರಲ್ಲ? ಯಾರೆಲ್ಲ ಇದ್ದೀರಿ? ಮೇಲೆ ಕೂತವರೊಂದು ಮೆಸೇಜ್ ಹಾಕಿ. 12 ಜನ ಮಿತ್ತು ಕುಳ್ಳುದು ನಮ್ಮ ಪೊರ್ಲು ತೂವೊಂದುಲ್ಲೆರ್. ಐಟ್ 12 ಮೂಜಿ ಜನ ಎನ್ನ ಉಳ್ಳೇರಿ, ಎನ್ನ ಸೆಕ್ಯೂರಿಟಿ ಉಳ್ಳೇರಿ ಅವೇ. ಸೊ ಅಕುಲು ಮಣಿ ಪೂಜೆ ಖಾಲಿ ಆಟ ಕಡಪುರ್ ಮಾತ್ರೆ ನಾಳೆ ಬರೋದುಂಡತೆ ಅವು ಅಕುಲೆ ಕಡಪುರ್ನಿ. ಐಟ್ಲ ಒರಿ ಅಂತೂ ದಾಲ ಮನ್ಪೂಜೆ ಖಾಲಿ ಟಿ ವಿ ಅಯ್ಯೋ ದೇವರೇ. ಓಕೆ, ಅಕ್ಲೊಂಜಿ ಸಪೋರ್ಟ್ ಪಂಡ ಜನ ಕಮ್ಮಿ ಇಪ್ಪೆರ ಬಲ್ಲಿಂದು ಎರಡು ಮೂರು ಜನ ಉಳ್ಳೇರಿಂದ ಆಪುಂಡತೆ ಐಕ್ ಏನೆಲ್ಲ ತೂಪಿನಕುಲು ಬರ್ಪೇರ ಒಂಜಿ 10 ಜನ ಉಳ್ಳೇರು ಬಾರೆ ಪೋಯ್ ತೂಕ ದಾದ. ಯಾರೇ ನೀನು ಚೆಲುವೆ, ಯಾರೇ ನೀನು ಚೆಲುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ, ಯಾರೇ ನೀನು ಚೆಲುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ. ಮುಂಜಾನೆ ಹೊತ್ತಿನಲ್ಲಿ ನಮ್ಮೂರಿನ ದಿಬ್ಬದಲ್ಲಿ, ಮುಂಜಾನೆ ಹೊತ್ತಿನಲ್ಲಿ ನಮ್ಮೂರಿನ ದಿಬ್ಬದಲ್ಲಿ, ಬಂಗಾರದ ತಿಳಿ ಬಣ್ಣದ ಸೂರ್ಯನ ನೋಡಲು ಕಾಯುತ್ತಿದ್ದೆ, ಬಂಗಾರದ ತಿಳಿ ಬಣ್ಣದ ಸೂರ್ಯನ ನೋಡಲು ಕಾಯುತ್ತಿದ್ದೆ. ಎಲ್ಲಿಂದಲೋ ನೀನು ಬಂದೆ, ಸೂರ್ಯನ ಮರೆ ಮಾಡಿ ನಿಂದೆ, ಎಲ್ಲಿಂದಲೋ ನೀನು ಬಂದೆ, ಸೂರ್ಯನ ಮರೆ ಮಾಡಿ ನಿಂದೆ. ದಾಳಿಂಬೆ ಹಣ್ಣಂತೆ ನೀನು ನಗು ಚೆಲ್ಲಿದ ಕಾರಣವೇನು, ಇನ್ನೊಮ್ಮೆ ನಕ್ಕರೆ ನೀನು ಆ ಸೂರ್ಯನೇ ನಾಚಿಕೊಂಡಾನು. ಯಾರೇ ಯಾರೇ ಯಾರೇ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ, ಯಾರೇ ನೀನು ಚೆಲುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ, ಯಾರೇ ನೀನು ಚೆಲುವೆ. ಹುಣ್ಣಿಮೆ ರಾತ್ರಿಯಲ್ಲಿ ಬೆಳದಿಂಗಳ ಬೆಳಕಿನಲ್ಲಿ, ಹುಣ್ಣಿಮೆ ರಾತ್ರಿಯಲ್ಲಿ ಬೆಳದಿಂಗಳ ಬೆಳಕಿನಲ್ಲಿ, ಚಂದ್ರನ ಮೇಲೊಂದು ಕಾವ್ಯವ ಕಟ್ಟಲು ಏಕಾಂತದಲ್ಲಿದ್ದೆ, ಚಂದ್ರನ ಮೇಲೊಂದು ಕಾವ್ಯವ ಕಟ್ಟಲು ಏಕಾಂತದಲ್ಲಿದ್ದೆ. ಮೇಲೆ ನೋಡಿದರೆ ಅಲ್ಲಿ ಚಂದ್ರನಿಲ್ಲ ಬಾನಿನಲ್ಲಿ, ಮೇಲೆ ನೋಡಿದರೆ ಅಲ್ಲಿ ಚಂದ್ರನಿಲ್ಲ ಬಾನಿನಲ್ಲಿ, ನೀನೇ ನಿಂತಿದ್ದೆ ಅಲ್ಲಿ ಹಾಲಿನಂತ ನಗುವನ್ನ ಚೆಲ್ಲಿ, ಚಂದ್ರನಿಲ್ಲ ಬಾನಿನಲ್ಲಿ ನೀನಿದ್ದೆ ನನ್ನ ಕಾವ್ಯದಲ್ಲಿ. ಯಾರೇ ಯಾರೇ ಯಾರೇ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ, ಯಾರೇ ನೀನು ಚೆಲುವೆ, ಯಾರೇ ನೀನು ಚೆಲುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ. ಯಾಸೀನ್ ಬತ್ತರು ಒಂದು ಜಾನಪದ ಸಾಂಗ್ ಸರ್ ಪಂಡರು ಪಂಪ ಪಂಕ ಜಾನಪದ ಹೇಳ್ತೇನೆ. ಯಾಸೀನ್, welcome to live. ಒಂದು ಲೈಕ್ ಕೊಡಿ, ಮತ್ತು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ, ಮತ್ತು ನಿಮ್ಮಲ್ಲಿ ಚಾನಲ್ ಇದ್ದರೆ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಒಂದು ಕಾಮೆಂಟ್ ಹಾಕಿ. ಆಯ್ ಬಣ್ಣದಲ್ಲಿ ಯಾಸೀನ್, ಓಕೆ. ನನಗೆ ಮೇಲೆ 12 ಜನ ಕಾಣ್ತಾ ಇದ್ದಾರೆ, ಇಲ್ಲಿ ಕಾಮೆಂಟ್ ಮಾಡಲು 3 ಜನ ಮಾತ್ರ. ಒಣಗಿದ್ದಾರೆ. ದುರ್ಗಕ್ಕ ಮಂತಿನಿ ಅಡುಗೆ ಒಂಡೆರು, ಓ ಅಂದೆ, ಓಕೆ. ಒಂತೆ ಕಾಸು ಬರು ಸಂಪತ್ತನ್ನೇ ಎನ್ನ ಸಂಗೀತ ಸಿಸಿ ಏನು ಕಜಿಪು, ಓಕೆ. ಅವು ಉಂಡೆ. ನವೀನ್ ಬ್ರದರ್, ಜಾಸ್ತಿ ಕನ್ನಡದಲ್ಲಿ ಮಾತಾಡಿ, ಲೈವ್ ವೈರಲ್ ಆಗ್ತದೆ ಒಂಡಿರ. ಹೌದಾ? Okay okay okay. ಹಾಗಾದರೆ ನಾವು ಕನ್ನಡದಲ್ಲೇ ಮಾತಾಡುವ. ಕನ್ನಡವೇ ನಮ್ಮುಸಿರು ಪೂರ ಪೋಯರ ಕೆಂದುಲಿದೆ. ದುರ್ಗಕ್ಕ ಚಿಕನ್ ಗ್ರೇವಿ, ಸೇಮೆ ದಡ್ಡಿಯ ಬಿರಿಯಾನಿ ಕಬಾಬ್ ಪಡೊಂದುಲ್ಲೆ, ವೆರಿ ಗುಡ್. ಶ್ರೀ ಪಚ್ಚೆದನೆ ಗ್ರೇವಿ ಅತೆ ಪಣೊಂದುಲ್ಲೆರ್, ಸೂಪರ್ ಸೂಪರ್ ಪಣೊಂದುಲ್ಲೆರ್. ಅಬ್ಬಬ್ಬ, ಇವತ್ತು ತುಂಬ ಜೋರು ಇದೆ ಊಟ. ಸಂಗೀತ ಸಿಸ್ ಪಣೊಂದುಲ್ಲೆರ್, ಹೌದು. ದುರ್ಗಕ್ಕ thank you ಇಂಚ ಪಣೊಂದುಲ್ಲೆರ್. ಮಸ್ತ್ ಸೋಕಾಣ್ ಮಾಡ, thank you. Super ಪಣೊಂದುಲ್ಲೆರ್. ಯಾಸೀನ್ hi ಪಂಡೇರು. ಯಾಸೀನ್ ಒಂದು ಜಾನಪದ ಸಾಂಗ್ ಸರ್ ಪಂಡೇರು. ಜಾನಪದ ಆಡುವ, ಜಾನಪದ ಉಂಟು ನಮ್ಮ ಹತ್ರ. ಮಸ್ತ್ ಶೋಕಾಣ್, thank you. ಸಂಗೀತ ಸಿಸ್ ಮನೆಗೆ ಹೋಗ್ತೀನಿ ನಾನು ಅನ್ನೋದಿಲ್ಲ. ಹೌದಾ? ಓಕೆ ಓಕೆ. ಎಂಕ್ಲಲ್ಪ ಎಂಕ್ಲ ಜಾತಿದಾರ ಮಲ್ಪುಯಿರಿ, ಭಾರಿ ಆರ್ಡರ್ ಬರ್ಪುಣಾರೆ ಅಂದೆ. Okay okay okay. ಬೊಕ್ಕ ದುರ್ಗಕ್ಕ, ಹೌದು ಪಾರಿವಾಳ, ನನ್ನ ಅಮ್ಮನ ಮನೆಯಲ್ಲಿ ಊಟ ಇವತ್ತು. ನಾನು ಅಡುಗೆ ಮಾಡಲಿಕ್ಕೆ ಇವತ್ತು ಅಮ್ಮ ನಿನ್ನೆ ಹೇಳಿದರು, ಅಡುಗೆ ಮಾಡಬೇಡ ಅಂತ, ಇಲ್ಲ ಇಲ್ಲಿಗೆ ಊಟಕ್ಕೆ ಬನ್ನಿ ಅಂತ ಕೇಳಿದರು. ಹೌದಾ? Okay okay. Song ಆಡಿರಿ sir ಒಂದೇ. Okay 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 okay. ನಾನು ಒಂದು ಸಾಂಗು ನಾನು ನಿಮ್ಮ ಪ್ರೀತಿಯ ಪಾರಿವಾಳ ಅಮ್ಮ ಮನೆಯಲ್ಲಿ ಊಟ ಸೂಪರ್. ಸಂಗೀತ ಸಿಸ್ ಪಣೊಂದುಲ್ಲೆರ್. ಯಾಸೀನ್, ನೀ ಜಳಕ ಮಾಡಿಲ್ಲ ಪಣೊಂದುಲ್ಲೆರ್. ಎಂತದಂತ ಅರ್ಥ ಆಗಿಲ್ಲ. ಅದು ಜಳಕ ಅಂದರೆ ಎಂತ, ಸ್ನಾನನಾ? ನಾವು ಸ್ನಾನ ಎಲ್ಲ ಮಾಡಿ ಕೂತಿದ್ದು. ತ್ರಿಶಗುಳ ಸೂಪರ್ ಪಣೊಂದುಲ್ಲೆರ್. ಬನ್ನಿ ಪಾರಿವಾಳ ಪಣೊಂದುಲ್ಲೆರ್. ಬನ್ನಿ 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 ಬನ್ನಿ, ಎಲ್ಲರೂ ಬನ್ನಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಕನ್ನಡದಲ್ಲಿ ಮಾತಾಡುವ, ಮತ್ತು ಸಪೋರ್ಟ್ ಮಾಡಿ, ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ಏನೆಲ್ಲ ಮಾತಾಡಲಿಕ್ಕೆ ಉಂಟು ಮಾತಾಡುವ. ಸಂಪದನ್ನೇ ಮೀತರತೆ ಎಂದು ಪಣೊಂದುಲ್ಲೆರ್. ಯಾನ್ ಮೀದೆ ಕುಲ್ಲುನಿ ಏಪಲ ಜಲಕ ಆದೆ ಕುಲ್ಲುನು ಅಲ್ಲ ಇಕ್ಕಡ್ದ ಅಂಗಿ ಮಿನ್ ತೂತೆ ರವೆ ಬಾರ್ದೆಂದು ಮೀತಿ ಜಂದೆಂತೆಲ್ಲ ಗೊತ್ತುಜ್ಜಿ. ಅವು ಖಾಲಿ ಲೈವ್ಗೆ ಮಾತ್ರ ಪಾಡ್ದೀನಿ, ಬೆಗಾರ್ದಿ ಜೊತೆ ಅಂಚ ಕೂಡ ಪಾಡ್ನೆ ನಾನು. ಸಂಗೀತ ಸಿಸ್ ಮಂಗಳೂರು ಬಂದರೆ ಬರ್ತೀನಿ ಆಯ್ತಾ ಪಣೊಂದುಲ್ಲೆ. ಹೌದಾ? Okay okay. Yasin song ಹಾಡಕ್ಕೆ ಬರ್ತಲ್ಲ ಹೇಳು, ಇಲ್ಲಾಂದ್ರೆ ಇಲ್ಲ ತ್ಯಾಗ ಆನಂದುಲ್ಲೇರು. ಎಂತ ನೀವು ಅಷ್ಟೇ ಅರ್ಜೆಂಟಲ್ಲಿದ್ರಾ? ನಾವು ಒಂದು ಹಾಡು ಹೇಳಿ ಸ್ವಲ್ಪ ನೀರು ಕುಡಿಬೇಕು, ಮತ್ತು ಸ್ವಲ್ಪ ಇಲ್ಲಿ ಗಂಟಲಲ್ಲಿ ಕುರೆ ಕುರೆ ಆಗ್ತದೆ. ಅಷ್ಟು ಅರ್ಜೆಂಟ್ ಮಾಡಬೇಡಿ. ಏನು ಅಷ್ಟು ಅರ್ಜೆಂಟು? ಸ್ವಲ್ಪ ಕೂತ್ಕೊಂಡು ಮಾತಾಡಿ ಒಳ್ಳೆ ರೀತಿಯಲ್ಲಿ, ಎಲ್ಲರಿಗೂ ಹಾಯ್ ಹೇಳಿ. ಅರ್ಜೆಂಟ್ ಇದ್ದರೆ ಇಲ್ಲಿ ಹೋಗ್ಲಿಕ್ಕಿದ್ರೆ ಹೋಗಿ ಬನ್ನಿ, ತೊಂದರೆ ಇಲ್ಲ. ಸಂಪತ್ತನ್ನೇ ಏರಿ ಬಾಯಿ ಬುಡ್ಪಾರು ಅಂಗಿ ಎಕಡ್ದನೆ ಎಂದು ಅವು ಮಲ್ಲಜ ಪೈಟ್ ದಾದ ಪ್ರಾಬ್ಲಮ್ ಉಂಡಿ. ಸಂಪತ್ತನ್ನೇ ಹಾಯ್ ಪಣೊಂದುಲ್ಲೆರ್. ನವೀನ್ ಬ್ರೋ, ಈರ್ ಎಲ್ಲೆ ಬರ್ಸೊಡು ಉಂತುದು ಲೈವ್ ಮಲ್ಪಲೆ, ಅಪಗ ಮೀಲ ಕಾಪುಡು. ಮೂಲು ಬರ್ಸ ಬರ್ಪುಜಿ, ಮೂಲು ಪಿದೆ ಉಂತುಂಡ ಮೀಲ ಕಣೆ ಆಪುಂಡು, ಚಂಡಿ ಆಪುಂಡು ಬೆಗರ್ಗ್. ಹಾಯ್ ಹಾಯ್ ಹಾಯ್, ಬನ್ನಿ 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 ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ ಚಾನೆಲನ್ನು, ಮತ್ತು ಕಾಮೆಂಟ್ ಹಾಕಿ, ನಿಮಗೆ ನಾವು ರೀಸಬ್ ಮಾಡ್ತೇವೆ. ಬಂದವರು ಮಾತಾಡಿ ಸ್ವಲ್ಪ. ದೇವರಾಜ್ ಸಿ ಜೆ ಬರ್ತೀರ, ಹಾಯ್ ಯಮಂಡಿ ಬನೊಂದುಲ್ಲೆರ್. Devaraj C J, welcome to live, happy friendship day. ಒಂಜಿ ಲೈಕ್ చెప్పండి, లైక్ చేయండి, ఛానల్కు వెళ్ళిట్టు సబ్స్క్రైబ్ చేయండి. ಶ್ರೀ ದುರ್ಗಾ ಸಂಪತ್ ಇರೇನ ಎಂಚಿನೆ ಮಾರೆ ಬನೊಂದುಲ್ಲೆರ್. ಸಂಪತ್ತನೆ ಸತ್ಯ ಪನ್ನೆ ಮೀತರ ದೇವರಾಜ್ చెప్పండి ಒಪ್ಪಂಡಿ ಬನೊಂದುಲ್ಲೆರ್. ತ್ರಿಶಾಕುಲಲ್ಲಿ ಸೂಪರ್ ಲೈವ್ ಬನೊಂದುಲ್ಲೆರ್. ರೋಮಿ ಓಲ್ಲೆ ಕೇನೊಂದುಲ್ಲೆರ್, ರೋಮಿ ಜೈದೆ. ಬೊಕ್ಕ ಬಾಯ್ ನವೀನ್ brother, Sangeetha C Sampath brother all bye ಬನೊಂದುಲ್ಲೆರ್. Thank you ಪಾರ್, thank you ಪಾರಿವಾಲ, thank you so much supporting me in life. Shri okay ಬೊಕ್ಕ ಬರ್ಪೆ ಅವೇ ಬ್ರೋ, ಜೋಕ್ಲೆಗ್ ಮನಸ್ಸು ಕೊರಿಯರುಂಡು. ಓ ಆ ಅಕ್ಕ ಪೋಲೆ ಪೋಲೆ. ಬಾಯ್ ಪಾರಿವಾಳ ಬನೊಂದುಲ್ಲೆರ್, ಬಾಯ್ ಬಾಯ್. ರೋಮಿನ ಅವಲೇ ತೊಜಿಪಾಲೆ ಒಂತೆ ಪ್ಲೇಸ್ ಬನೊಂದುಲ್ಲೆರ್. ಓಲ್ ಜೈದೆ ಕಾರ್ದ ಅಡಿಟಿ ಜೈದೆ. ಅವನಿಗೆ ತುಂಬ ನಿದ್ರಾ ಆಗ್ತಿದೆ. ದೇವರಾಜ್ ಸಿಜೆ ಅಲಾಸು చెప్పండి ಆಂಡಿ ಉಂಬ್ ಎಂತದು? ಆಂಡಿ ಉಂಬ್ ಅಂದರೆ ಕ್ಯಾವ ಗಲತ್ ಬಾತೆ? ಅಂಡಿ ಉಂಬು ಸೂಪರ್ ರೋಮಿ. Welcome welcome welcome. Super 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 super. ಸಂಪತ್ತನ್ನೇ ತ್ರಿಷಾಗ ಕೊಡಿ ರೋಮಿ ಬಣಂದೇರಿ. ಆಲು ದುಬೈಗೆ ಬತ್ತುಪ್ಪನಾಗ ಪತ್ತದಲ್ಲ ವೇನು ಶೋಕ್. ತ್ರಿಷಾಗ ಕೊಡಿ ರೋಮಿ ಪಣೊಂದುಲ್ಲೆರ್. ತ್ರಿಷಾಗೆ ಕೊಡಿ ರೋಮಿ. ಆದಿತ್ಯ ಅವರ ಚಪ್ಪೆ ಇದೆ ಅಲ್ಲ ಸಂಜೆ, ಏಕೆ ಯಾರು ಇಲ್ಲವೇ? ನಮ್ಮ ನಾರಾಯಣ್ ಬಾವ ಎಲ್ಲಿ ಹೋಗಿದ್ದಾರೆ? ಹಾಗೆ ರಕ್ಷಣೆ ಎಲ್ಲಿ ಹೋಗಿದ್ದಾರೆ? ಸ್ವಲ್ಪ ಸಪೋರ್ಟ್ ಮಾಡುವವರು ಬರುವುದಿಲ್ಲ ಮಾರೆ, ಎಂಥದ್ದಿದು? ಹರ್ಷಿತಾ ಎಲ್ಲಿ ಹೋಗಿದ್ದಾರೆ? ಬಲೆ ಬಲೆ ಚಂದದ ಅಂದದ ಗಂಧ ನೀನು, ಚೆಲ್ಲಿ ಮಾಡುವ ನೀನು, ನಿನ್ನ ಹಂದವಗಳಲು ಪರಪುಂಜ ಸಾಲದು. ಗೋಪಾಲ ಚೇತ್ ಮೀನು ಅನ್ನ ಬತ್ತೀರು, ಹಾಯ್ ಅನ್ನ. ಮೀನದ ಲೋಗ ಪಾಡದೆ ಬರಂದುಲ್ಲೇರು. ಬಲೆ ಬಲೆ ಗೋಪಾಲ ಚೆಂಗುಳು ಕಾತೊಂತ ಒಳ್ಳೇರು ಜನ ಒಳ್ಳೇರು ಪುರ ಅಂದು ಎಡ್ಡಾಂಡೀರು ಬತ್ತಿನ ಮಾತಾಡಿ. ಸಂಪತ್ತನ್ನ ಏರ್ಲಜ್ಜಿರು ಪಾತೆರೆ ಈರೆ ಪಾತೆರು ಹೊಡಿತೆ. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬನ್ನಿ, ಸಪೋರ್ಟ್ ಮಾಡಿ. ಎಲ್ಲರಿಗೂ ಫ್ರೆಂಡ್ಶಿಪ್ ಡೇಯ ಶುಭಾಶಯಗಳು. ಹಾಗೆ ಎಲ್ಲರಿಗೂ ಫ್ರೆಂಡ್ಶಿಪ್ ಡೇ ಶುಭಾಶಯಗಳು. ಬನ್ನಿ, ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ ನೀವೆಲ್ಲ? ಸಂಪತ್ತನ್ನೇ ಪೂರ ಚಪ್ಪೆ ಆಫ್ಟರ್ ಚಲಿಕ್ ಬೆಚ್ಚ ಮಲ್ಪುಲೆ ಅಕ್ಲೇನೊಂದು. ಅಕ್ಲೆ ಯಾನ್ ಎಂಚ ಬೆಚ್ಚ ಯಾನಂಡ ಬೆಚ್ಚ ನೀರು ಬರೋದಿಲ್ಲ, ಅಕ್ಲೆಗೆ ಎಂಚ ಬೆಚ್ಚ ನೀರು ಬರ್ಪವನಿತ್ತೆ. ಸಂಪತಿ ಅಕ್ಕ ಬನೊಂದುಲ್ಲೆರ್. ಅವೆಂಜಿನೆ ಆರು ಸಂಪತಿ ಅಕ್ಕ ಬನೊಂದುಲ್ಲೆರ್. ಸಂಪತ್ ಅನ್ನತೆ ಆಯ್ ರೋಮಿ ರೋಮಿ ಲಕ್ಕಿಯನಾ ಬಾಯಿಂದವನೇ. ಹ್ಞೂ ಅಣ್ಣ ಸಾರಿ ಬನೊಂದುಲ್ಲೆರ್. ಎಸ್ ಅಣ್ಣ ಸಾರಿ. ಬಲೆ ಬಲೆ ಜನಕ್ಲೆ ಬಲೆ ಬಲೆ ಏರುಲ್ಲಾರು ಏರ್ಲಜ್ಜರಾಯಿನಿ ದಾಯಿಗಿಂಚ ಆತನು. ಗೋವಿಂದ ಎಂತ ನೀವು ಒಂದು ಬನೊಂದುಲ್ಲೆರ್. ಗೋಪಾಲ ತೇಳ್ತೊಂದುಲ್ಲೆರ್. ಸರಿತ ನವೀನ್ ಅಕ್ಲೆಗ್ ಮಾತ ಗಮ್ಮತ್ತು ಉಂಡಿನಿ ದಾದ ಗಮ್ಮತ್ತು. ಬಲಸೆ ಆಟಿ ಬಲಸೆರ ಆತಿಜ. ಸೂಪರ್ ಲೈವ್ ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ. ಮುದ್ದಕ್ಕ ಇಜ್ಜಿರಾಗೆ ಅಂದ್, ಮುದ್ದಕ್ಕ ಬರ್ವೇರಿ ಗೊತ್ತಿಜ್ಜಿ ತೂಕ. ನಾರೆ ನನ್ನೆ ಮಲ್ಲ ಅಣ್ಣ ನಡೆ ಪೋದಿತ್ತೇರು ಬೈಜ್ಜಿರ ಅಂದ್. ಓ ಅಂದ. ತ್ರಿಷಾ ಕುಲಾಲ್ ಎಂಕ್ ಗುಜ್ಜೆದ ಆಸೆ ಆವೊಂದುಂಡು ಪನೊಂದುಲ್ಲೆರ್. ಓ ಅಂದೆ, ಗುಜ್ಜೆದ ಕಜಿಪ ಪೆಲ್ಲತರಿ ಗುಜ್ಜೆ ದುಂಬು ಪೂರ ಏತು ತಿನ್ನೊಂತಿನತೆ ಕಜಿಪು ಪೂರ. ಎಂಕ್ಲ ಅಂಚೆನೆ, ಗುಜ್ಜೆದ ಕಜಿಪ ಅಂತ ನಾವು ಮನಸ್ಸು ಕಮ್ಮಿ ದೆತೊನೊಂತಿನಿ, ಕಜಿಪೆ ಜಾಸ್ತಿ ಅಂತ ಬಟ್ಟಾಲ್ಡ್. ಅಲ್ಪ ನೆಟ್ವರ್ಕ್ ಇಜ್ಜಿ. ಓ ಅಂದ, okay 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 okay. ಅನ್ ಪಂಚಾಯತ್ನ ಅಕುಲು ಪೋಯರೆ ಬಲ್ಲಿ ಇತ್ತ ನಮ್ಮ ಲೈವ್ ಚಾಲನಗ ಬೊಕ್ಕ ಬೇಗ ಪೋದು ಬರೋಡಾಡಿ. ಮ್ಯಾನೇಜರ್ನಕುಲು ಪೂರ ಇಜ್ಜಿಂಡ ಬಂಗಾತ. ಯಾಕೋ ನೀ ಎಲ್ಲಿದೆ ಸಂಪತನ್ನೇ. ಕಜಿಪು ಎಡ್ಡೆ ಆಪುಂಡು ಅತ್ತೆ ಅನ್ನ ಅಂದೆ, ಶೋಕ ಆಪುಂಡು. ಎಂಕುಲು ಪೂರ ಎಂಜಿನ ಮಂತೊಂದು ಗೊತ್ತುಂಡು. ಕಜಿಪು ಸುರು ತಿನ್ಪಿನಿ, ಬೊಕ್ಕ ಪೆಲಕಾಯ್ದ ಪ ಅಂದು ಉಂಡತ್ತ ಆಯ್ತಾ ಎಂಜಿನ ಅನ್ಪೇರು. ಇನಿ ನೈಟ್. Okay okay okay. Govind ಬತ್ತೇರು. Sanskrit was written in Tulu ಲಿಪಿ ಎಂದು ಪನೊಂದುಲ್ಲೆರ್. ಅಂದೆ Govind, welcome to live Govind bro. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಗೋವಿಂದ್ ಇರು ಬೈದಾರ ಅಂದತೆ ಅವರ, ಬೈದಾರ ಇಜ್ಜ ಗೊತ್ತುಜಿ, ಪುದರ್ ತೂತಿಲ ಕೊಂಡು. ಸಂಪತ್ತನೆ ಪೆಲತರಿಯಾ ಅಂದಿ. ಶಾನಿಯ ಕಡಿಂಚ ನೆನಪಂತೊಂದುಲ್ಲೆ ಬರೊಂದಿಜ್ಜಿ. ಬೋಳೆ ಅಂದ್ ಬತ್ತನ ಅವರ ಪೆಲತರಿಂದ ಬತ್ತಿಜಿ ಎಂಕ್ ನನ್ನ. ಪೆಲತರಿನ ಬೊಕ್ಕ ಎಂಕುಲು ದೆಕ್ಕದು ಬೊಕ್ಕ ತಿನ್ಪಿನಿ ಒಣ ಸಾಯಿ ಬೊಕ್ಕ ಕುಲೋಂದು. ನಿಕುಲು ಅಂಚ ಮಂತೊಂದು ಉಪ್ಪಾರೆ ಲೆಕ್ಕೊಡು ಎಲ್ಲಿ ಅಪ್ಪುನ ಪುರ. ಯಾನ್ ಅರೆಗ್ ಪನ್ಯತ್ತಿ ಮುರಣಿ ಎನ್ನನು ಮಹೇಶ್ ಅಣ್ಣನ ಲೈವ್ಗ್ ಪೋಂದು ಬೊಕ್ ಲಕ್ ಲಕ್ ಮಲ್ತೆರಂದು. ಯಾನ್ ಮುದ್ದು ಅಕ್ಕಡ ಪನ್ನಿ, ಡೂಪ್ಲಿಕೇಟ್ ಗೋಪಾಲ್ ಎನ್ನನು ಮಹೇಶ್ ಅಣ್ಣನ ಲೈವ್ಗ್ ಪೋಂದಿ ಲಕ್ಕ ಮಲ್ತೆರು ಅಂದ್. ಆ ಅಂದ, ಓಕೆ ಓಕೆ. ಆರ್ ಮುರಣಿ ಕೇಂಡೇರಿ ಎಂಡ. ಓ ಯಾನ್ ಅರೆಗ್ ಪನ್ಯತ್ತಿ ಮುರಣಿ ಎನ್ನನು ಮಹೇಶ್ ಅಣ್ಣನ ಲೈವ್ಗ್ ಪೋಂದಿ ಲಕ್ಕ ಮಲ್ತೆರಂದು. ಯಾನ್ ಮುದ್ದು ಅಕ್ಕಡ ಪನ್ನಿ, ಡೂಪ್ಲಿಕೇಟ್ ಗೋಪಾಲ್ ಎನ್ನನು ಮಹೇಶ್ ಅಣ್ಣನ ಲೈವ್ಗ್ ಪೋಂದಿ ಲಕ್ಕ ಮಲ್ತೆರು ಅಂದ್. ಆ ಅವು ಅರೆಗ್ ಅಂಚ ಕೇಂಡ ಅಂದ್. ಸ್ಟಾಕ್ಸ್ ಬೈ ತ್ರೀ ವಿಕ್ರಮಾದಿತ್ಯಾಚಾರ್ಯ ಪನೊಂದುಲ್ಲೆರ್. ಶ್ಲೋಕಾಸ್ ಬೈ, ಓಕೆ ಓಕೆ. ಪೆಲತರಿ ಇಂದ್ ಪನೊಂದುಲ್ಲೆರ್. ಓಕೆ, thank you ಗೋವಿಂದಣ್ಣ. ಸರ್ವಮೂಲ ಗ್ರಂಥ ಬೈ ಹರಿಕೇಶ್ವರನಾಥರು ಅಂದ್ ಪನೊಂದುಲ್ಲೆರ್. ಓಕೆ, ಸಪೋರ್ಟ್ ಮೆಸೇಜ್ ಪಾಡೊಂದುಲ್ಲೆರ್ ಗೋವಿಂದ್ ಬ್ರೋ. ಬ್ರೋ ಸಂಪತ್ ಭುಜನ್ನೆ ಮನಸ್ಸು ಮಲ್ಪುವೆ ಅವೇ ಪನೊಂದುಲ್ಲೆರ್. ಓಕೆ, ಮನಸ್ಸು ಮಲ್ಪುಲೆ ಆಜರೆ ಎಲ್ಲಿ ಎನ್ ಮಾಡದೆ. ಓಕೆ ಓಕೆ ಓಕೆ. ಅರೆಗ್ ಮಿಸ್ಅಂಡರ್ಸ್ಟ್ಯಾಂಡ್ ಆಂಡ್ ಅಂದ್ ಪಂಡ ಅಂದ್. ಇನಿ ಬತ್ತೇಡ ಪನ್ಪೇನ ಅವೇ. ಓಕೆ ಓಕೆ, ಆರ್ ಬತ್ತೇಡ ಪನ್ನೆ. ಓಕೆ ಓಕೆ ಓಕೆ. ಸಂಪತ್ತನ್ನೆ ಸರಿತ ಅಕ್ಕ ಉಂಡರೇ ಕೇನೊಂದುಲ್ಲೆರ್. ಅಕುಲು ಈತ್ ಬೇಗ ಉನ್ನಾಯರಪ್ಪ. ಅಕುಲು ಉನ್ನೊಡ್ಡ ವರ್ಂಬರೆ ಅವಡು. ಬನ್ನಿ ಬನ್ನಿ ಜನರೇ ಈರ್ ಪಾರ್ ಪಾಪ ನಂದು ಪಾಪ. ಅರೆ ಬೇಜಾರಾದಿತ್ತು ನಾನು ಅಂಚಂಡ. ಯಾನ್ ಪಂಡೆ ಎಂಕ್ ಅವು ಸರಿ ಅರ್ಥ ಆಯ್ಜಿ, ಅವು ಇರೆಗ್ ಪಂತಿನ ಅತ್ತಂದು ಪಂಡೆ ಯಾನ್. ಬೊಕ್ಕ ಎಂಕ್ಲ ವಿಷಯ ಎಂಕ್ಲೆಗೆ ಗೊತ್ತು ಜೀವನದಲ್ಲಿರು. ಎಂಕ್ಲನ ವಿಷಯ ಎಂಕ್ಲೆಗೆ ಗೊತ್ತು, ಎಂಕ್ ಬಡ ಒಂದುಂಡು ಪನೊಂದುಲ್ಲೆರ್. ಗೋವಿಂದ್ ಎಂಕ್ಲೆನ ವಿಷಯ ಎಂಕ್ಲೆಗೆ ಗೊತ್ತು ಪನೊಂದುಲ್ಲೆರ್. ಅವಸ್ಥೆ ಮಾರ್ರೆ ಅಂದ್ ಪನೊಂದುಲ್ಲೆರ್. ಅಂಚ ಒಂಜೊಂಜಿ ವಿಷಯ ಇಜಿರಲ್ಲ ಗೊತ್ತುಪ್ಪುಜಿ. ಮಸ್ತ್ ವಿಷಯ ಕೆಲವರ ಗೊತ್ತುಪ್ಪುಜಿ ನಂಕ್, ನಮ್ಮರ್ದು ಬುರ್ದು ಬೋದಿಪ್ಪುಂಡು. ಓಕೆ, ಎಂಚೆಲ್ಲರು ಗೋವಿಂದಣ್ಣ? ಅಲ್ಪ ಊರು ಅಲ್ಪ ಇನ್ನ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you so much. Acharya Madhva ತತ್ವದ ಅಂದ್ ಪನೊಂದುಲ್ಲೆರ್. ಆಚಾರ್ಯ ಮಧ್ವ ತತ್ವದ ಅಂದ್ ಅಂದೆ. ಓಕೆ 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 ಓಕೆ. ಅಂದ್ ಈರ್ ಪಂಡರ್ ಆಂಡಲ ಅರೆಗ್ ಬೇಜಾರ್ ಆಂಡ್ ಯಾನ್ ಅರೆಗ್ ಪನ್ನಿಂದ್ ಅತೆ. ಅಂದಂದ್ ಯಾನ್ ಪಂಡೆ ಅಂಚ. ಎಂಕ್ಲೆ ಏತ್ ಗೊತ್ತಿತ್ತು ಎಂಕ್ ಪಂಡೆ ನೆನಪಾಯ್ನಾತ್. ಬೊಕ್ಕ ಎಂಕ್ಲೆ ಕರೆಕ್ಟ್ ಅವ್ ನೆನಪಾಯ್ಜವು ದಾದ ಸೀನ್ ಆದಿತ್ತು ನಮ್ಮ ಪಾತೆರ್ ದಿನ ಅಂದ್ ಅಂಚ. ಬೊಕ್ಕ ಇನಿ ರಜೆ ಇತ್ತನೆ ಇರೆಗ್ ಮೀನುಗು ಅತ್ತು ಇತ್ತನೆ ಮೀನು ಕೊನೆಯರೆ? ಇಂಚ ಇತ್ತನೆ ವ್ಯಾಪಾರ ಪೂರ? ಚೂರು ಬೊಕ್ಕ ಬರ್ಪೆ ವನಸ್ ಮಲ್ತದ. ಆವು ಆವು ಸಂಪತ್ತ ನಾವು ಕಾಪುವ ಎಂಕುಲು ಅವೇ. ಶ್ರೀನಾಥ್ಲ ಬೈಜೇರು ಮ್ಯಾಚ್ ತಗೊಂದುಲ್ಲೆರ ಗೊತ್ತುಜ್ಜಿ. ಸಂಪತ್ತನ್ನ ಡಯಟೆಡ್ ಉಳ್ಳಾರ ಅಂದ್ಕೇನಂದ್ರೆ ಗೋಪಾಲಚ್ಚಿ ಯಾನು ಡೂಪ್ಲಿಕೇಟ್ ಮಂಗಾಗ ಪನ್ನಿ ಅಂತ ಪಂಡೇರು. ಗೋವಿಂದ್ ಟೇಕ್ ಕೇರ್ ಬಾಯ್ ಪಂಡೇರು. Thank you so much Govind bro, thank you. ಒಂದು ಲೈಕ್ ಕೊಟ್ಟು ಹೋಗಿ ಆಯ್ತಾ? ಪೋಲೆ ಅವೇ ಲೈಕ್ ಕೊಡ್ದು ಪೋಲೆ ಅಂಜಿ. Thank you. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಪ್ಲೀಸ್ ಲೈವಿಗೆ ಬನ್ನಿ, ಸಪೋರ್ಟ್ ಮಾಡಿ. ಶ್ರೀನಾಥನ್ನ ಎಲ್ಲಿದ್ದಾರೆ? ಶ್ರೀನಾಥನ್ನ ಇನ್ನು ಬೈಜಿರಿ ಕಾಂಡೆ ಬರ್ಪೆ ಬಂದಿತ್ತೀರ ಬೈಜಿರು, ರಾತ್ರಿ ಎಲ್ಲ ಬೈಜಿರು. ಒಳ್ಳೆ ಮ್ಯಾಚ್ ತಗೊಂಡುಲ್ಲಾರ ಗೊತ್ತುಜ್ಜಿ. ಅತ್ತೊಂದು ಐತಾರತ್ತೆ ಕ್ರಿಕೆಟ್ ಮೀನು ಗೊಬ್ಬರ ಪೋತೀರ ಹಾಕಲ್ಲ ಅದಕ್ಕೆ ಸಂಗೋಗ್ಪುರ. ನಾನು ಇದ್ದೇನೆ ಬಣದಲ್ಲಿ. ಓಕೆ ಓಕೆ, ನಾವಿದ್ದೇವೆ, ಇದ್ದವರು ಮಾತಾಡಿ, ಮತ್ತೆಂತ ಮಾಡೋದು? ಓಕೆ, ಯಾರು ಯಾರು ಎಲ್ಲರೂ ಹೋಗಿ ಮಲಗಿದ್ರಾ? ಬನ್ನಿ ಬನ್ನಿ, ನಾವು ಬನ್ನಿ. क्या देख रहे रे ಬಾಬಾ? ಗೋಪಾಲಚ್ಚಿ ಸಂಪತ್ತನ್ನ ಮುದ್ದಕ್ಕನ ಚೂರು ಲೆಪ್ಪುಲೆ ಮಹೇಶಣ್ಣನ ಲೈವ್ಡ್ ಉಳ್ಳೆ ಉಲ್ಲೇರಿ ಯಾನ ಹೈಡತೆ ಅಲ್ಪ ಹೈಡಾತೆ ಅಲ್ಪ ಅಂದು. ಓ ಅಂದೆ. ಓಕೆ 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 ಮಲ್ಲಜ್ಜಿ ಆರು ಅರ್ನ ಆರೆಗೆ ಸಪೋರ್ಟ್ ಮಂತದ್ದು ಪರಿ ಎಕಡೆ ಪೋದಿತ್ತೆ ಮನೆ ಮಹೇಶನ ಅಲ್ಲ ಎಕಡೆ ನಡ್ತೊಂದಿತ್ತನು. ಸೊ ಪೋದಿತ್ತೆ ಎಕಡೆ ಅಂಚ. ಗೋಪಾಲ್ ಹೆಚ್ಚು ಎಲ್ಲರೂ ನಮ್ಮ ರೋಮಿಗೆ ಸಪೋರ್ಟ್ ಮಾಡಿ. ನಮ್ಮ ರೋಮಿ ಬಂದರು, ಸಪೋರ್ಟ್ ಮಾಡಿ. ಎಲ್ಲರೂ ರೋಮಿಗೆ ಸಪೋರ್ಟ್ ಮಾಡಿ. ಟುಕು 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 ಏನೇನು ಹೈಡ್ ಮಲ್ದಿರಲ್ಪ ಆರು ಅಂದೆ. ಓಕೆ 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 ಸಂಪತ್ತನ್ನ ಮುದ್ದು ಅಕ್ಕನ ಚೂರು ಲೆಪ್ಲೆ ಅರ್ನ ವೀಡಿಯೋಗೆ ಕಾಮೆಂಟ್ ಪಾಡ್ಲೆ ಒಂಜಿ. ನಮ್ಮ ಅರ್ನ ಓವಂಡಲ ಲೇಟೆಸ್ಟ್ ವೀಡಿಯೋ ಕಾಮೆಂಟ್ ಪಾಡ್ಲೆ ಪಲ್ನೆ ಎನ್ನ ಐಡ್ ದೆಪ್ಲೆ ಯಾನ್ ಡೂಪ್ಲಿಕೇಟ್ ಅತ್ತಂದು ಬೊಕ್ಕ ಅಪ್ಪ ಆರೆ ಗೊತ್ತಾಪಣತ ಆರು ಬೊಕ್ಕ ಬ್ಲೂ ಕೊರ್ವಾಡ ಐಕ್ ಸೀದಾ ಅಲ್ಪನೆ ಬ್ಲೂ ಕೊರ್ದು ಒಂದು ಮಂತ್ ಪಾಡು ಇರೇನು ಬೊಕ್ಕ ಇರೇಗೆ ಪೋಲಿ ಆಗ್ತದ ಅದೇ ಕೈಡ್ ಪಾಡ್ನು. ಡೂಪ್ಲಿಕೇಟ್ ಗೋಪಾಲ್ನ ಕಿತಾಪತಿ ತ್ರಿಷಾ ಕುಲಾಲ್ ರೋಮಿ ಪಣದಲ್ಲೇರು. ಆಯ್ ರೋಮಿ ಟಾಟು ಟಾಟು ಟಾಟಾ ಪನ್ಪಿ ಟಾಟಾ. ಆಯ್ ರೋಮಿ ಟಾಟಾ, ಆಯ್ ಲೋಮಿ, ಆಯ್ ಲೋಮಿ, ಮುದ್ದುಳೋಮಿ ಮುದ್ದುಳೋಮಿ ಜಪ್ಪಡಿ ಎಂದು ಪಣದಲ್ಲೆ. ಬೊಕ್ಕ ಈಯೆ ಪನ್ಪಿನಿ ತೊಜ್ಜಪಾಲೆ ಈಯೆ ಪನ್ ಈಯೆ ಪನ್ಪಿನಿ ಜಪ್ಪಾಡು. ಹಲೋ, ಎಲ್ಲಿರುವೆ? ಸಪೋರ್ಟ್ ಮಾಡುವ ಮ್ಯಾನೇಜರೇ. ಚೋಚ ಬೊಕ್ಕ ಏತ್ ವರ್ಷ ಬಾಳೆಗು ಅಂದಕೇನು ಲ್ಯಾಗ್ ಮೂಜಿ ವರ್ಷ ಮುಟ್ಟಾಂಡಿ ಮೂಜಿ ವರ್ಷ ಆಂಡ ಅಂದು ಜಪ್ಪಡಿ ಮನದಲ್ಲಿ ಚೋಚ ಬೊಕ್ಕ ಮನದಲ್ಲಿ ನಂದಂದು. 30 ಲೈಕ್ ಆಗಿದೆ ನಮಗೆ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ ಪ್ಲೀಸ್ ಲೈಕ್ ಮಾಡಿ. ಇವತ್ತು 84 ಲೈಕ್ ಆಯಿತು ನಮ್ಮ ಟೋಟಲ್. 100 ಲೈಕ್ ಆಗ್ತದೆ ನೋಡುವ. ಗುರುಪ್ರದೇವರ ಮಾತು ಪೊರ್ಲು ಉಳ್ಳೆ ಒಣಂದಿಲ್ಲ ಒಂದೇ. Thank you, thank you. Support ಮಾಡಿ ನೀವು. ರೋಮಿ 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 ಎಂಡಲ ಪದ್ಯ ಪನ್ಕನ ಒಂಡಲ ಒಂಜಿ ಏರ್ ಲಜ್ಜೇರದ ಪಾತೆರೊಂದು ಇಜ್ಜೇರು. 32, 32 ಉಂಡಾ? ಓಕೆ ಓಕೆ, ಇಂಕ್ 31 ತೋಜೊಂದುಂಡು. ಒಂಜೆಟ್ 32 ತೋಜುನು, ಒಂಜೆಟ್ 30, ಒಂಜೆಟ್ 31 ತೋಜುನು. ಓ, ನೀರು ಖಾಲಿ ಆಪುಂಡು ಮರ ಬೇಗ. 1 ಗಂಟೆ ಆನಿ, 700 ml ಖಾಲಿ ಆಂಡ್. जा रहा है बाहर। 07 ಬಾಯ್ಸ್ 700 ದಾದ ಬಿಯರ್ ಹಾಕೇನೊಂದುಳ್ಳೆ ಅತ್ತಪ್ಪ. ಅವು 700 ml ನೀರಿ, ಬೆಚ್ಚ ನೀರು. 07 ಬಾಯ್ಸ್, welcome to live. ಒಂಜಿ ಲೈಕ್ ಕೊರ್ಲೆ. ಇರ್ನ ಪುದರ್ದಾದೆ ಬೊಕ್ಕ ತುಳು ತರಂದು ಗೊತ್ತಾಂಡು. Welcome to live. ಅಂಚೆನೆ ಚಾನೆಲ್ ಉಂಡೆ ಇರ್ನ? ಚಾನೆಲ್ ಇತ್ತಂದಂಡ ಎನ್ನೊಂಜಿ ವೀಡಿಯೋ ತೂಲೆ. ಇನ್ನಿತ್ತೊಂಜಿ ಎಲ್ಲಿಯ ವೀಡಿಯೋ ಉಂಡು, ಅವೇನು ತೂದು ಕಾಮೆಂಟ್ ಪಾಡ್ದು ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಯಾನ್ನ ಸಬ್ಸ್ಕ್ರೈಬ್ ಮನ್ಪುವೆ. ಚಾನೆಲ್ ಇಜ್ಜಿಂದಂಡ ಇತ್ತಿನ ಮನ್ಪೊಲಿ, ತೊಂದರೆ ಜಾವೆ. ಸಪೋರ್ಟ್ ಮಂತಿನಕ್ಕೆ thank you so much. Like ಒಂಜಿ ಕೊರ್ಲೆ. ಬೊಕ್ಕ ಎಂಚ ಉಳ್ಳಾರು? ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಒಲ್ಪದಾರು, ಊರು ಒಲ್ಲು ಪ್ರಪನ್ನೆ. ಒಂತೆ ಜನ ವನಸ್ ಮನ್ಪೆರೆ ಪೋದಿತ್ತು. ಎಕಡೆ ಮಸ್ತ್ ಜನ ಇತ್ತೀರಿ, ಇತ್ತ ವನಸ್ ಮನ್ಪೆರೆ ಪೋತಾರೆ ಅಂಚಿತ್ತೆ. ಅಂತ ಜನ ಏರ್ಲ ಇಜ್ಜಿಂದ ನಾನು ಪದ್ಯ ನಾಡೊಂದಿಲ್ಲ, ಪದ್ಯ ಬನ್ಕ ಅಂದು ಕೊರಿಯೇ ಬಂಡೆ. Thank you bro. Farangipete ಬನ್ನೊಂದುಲ್ಲೆರ್ ಅಂದ. ಒಲ್ಪ ಫರಂಗಿಪೇಟೆ ಮಾರೆ? Very good. 07 boys Farangipete ಇಂದು ಏರು ನಮ್ಮ ರಕ್ಷಣತ್ತ. ಅತ್ತನ ಶ್ರೀನಾಥ ಅಂದ್ ಹೊಸವಿನ ಐಡಿ ಅಂತ ಬತ್ತೀರ ಅಂದ್ ಶ್ರೀನಾಥ್. #07 ಬಾಯ್ಸ್ ತೂಕ ಏರನ್ ತೂಪೆ. ಚಾನೆಲ್ ಉಂಡಾ? ಒಂಜಿ ಸಬ್ಸ್ಕ್ರೈಬರ್ ಇಜ್ಜಿ, ಇಜ್ಜಿ. ಚಾನೆಲ್ ಇಜ್ಜಿ ಮೇರ್ನ. ಫಸ್ಟ್ ಟೈಮ್ ಬೈದಿರಿ ನೀ. ಓಕೆ, ತೂಕ ಅಂದೆ ಫರಂಗಿಪೇಟೆನೆ ಅಲ್ಲ ಶ್ರೀನಾಥ್ ಬತ್ತೀರು. ಶ್ರೀನಾಥ್ ಎಸ್ ಎನ್ನೆಲ್ಲ ಫರಂಗಿಪೇಟೆ. ಶ್ರೀನಾಥ್ ಎಂಚೊಲ್ಲರು? ಮ್ಯಾಚ್ ಪೋಪಣ ಅಂದದೆ. Welcome to live Srinath. ಕಾಂಡೆ ಏನೇನು ಕಾತು ಕಾತದು ಬೊಕ್ಕ 3 ಗಂಟೆ ಜೆತ್ ಪಾತೇರು ನಿಂಗಳು ಪೋಯಿನಿ. ಏತ್ ಜನ ಇತ್ತೀರಿ ಕಾಂಡೆ. ಇನ್ನು ಐವ ಲೈಕ್ ಕಾಂಡ್ ಕಾಂಡೆ. ಈ ರಂಜಿ ಮಿಸ್ ಆಯ್ರು ಮಾತ್ರ. 59 ಆತು. ಇರ್ನ ಬೋಲು ಕೇನಲ್ಲ ಎನ್ನೆಲ್ಲ ಫರಂಗಿಪೇಟೆನಿ ಅಂದಿ ಪನೊಂದುಲ್ಲೆರ್ ಅಂದ. ಇರೆಗೊಲ್ಪ ಫರಂಗಿಪೇಟೆಡ್ ಶ್ರೀನಾಥ್? ಇನಿ ಬೇಲೆ ಎತ್ತುಂಡಿ. ಓ ಅಂದೆ. Okay okay, sorry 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 sorry. ಅವೇ ನೋ ಪ್ರಾಬ್ಲಮ್. ಎನ್ನ ಅಮ್ಮೆ ಮಾರು ಒಂದು ಪನೊಂದುಲ್ಲೆರ್. ಅಮ್ಮೆ ಮಾರು, ಅಮ್ಮೆ ಮಾರು ಒಲ್ಪ ಮಾರೆ ಅವು? ಅಮ್ಮೆ ಮಾರು ಪಂಡ ಅವು ಒಯ್ತ ಕಾಯ್ತಲ್ಲ ಮಾರೆ. ಪುದರ್ ನಿಮ್ಗೆ ಗೊತ್ತುಂಡು ಎಂಕ್? ಓಲು ಒಂದು ಎಂಕ್ಲು ಪಂಡ ರೀಸೆಂಟ್ಲಿ ಶಿಫ್ಟ್ ಆತೀನಿ, ಅಂಚಾದ ಜಾಸ್ತಿ ಪುದರ್ ಗೊತ್ತುಜಿ, ನೆನಪುಪ್ಪು ಜಾತೆ. ಅಮ್ಮೆಮ್ಮಾರ್, ಅಮ್ಮೆಮ್ಮಾರ್ ಕೇಂದೇನು. ಓಕೆ, ಬೊಕ್ಕ ಮನಸ್ಸು ಬರಾಂಡೆ ಅತ್ತು. ಚಹಾ ಪರಿಹಾರ, ಕಾಫಿ ಪರಿಹಾರ ದಾದತ್ತುಂಡು ಸ್ಪೆಷಲ್? ಮಾರಿಪಳ್ಳ. ಓಕೆ, ಮಾರಿಪಳ್ಳನೇ. ಓಕೆ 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 ಶ್ರೀನಾಥ್, ಅವು ಎನ್ನ ಫ್ರೆಂಡ್ನ ಇಲ್ಲದ ಶೀಟ್ ಪಾಡು ಪಾಡೇರೆ ಅಂತ ಪಣೊಂದುಲ್ಲೆರ್. ಅವು ಎನ್ನ ಫ್ರೆಂಡನೇ ಇಲ್ಲದ ಶೀಟ್ ಪಾಡ ಅಂದೆ. ನಿಕುಲು ಶೀಟ್ ಪಾಡ ಬೇಲೆ ಮನ್ಪುವರ? ಓಕೆ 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 ರಕ್ಷಣ್ ಕೊಡಲ್ಲ. ಓ, ಲೈವ್ ಬೈದಾರ ಅಂದ್ಕೇನಲ್ಲ. ಓ ದೇವರೇ, ಈ ಒಂಜಿ ಮ್ಯಾನೇಜರ್ ಅದಕ್ಕೇನು ನಂದು ಲೈವ್ ಬೈದಾರ ಅಂದು. ನಿಕ್ಕು ನೋಟಿಫಿಕೇಶನ್ ಬೈಜ ಅತ್ತ? ನನಗೆ ಗೊತ್ತುಜ ಸಂಡೇ 7 ಗಂಟೆಗೆ ಬರ್ಪ ಅಂದು. 1 ಗಂಟೆ ಕರೀನ್ ಮಾರೆ ಲೈವ್ ಬರ್ತದೆ. ಎಲ್ಪ ನಿಮಿಷ ಅಂಡು ಎಂಕುಲು ಕಾಪುನು. ಓಲ್ಲರ್ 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 ಅಂದು ಒಂಜಿ ಕುಪ್ಪಿ ಖಾಲಿ ಅಣ್ಣ ಇಜ್ಜಿ. ಎಂಕುಲು ಹೆಲ್ಪರ್ ಅದು. ಓ ಅಂದೆ. ಓಕೆ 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 ರಕ್ಷನ್ ಭಾಯ್ ಹಾಯ್ ಪನೊಂದುಲ್ಲೆರ್. 07 ಬಾಯ್ಸ್ ಉಲಾಯ್ ಪನೊಂದುಲ್ಲೆರ್. ಹಾಂ, ಮಾರಿಪಲ್ಲಾಡು ಉಲಾಯ್ ಆತೆ. ಓಕೆ ಓಕೆ ಅಂದ್ ಕೇಂದೆ ಕೇಂದೆ ಪುದರ್ ಎಂಗ್ ಗೊತ್ತಾಂಡು. ಬಟ್ ಅನ್ ಮಂಡೇಡ್ ಪೋಪುಜಿ ಒಲ್ಪದ ಅದ ಅಂಚ. ಬೊಕ್ಕ ಇಲ್ಲಡ್ ಕುಲುಂಡ ಪೊಕ್ಕಡೆ ಟೈಮ್ ವೇಸ್ಟ್ ಆಪುಂಡು ಅಂದ. ಅಂದ ಒಂದ್ ಇಜ್ರಲ್ಲ. ಬೇಲೆ ಮಂತಿನ ದಾದ ಅಂತ ಖರ್ಚು ಗಂಡಲ ಆಪುಂಡತೆ. ಸಂಡೆ ಬೇಲೆ ಎತ್ತಂಡ ಪೋಪ ಅವನಂದ್ರೆ. ಓ ಅಂದೆ, ಓಕೆ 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 ಓಕೆ. Sheet ಪಾಡ್ನ ದೊ ಇತ್ತ ಬರಿಯಲ್ಲ, ದೊಂಬತ್ ಜಾತ. ಹೂ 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 ಹೂ. 0 #07 ಎನ್ನ ಟೀಮ್ ಪನ್ನೊಂದು. ದಾದೆ ಟೀಮ್ ಇರ್ನ? ಕ್ರಿಕೆಟ್ ದಾನ? ಬರ್ಸ ಬತ್ತಿಜ್ಜಿ, ದಾನ್ನ ಪುಣ್ಯ ವಂಡೇರು. ಓ ಅಂದೆ, ಇಜಿನ ನಿಕುಲ್ ಚಂಡಿ ಪುಂಡಿ ಆತು ವರದೆ. 07 ಬಾಯ್ಸ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅವೇ, ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಎಂಕ್ಲ ಒಂಜಿ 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 ಕೇತ ಮುಟ್ಟ ಮುಟ್ಟ ಉಲ್ಲ, ಒಂಜಿ ಐವ ಅಜ್ಪನದ ನಾವಡು. ಕಲ್ಕಿ ಟೀಮ್ ಉಂಡತಿ ಎಂದು ಪಂಡರು. ಆ ಕಲ್ಕಿ ಭಗವಾನನ? ಓಕೆ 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 ಓಕೆ. ಎಂಕುಲು ದುಂಬು ಪುರ ಪೋಂತೆ ಅಕಲ ಭಜನೆಗ್ ಪುರ ಮುಲು ಅಂದು ಪುರ ಆವಂತುಂಡು, ಸ ಇಂಜಿನ ಸತ್ಸಂಗ್ ಪುರ ಆವಂತುಂಡು. ಆಂಡ ಇತ್ತೆ ಪೋಪುಜಿ ಎಂಕುಲಾತ್. ಇತ್ತೆ ಪುರ ಅಕಲ್ನ ಒಂಚೂರು ಪುರ ಇಂಚಿನ ಅವರ ಬತ್ತಿತ್ತನತೆ ಪ್ರಾಬ್ಲಮ್ ಪುರ ಅಂಚೆ ಬೊಕ್ಕ ಒಂದು ಪುರ ಆಂಡಂತೆ. ನೈಟ್ ಏತ್ ಗಂಟೆ ಬತ್ತಾರೆ ಇರು? ನೈಟ್ ಏತ್ ಗಂಟೆಗೆ ಬತ್ತಾರೆ ಏರ್? ಯಾನ ಮಂತ. Okay okay, thank you so much. ಇನ್ನು ಫ್ರೆಂಡ್ಸ್ನಕುಲು ಎತ್ತಡ ಅಕ್ಕಡ ಒಂಜಿ ಪಂದ್ ಹೆಲ್ಪ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ ಅವೇ. Thank you so much. ನಿಕಲ್ನ ಟೀಮ್ ಇತ್ತುಂಡ ಟೀಮ್ ಪೂರ ಪಂದ್ ಒಂಜಿ ಮನ್ಪುಲೆ ಅವೇ. ಪೂರ ಒಂಜಿ ಕೆ ಆಂಡ ಬೊಕ್ಕ ಎಂಕ್ಲೆಲ್ಲ ಮಂಡೆ ವಚ್ಚೆಜ್ಜಿ. ನೈಟ್ ಏತ್ ಗಂಟೆ ಬತ್ತರ ಮಂಡ, ಏತ್ ಗಂಟೆ ಮಂಡ ಇತ್ತರಂದ? ಯಾನು ನೈಟ್ ಬೊಕ್ಕ ಬಂದು ಅಂತೀನಿ, ಈರು ಬಂದು ಅಂತಾರತ್ತೆ, ಅಪಗನೆ ಯಾನು ಬಂದು ಅಂತೀನಿ. 7 ಬಾಯ್ಸ್ ಓಕೆ ಪನ್ನೊಂದುಲ್ಲೆರ್, thank you so much. ಇನ್ನ ಪುದರ್ ಪಂಡು ಜರ ಅಂದತೆ ಇರು. ಇಂಚಿನ ಒಂಜಿ ಪಂಡಾರ ಅಜ್ಜ ಪುದರ್ ಪಂತಿಜರ ಅಂದೀರು. ಇರಂಜಿ ಪುದರ್ಲ ಪಲ್ನೇವೆ ಅವನು. 707 ಬಾಯ್ಸ್ ಓದೋಡಪ್ಪಣ. ಲೈಕ್ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಇರಗಳ, ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. 07 ಬಾಯ್ಸ್ಗಳ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಮಾತೆರೆಗಳ. ಎನ್ನ ಟೀಮು ರೌಡಿ ಜಾಮು. ಇರ ಪುರ ಪುದರ್ ಪುರ ಬಾರಿ ಬಂಗ ಬಂಗ ರೌಡಿ ಜಾಮು. ಶ್ರೀನಾಥ್ ಎನ್ನ ಲೈವ್ಗೆ ಇರ್ನ ಲೈವ್ ಇತ್ತನ? ಇನೇ ಲೈವ್ ಎಂಕ್ ಅರ್ಥ ಇಜ್ಜಿ ಶ್ರೀನಾಥ್, ಇರ್ದಾದ ಕೇಂಡಾರ ಬಂದು. ಇನ್ನಿ ಲೈವ್ ಕಾಂಡೆನಾ? ಕಾಂಡೆ ಸರಿ ಟೈಮ್ ಬೈದೆ 10 ಗಂಟೆಗೆ. ನೈಟ್ ಏತ್ ಗಂಟೆಗೆ ಬತ್ತಾರೆ ಅವುಲ ಗೊತ್ತಾಯ್ಜಿ ಎಂಕ್ ದಾದಂದು. ಬೊಕ್ಕ ಎನ್ನ ಪುದರ್ Rauf. Rauf, okay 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 okay. ಅಚ್ಚಾ, ಈರ್ ರಾಫ್ ಟೀಮ್ ಬಣ್ಣ, ಎಂಕ ರೌಡಿ ಟೀಮ್, ರೌಡಿ ಜಾಮ್ ಒಂದು ವಲ್ನ ಕಾಂಡ್. ಏ ಎನ್ನ ಪುದರ್ ರಾಫು ಒಂದು ಬಂಡೆ. Okay okay. Hi Romi, how you? ಇನಿ ನೈಟ್ ಏತ್ ಗಂಟೆಗೆ ಲೈವ್ ಶುರು ಮಲ್ತಾರೆ ಅಂದ? ಇನ್ನಿ 7 ಗಂಟೆಗೆ, 7 ಗಂಟೆಗೆ, ಸೇಮ್ ಟೈಮ್ 7 ಗಂಟೆಗೆ ಶುರು ಮಂತೀನಿ ನಾನು ಬೈಯಾಡು. ಪಂಡ ಇನಿ ಐತಾರತ್ತೆ, ಇಜಿನ ಏಪಲ ಎನ್ಮರೆ ಕಥ. ಇನಿ ಅಂಜಿ 7 ಗಂಟೆ ಮುರಣಿಲ 7 ಗಂಟೆಗೆ ಬಂದದ ಅಂಚ. ಎಂಕುಲ ಎಂಕುಲ ಮುದ್ದು ಬೈಜಿರು, ಮುದ್ದು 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 ಮುದ್ದು. ಹಾಯ್ ಪಲ್ಲೆಪ್ಪು, ಏರ್ ಮತ್ತೆ ಉಳ್ಳೇರ? ಹಾಯ್ ಪನ್ನಿ, ಹಾಯ್ ಪನ್ನಿ, ಹಾಯ್ ಪನ್ನಿ. ಶಬುಷಾ ಶಬುಷಾ ಶುಭ ಶುಭ ಶು ಪನ್ನಿ. ನಮ್ಮೂರ ಮಂದಾರ ಹೂವೇ, ನಮ್ಮೊಳಗಿನ ಬಾಂದಳದ ಚೆಲುವೆ, ಬಳಿ ಬಂದು ಬಾಳಣ್ಣು ಮೆರಗು, ನನ್ನ ಮಿರಿದಾದ ಮನದಲ್ಲಿ ಮಿನುಗು. ನಮ್ಮೂರ ಮಂದಾರ ಹೂವೇ, ನನ್ನೊಲುಮೆ ಬಾಂದಳದ ಚೆಲುವೆ, ಬಳಿ ಬಂದು ಬಾಳನ್ನು ಬೆಳಗು, ನನ್ನ ಬರಿದಾದ ಮನದಲ್ಲಿ ಮಿನುಗು. ಕಣ್ಣಲ್ಲೇ ಕರೆದು ಒಂಗನಸ ತೆರೆದು ಸಂಗಾತಿ ಸಂಪ್ರೀತಿ ಮೆರೆದೆ, ಅನುರಾಗ ಹೊಳೆದು ಅನುಬಂಧ ಬೆಳೆದು ಸಮ್ಮೋಹ ಸಂಬಂಧ ಮಿಡಿದೆ. ಕಣ್ಣಲ್ಲೇ ಕರೆದು ಒಂಗನಸ ತೆರೆದು ಸಂಗಾತಿ ಸಂಪ್ರೀತಿ ಸೆಳೆದೆ, ಅನುರಾಗ ಹೊಳೆದು ಅನುಬಂಧ ಬೆಳೆದು ಸಂಮೋಹ ಸಂಬಂಧ ಮಿಡಿದೆ. ಮೂಡಿದ ಪ್ರೇಮದ ಸೊಗಸಾದ ಕಾರಂಜಿ ಬಿರಿದೆ, ಸೊಗಸಾದ ಕಾರಂಜಿ ಬಿರಿದೆ. ನಮ್ಮೂರ ಮಂದಾರ ಹೂವೆ, ನನ್ನೊಲುಮೆ ಬಾಂದಳದ ಚೆಲುವೆ, ಬಳಿ ಬಂದು ಬಾಳನ್ನು ಬೆಳಗು, ನನ್ನ ಬರಿದಾದ ಮನದಲ್ಲಿ ಮಿನುಗು, ನಮ್ಮೂರ ಮಂದಾರ ಹೂವೆ. ಒಡಲಾಲ ಮೊರೆದು, ಒಡನಾಟ ಮೆರೆದು, ಒಡನಾಡಿ ಬಾಂಧವ್ಯ ಕಂಡೆ. ಋತುಮಾನ ಮೀರಿ ಹೊಸಗಾನ ತೋರಿ, ಹಿತವಾದ ಮಾಧುರ್ಯ ಮಿಂದೆ. ಒಡಲಾಲ ಮೊರೆದು, ಒಡನಾಟ ಮೆರೆದು, ಒಡನಾಡಿ ಬಾಂಧವ್ಯ ಕಂಡೆ. ಋತುಮಾನ ಮೀರಿ ಹೊಸಗಾನ ತೋರಿ, ಹಿತವಾದ ಮಾಧುರ್ಯ ಮಿಂದೆ. ತೀರದ ಮೋಹದ ಇನಿದಾದ ಆನಂದ ತಂದೆ, ನಮ್ಮೂರ ಮಂದಾರ ಹೂವೆ, ನಮ್ಮೊಳಗಿನ ಬಾಂದಳದ ಚೆಲುವೆ, ಬಳಿ ಬಂದು ಬಾಳನ್ನು ಬೆಳಗು, ನನ್ನ ಬರಿದಾದ ಮನದಲ್ಲಿ ಮಿನುಗು. Thank you so much. ದೇವರಿಗೆ ದೀಪ ದೀಯರ ಕೆಂಡೆ ರಿಜ್ಜಿ ನನದಿ ಓಡಿ. ಶ್ರೀನಾಥ್ super super, thank you, thank you, thank you. ಅನ್ವಿತಕ್ಕ ಬರ್ತೀರ, ಸೊ ಕ್ಯೂಟ್ ಆಗಿ ಬಣ್ಣದಲ್ಲಿ. ಹಾಯ್ ಅನ್ವಿತಕ್ಕ, welcome to live. Please like ಕರೋ, ಲೈಕ್ ಕೊರ್ಲಿ. Thank you so much. Hi bro ಬಣ್ಣದುಲ್ಲೇರು. ಬಕ್ಕ ಶ್ರೀನಾಥ್ ಏ ಎನ್ನ ಪುದರಾವ್ ಪಂಡೇರು. Okay okay okay. So ಪೂರ ಓದಿಯಾನು ಅರೆಗೆ ನೆನಪಿಜ್ಜಾತೆ ಇರೇ ನೆನಪುಜೆ ನೀ 7 ಗಂಟೆ ಲೈವ್ ಒಂದು. Okay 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 okay. ಮಲ್ಲಜ್ಜ ಪಂಚ ಇದ್ದಾಲಜ್ಜಿ ಇರೇಗ ಟೈಮ್ ಅನ್ನ ಇರ್ಬಲ್ಲ ಎಂಚದಾಲಜ್ಜಿ. ಸೊ ಬೊಕ್ಕ ನೋಟಿಫಿಕೇಶನ್ ಆಂದಿಲ್ಲ ಅಪ್ಪಗಂಡ ಇರೇಗ ಒಂಜಿ ಮೆಸೇಜ್ ಬರ್ಪುಂಡು ಲೈವ್ ಸ್ಟಾರ್ಟ್ ಆನಾಗ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಸಪೋರ್ಟ್ ಮಾಡಿ, ಸಪೋರ್ಟ್ చేయండి. ಹೇಗಿದ್ದೀರಾ ಎಲ್ಲರೂ? Happy friendship day ಎಲ್ಲರಿಗೂ. Thank you much ನೀವೆಲ್ಲ ಬಂದು ನಮಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ. ಮತ್ತು ಹೇಗಿದ್ದೀರಾ? ಊಟ ಆಯಿತಾ? ಕಜಿಪೆ ಎಂಥದ್ದು ಎಲ್ಲ ಹೇಳಿ ನೀವು. ಮತ್ತು ಮಾತಾಡಿ ಏನಾದರೂ ಒಂದು. ನಾವು ಮತ್ತೆ ಇದು ರಂಜಿತನೆಲ್ಲ ಬಂದ ಮೇಲೆ ನಾವು ಇದು ಆಗುವ, ಅಂತಾಕ್ಷರಿ ಆಡುವ, ಆಯಿತಾ? ಶ್ರೀನಾಥ್ ಬಂದಿದ್ದಾರೆ, ಶ್ರೀನಾಥ್ ರಂಜಿತನೆಲ್ಲ ಇರುವಾಗ ನಾವು ಅಂತಾಕ್ಷರಿ ಮಾಡುವ. ಸೊ ನಾನು ಸ್ವಲ್ಪ ನೀರು ಬಿಸಿ ಮಾಡಬೇಕಾಗ್ತದೆ, ಇದು ಖಾಲಿ ಆಗ್ತದೆ ಈಗ ಸ್ವಲ್ಪ ಹೊತ್ತಲ್ಲಿ, ಇನ್ನು ಸ್ವಲ್ಪ ಉಂಟು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಮಾಮ ಎಲ್ಲಿದ್ದಾರೆ? ಅದೇ ಅವರು ಎಲ್ಲಿದ್ದಾರೆ ಅಂತ ಗೊತ್ತಿಲ್ಲ. ನಾವು ಎಲ್ಲ ಟಾರ್ಚ್ ಹಿಡಿದು ಹುಡುಕ್ತಾ ಇದ್ದೇವೆ. ಅವರು ನಾಪತ್ತೆ ಆಗಿದ್ದಾರೆ ಮನೆಯಿಂದ. ಬರ್ವೇರು ತೂಕ ಬರ್ವೇರು ಅವು ಪಂಡ ಕೆಲವರಿಗೆ ನೆನಪುಲಜ್ಜಿ 7:30 ಇನ್ನು 7 ಗಂಟೆಗೆ ಬಂದು. Miss call from where? 96650689 Saudi ಅಲ್ಲ, ಸೌದಿದು ಮಿಸ್ ಕಾಲ್ ಬರೋದು ಏರ್ನ ಮಾರೆ. ಕಿಂಗ್ ಫೋನ್ ಮಂತಂದುಲ್ಲ ನಾನು ಇಂಕ್ ಸೌದಿದ ವಾಟ್ಸಪ್ ಮೊಹಮ್ಮದ್ ಅಲಿಗೆ ಏರಪ್ಪ ಒಂದು. ಕಾಂಡೆ ಇತ್ತೀರಾ? ಕಾಂಡೆಲ ಇಜ್ಜಿ ಯಾರೋಲ ಪೋದಿತ್ತೀರ. ಬೊಕ್ಕ ಲಾಸ್ಟ್ಗೆ ಪೋಯರನಗ 5 ನಿಮಿಷ ಬತ್ತೀರ ಬೇಲೆತ್ತನಿಗೆ ದಾದನ ಅಂಚ. ಬೊಕ್ಕ ಯಾನ್ ಎಂಕುಲು ಕಾಂಡೆ ಫುಲ್ ಜನ, ಮಸ್ತ್ ಜನ ಇತ್ತೀರಿ ಅಂಚ. ಅದು ಶೋ ಕಾಂಡ್ ಒಂಜಿ 500 ವ್ಯೂಸ್ ಬೈದಿನ, 500 ದನ್ನ ಮಿಸ್ತ್ ಬೈದಿನ ವ್ಯೂಸು. ಬೊಕ್ಕ ಮಾತೆಲ್ಲ ಪಾತೆರೊಂದು ಇತ್ತೀರ ಮಸ್ತ್ ಬರ್ತು. ಫುಲ್ ಜನ ಅಂಡ ಮಾತೆಲ್ಲ ಇತ್ತೀರು. 54 ಲೈವ್ ಲೈಕ್ ಆತನ ಇಂಕ್. ಇನಿ ಈತ ವೀಡಿಯೋ ಫುಲ್ಲು ತುಯ್ಯೆ ಸೋಕ್ ಆತನ ಬಂಡಿರು. Oh thank you so much. Confidence build ಮನ್ಪೆರ ಮಂದಿ ನಾವು. ಶ್ರೀನಾಥ್ ಅವು ಇರೇನ ವೀಡಿಯೋಡು ಪಂತರತೆ ಲೈವ್ ಮನ್ಪುವ ಬಲೆ ತೂದು ಅಂಚ ಬತ್ತೆರ ಅಂದ್ ಇಜ್ಜಿ. ಅವು ಐಟು ತೂದತ್ತಿ ಅವು ಇಂಚೆನೆ ಬೈದಿ ನಮ್ಮ ಮಕ್ಕಳೆ ಪುರ. ಯಾನ್ ಕೆಲ ವೀಡಿಯೋ ಪೋ ಲೈವ್ಗೆ ಪುರ ಪೋದಿತ್ತೈತೆ ಅಲ್ಪ ಪುರ ಪಂದ್ ಬರ್ಪೇರು. ಬೊಕ್ಕ ಲೈಕ್ ಜಾಸ್ತಿ ಕೊರ್ನ ಶೇರ್ ಜಾಸ್ತಿ ಆಪುಂಡು ಎಂಚನ ಅನ್ನ ಗೊತ್ತುಜ್ಜಿ. ಅಣ್ಣ ಮಸ್ತ್ ಜನ ಇತ್ತೆರು ಇತ್ತದು ಒಂತೆಂತ ತೂವೊಂದು ಒಂದು ಒಂದು ಪೋತೇರು. ಸಾಂಗ್ ಪೂರ ಪನ್ ಪನ್ಪೆಂದು ಸಾಂಗ್ ಪೂರ ಪನ್ಪೆಂದು ಪನ್ಪಂದು ಅಂದಂದು ಅವು ಪಂತೇನು. ಶ್ರೀನಾಥ್ ಲೈಕ್ ಕೊರೊಂದುಲ್ಲೆರ್. Thank you, thank you, thank you so much, thank you. Antakshari ಗೊಬ್ಬುಗ ನಮ್ಮ ಏರ್ಲಜ್ಜೇರ್ ಮಾರೆ, ನಮ್ಮನೆ ಗೊಬ್ಬುಗನ ಅಂದ್. ಬೊಕ್ಕ ಬರ್ಪೇರು ರಂಜಿತನ್ನೆಲ್ಲ ಸಂಪತನ್ನೆಲ್ಲ. ಬಾಯ್ಸ್ ಸೌದಿ ಫುಲ್ ಜಾಲಿ ಪಂಡೊಂದುಲ್ಲೆರ್ ಅಂದೆ. ಓಕೆ ಓಕೆ, ಸೌದಿ ಎಡ್ಡೆ ಅತ್ತೆ. ಇತ್ತೆ ಎಂಚ ಉಂಡು ಸೆಕೆ ಸೌದಿಡ್? ಹಲೋ, हाँ आ गया, आ गया, आ गया, आ गया, आ गया, आ गया। ओके, हाँ, देगा देगा, मुश्किल नहीं। ओके, ಜನ ಉಲ್ಲೇರಿ ಪನೊಂದುಲ್ಲೆರ್. ಅಂದ್, ಜನ ಉಲ್ಲೇರು. ಅವು ಪಂಡ ಎನ್ನ ಮೂಜಿ ಜನ ಎನ್ನ ಉಲ್ಲೇರು, ಅಂಚ ಜಾಸ್ತಿ ಉಂಡು ಪನೊಂದುಲ್ಲೆರ್. ಅಂದೆ, ಓಕೆ ಓಕೆ. ಅಂದೆ, ಮುಲ್ಪಲ ಕಂಡಬಟ್ಟೆ ಸೆಕೆ. ಅಬ್ಬಾ, ಬೆಚ್ಚೊಡು ಪಿದೆ ಪೋಯೆರ ಆಪುಜಿ, ಮನಸ್ಸೇ ಬರ್ಪುಜಿ ಪಿದೆ ಪೋಯಿಂದ್. ಲಾ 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 ಲಾ. हमको तुमसे प्यार हो गया हो. ಟಿವಿಡ್ ಇಪ್ಪೊಡು ಅಂದ್ ಪಂಡೆ. ಐನ್ ಜನ ಏರ್ ಬೊಕ್ಕ ಅಂದ್ ಟಿವಿಡ್ ಇಪ್ಪೊಡು. ಅತ್ ಒಂಜಿ ಎನ್ನ ಟಿವಿಡ್ ಉಂಡು, ಬೊಕ್ಕ ರಡ್ಡ್ ಸಪೋರ್ಟ್ ಐಡಿ ಉಂಡು, ಮೂಜಿ ಉಂಡು. ಬೊಕ್ಕ ಪೂರ ನಮ್ಮನೆ ನಿಕುಲೆ. ಐನ್ ಜನ ನಿಕುಲು ಉಲ್ಲರ್. ಏರ್ ಒಂಜಿ ಮೇರ್ ಉಲ್ಲೆರ್, ಸೆವೆನ್ ಬಾಯ್ಸ್ ಉಲ್ಲೆರ್. ಬೊಕ್ಕ ಒಂಜಿ ಈರ್ ಉಲ್ಲಾರ್. ಬೊಕ್ಕ ತ್ರಿಷಾ ಉಲ್ಲಲ ಅಂದ್, ಸರಿತಾ ಆನ್ ಅಂದ್, ದುರ್ಗಕ್ಕಲ ಆನ್ ದೀದುಪ್ಪೆರ್ ಪಂಡ್ರೆ ಆಪುಜಿ. ಬೊಕ್ಕ ಶಾಂತಕ್ಕ ವಾನಡ್ ಉಲ್ಲೆರ, ವನಸ ಮಿನಿ ಪೋಯೆರ ಗೊತ್ತುಜಿ. ಕೆಲವರು ವಾನ್ ದೀದ್ ವನಸ್ ಮನ್ಪೆರತ್ತೆ, ಅಂಚ ಬೇಲೆ ಮನ್ಪೆರ್. ಟೋಟಲ್ ಆಜಿ ಪುನಿ. ಆ ಆಜೆಟ್ ಮೂಜಿ ಎನ್ನ ಉಂಡು. ಇತ್ತೆ ಮೂಜೆ ಜನ ನಿಕುಲೆ ಪಂಡ ಈರ್ಲ ಆರ್ಲ ಬೊಕ್ಕೊಂಜಿ ಏರ ಉಲ್ಲೆರ್. ಮಲ್ಲ ಚಿಪ್ಪಡ್ ತೊಂದರೆ ಅಜ್ಜಿ. ನಮ್ಮ ದಾದನ್ನ ಮನ್ಪುಗ ಪದ್ಯ ಮನ್ಪಂಡ ಪದ್ಯ ಮನ್ಕ, ಅಂತಾಕ್ಷರಿ ಗೊಬ್ಬರ ಅಂತಾಕ್ಷರಿ ಗೊಬ್ಬರ ತೂಕ ಬರ್ಪೇರ ಅಂದೇರ್ಲ. ಕಾನದ ಕಡಲಿಗೆ ಗೊಬ್ಬುಗೈ ಪನೊಂದುಲ್ಲೆರ್. ಅಂದ್, ಅಂತಾಕ್ಷರಿ ಗೊಬ್ಬುಗ. ಓಕೆ, ಒಂಜೊಂಜಿ ಪದ್ಯ ಪಲ್ಲೆ ತುಕ ಎರಡಲ. ಶ್ರೀನಾಥ ಪದ್ಯ ಪಲ್ಲೆ ಒಂಜಿ. ಬರುವೇರು ಅಂದಂದು ಬರ್ಪೇರು ಬರ್ಪೇರು ಒಂತೆ ಪೊರ್ತನ ಬರ್ಪೇರು. ಇನಿ ಒಂತೆ ಬೇಗ ಬೈದಿನತೆ ಅಂಚಾದ್. ಇಜಿಂಡ ಊರ್ದ ಎನ್ಮರೆಗ್ ಬರ್ಪಿನಿ ಯಾನ್. ಸೊ ಅಪಗ ಟೈಮ್ ಬರ್ಪೇರು ಕೆಲವರು ವನಸ್ ಪೂರ ಆದುಪ್ಪುನಕಲ್ನ. ಇನಿ ಒಂಜಿ ಗಂಟೆ ಬೇಗ ಬರ್ತತೆ. ಸೊ ಅಂಚ ಮಲ್ಲೆ ಅಜ್ಜಿ, ಎಂಕ ಟೈಮ್ ಉಂಡು ಕುಲೋರಲ್ಲಿ. ಇತ್ತೆ ಏಳಾಯಿನಾತ್ರೆ ಮುಲ್ಪ. ಸೊ ನಾನು ರಡ್ಡು ಗಂಟೆ ಎಲ್ಲ ಕುಲ್ಲೊಲಿ, ಪ್ರಾಬ್ಲಮ್ ಇಜ್ಜಿ. ಬೊಕ್ಕ ಏರ್ ಮುಟ್ಟ ಉಪ್ಪು ತೋರ್ದು ಕುಲ್ಲೋಣ ಎಂಕುಲು, ಬೊಕ್ಕ ಪೋಪಿನ ಅಂಚ. ಶ್ರೀನಾಥ್, ಸ್ಟಾರ್ಟ್ ಮನ್ಪುಲೆ. ನೀನೇ ನೀನೇ ನನಗೆಲ್ಲ ನೀನೇ, ಮಾತು ನೀನೇ, ಮೌನ ನೀನೇ. ನಾನಾ not 707 boys ಪದ್ಯ ಬನ್ನಿ ದಾದಂಡಲ ಬರೀಲೆ not. ಗುರುಪ್ರದಿ ಬತ್ತೇರ್ ಅಣ್ಣ, ಲೈಕ್ ಕೊಡ್ತೆ ಎಲ್ಲ. ಒಂಜಿ ಸೈಡ್ ಉಳ್ಳೆ ಮನದಲ್ಲಿ. ಓಕೆ, ಅಂತಾಕ್ಷರಿ ಗೊಬ್ಬಗ ಬಲೆ. Thank you so much ಅಣ್ಣ. ಈ ರೆಕಾರ್ಡ್ ಪಂದ್ ಪೋತಾರೆ. 100 ವ್ಯೂಸ್ ಆಪುಂಡು ನೀನಿ, 100 ಲೈಕ್. ಐಟ್ 54 ಕಾಂಡೆ ಆತುಂಡು. ಇತ್ತೆ 33 ಆಂಡ ಅವೇ. Thank you so much. 89 and total. So ಬಾಕಿದ ಆಪುಂಡ ತೂಕ. ಸೂಪರ್ ಸೂಪರ್ ಪಣೊಂದುಲ್ಲೆರ್. ಹಾಂ, ನಾ ಪಣೊಂದುಲ್ಲೆರ್. ಓಕೆ, not Rauf ಪದ್ಯ ಬಲ್ಲೆ ದಾದಂಡಲ ಗೊತ್ತಿತ್ತಂಡ. ಆವಿ ರಕ್ಷನ್ ಉಲ್ಲೆ. ಹಾಂ, ರಕ್ಷನ್ ಉಲ್ಲೆ. ಓಕೆ ಓಕೆ, ರಕ್ಷನ್ ಉಲ್ಲೆ. ಓಕೆ, ರಕ್ಷನ್ ಪನೊಲಿ. 34 ಪಣೊಂದುಲ್ಲೆರ್. Thank you ಗುರುಪ್ರದಿ, thank you, thank you ಗುರುಪ್ರದಿ bro. Support ಇರ್ನ ಆಶೀರ್ವಾದ, ಇರ್ನ ಸಪೋರ್ಟು ಪೂರ ಉಂಡು ಎಂಕ್ಲೆಗ್. ರಕ್ಷಣ್ ಬಂದರು. ರಕ್ಷಣ್, ಅಂತಾಕ್ಷರಿಯಲ್ಲಿ ಪಾಲ್ಗೊಳ್ಳುತ್ತೀಯವು ದಾದೆ ಪನೊಂದು ಪನೊಡು. ಓಂಡಲ ಪದ್ಯ ಪನ, not type ಮನ್ಪು ಪದ್ಯ. ಮಾತೆರ್ಲ ಫ್ರೆಂಡ್ಶಿಪ್ ಫ್ರೆಂಡ್ಶಿಪ್ ಡೇತ ಶುಭಾಶಯಗಳು. ನಗುವ ನಯನ ಮಧುರ ಮೌನ. ಮಾತಿರ್ಲ ಎನ್ನ ವೀಡಿಯೋ ತೂದು ಎಂಕ್ ಸಪೋರ್ಟ್ ಮಲ್ಪ್ಲೆ ಪನೊಂದುಲ್ಲೆರ್. ಓಕೆ, ಇನಿ ಪಾಡ್ದಾರೆ ಇರ್ video. Okay okay, sure sure sure. ಅಂಚನೆ ಎನ್ನಲ ಒಂಜಿ ವೀಡಿಯೋ ಬೈದುಂಡು, ಅವೆಲ್ಲ ತೂದು ಸಪೋರ್ಟ್ ಮಲ್ಪ್ಲೆ, ಅವೇ ಕಾಮೆಂಟ್ ಮಲ್ಪ್ಲೆ. ಇರ್ನ ಓ ವೀಡಿಯೋ ಗುರುಪ್ರದಿ ಅನ್ನ ಇನಿ ಬೈದಿನಿ ಯಾನು ತೂಪೆ ಎತ್ತೇನೆ ಒಂಜಿ ಬೇತ ಐಡಿಡ್ ಗುರುಪ್ರದಿ ಇರೇನ ಒಂಜಿ ನಾಡೋಟ ಎಂಕ್ ಏತ್ ಬಂಗ ಆತನ ಗೊತ್ತುಂಡೆ ಬೇತೆ ಐಡಿಡ್ ಪೂರ ಇತ್ತೆಲ್ಲ ಬರೊಂದು ಜಾಂದು ಉಂಡು ಯೂಟ್ಯೂಬ್. ಓಕೆ ಅನ್ನ ಪಂಡೇರು. ಬಂದರೆ ಬಂದರೆ ಬಾವ ಬಂಡರೆ ಬಂದರೆ ಸೂಪರ್ ಲೈವ್ ಸೂಪರ್ ಬಂದು ಸಪೋರ್ಟ್ ಬಂತಂದ್ರೆ ಇರು. ಒವ್ವು ವಿಡಿಯೋ ಬಾರ್ದಿನಿ ನೀ ಎನ್ಮ ನಿಮಿಷ ಮೂಜಿ ನಿಮಿಷದನ್ನೇ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಎಂಬುದು ಕೇವಲ ಒಂದು ಹೆಸರಲ್ಲ. ಓಕೆ ಓಕೆ, ನೋಡುವ, ನಾವು ಚಾಲು ಮಾಡಿಟ್ಟು ನೋಡಿ ಮತ್ತು ಹಾಂ ಸೋಕುಂಡು ಮಾರೆ ದೇವರನೇ ವಿಡಿಯೋ ದೇದರಿ. ಎಲ್ಲರಿಗೂ ಶುಭವಾಗಲಿ. ಗುರುಪ್ರದಿ ಬಾಬಾ ಬಂದರು ಬಣದಲ್ಲಿ ಓಲಿರು ಬಾಬಾ ಬತ್ತೀರಾ? ಬಂಡಾರಿ ಬಂಡಾರಿ ಬಾಬಾ ಬಂಡಾರಿ ಅವಿಂಜನ ಪದ್ಯನ ಭಾವ ಬಂದರು ಇಂಚಿನ ನಿಕ್ಲ ಪದ್ಯನ ದಾದಂದು ಗೊತ್ತಾಪುಜಿ ಮಾರ್ರೆ. ಆಂಡ ಪದ್ಯ ಇತ್ತೆ ಏರೆಗೆ ಎಂಕ ಅವು ತೂತು ಜರ ಅಂದಕೇನ್ರಿ ಇಜ್ಜಿ ಪದ್ಯನ ಪಿಕ್ಚರ ಯಾನ್ ತೂತುಜಿ ಪೋತುಜಿ ಟೈಮ್ ಇಜ್ಜಿ ಯೂಟ್ಯೂಬ್ ತೂಲೆಗೆ ಅಂದ್ ಪಂಡೆರ್. ಅವು ಬೊಕ್ಕ ಇತ್ತೆ ತೂಪುಜಿ, ಇತ್ತೆ ಟೈಮ್ ಇಜ್ಜಿ. ಇತ್ತೆ ನಮ್ಮ ಪೂರ ಸಪೋರ್ಟ್ ಮಂತೊಂದುಲ್ಲೆರ್, ಎನ್ನ ರಡ್ಡ್ ಮೊಬೈಲ್ ಸಪೋರ್ಟ್ ಮಂತೊಂದುಲ್ಲೆರ್, ಒಂಜಿ ಲ್ಯಾಪ್ಟಾಪ್ ಸಪೋರ್ಟ್ ಮಂತೊಂದುಲ್ಲೆರ್, ಬೊಕ್ಕ ಒಂಜಿ ಮೊಬೈಲ್ಡ್ ಪ್ರದಿಯನ್ನ ವೀಡಿಯೋ ಚಾಲು ದೀತೆ. ಸೊ ಶ್ರೀನಾಥ್ ಸಾಂಗ್ ಓಕೆ ಓಕೆ ಅಣ್ಣ ಇತ್ತೆದ ಟ್ರೆಂಡಿಂಗ್ ಸಾಂಗ್ ಪನೊಂದುಲ್ಲೆರ್. ಓ ಅಂದೆ ಓಕೆ ಓಕೆ. ಎಂಕ್ ಪೂರ ಟ್ರೆಂಡಿಂಗ್ ದಾಲ ಗೊತ್ತುಜ್ಜಿ, ಅಂಚ ಪುರ್ಸೊತಿಜ್ಜಿ. ಜಲ್ಲಿ ಜಲ್ಲಿ ಕಿಸೆ ಪುಲ್ಲು ಖಾಲಿ ಪನೊಂದುಲ್ಲೆರ್, ಜಾಲಿ ಜಾಲಿ ಕಿಸೆ ಫುಲ್ಲು ಖಾಲಿ ಪನೊಂದುಲ್ಲೆರ್. ಶ್ರೀನಾಥನೇ ಬೊಕ್ಕ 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 ತೂಲೆ ಪನೊಂದು ತೂಪೆ ಬೊಕ್ಕ ತೂಪೆ ಹೋಯ್ತಾ ಐತನೇನಾ ಸೂ ಸೋಸು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವ್ಗೆ ಲೈಕ್ ಕೊಡಿ. ಯಾರೆಲ್ಲ ಬಂದು ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ 1K ಜರ್ನಿಯನ್ನು ಮುಂದೆ ಕೊಂಡೋಗಿ. ಯಾರೆಲ್ಲ ನೋಡ್ತಿದ್ದೀರಿ ಬನ್ನಿ, ಮೆಸೇಜ್ ಹಾಕಿ. ಸೂಪರ್ ಸಪೋರ್ಟ್ ಸೂಪರ್ ಸಪೋರ್ಟ್ ಅಂತ ಗುರುಪ್ರದಿಯನ್ನು ಸಪೋರ್ಟ್ ಮಾಡ್ತಿದ್ದಾರೆ. ಹಾಗೆಯೇ ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. Super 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 super. ಗುರುಪ್ರದಿ ಪದ್ಯ ಮೈಕ ಕಡಪ್ರೊಂದುಲ್ಲೆರ್. ಕಾನದ ಕಡಲಿಗೆ ನಾನು ಜೊತೆ ಮಾತಾಡು ಅಪ್ಪ ಪಣಂದ್ರೆ. ದಾಸು R, hi Dasu R, welcome to live. ಯಾವ ಊರು ನಿಮ್ಮದು? ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಲೈಕ್ ಕೊಡಿ ಮೊದಲೊಂದು, ಹಾಗೆಯೇ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಹೇಗಿದ್ದೀರಾ? ಊಟ ಆಯ್ತಾ? ಅವು ಏರು ಕೇನೊಂದುಲ್ಲೆರ್ ಏರ ಪೊಸದು ಬತ್ತೇರು ತೂಕ ಏರಿಂದು. ಗುರುಪ್ರದಿ ಸಪೋರ್ಟ್ ಮಂತೊಂದುಲ್ಲೆರ್, thank you. Arshita ಕುಲ್ಲಲ್ ಬತ್ತಾರೆ, ಹಾಯ್ ಬಂದಿಲ್ಲ. ಹಾಯ್ ದಾಸು ಕಲಬುರ್ಗಿ ಬಂದಿಲ್ಲ. ಹೌದಾ? Thank you so much ಅಣ್ಣ, ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಹಕಾರ ಮಾಡಿ, ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿ. ಫೈನ್, ನೀವು ಹೇಗಿದ್ದೀರಾ? ಚೆನ್ನಾಗಿದ್ದೇವೆ ಸರ್, ನೀವು ಹೇಗಿದ್ದೀರಿ? ಊಟ ಆಯಿತಾ ನಿಮ್ಮದು? ಅಲ್ಲ, ಚಹಾ ಕಾಫಿ ಆಯಿತಾ? ಲೇಟ್ ಊಟ ಮಾಡೋದಾ ಗೊತ್ತಿಲ್ಲ. ಮತ್ತು ಎಂಥ ವಿಶೇಷ ನಿಮ್ಮದೆಲ್ಲ? ಕಲಬುರಗಿಯಲ್ಲಿ ಹೇಗುಂಟು ವೆದರ್? ಮಳೆ ಉಂಟಾ, ಬಿಸಿಲುಂಟಾ? ಪ್ರದೇನ ತೂಯವೇ ವೀಡಿಯೋ ಇರ್ನ ಬೇತೆ ಒಂಜಿ ಐಡಿ ತೂಯೆ ಅಂದೆಟ್ಟು ಪೂರ ಎಲ್ಲ ತೂಪೆ ಅವೇ. ಸಪೋರ್ಟ್ ಮಲ್ತೆ ಅಲ್ಪ ಮೆಸೇಜ್ ಮಾಡಿ, ಲೈಕ್ ಮಾಡಿ, ಸಬ್ಸಿಡಿ ಮಾಡಿ. ಬ್ಲ್ಯಾಕ್ ಕಾಫಿ ಆಯಿತು, ಊಟ 10 ಗಂಟೆಗೆ. ಹೌದಾ? ಓಕೆ ಓಕೆ ಓಕೆ. ಮಳೆ ಇಲ್ಲ ಬಂದಿಲ್ಲ. ಓಕೆ ದಾಸು ಆರ್, ನಿಮ್ಮ ಹೆಸರು ದಾಸು ಅಂತಲಾ ಅಲ್ಲ ಬೇರೆ ಏನು ಹೆಸರು ಉಂಟಾ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಸಪೋರ್ಟ್ ಮಾಡಿ. ಮಲ್ ಮಳ್ಳು ಮೂಲು ಜೋರು ಮಳೆ ಈಗ ಬರೋದಿಲ್ಲ ಅಂದ ಮಳೆ ಬರೋದುಂಡಾ? Okay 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 okay. Voice ಏಪ ಊರಿಗೆ ಪೋಪಿನಿ ಕೇಂದ್ರ? ಯಾನು ಊರಿಗೆ ಪೋದು ಬತ್ತೀನಿ ಮುರಣಿ, ಮೇಟ್ ಏಪ್ರಿಲ್ಡ ಮೇಟ್ ದನ್ನ ಪೋದು ಬತ್ತೀನಿ. ಸೊ ನನ್ನ ನೆಕ್ಸ್ಟ್ ಇಯರ್. ಈರೇಪ ಪೋದು ಇತ್ತಾರೆ ಪೋದಿತ್ತಾರೆ ಬೇಗ ಪೋಯರ ಉಂಡ ಅತ್ತ ನನ್ನ ಬರ್ಪೆ ವರ್ಷನ ಪೋದು ಮೀನು ಬತ್ತಾರೆ. ಇತ್ತ ಪೋಯರ್ಲ ಪೋಡಿಗೆ ಆಪುಂಡು ಪೂರ ಫ್ಲೈಟ್ದ ಪೂರ ಸುದ್ದಿಗೆ ಎನ್ನಾಗ ಕೊನೊಂದು ಜಪುಡಾಯರ ಅಂದ ಆಪುಂಡು. ರಡ್ಡು ಸರ 27 ಎಟ್ ನಾನು ಅಂದೆ ಹೌದಾನೆ? 2 ವರ್ಷ ಹೋಗೋಣ. ಅಚ್ಚ, ಈ ವರ್ಷ ಪೋದು ಬರ್ತಾರೆ ಇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಆಯ್ ಹರ್ಷು, ಹೇಗಿದ್ದೀರಾ ಹರ್ಷು? ಯಾಕೆ ಲೈವಿಗೆ ಬರುವುದಿಲ್ಲ? ಸಂಪು ಒಳ್ಳೇರು ಕೇನೊಂದು ಯಾರು ಮನಸ್ಸು ಬಂತು ಬರ್ಪೆ ಬಂದು ಪೋತೇರು ಬರುವೇರಿತ್ತೆ ತೂಕ. ಬಾಯ್ಸ್ ಕಾನೊಂದು ಗುಡ್ಡೆಡು ಜಪುಡವೇರು ಒಂದು ಕೊನೋದು ಗುಡ್ಡೆಡು ಜಪುಡವೇರು ಸಂಪು ಇಜ್ಜೇರು ಉಳ್ಳೇರು ಉಳ್ಳೇರು ಬರ್ಪೇಂಡೆ ಇತ್ತೆ ಬರ್ಪೇರು ಎಕಡೆ ಇತ್ತೀರಿ ಒಂಜಿ ಗಂಟೆ ಇತ್ತೇರು ಆರು ಬೊಕ್ಕ ರಂಜಿತನ್ನೆ ಪುರ ಬೊಕ್ಕ ಪೋಯರು ಬರ್ಪೇರು ಇತ್ತೆ ಪಾತಿರ್ಲಿ. ಹರ್ಷು ಬಣದುಲ್ಲೇರು, ಹರ್ಷಿತಾ ಕುಲಾಲ್ ಹಾಯ್, ತ್ರಿಷಾ ಬಣದುಲ್ಲೇರು, ರಕ್ಷಣೆ ಏತು ಉಂಡು ನೆಟ್ ಬಣದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ. ಯಾರಿಗೆಲ್ಲ ಲೈಕ್ ಕೊಡಲಿಕ್ಕೆ ಮನಸ್ಸುಂಟು ಲೈಕ್ ಕೊಡಿ, ಯಾರಿಗೆಲ್ಲ ಮೆಸೇಜ್ ಮಾಡಲಿಕ್ಕೆ ಮನಸ್ಸುಂಟು ಮೆಸೇಜ್ ಕೊಡಿ. Okay, thank you so much. ಇತ್ತೆ ಪೋಂಡ ನನ್ನ ಸಮಾಧಿ ಅಂಚದಲ್ಲ ಒಂದಿ ಯಾನ್ ಕುಸಲಗ್ ಬನ್ನಿ ಪಾತೆರ್ರೆ ಪಲ್ನೆ ಅರೆಗ್ ಬಣದಲ್ಲೇರು. ಹರ್ಷಿತ ಕುಲಾಲ್ ಉಂಡನ ತ್ರಿಷಾ ಬಣದಲ್ಲೇರು. 305 MB ಉಂಡಾ? ಓಕೆ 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 ಓಕೆ. ತೂಲ ಒಂತೆ ರಾತ್ರಿ ಮುಟ್ಟ ಬರ್ಪಿಲಕ ತೂಲ. ಇಂದು ಏರು ಎಚ್ ಕೆ ಕೆ ಎಂದು ಬಣದಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಎಂಕಲ್ನ ಆಂಡ್ ಸ್ಪೆಷಲ್ ದಾದ ಅಂದಕೇನಂದರು ಆತೇನಾ ಅಂದಕೇನಂದರು. ಓಕೆ ಓಕೆ ಓಕೆ. ಯಾರೆಲ್ಲ ಇದ್ದೀರಿ? ಯಾರೆಲ್ಲ ಇದ್ದೀರಿ? ಯಾರೆಲ್ಲ ಇದ್ದೀರಿ? ಯಾರೆಲ್ಲ ಇದ್ದೀರಿ? ಲೈವಿಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಓಹೋಹೋ, ಆಹಾಹಾ. ಹಾಯ್ ಹಕ್ಕ ಪಣದಲ್ಲೇರು. ಸರಿತಾ ನವೀನ್, ಜೈ ಶ್ರೀರಾಮ್ ಪಣದಲ್ಲೇರು. ಓ ದೇವ್ರೆ, 317 ಆಂಡ್ ಮಾರ ಹಾಕಲ್ನ ನನ್ನ ಇಂಚಿನ 57 ರನ್ ಅವಡ ಆತೆ. ಇಂಡಿಯಾ ಸೋಪುನಿ. ಅರೆನ ಫೇವ್ರೇಟ್ ಸಾಂಗ್ ಬಲ್ನಿ ಪಣದಲ್ಲೇರು. ಅರ್ನ ಫೇವ್ರೇಟ್ ನಗುವನ ಏನನ ಅವು ಏತು ಸತ್ಯ ಆಂಡಂದಾವಿ ಯೂಟ್ಯೂಬ್ ತೂಪಿನಗಳಿಗೆ. ಸಾಂಗ್ ಪ್ಯಾನ್ ಪಣದಲ್ಲೇರು ಪಲ್ನಿ. ಲಲಲ್ಲ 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 ಲಾಲ ಹ್ಮ್ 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 ಲಲಲ ಲಲಲ ಆಹಾ ಲಲಲ ಲಲ ಲಲ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಮಾತೆಗೆ ಹೊಸ ಭಾಷೆಯಿದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ? ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ? ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ಈ ನಿನ್ನನು. ಇರುಳಲ್ಲೂ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಹುಚ್ಚಿದ್ದ ಹೊಂಗನಸನು. ಜೊತೆಯಾಗಿ ನಡೆವೆ ನಾ ಮಳೆಯಲು, ಬಿಡದಂತೆ ಹಿಡಿವೆ ಈ ಕೈಯನು. ಗೆಳೆಯ ಜೊತೆಗೆ ಹಾರಿ ಬರುವೆ, ಬಾನ ಎಲ್ಲೆ ದಾಟಿ ನಲಿವೆ. ನಗುವ ನಯನ ಮಧುರ ಮೌನ, ಮಿಡಿವ ಹೃದಯ ಹಿರಿಮಾತೇಕೆ? ಈ ರಾತ್ರಿ ಹಾಡು ಪಿಸುಮಾತಲಿ, ನಾ ಕಂಡೆ ಇನಿದಾದ ಸವಿರಾಗವ. ನೀನಲ್ಲಿ ನಾನಿಲ್ಲಿ ಏಕಾಂತವೇ, ನಾ ಕಂಡೆ ನಮ್ಮದೇ ಹೊಸ ಲೋಕವ. ಈ ಸ್ನೇಹ ತಂದಿದೆ ಎದೆಯಲ್ಲಿ ಎಂದೆಂದು ಅಳಿಸದ ರಂಗೋಲಿ. ಹಾಸೆ ಹೂವ ಹಾಸಿ ಕಾದೆ, ನಡೆ ನೀ ಕನಸ ಹೊಸಕಿ ಬಿಡದೆ. ನಗುವ ನಯನ ಮಧುರ ಮೌನ, ಮಿಡಿವ ಹೃದಯ ಹಿರಿಮಾತೇಕೆ? ಹೊಸ ಭಾಷೆ ಇದು, ರಸಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೆ? ಲಲಲ್ಲ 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 ಲಾಲ, ಹ ಹ ಹ ಹ ಹ ಹ ಹ ಹ. ಸಂಪತ್ತನ್ನೇ ಬತ್ತಿರ ಬಂದೊಂಜಿ ಮೆಸೇಜ್ ತೋಜಿನೆಂಕ್ ಯಾನ್ ಎಕಡೆ ಓಲು ಉಂತದೆ ತೂಪೆ. ಅರ್ಶೋಕ ಈರ ಓಕೆ ಓಂಡ್ ನಗುವನೇನ. ಓಕೆ, ಎನ್ನ ಫೇವರೇಟ್ ಅಂದ್ರೆ ರಕ್ಷನ್ ಪಂಡೆ. ಓಕೆ, ಸಂಪತ್ತನೆ ಆಟ ಶ್ರೀನಾಥ್ ಆಟ ಕಡ ಬಂದ್ರೆ ಏನು? ನವೀನ್ brother, Harry Brook ಈ 20-20 ಲಕ್ಕ ಗೊಬ್ಬಿ ರೂಟ್ಲ ಸೋಪುಂಡು ಬ್ರದರ್. ಇಂಡಿಯಾ ಅಂದಿ ಅಕ್ಳು ಅಂಚೆ ಗೊಬ್ಬು ಎಂದು ಗೊತ್ತಿತ್ತು ನೆಂಕ್. ಎನ್ನ ಫೇವ್ರೆಟ್ ಸಾಂಗ್ ಪಂಡೇರು ಪುಕ್ಕುಳು ಮಯಕು ಅವು ಇಂಚಿನ. ಬೊಕ್ಕ ತ್ರಿಷಾ ಹಿಂದಿ ಸಾಂಗ್ ಪನ್ನೆ ಅವು ಪನೊಂದು ಇತ್ತರತ್ತ ಪುದರ್ ಬರ್ಪುಜಿ, ಅವು ಪುದರ್ ನೆನಪನ್ಪ್ಲೆ. ಸಂಗೀತನೆ ನವೀನ್ ಬ್ರದರ್ ವನಸಾಂಡೆ ಕೇರಂದಿಲ್ಲೇರು. ಇಜ್ಜಿ ರಂಜಿತ್ ಅಣ್ಣ, ನನ ಆವಡು ರೆಡಿ ಉಂಡು ಬೋಡಾನಗ ನೋಡು. ಅಂಚೆ ಎನ್ಮಗ ಗಂಟೆ ಆವಡದು ಮೂಡಿ ತೇಲ್ ಗಂಟೆ ಏನಾತ್ರಿ ಎನ್ಮ ಗಂಟೆ ಆವಡನ್ ತೂಪಿನಿ ನಾನು. ತಕ್ಷಣ best taste of music ಪಂಡೇರು. ಬೊಕ್ಕ ಟಾಂಕಿ ಖಾಲಿ ನೀರು ಬುಡಿಯರ ಪೋಯಿನಿ. ಓ ಅಂದ, okay okay okay. ಬೊಕ್ಕ ಸರಿತ ನವೀನ ಹಾಡು ಕಡಪುಂದುಲ್ಲೇರು. Okay, thank you so much ಮಾತೆಲ್ಲ ಸಪೋರ್ಟ್ಗು. ಸಂಪತ್ತನ್ನೇ ಬ್ಯಾಕ್ ಬತ್ತೇರು. ಸಂಪತ್ತನ್ನ welcome to welcome back. ಬೊಕ್ಕ ಯಾನು ಬತ್ತೆ ಅಣ್ಣ ಬನ್ನದಿಲ್ಲೇರು. Okay, thank you ಬತ್ತಿನೆಕ್ ಬೀರಾ. ರಂಜಿತನ್ನೆಲ್ಲ ಉಳ್ಳಾರ ನೆನಪೆ ಮಾತೆಲ್ಲ ಉಲ್ಲೆ. ನಮ್ಮ ಕಾರ್ತಿಕ್ ಪುತ್ತರ್ ಪುತ್ತೂರು ಬತ್ತೀರ. ಹಾಯ್ ಕಾರ್ತಿಕ್ ಬ್ರೋ, ಎಂಚ ಉಳ್ಳಾರು? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. Thank you so much ಕುಡರ ಲೈವ್ಗೆ ಬತ್ತಿನೆಕ್. ಬೊಕ್ಕ ಒಣಸಪುರ ಆಂಡೆ ಅತ್ತ ನನ ಅವಡೆ ದಾದ ಸ್ಪೆಷಲ್ ಇನಿ? ದಾದ ಮಂತರ ಸಂಡೆ ಬೈಯಾಡು ಗೊಬ್ಬ್ಯಾರ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಲೈಕ್ ಕೊಟ್ಟು ರಕ್ಷ ಸಪೋರ್ಟ್ ಮಾಡಿ. ರಕ್ಷನ್ ಸರಿ ಪನಂಬೆ ನಾಳೆ ಮಗುರುಜಿ ನಿನ್ನ ಮಗುರುಜ ನಿನ್ನ ಲೈಕ್ ಕೊಡ್ದು ಉಲಾಯ್ ಬಲೆ ಬನ್ನದು ಅಂದಂದೆ. ಲೈಕ್ ಬಾಕಿ ಬನ್ನಾಗ ಲೈಕ್ ಕೊಡ್ದು ಉಲಾಯ್ ಬಲೆ ಅದು ಸುಮ್ಮಕ್ಕ ಪನ್ಪೆರ್ ಅಂಚೆನೆ. ಕಾರ್ತಿಕ್ ಪುತ್ರ ಬೇಜಾರುಡುಲ್ಲೆರ್ ದಾದೆ? ಕಾರ್ತಿಕ್ ಬ್ರೋ, ದಾದಾಂಡ್ ಮಂಡೆ ಇಂಚ ಮಂತದಾರು? ಪಲ್ನೆ ಎಂಕಲ್ಡ ನೀರ್ನ ಬೇಜಾರು ದಾಲೆ ತಿನ್ನಂಕಲ ಪಲ್ನೆ, ನೀರ್ನ ಬೇಜಾರು ಕಮ್ಮಿ ಆಪುಂಡು. ದಾದಾಂಡ್ ಅಂದವೆ ದಾದಾಂಡ್ ನಮ್ಮ ಲೈವ್ ಬರ್ತದೆ ಬೇಜಾರು ಪೆರೆಜ್ಜ ಪೇರ್ಲ. ಕಾರ್ತಿಕ್ ಪುತ್ತೂರು ಅಪ್ಪ ಅಪ್ಪ ದಾದೆ ಹೆಂಗೆ ಗೊತ್ತಾಯ್ತು ದಾದಂದು. ರಂಜಿತ್ ಫಸ್ಟ್ದ 30 ಲೈಕ್ ಸ್ಪೀಡ್ ಬರ್ಪುಂಡು ನವೀನ್ ಬ್ರದರ್. ಬೊಕ್ಕ ಕುಟ್ಟು ಕುಟ್ಟುದು ಐವ ಅಂದಿ. ಬೊಕ್ಕ ಈರುಳ್ಳಾರತ ಕುಟ್ಟುದು ಎಂಕ್ ರನ್ ದೆಪ್ಪೆರ್ ಅವ್ರಿಗೆ ಒಂಜೊಂಜಿ. ಏನನ್ನು ಚಂಪ ಪನ್ಪುನ ಎಂದು ಪನೊಂದುಲ್ಲೆ. ಚಂಪತೆ ಅವು ಸಂಪ ಅಂದ್ ಪನ್ಪಿನೆ. ಸಮಸ್ಯೆಗೆ ಪರಿಹಾರ ನೀಡಲು ನಾವಿದ್ದೇವೆ. ಇಜ್ಜಿ ಯಾರು ದಾದನ ಒಂಜಿ ಅವು ಗಾಡಿದ ಚಿತ್ರ ಪಾಡ್ಯೆರ್ ಅಪ್ಪ ಅಂದ್ ಬರೆದು. ಅವು ದಾದನ ಎಂಕ್ ತೋಜೊಂದು ಎಲ್ಯ ಗಾಡಿದ ಚಿತ್ರ ಪಾಡ್ಯೆರ್. ದಾದ ಅವು ತೂಲೆಗೆ ಎಂಕ್ ಕಣ್ಣು ತೋಜ್ಜ ದಾದಂದು. ಆಂಬುಲೆನ್ಸ್ದ ಚಿತ್ರ ಪಾಡ್ದಿರ್ ದಾದ ಹುಷಾರಿಜ್ಜ ಅಂದೋಲ ಪೊಪ್ಪಗಾರ್ನ. ಎನ್ನನ್ನು ಚಂಪ ಪನ್ಪುನ. ಓಕೆ, ಸಮಸ್ಯೆಗೆ ಪರಿಹಾರ ನೀಡುವ ಇರೇನಿ ಯಾನ್ ಕೆಂಪ ಅಂದಲ ಲೆಪ್ಪುನಿ ಅವೇ ಪನೊಂದು. ನವೀನ್ ಬ್ರದರ್ ಮನಸ್ಸು ಮಲ್ಪುಲೆ ನನ ಬಂಡೇರು. ಮುಲ್ಪ 7 ಗಂಟೆ ಆಯ್ನಾತ್ರ ಅಂಚೆ ಇಂಕ್ ಒಂಚೂರು ಟೈಮ್ ಉಂಡು. 8 ಗಂಟೆ ಉಂಡ ಬೊಕ್ಕ ಒಂಜಿ 10 ಗಂಟೆ ಮುಟ್ಟ ಕುಳ್ಳುದು ಜೆಪ್ಪುನು. ಅಂಚ ಏನ್ 2 ಗಂಟೆ ದೀಪಿನಿ ಯಾನು. ಪಲ್ಲೆ ಬ್ರೋ ಪನೊಂದುಲ್ಲೆರ್. ದಾದ ಆಂಡ್ ಅಂದಂದಿ ದಾದನ ಆಂಡ್ ಪಂಡ ಅಪ್ಪಗ್ ಹಾಸ್ಪಿಟಲ್ ಮೀನ್ ಲೆತ್ತೊಂದು ಪೋಯೆರ ಅಂದಾಪುನ. ಎಂಕ್ ಹುಷಾರಿಜ್ಜದ ಅನ್ನ. ಎಂಕುಲು ದಾಲ ಮನ್ಪೆರ ಆಪುಜಿ ಐಕ್. ಎಂಕುಲು ದೇವೆರಡ ಪ್ರೇ ಮನ್ಪುವ ಮಾತೆಲ್ಲ. ಅರೆಗ್ ದಾದಲ ಆದಿತ್ತುಂಡ ಹುಷಾರಾವಡಾರ ಬೇಗ ಬಂದ. ಅವೇ ಕಾರ್ತಿಕ್ ಧೈರ್ಯದ ತೊನ್ನೆ. ದಾಲ ಆಪುಜಿ. ದಾದ ಆಂಡದ ಪಂಡಡ ಎಂಕುಲು ಪನೊಲಿ ದಾದಂದು. ಸಂಪತೆ ಕೆಂಪ ಕ್ಯಾಂಪ ಜ್ಯೂಸು ಉಂಡತೆ. ಓ ಅಂದ, ಓಕೆ ಓಕೆ. ಬೇಗ ಹುಷಾರಾವಾಡಂದು ಪನೊಂದುಲ್ಲೆರ್ ಅಂದ್. ಯಾನ್ ಉನ್ಪಿನೆಡ್ ದುಂಬು ಒಂಚೂರು ಬೆಚ್ಚ ನೀರು ದೀದ್ ಬರ್ಪೆ. ನಿಕುಲು ಒಂಜಿ ನಿಮಿಷ ಪಾತೆರೊಂದುಪ್ಪುಲೆ ಅವೇ. ಏ ಓ ಇನಿ ಬಂದ್ ಲಾಪುಜ ಅಂದ್ ಮಾರೆ ಕೋಡೆದಲಕ. ಇನಿ ಪೋಪುಜ ಅವೆ ದಾದನ ಪ್ರಾಬ್ಲಮ್. ಮಲ್ಲಿಕಕ್ಕಗ್ಲ ಪ್ರೇಮಲ್ತ ಪಂಡ. ಮಲ್ಲಿಕಕ್ಕಲ ಯಾನ್ಲ ಪ್ರೇಮಲ್ತೆ. ಅಂಚೆನೆ ಆರು ಒಂತೆ ಹುಷಾರು ಆಯಿರುತ್ತೆ ಬ್ರೋ ಪಂಡೇರ್. ಅಂದ ಅಂದ ಅಂದ್. ಶ್ರೀನಾಥ್ ಬೇಜಾರು ಮಲ್ಪೊಡ್ಚಿ ಇಂದ್ ಪಂಡೇರ್. ಅಂದ್, ಓಕೆ. ರಕ್ಷಣ್ ಕುಲಾಲ್ ಓ ಕ್ಯಾಂಪ್ ಓಲ್ಲರಿ ಎಂದು ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಂಚ ಉಳ್ಳಾರ್ ಪೂರ? ಇರೆಗ್ ನಮ್ಮ ಆರು ಅರ ಪುದರ್ದ ಬನ್ನಿ. ಕಾರ್ತಿಕ್ ಅಣ್ಣ ದಾಲ ಪಣೋಲಿಂದಿತ್ತಿನ ಪಲ್ನೆ. ಎಂಕ್ಲೆಗ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಎಂಕ್ಲ್ನ ಪ್ರೇಯರ್ ಇಜ್ಜಿಂಡಲ ಒಪ್ಪುಡೆ ಪಂಡಿಜಾಡಲ. ಓಕೆ, ಎಂಕುಲು ಪ್ರೇ ಮನ್ಪುವಾರೆಗ್ ತೊಂದರೆ ಇಜ್ಜಿ ದೇವೆರಡ. ಸರ್ವೇ ಜನಂತು ಸುಖಿನ ಭವಂತು ಪನೊಂದುಲ್ಲೆರ್. तुम रवा नहीं खाए क्या? रवा नहीं खाए? कौन? तुम। हाँ। खाए नहीं? अभी फेंकना पड़ेगा, खराब हो जाएगा इसे। नहीं, वो खराब नहीं होएगा। घी घी डाला है ना उसमें। हाँ, ये। हाँ, रवा रवा। रवा वो नहीं खाए। ला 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 ला। तुमको नहीं चाहिए ना टीवी? श्योर है ना? कम। ಶ್ರೀನಾಥ್ ರಕ್ಷನ್ ಆವೊಲಿ ಅವ ರಂಜಿತ್ ಆವೊಲಿ ಅವೇ ಈರು ಪನೊಂದುಲ್ಲೆರ್. ರಂಜಿತ್ ಅನ್ನೇ ಸರ್ವೇ ಜನ ಸುಖಿನ ಭವಂತು ಪಂಡೇರು. ಓಕೆ, ಇದು ಬೊಕ್ಕ ಸಂಪತ್ ಅನ್ನ ಆವೊಲಿ ಮಾರ ಈರು ಪಂಡೇರು. ಶ್ರೀನಾಥ್ ನವೀನ್ ಕುಲಾಲ್ ಅನ್ನ ಆವೊಲಿ ಅವೇ ಈರು ಪನೊಂದುಲ್ಲೆರ್. ದಾದೆ ಎಂದು ಪುರ ಆ ಮೆಸೇಜ್ ಮಾಡಲ ಖಾಲಿ. ಬೊಕ್ಕ ದಕ್ಕಲೆ ಪೂರ ಗೀ ಪಾಡೊಡ್ಚಿ ಪಂಡೆ. ಆ ಗೀತ್ ಅವು ಯಾನೆ ಮಂದಿನಿ ಕಾಡೆ ಸಜ್ಜಿಗೆ ಸಜ್ಜಿಗೆ ಮನ್ಪುನಗ ಗೀ ಜಾಸ್ತಿ ಬಾರ್ದಿತ್ತೆ. ಅಂಚ ಬಯ್ಯಡ್ ಒಂತೆ ಇತ್ತುಂಡು. ಆ ತಿಂದುಜಿ ಯಾನೈಕ್ ಕೇನ್ನಿ ದಾನೆ ತಿಂತಿಜೆ ಈ ಬೊರ್ಚಿನ ದಕ್ಕು ನಾನು ಅಂದ್. ಇನಿ ಎಂಕುಲು ದಲಿಯ ಮಂತಿದ್ದ ದಲಿಯ. ಹಾಯ್ ರೋಮಿ. ಅಲ್ಲ, ಏರ್ಲ ಇಜ್ಜೆರ್ ಒಂಜೇ ಜನ ತುಚ್ಪೊಂದುಂಡು. ದಾದ ಅದೊಂದು ಯೂಟ್ಯೂಬ್ಗು ಏರ್ಲ ಇಜ್ಜೆರ ಸತ್ಯ. ಅವೆ ಎಂಚ ಮಾರೆ, ಎನ್ನನೆ ರಡ್ಡ್ ಮುಂಚಿ ತೂವೊಂದುಲ್ಲೆರ್. ಯೂಟ್ಯೂಬ್ಗಳ ಗೊತ್ತಾಪುನ ನಿಮ್ಮೇನೆ ತೂಪಿನಿ ಯಾನ್ ಉಲ್ಲೇ ಪನೊಂದುಲ್ಲೆರ್. ಒಂಜೆ ತುಚ್ಪೊಂದುಂಡು ಅಂದ್. ಯೂಟ್ಯೂಬ್ಗಳೆಲ್ಲ ಗೊತ್ತಾಪುನವಲ್ಲ ಇಂಬೆ. ಆ ಉಳ್ಳು ನಾಲ್ ಬತ್ತೆರ್. Okay okay okay, ಹೊರ ಕನ್ಫ್ಯೂಸ್ ಆಪುನ ಐಕ್ಲ. ಬಲೆ ಬಲೆ ಜನರೇ, ಬಲೆ ಬಲೆ. 35 ಲೈಕ್ ಆತಂಡು. Okay, thank you so much. ಬನ್ನಿ ಬನ್ನಿ ಜನರೇ. ನಮ್ಮ ಟಾರ್ಗೆಟ್ 100 ಲೈಕ್ ರಡ್ಡ್ ಲೈವ್ಡ್. ಸೊ ಅವೇನೊಂಜಿ ಮಂತ್ ಕೊರ್ಲೆ ಎಂಕ್ಲೆ ಪೂರ. ಮಲ್ಲಜ್ಜಿ, ನಾಲ್ ಜನ, ನಾಲ್ ಜನ ಅಂತಾಕ್ಷರಿ ಗೊಬ್ಬಗ. ನನ್ನ ನಿನ್ನ ಪ್ರೇಮ ಗೀತೆ ಚಿನ್ನ, ಅದು ಎಷ್ಟು ಬಾರಿ ಆಡಿದರು ಚೆನ್ನ, ಇದು ನಿಲ್ಲಲ್ಲಾರದೆಂದು. ಹ್ಮ್ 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 ಹ್ಮ್. ಲಾ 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 ಲಾ. ಶಾಂತಕ್ಕ ಪೋಯಿರಾ ಅಂದ್ ಕೇನೊಂದುಲ್ಲೆರ್. ಆರು ವನಸಗಂದು ಪೋತೇರು, ಬರುವೇರು ತೂಕ. ಬೇತೇನ ಲೈವ್ ಇಜ್ಜಿನ ಬರುವೇರು. ಪ್ರೀತಿ ಅಕ್ಕನ ಪುರ ಲೈವ್ ಇಜ್ಜಿನ ಬರುವೇರು. ಐಕ್ ಲೆಕ್ಕ ಇಜ್ಜೆಗೆ ಏನೋ ಗೊತ್ತುಜ್ಜಿ. ಒಯ್ಕ್ ಲೆಕ್ಕ ಉಂಡ ಇಜ್ಜ ದಾದ ಅಂದ್. ಅವು ಪಂಡ ಪಂಡ ಬೇತೆ ಬೇತೆ ಡಿವೈಸ್ ಸಪೋರ್ಟ್ ಮನ್ಪೊಲಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ ಬಂತೇರು. ಒಂಜೆ ವೈಫೈ ಇಡ್ಲ ಅದಾಯ ಪಂಡ ಅವು ಬೇತೆನೆ ಮೊಬೈಲ್ ಆತ. ಅಂಚ ಒಂಜೆ ಅಕೌಂಟ್ ಮಂತದ ಟಿವಿ ಪೂರ ತೂಯರ ಬಲ್ಲಿ. ಅಂಚ ಕೆಂಪ ಕೆಂಪ ಅಂದ್ ಬನ್ನೊಂದುಲ್ಲೆರ್. ಎನ್ನ ಬುಕ್ಕು ದಾದ ಅಂಡದು ರಕ್ಷಣೆ ತಿಕ್ಕೊಂಡ ಇಜ್ಜ ಮಲ್ಲೆಜ್ಜಿ. ಅಕಲ್ನ ನಲ್ಲ ಕನ್ಫರ್ಮ್ ಇಜ್ಜಿ ಏಪ ಬರ್ಪಿನಿಂದು ಪನ್ಪೆ ಅನವ. तिकंडा पतंबला गरम हो गया? नहीं ना? गरम हो गया पानी मेरा? नहीं ना? हाँ, फेंको फेंको, वो अभी खराब हो जाएगा. ಸಂಪತ್ತನೆ ಶ್ರೀನಾಥ್ ಗರ್ವಾಡ್ ಉಲ್ಲೇರು ಮನ. ಶ್ರೀನಾಥ್ ಗರ್ವಾಡ್ ಉಲ್ಲೇರು ದಾದಕ್ಕೆ ದಾದ ಅಂಡಿ ಅಂದಾದ ಬಂತೆ. ಎಂಕ್ಲ ಪಂಡೇರ್ ಅಂಚ ನವೀನ ಅಂಚ ಮನ್ಪುರ ಬಳ್ಳಿ ಇತ್ತು ದಾದ. ನವೀನ್ ಕುಲಾಲ ನನ್ನ ಆವೊಲಿ ಈರು, ನವೀನ್ ಕುಲಾಲ ಅಣ್ಣ ಆವೊಲಿ ಈರು ಅಂದ್ ಪಂಡೇರು. ದಾದಕ್ಕೆ ಒಂದು ಗೊತ್ತು ದಾದ ಅಣ್ಣ ಶ್ರೀನಾಥ್. ಆರು ಪೊಕ್ಕಡಿ ಮೆಸೇಜ್ ಪಾಡ್ರೆ ಬೋಡ ಪಾಡ್ನ ಅಂದ್. ಎನ್ನಡ ಏರ್ಲ ಪಂತ್ ಜರತ್ತ ದಾದೆ? ಎನ್ನಡ ಏರ್ಲ ಪಂತ್ ಜರು the ಪಾತೆರು ಜರ. ಓ ದೇವರೇ, ಯಾನ್ ನಿಕ್ಕಲ್ಡನೇ ಪಾತೆರೊಂದುಲ್ಲೆ, ಪೊಕ್ಕಡೆ ಒಂದು ಅಂದ. ಓಕೆ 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 ಓಕೆ. ರಕ್ಷಣೆ ಮರ್ಲು ಪಾತೆರು ಈರ್ ಸರಿ ಮಲ್ಪಲೆ ಆಯನ ಪನೊಂದುಲ್ಲೆರ್. ರಕ್ಷಣೆ ಆಯ್ ಪಂಡ ದಾದೆ ಗೊತ್ತುಂಡು? ಈರ್ ಪನ್ಪರತ್ತೆ ಆರಡ ಪಾತೆರ ಏರ್ ಲಜ್ಜಾರ್ ಅಂದ್. ಐಕಾಯ ಪಾಪ ಈರಡ ಪಾತೆರ್ನು. ಈರ್ ದಾದಂಡಲ ಪಾತೆರ್ಲ ಯಾಡ ಅಂದ್ ಪಂಡ ಟೈಮ್ ಪಾಸ್ ಆವಡತ್ತೆ ಈರೆಗ್. ಇಜಿನ ಈರ್ ಪೋಪೆ ಅನ್ಪರ್ ಬೊಕ್ಕ ಯಾನ್ ಪೋಪೆ ಮೂಲು ಏರ್ಲ ಪಾತೆರು ಜೆರೆ ಎಂಡ ಪನ್ಪೆರ್ ಐಕ್. ರಡ್ಡ್ ಬುಡ್ಲೆ ಪನೊಂದುಲ್ಲೆರ್ ಶ್ರೀನಾಥ್. ರಡ್ಡ್ ಬುಡ್ಲೆ ಆಯಗ್ ಪನೊಂದುಲ್ಲೆರ್. ಸಂಪಾದನೆ ಶ್ರೀನಾಥ್ ಪಂದಿಂಚ ತೆಲ್ತೊಂದುಲ್ಲೆರ್. ಕೆಂಪನ ಕಾರ್ ಒಯ್ಪೆ ರೆಡ್ಡೆ ಆಪುಂಡು ಅಂದ್ ಪಂಡೇರ್ ಸಂಪತ್ತಣ್ಣನ. ಈ ಅಂತಾಕ್ಷರಿ ಗೊಬ್ಬುಗೇನಮ್ಮ ಅಲ್ಲೇ ರಂಜಿತನ್ನೇ ಪಿರ ಪೋಯೆರ ಅಂದ್ ಪಾಪ. ಸಂಪತ್ತಣ್ಣನಿಗೆ ಜೈ ಹೈ ಪನೊಂದುಲ್ಲೆರ್. ಎಲ್ಲಾರು ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ. ಶಾಂತಕ್ಕ ಬತ್ತೇರು, ಸಂಪು ಕೂ ಬಂಡೇರು. ಏನ್ ಪಂಡಿ ಜನ ಸಂಪತ್ತನ್ನೇ ಬನ್ನಾಗ ಶಾಂತಕ್ಕ ಬರ್ಪೇರು ಕೂ ಪನೊಂದು. ಆರು ಮನಸ್ಸು ಮಂತ್ ಬತ್ತೇರಿತ್ತೆ ಗೊತ್ತಾನೆ. ನನ್ನ ಪೋಯರೆ ಜಾವೆ ಉಳ್ಳರ ಮಾತಾಗಣದುಲ್ಲೆರು. ಕೆಲವರು ಉಳ್ಳೇರಿ, ಕೆಲವರು ಪೋಪೇರು, ಕೆಲವರು ಬರ್ಪೇರು, ಪೋಂದು ಬರೋಂದುಲ್ಲೆರು, ಅಂಚಪುರ ಉಂಡು. ಇತ್ತೆ ಸಂಪತ್ತನ್ನ ಇತ್ತೆ ಬತ್ತೇರು, ಒಂಜಿ ಅರ್ಧ ಗಂಟೆ ಪೋದಿತ್ತೇರು, ಇತ್ತೆ ಬತ್ತೇರು ಮನಸ್ಪುರ ಆದ್. ರಕ್ಷಣೆ ಈ ಕಾರು ಒಯ್ಪುನ ಯಾನ್ ಚಡ್ಡಿ ಸಾರ. ಶಾಂತಕ್ಕ ಹೇಳ್ತೊಂದುಲ್ಲೆರ್. ಶ್ರೀನಾಥ್ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ಮೇಲೆ ಕೂತ್ಕೊಂಡು ನೋಡುವುದು ಬದಲು ಎಲ್ಲರೂ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಮತ್ತು ಯಾರೆಲ್ಲ ಲೈಕ್ ಮಾಡಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ನಿಮ್ಮ ಒಂದು ಲೈಕ್ ನಮಗೆ ಬಹಳ ಖುಷಿಯಾಗ್ತದೆ. ದಾಯ ಪಾಪಾಯ್ ಎಂದು ಪನೊಂದುಲ್ಲೆರ್. ದಾಯ ಪಾಪಾಯ್ ಪನೊಂದುಲ್ಲೆರ್. ಏ ಮೇರ್ ಪೋಯಿನ ಅಂದದ ಕಾರ್ತಿಕ್ ಪುತ್ತೂರು. ಶೇ ಅರೊಂದು ದಾದೊಂದು ಪಂತು ಎಡ್ ನಂಗೆ ಗೊತ್ತಾತು ದಾದ ಆಂಡಂದು. ಶಾಂತ ಅನ್ನೆ ಶಾಂತಕ್ಕ ಸೂಪರ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಆಯೆ ಟ್ಯಾಂಕ್ ಕ್ಲೀನ್ ಮನ್ಪುನ ಪನ್ಪ್ ಮನ್ಪರೆ ಮಾತ್ರ ಚಡ್ಡಿ ಪಾ ದೆಪ್ಪುನಿ. ಚಡ್ಡಿ ಪಾಡ್ದು ಟಾಂಕಿ ಕ್ಲೀನ್ ಮಂತದೆ ಅಂದಿಯೇ ಟ್ಯಾಂಕಿ ಕ್ಲೀನ್ ಮಂತೀನಿ ಪಂಡ. ಆಯೆ ನಮ್ಮ ಉದಯೋನ್ಮುಖ ಕಲಾವಿದೆ. ಅಂಚ ಜೋಕ್ಲೆಗ್ ಪೂರ ಕಲ್ಪವನ ಎಂಕುಲು ಬೇಲೆ ಪೂರ ಇಜ್ಜಿ. ಅಂಚದಾಲೆ ಜ ಎಡ್ಡೆ ಬೇಲೆ ಅನ್ಪುವೆ. ಎಂಗ್ಲ ಫೇವರಿಟ್ ಆಯೆ. ಅಂಚ ಎಂಕ್ಲೆನ ಫೇವರಿಟ್ ಯಾನು ಚಡ್ಡಿ ಪಾಡುನು ಅತ್ತೆ ಈರು ಒಯ್ಪುನು. ಸಂಪತನ್ನಿ ಶಾಂತಕಾಯ ಪಾಪ ಒಂಜಿ ಕಾಲದ ಒಂಜಿ ಕಾರ್ಲದ ಗೊಮ್ಮಟೆ ಪಾಪ. ಶ್ರೀನಾಥ್ ಅಲೆ ತೂಲೆ ಒಣದಿಲ್ಲ ಅಂದಂದು. ಓಕೆ, ಬಲೆ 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 ಫ್ರೆಂಡ್ಸ್, ಬಲೆ. ಅಂಚನೆ ಬತ್ತದ ಒಂಚೂರು ಕಾಮಿಡಿ ಮನ್ಪುಲೆ, ಕಾಮೆಂಟ್ ಮನ್ಪುಲೆ, ಅಂಚನೆ ಲೈಕ್ ಕೊರ್ಲೆ. ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇನಿ ಒಂಜಿ ನಮ್ಮ ಸಬ್ಸ್ಕ್ರೈಬ್ ವರ್ಮಣು ತೈವ ಅಂತ ಬಿಡ್ಲಿ. ಅವು ಸರಿ ಆಪುಂಡು, ನಾಲ್ ಬತ್ತಂಡ ಸರಿ ಆಪುಂಡು. ವರ್ಮಣು ತೈವ ಆಪುಂಡು. ಬೊಕ ಎಲ್ಲೆರ್ದೋ ಕೈವ ಬೋರ್ಡ್ ಆಪುಂಡು. ಬಲ್ಲೆ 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 ಜನರೇ, ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ ನಮಗೆ. ನಮ್ಮ ಯೂಟ್ಯೂಬ್ದ ಮೇಯ್ನ್ ಮ್ಯಾನೇಜರ್ ಬಣ್ಣದಲ್ಲಿ ಸಿಒ ಸಿಒ ಆಯ್. 20 ರೂಪಾಯಿದಲ್ಲಕ ಟಿಕೆಟ್ ಏರೆಗ್ ಬೋರ್ಡು ಒಯ್ತಾ ಪಿಕ್ಚರ್ದನ? ಶಾಂತಕ್ಕ ಉಂಡುವುದು ಬತ್ತಿನೇ ಎಂದಕ್ಕೆ ಏನಂದಿಲ್ಲ. ದಾದೆ ಆ ದಾದೆ ನೈಟ್ಗೆ ಸ್ಪೆಷಲ್ ಅನ್ನ ಏನಂದ್ರೆ? ಎಂಕ ಒಂದು ಈ ನಮ್ಮ ಮನೋಲಿ ಫ್ರೈ, ಮನೋಲಿ ಡ್ರೈ ಫ್ರೈ, ಆಂಧ್ರ ಸ್ಟೈಲ್. ಶಾಂತ ಪ್ರವೀಣ್, ದಾದೆ ನೈಟ್ ಸ್ಪೆಷಲ್ ಅನ್ನ ಪಂಡೇರು? ಅಂದೆ ಸಂಪು ಬಣ್ಣದಲ್ಲಿರು. ಶೀತ ಒಯ್ತ 20 ಒಂಜಿ ಒನ್ ಫಸ್ಟ್ಗೆ 50 ಕೆಜಿ ಅರಿ ಒಣದಲ್ಲಿರು. ಶಾಂತ, ಹಾಂ, ಲಕಡಿಪ ಏತ್ ಕೋರಿ ತಿನ್ಪರ್ ಸಂಪು ಬಣ್ಣದಲ್ಲಿರು. ರಡ್ಡೆ ಸೆಕೆಂಡ್ ಪ್ರೈಸ್ 25 ಕೆಜಿ. ಹಾಂ, ಬರಮೋಗೆ. ಕಣ್ಣೆಳಗು ಫಲ ಫಲ ಹೊಳೆವಂತೆ, ಹೊಂಗನಸಿನ ಸೌಂದರ್ಯದ ಕನ್ನಿಕೆಯರು ಕರವ ಮುಗಿದು ಶರಣು ಎಂದು ಬಕುತಿಯಲ್ಲಿ ಶ್ರೀ ಹರಿಯ ಸ್ತುತಿಸುತ್ತ ಸಂಗೀತವ ಹಾಡಿದೆ. ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ, ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ, ಅನುದಿನ ಅನುಕ್ಷಣ ಕುಣಿಯುತ್ತಲೇ ಶಿಲೆಗಳು ಸಂಗೀತವ ಹಾಡಿದೆ. ಎಂಕ್ ಬೋರ್ಡ್ ಬನೊಂದುಲ್ಲೆರ್ ದಾದೆ? ಪೇಮೆಂಟ್ ಫಸ್ಟ್ ಬೊಕ್ಕ ಪೆನ್ನುಡು ಪುದರ್ ಬರೆಪಿನ. ಒಯ್ತ ಲೆಕ್ಕದ ಲಕ್ಕಿಗೆ ಲಕ್ಕಿ ಡಿಪ್ ಪನೊಂದುಲ್ಲೆರ್. ಯಾನ್ ಗೂಗಲ್ ಫ್ರೈ ಮಲ್ಪು ಯಾನೊಂದುಲ್ಲೆರ್. ಸಂಪತ್ತನ್ನೇ ರಕ್ಷಣ್, ಎಂಕ್ 10,000 ಒರ ತಿಕ್ಕದುಂಡು ಫಸ್ಟ್ ಪ್ರೈಸ್ ಲಕ್ಕಿ ಡಿಪ್ ಅಂದೆ. ಓಕೆ ಓಕೆ ಶ್ರೀನಾಥ್, ಪೇ ಮಲ್ಪುಲೆ. ಓಕೆ, ನಿನ್ನ ನಂಬರ್ ಪಣ ಪನೊಂದುಲ್ಲೆರ್. ಅಂದ ಗ್ರೇಟ್ ಇಂದ್ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಏತ್ ಬೋಡು? ಸುಮಕ್ಕ ಬತ್ತೆರ್, welcome ಸುಮಕ್ಕ. 38ನೇ ಲೈಕ್, 37ನೇ ಲೈಕ್ ಕೊಡ್ದು ಬತ್ತಾರೆ. Thank you so much. Srinath number ಇಜ್ಜಿ ಪನೊಂದುಲ್ಲೆರ್. ಶಾಂತಕ್ಕ ಆಯ್ ಸುಮಕ್ಕ ಪನೊಂದುಲ್ಲೆರ್. ಶ್ರೀನಾಥ್ ಒಂಜಿ ಅವು ಪಂಡೆರ್. ನೆಟ್ ಖಾಲಿ ಮಾರ್ರೆ ಪನೊಂದುಲ್ಲೆರ್ ಸುಮಕ್ಕ. ಓ ಅಂದೆ, ಓ ದೇವರೆ. ಸುಮಕ್ಕ ಶಾಂತಕ್ಕ ಅಂದ್ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಸುಮಕ್ಕ ಉಂಡರೆ ಎಂದು ಕೇನೊಂದುಲ್ಲೆರ್. ಇನ್ಸ್ಟಾಡ್ ಐಡಿ ಪನ್ಲೆ ರಕ್ಷಣೆ ಪನೊಂದುಲ್ಲೆರ್. ಸುಮಿ ಬತ್ತೆರಾ ಅಂದ್ ಇಜ್ಜೆ. ಸುಮಿ ಬೈಜ್ಜೇರಿ. ಸುಮಿನಿ ಯಾನ್ ಸಬ್ಸ್ಕ್ರೈಬ್ ಮಲ್ತೆ ಕಡ್. ಸೊ ಬೈಜ್ಜೇರು ಮಲ್ಲಜ್ಜಿ ತೂಕ ಬತ್ತೆಡ ಬರುವೆರು. ಸಂಪತ್ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ನಾವೆಲ್ಲ ಇರುವುದು ನಿಮಗಾಗಿ, ನಾವಿಲ್ಲಿ ಕೂತಿರುವುದೇ ನಿಮಗಾಗಿ. ಮಧ್ಯ ಮಾತಾಡುವ ಸ್ವಲ್ಪ ಸುಮ. ಶ್ರೀನಾಥ್, ನವೀನನ್ನ ರಕ್ಷಣನ ಐಡಿ ಸೆಂಡ್ ಮಲ್ಪುಲೆ ಅವೇ ಪನೊಂದುಲ್ಲೆರ್. ಆಯನ ಇನ್ಸ್ಟಾ ಐಡಿ ಎಂಡಲ ಇಜ್ಜ ಅಂದ್ ಮಾರೆ ಸತ್ಯ. ಯಾನ್ ಅಕಲೆ ಪೂರ ಇನ್ಸ್ಟಾಡ್ ಪೂರ ಪಾತಿರ್ದಿನ ಇಜ್ಜಿ ಅಪಲ, ಖಾಲಿ ವಾಟ್ಸಪ್ ಮಾತ್ರ. ಸುಮಯಚ್ ಇಜ್ಜಿ ಸಂಪತ್ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಧನುಷ್ ಬರ್ಪುಡು ಪನೊಂದುಲ್ಲೆರ್. ಧನುಷ್ ಬರ್ಪುಡ? ಧನುಷ್ ಬರ್ಪುಡು, ಧನುಷ್ ಬರ್ಪುಂಡು ದಾದವು ಅರ್ಥ ಆಯ್ಚಿ. ರಕ್ಷಣ್ ಕುಲಾಲ್ ಏತ್ ಟಿಕೆಟ್ ಪನೊಂದುಲ್ಲೆರ್. ದಾಸು ಆರ್, ನಿಮ್ಮ ಯಾವ ಊರುದು ಒಂದು ಪನೊಂದುಲ್ಲೆರ್. ನನ್ನ ಮ್ಯಾಂಗ್ಳೂರು ಕರೆಕ್ಟ್ ಸರ್. ಮಂಗಳೂರು ಅವರು, ನಮ್ಮದು ಮಂಗಳೂರು ಆಯಿತಾ? ಕರ್ನಾಟಕದಲ್ಲಿ ಮಂಗಳೂರು ಅಂತ ಉಂಟಲ್ಲ, ಅದು. ಸಂಪತ್ತನ್ನೇ ರಕ್ಷಣ್ ಉಂಡನಂಬೆ ಅಂತ ಕೇಳಿದ್ರೆ, ಕನ್ನಡ ಲ್ಯಾಂಗ್ವೇಜ್ ಮಾತಾಡಪ್ಪ ಅವನಂದ್ರೆ. ಹಾಂ, ಮಾತಾಡ್ತೀನಿ ಮಾತಾಡ್ತೀನಿ, ಕನ್ನಡ ಮಾತಾಡ್ತೀನಿ. ಮತ್ತು ಸ್ವಲ್ಪ ತುಳು ಅವರು ಬರುವಾಗ ತುಳು ಮಾತಾಡ್ತೀನಿ. ಎಲ್ಲರಿಗೂ ಬಾತು ಅರ್ಥ ಆಗಬೇಕಲ್ಲ, ಅದಕ್ಕೋಸ್ಕರ. ಸೊ ಕನ್ನಡದಲ್ಲಿ ಮಾತಾಡೋ ತೊಂದರೆ ಇಲ್ಲ. ಎಂತ ಊಟ ಆಯ್ತಾ ಈಗ ನಿಮ್ಮದು? ಹಾಂ, ನೀವು ಊಟ 10 ಗಂಟೆ ಅಂತ ಹೇಳಿದ್ರಲ್ಲ. ಓಕೆ ಓಕೆ ರಕ್ಷಣ್ ಉಂಡೆ ಒಣದಲ್ಲಿರು. ಮತ್ತು ಹೇಗಿದ್ದೀರಿ? ಎಂತ ವಿಶೇಷ ನಿಮ್ಮದು ಊರಲ್ಲೆಲ್ಲ? ಏನು ಮಾಡ್ತಾ ಇದ್ದೀರಿ ನೀವು? ಬಿಸ್ನೆಸ್ ಮಾಡ್ತಾ ಇದ್ದೀರಾ, ಜಾಬ್ ಮಾಡ್ತಾ ಇದ್ದೀರಾ? ಬನ್ನಿ, ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಎಲ್ಲರೂ. ಕಾನದ ಕಡಲಿನ ಮೊರೆತದ ಜೋಗುಳ ಒಳಗಿವಿಗಿಂದು ಕೇಳುತ್ತಿದೆ. ರಕ್ಷನ್ ಉಂಡೆ ಬಣ್ಣದಲ್ಲಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಲೈಕ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಾನು ಚೈನಾ ಇಲ್ಲ, ನಂದು ಕಲಬುರಗಿ ಬ್ರೋ ಬಂದ್ರೆ. ಹೌದಾ? Okay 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 sorry, ನಿಮಗೆ ಬೇಸರ ಆದರೆ ಸಾರಿ ಸಾರಿ. ಶ್ರೀ ಶರ್ಟ್ ಬಾರಿ ಸೋಕೊಂಡು ಬಂದ್ರೆ ಈ ಸಂಗ್. ಹಾಯ್ ಈ ಸಂಗ್, ಎಂಚ ಉಳ್ಳಾರೆ? ಸೌಖ್ಯನೇ? Thank you so much. Srinath S ಈ ಎಲ್ಲ ಲೈವ್ಡ್ ಇಂಚ ಪಾಡಲೆ ಎಂದು ಪಂಡಿರು. ದಾದ ಪಾಡುಡೆ ಯಾನು ಸಂಪತ್ತನ್ನೇ ಯಾನು 1 ಜಿಬಿ ಪಾಡ್ನಿ, ಡಾಟಾ ಖಾಲಿ ಆದಿತ್ತನು. ಓ ಅಂದೆ, ಎಡ್ಡಾಂಡಿ ಪಾಡ್ನ್ಯ. ಈ ದಿನ ರಾತ್ರಿ ಯಾನು ಒರಿಯೇ ಯಾಲ ಶ್ರೀನಾಥ್ಲ ಕುಲ್ದೊಳದು. ನೀವಿಲ್ಲದೆ ನಮಗೆ ಸಪೋರ್ಟ್ ಮಾಡುವವರು ಯಾರು? ಓಳು ನೇಲಿನಿ ಸಂಪು ಒಂದು ಕೇಂದ್ರ ಶಾಂತಕ್ಕ. ಇಜ್ಜಿ, ಯಾರು ವನಸಂದು ಪೋತೀನಿ. ಓಲು ನೇಲಿಯರಂದು ಗೊತ್ತುಜಿ ಅಂಡ ಮಲ್ಲಜ್ಜಿ ಸಪೋರ್ಟ್ ಮನ್ಪೆರತ್ತಲ್ಲ ಅರೆಗೆ. ನಮ್ಮ ಅರೇನು ಉಂತಾರ ಬಲ್ಲಿ ಅಪೋದು ಬಲ್ಲೆ ಬಂಡಾಂಡ್ ಬರ್ಪೇರು. ಯಾರು ಬರ್ಪೇರು? ಅರ್ನ ಸಪೋರ್ಟ್ ಉಂಡತ್ತ ನಂಗೆ ಕೇಪಲ್ಲ. ಒಂದು ಸಬ್ಬು ಮಾಡಿ ನಾಲ್ಕು ಸಬ್ಬು ಪಡೆದುಕೊಳ್ಳಿ ಇಂದತೆ. ಅಂಚ ಪಾಂಡ ಖಂಡಿತ ಬರುವೇರಿ ಏಜಿರಲ್ಲ. ನಾಲತ್ತೆ ಐನ್ ಕೊರೊಲಿ, ಒಂಜಿ ರಡ್ಡ್ ಮೂಜಿ, ಆ ಮೂಜಿ ನಾಲ್. ಅವು ಟಿ ವಿದ ಬೊಕ್ಕ ಅವು ಅಣ್ಣನ ಅವು ಐನ್ ಕೊರ್ರೆ ಆಪುಜಿ ಎಂಕ್. ಓಕೆ, ಐನ್ ನಾಲ್ ಕೊರೊಲಿ, ಆ ನಾಲ್ ಕೊರೊಲಿ, ನಾಲೆಲ್ಲೋನೆ. ಶಾಂತಕ್ಕ ಖಾಲಿ ಆಪುನ ಮುಟ್ಟ ಅವು ಆಂಡಲ ಅವು ಬಿಂದು ಅಂತಿಲ್ಲ ಕಾಪುಣತೆ ಬೊರ್ಚಿ. ಅವು ನಮ್ಮ ಒಂಜಿ ಟೆಂಪು ಮಂತಿಲ್ಲ ಕಾಪುಣ ಕ್ಲೇನ್ ಪೂರ ಆಸೆ ಪುಟ್ಟ ಇಲಕ ಎಂಕುಲ್ಲ ಕೊರ್ತ ಕೊರ್ಕ ಬಣದುಲ್ಲೇರು. ಖಾಲಿ ಆಪುನ ಮುಟ್ಟ ಓಲು ನೇಲುನು ಸಂಪು ಬಣದುಲ್ಲೇರು. ಸಂಪತನ್ನೇ ಕೊರ್ಲಂಬೆ ರಕ್ಷಣೆ ಪಣದುಲ್ಲೇರು. ರಂಜಿತನ್ನೇ ಬತ್ತಿರ್ಪಿರ ಎಂಕ್ ಪೂರೆಟ್ಲ ಸಬ್ಬು ಆತರ ನವೀನ್ ಬ್ರೋ ಪಣದುಲ್ಲೇರು. ಅವು ಒಂಜಿ ಎಂಕ್ಲ ನೆನಪುಜ್ಜೆ ತೂವಡಾಪುಂಡು. ಏನು ಎಂಜೆ ಮಂತಂದು ಬೋಲೆ ನಿಕುಲು ಪಾತೆರಂದು ಅಂಚೆನ್ ತೂಪೆ ನಾವೇ. ರಂಜಿತ್ ಎಂಚಿನ ಚಾನೆಲ್ದ ಪುದರ್ ಇರ್ನ? ರಂಜಿತ್ ಒಂದು ಸಂಪತ್ತನ್ನ ಸಂಪತ್ತನೆ ವೀಡಿಯೋ ಪೂರ ಪಾಡುವರ ಅತ್ತು ಇದಾಲ ಪಾಡುಜಾರೆ. ಯಾನ್ ತೂತಿಜಿ ಎಂಚ ಕೇಣ್ಯ ಅವೇ ಬೇಜಾರ್ ಮನ್ಪೊಚ್ಚಿ. 152 ಸಬ್ಸ್ಕ್ರೈಬರ್ ಉಳ್ಳೇರತ್ತ. ಓಕೆ ಓಕೆ, ರಂಜಿತ್ ಸಾಲಿಯನಂದೇ ಉಂಡತೆ. ಓಕೆ, ನಾಡುವೆ ನಾವೇ. ರಂಜಿತ್ ಸಾಲಿಯನ್, ರಂಜಿತ್ ಗೂಗಲ್ ಆಗ್ತದೆ, ಯೂಟ್ಯೂಬ್. Super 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 ಪಣೊಂದುಲ್ಲೆರ್. ನಮ್ಮ ಅಂತಾಕ್ಷರಿ ಶುರು ಮನ್ಪೊಲಿ ಬೋಡಂಡ. ಇತ್ತೆ ಜನ ಕಮ್ಮಿ ಉಂಟು, ಪಾತೆರ್ನಕುಲು ಕಮ್ಮಿ ಇಲ್ಲೇರು. ಇಂಚಿನ ರಂಜಿತ್ ಸಾಲ್ಯನ್, ರಂಜಿತ್ ಸಾಲ್ಯನ್ ಬರ್ಪಣ ತೂಪೇನ್ ಒಂಜೆಟ್. ರಂಜಿತ್ ಸಾಲ್ಯನು ಇಜ್ಜಿ ಮಾರೆ. ಇರ್ನ ಫೋಟೋ, ದೇವೆರ್ನ ಫೋಟೋ ತಾವು. ಹಾಂ, ಬತ್ತನ್ ಬತ್ತನ್ ಬತ್ತನ್. 122 ಸಬ್ಸ್ಕ್ರೈಬರ್. ಓಕೆ, ಅರೆಗೆ ಸಬ್ಸ್ಕ್ರೈಬ್ ಮಲ್ತೆ. ಓಕೆ, ಸಬ್ಸ್ಕ್ರೈಬ್ ಒಂಜೆ ಟಾಂಡ್ ಐಟ್ ಯಾನ್ ಇರೆಗೊಂಜಿ ಉಂದು ಪಾಡುವೆ, ದಾದನ್ಲ ಕಾಮೆಂಟ್ ಪಾಡುವೆ. ನಾ ಕನ್ನಡಕದ ಫೋಟೋ ಉಂಡು, ಐಕ್ ಕಾಮೆಂಟ್ ಪಾಡುವೆ. ಲೈಕ್ ಕೊರಿಯೆ, ఒక ಕಾಮೆಂಟ್ ಪಾಡೆ. ನವೀನ್ ತುಳು ವ್ಲಾಗ್ಸ್, ನವೀನ್ ನವೀನ್ ತುಳು ವ್ಲಾಗ್ಸ್ ನಾನೇ ಬರ್ಪುಜಿ ಮಾರೆ. ಇರೆಗ್ ಕೋಲದ ಪೂರ ವಿಡಿಯೋ ಇಷ್ಟ ಇತ್ತಿನಂಡ ಎನ್ನ ಕೋಲದ ಕೆಲ ವಿಡಿಯೋ ಉಂಡು ತೂಲೆ ಅವೇ. ಸಪೋರ್ಟ್ ಮನ್ಪುಲೆ ಎಂಕ್ಲ. ಓಕೆ, ಒಂಜೆ ಆಂಡ ಅವೇ ನವೀನ್ ತುಳು ವ್ಲಾಗ್ಸ್ ಪಾಡಿ ವಿಡಿಯೋ ತೂಯಿ ಆಯ್ತಾ. ಬೊಕ್ಕ ನನೊಂಜಿ ಎಟ್ಲ ಮನ್ಪುವೆ. ಇತ್ತೆ 123 ಆಂಡ್ ಬ್ರದರ್. ಅವು ಯಾನೆ ಮಂತೀನಿ ಸಂಪತ್ತನ್ನೇ ದಾದನ ಕೈ ಮಿತ್ತು ಬಂತೀರಿ ದಾದ ಮಂತೀನಿ ಸಂಪತ್ತನ್ನೇ. Okay okay, Srinath super super ಪಣೊಂದುಲ್ಲೆರ್. ರಂಜಿತನ್ನೇ ಎನ್ನನು ತೂತರ ನವೀನ್ ಬ್ರೋ ಒಂದು ಪಣೊಂದುಲ್ಲೆರ್. ಪಂಡ ಎಂಚ ವೀಡಿಯೋಡ ವೀಡಿಯೋಡ್ ತೂತೆರೆ ಕನ್ನಡ ಕೊಡು ಕನ್ನಡಕ ಬಾರ್ದುಲ್ಲೆರ್ ಅವೇನಾ ಇರು ಇಜ್ಜಿ. ಚೂರು ಬೊಕ್ಕ ಬರ್ಪೇವೆ ನವೀನ್ ಬ್ರದರ್ ಕೂಡ ಪೋಪಿನಿ. Okay, no problem. Ranjit super super ಪಣೊಂದುಲ್ಲೆರ್. ಎನ್ನನು ತೂತರ ನವೀನ್ ಬ್ರೋ ಪಂಡರು. ಸಂಪತ್ತನ್ನೇ ಸುರು ಮಲ್ಪುಲೆ ಶಾಂತಕ್ಕ ಉಲ್ಲೆರ್. ಓಕೆ ಓಕೆ ಶಾಂತ ಬ್ರೋ, ಇನ್ನು ಜಾನ್ ಫ್ರೆಶ್ ಆದ್ ಬರ್ಪೆ ನವೀನ್ bro. Okay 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 okay. ಶಾಂತಕ್ಕ ಆವು ಪಂಡಂದ್ರೆ ದುಸುರು ದಾಸು ಆರು ಬ್ರೋ, ಯಾನು ಜಾಬ್ ಮಾಡ್ತೀರಾ? ಏನು ಜಾಬ್ ಮಾಡ್ತೀರಾ ಅಂತ ಕೇಳಿದ್ರೆ, ನಾನು ಒಂದು ಕಂಪನಿಯಲ್ಲಿ ಕೆಲಸಕ್ಕಿದ್ದೇನೆ ಸರ್, ಸಣ್ಣದೊಂದು ಕೆಲಸ ಮಾಡ್ತಾ ಇದ್ದೇನೆ. ವಿಶ್ವನಾಥ್ ನಾಯ್ಕ್ ಬರ್ತೀರಿ, ನಮಸ್ಕಾರ ಪಂಡಂದ್ರೆ. ಹಾಯ್ ವಿಶ್ವನಾಥ್ ಅಣ್ಣ, ನಮಸ್ಕಾರ. Welcome to live. ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ತದಾರ ಪಂಡದ ಎನ್ನಿವೆ ಮಂತ ಜಡ ಮಲ್ಪಲೆ. Thank you so much. ಅವ್ವೆ ನವೀನ್ ಬ್ರದರ್, ಯಾನ್ ದುಂಬುದ ಪಿಕ್ಚರ್ ಅವೆ ಎನ್ ಇಯರ್ ಬ್ಯಾಕ್ದ. ಓ ಅಂದೆ, ಅಪ್ಪಂಡ ಇತ್ತದೊಂಜಿ ಪಾಡ್ಲೆ ಅಪ್ಪ, ಎಂಕ್ಲೆ ಗೊತ್ತಾಪ್ನಿ ಈ ರೀತಿ ಎಂಚ ಆತಾರಂದು. ದುಂಬುದಲ ಕಡೆ ಉಳ್ಳಾರ ಅತ್ ಚೇಂಜ್ ಆತಾರ ಅಂದೆ. ರಂಜಿತ್ ಸಾಲ್ಯಾನ್, ಓಕೆ. ಕುಡಂಜೆಟ್ಲ ಸಬ್ಸ್ಕ್ರೈಬ್ ಮಂತೆ. ಸೇಮ್ ಅವೇ ವೀಡಿಯೋಗು ಲೈಕ್ ಮನ್ಪುವೆ, ಕಾಮೆಂಟ್ಲ ಮನ್ಪುವೆ. ಅವೇ ನವೀನ್ ತುಳು ವ್ಲಾಗ್ಸ್, ನವೀನ್ ತುಳು ವ್ಲಾಗ್ಸ್. ಓಕೆ, ರೆಡ್ ಐಡಿನ ಆಂಡ್ ಸಪೋರ್ಟ್ ಎನ್ನ. ಯಾ ಕಂಪನಿ ಯಾವುದು? ಯಾ ಕಂಪನಿ ಅದು ಒಂದ್ಕೇಂಡೇರು. ವಿಶ್ವನಾಥ್ ಆಯ್ತು ಪಂಡೇರು, thank you. ಚೂರು ತೋರ ಆತೆ ಬ್ರದರ್ ಪಣಂದುಲೇರು. ಅಂದೆ ಸಂಪತ್ತನ್ನೇ ಸ್ಕಿಪ್ ಪಣಂದುಲೇರು. ಓ ದೇವರೇ, ಎಲ್ಲಿ ಬ್ರೋ? ನಾನು ದುಬೈಯಲ್ಲಿದ್ದೀನಿ ಅಣ್ಣ. ಶಾಂತಕ್ಕ ರೈಸು ಇರುತ್ತೆ ಸಾಂಗ್ದ ಬರ್ಸ ಅಂದ್ ಪಣಂದುಲೇರು. ಅಂದಂದು ಪಲ್ಲೆ ಪಲ್ಲೆ ಬೊಕ್ಕ. ಅವ್ವೇ ನವೀನ ಬ್ರದರ್, ಯಾನ್ ದುಂಬುದ ಪಿಕ್ಚರ್ ಅವೆ ಎನ್ ಇಯರ್ ಬ್ಯಾಕ್ದ ಅಂದೆ. ಓಕೆ ಓಕೆ, ತೂ ಚೂರು ತೋರಾತೆ ಬ್ರದರ್ ಬಂಡೇರು. ಓಕೆ, ಒಂಜಿ ಫೋಟೋ ಅಪ್ಡೇಟ್ ಮನ್ಪುಲೆ, ಅಪ್ಪ ಗೊತ್ತಾಪುಂಡು ಜನಕ್ಲೆಗ್. ರಂಜಿತ್ ಅನ್ನೆ ಅದೇ ಅವು ಬೊಕ್ಕ ಶುರು ಬ್ರೋ ಬಂಡೇರು. ಅಂದೆ ಅಂದೆ ಅವು ಬೊ ಅಂದೆ ಅವು ಬೊಕ್ಕ ಬರು ಬಂಡೇರು. ಓಕೆ. ನವೀನ್ ಚಿಕ್ಕ ಇರೆಗ್ ಏತ್ ಟಿಕೆಟ್ ಬೋಡು ಪನೊಂದುಲ್ಲೆರ್. ಯಾನ್ ಲಕ್ಕಡಿ ಪೂರ ದೆಪ್ಪುಜಿ ಮಾರ್ರೆ ಪೊಕ್ಕಡೆ. ಪುರಾಲ ಪುರಾಳ ಆವಡ ಬ್ರದರ್, ಒವು ಕಂಪನಿ ಪಂದ್ ಪೂರ ಪನೊರ್ಚಿ ನವೀನ್ ಬ್ರೋ ಪನೊಂದುಲ್ಲೆರ್. ಇಜ್ಜಿ, ಯಾನ್ ಪನ್ಪುಜಿ ಪೊಕ್ಕಡೆ. ವನಸಾಂಡ ಬ್ರೋ ಒಂದು ಸಂಪತ್ತನ್ನಿ ಶಾಂತಕ್ಕ ಪೋಯೆ ಬಂಡೇರು. ರಕ್ಷಣ್ ಕುಲಾಲ್ ಸಂಪನ್ನ ಟಿಕೆಟ್ ಬೋಡಿತ್ತನ ಪೇ ಮಲ್ಪುಲೆ ಪನೊಂದುಲ್ಲೆರ್. ಎಂಕ್ ಪೂರ ಟಿಕೆಟ್ ಬೋಡ್ಚಪ್ಪ. ಎಂಕ್ ಟಿಕೆಟ್ ಏರ್ ಕೊರ್ಪರ ಅಕುಲು ಸಬ್ಸ್ಕ್ರೈಬ್ ಮನ್ಪೊಡು ಫಸ್ಟ್. ಸಬ್ಸ್ಕ್ರೈಬ್ ಅಂತ ಸ್ಕ್ರೀನ್ ಶಾಟ್ ಕಡಪೊಡು. ಐದು ಬೊಕ್ಕ ಯಾನ್ ಟಿಕೆಟ್ ದೆಪ್ಪುವೆ. 20 ಸಬ್ಸ್ಕ್ರೈಬ್ ಆಂಡ ಒಂಜಿ ಟಿಕೆಟ್ ದೆಪ್ಪುವೆ ಅಂಚ. ಸಂಪತ್ತನ್ನ ಇರೆಗ್ ನಾಲೆಟ್ ಸಬ್ಸ್ಕ್ರೈಬರ್ ಬೋಡೆ. ಎಂಕ್ ಪೂರ ಕೇಂದ್ರಲೆ ನೆನಪರ್ಪುಂಜಿ ಮಾರೆ, ಸಾರಿ. ಅವೇ ರಂಜಿತ್ ಸಾಲ್ಯಾನ್. ಸಂಪತ್ ಬ್ರೋ, ನಿಮಗೆ ಬೇಕಾ ಸಬ್ಸ್ಕ್ರೈಬರ್ ಜಾಸ್ತಿ? ಅಯ್ಯೋ ಮನಸ್ಸಾಂಡ ಬ್ರೋ ಅಂದ್ಕೊಂಡೆ. ಇಜ್ಜಿ ವಿಶ್ವನಾಥನ ನನ ಅವಡೆನ ಮನಸ್ಸು ಇರ್ನಾಂಡೆ ದಾದೆ ಕಜಿ ಪಿತ್ತನು. ಎಂಕ್ ತರಕಾರಿನಿ ಮಧ್ಯಾಹ್ನ ನಾನ್ ವೆಜ್ ತಿಂತೆಂಗ್ಲು ಹೋಟೆಲ್ ಪೋದು. ಸೊ ರಾತ್ರಿ ತರಕಾರಿ. ಸಂಪನ್ನ ಟಿಕೆಟ್ ಬೋಡಿತನ ಪೇ ಮಲ್ಪಲೆ ಪನೊಂದುಲ್ಲೆರ್. ದಾಸು ಆರು ಯಾವುದು ಬ್ರ್ಯಾಂಡ್ ಬ್ರೋ ಡ್ರಿಂಕ್ ಪನೊಂದುಲ್ಲೆರ್. ಅದು ನೀರು ಸರ್, ಬಿಸಿ ನೀರು. ನಾನು ಮಾತಾಡ್ತಾ ಮಾತಾಡ್ತಾ ಇದು ಒಣಗಬಾರ್ದಲ್ಲ, ಅದಕ್ಕೋಸ್ಕರ ಗಡಿ ಗಡಿ ಕುಡಿಯುವುದು ಅಷ್ಟೇ. ನೋಡಿ, ಕ್ಲಿಯರ್ ವಾಟರ್, ಎಂತ ಮಿಕ್ಸ್ ಇಲ್ಲ ಇದರಲ್ಲಿ. ರಕ್ಷನ್ ಮಲ್ಲ ದೊಡ್ಡಪ್ಪ ಪನ್ನಿ ಪನೊಂದುಲ್ಲೆರ್. ಅಂದ ಅರ್ನ ಎಂಚಿನ ಕ ಸತ್ಯನ ಲಾಟ್ರಿದ ಟಿಕೆಟ್ ಅಲ್ಲ ಕಿಡಿಪ ಎಂಚಿನ? ನೋ ಡ್ರಿಂಕ್ಸ್, ಓನ್ಲಿ ಗರಂ ಪಾನಿ ಪನೊಂದುಲ್ಲೆರ್. ಓಕೆ, ಈ ಟಿಕೆಟ್ಗೆ 20 ರೂಪಾಯಿ ಒಂಜೆಕ್. ಎಂಕ್ ಕರೆಕ್ಟ್ ಒಂಜಿ ಪನ್ನುದ ದಾದಂದ್ ಒಂಜಿ ಫೋಟೋ ಕಡಪ್ರು ವಾಟ್ಸಪ್ ಎಂಕ್ ದಾದಂದ್ ತೂಪೇನ ಅವ ಬೊಕ್ಕ ಅವು ಒಲ್ತ ದಾದಂದ್ ತೂದು ಅಕ್ಲೆಡ ಪನೊಡು ಸಪೋರ್ಟ್ ಸುರು ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಟಿಕೆಟ್ ದೆಪ್ಪು. ನಂಕಳದ ಲಾಭ ಆಡತ್ತ ಅರಿ ಅಂತೂ ತಿಕ್ಕುಜಿ, ನಂಗೆ ಗೊತ್ತುಂಡು. ಅವು ಏತ್ ಟಿಕೆಟ್ ದೆಯ್ದು ದಾಲ ತಿಕ್ಕುಜಿ ತೋರ್ತೆ ಎಂಕ್. ಯುವಕ ಮಂಡಲದ ಮೊಸರು ಕುಡಿಗದ ಲಕಿಡಿಪು. ಓಕೆ ಓಕೆ, ಒಲ್ಪದ ನಮಗ ನಮ್ಮ ಅಣ್ಣ ಮಲ್ಲಣ್ಣ ನಕಲನ. Okay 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 okay, no problem. ಒಂಜಿ ವಾಟ್ಸಪ್ ಅನ್ಪೆ ತೂಪೆ ಅವಸರು. ಅವು ಕೂಡ 50 ಕಿಲೋ ಅರಿಪುರ ಕೊಡ್ಮನ್ ಕಣೇರ ಬಂಗ ಆಪುಜಂಬೆ ಕೊಡ್ಮನ್ ಗತ್ತೊಂದಕ್ಕೆ. ಸಾರಿ, ಪರಂಗಿಪೇಟೆಗೆ ಬನ್ನಿ ಜನರೇ, ಬನ್ನಿ. ಯುವಕ ಮಂಡಲ ಮೊಸರು ಕುಡಿಕೆದ ಲಕಿಡಿಪ್ಪು ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ, ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ನಮಗೆ ಒಂದು ಆ ಯುವಕ ಮಂಡಳಿ ಏತ್ ಜನ ಉಳ್ಳೇರಿಗೆ ಏನಂತ ಸಬ್ಸ್ಕ್ರೈಬರ್ ತಿಕ್ಕುವರಕ್ಕೆ ಏನು ಸುರೂಕು. ಏರಡ ಮಾತ ಯೂಟ್ಯೂಬ್ ಉಂಡು, ಏರಡ ಮಾತ ಎಡ್ಡೆ ಮೊಬೈಲ್ ಉಂಡು. ಒಂಜೊಂಜಿ ಲೈಕ್ ಕೊರ್ಪೇರ ಕೇನ್, ಸಬ್ಸ್ಕ್ರೈಬ್ ಅನ್ಪೇರ ಕೇನ್. Only drinks, no drinks, only garam pani म्हणून. तुम्ही काय बोलतास संपताना? तुम्ही काय बोलताय ಸಂಪತ್ತಣ್ಣ? ಯಾನ್ ಕುಡ್ಲಾಗ ಪೋಂಡ ಅರಿಕನ ಪೋಡ ಅರಿಕನ ಅಂದಿ. ಅವು ಖರ್ಚಿಗೆ ಆಪುನ 50 ಕಿಲೋ ದಾರಿತ್ತ ಕಾಸತೆ ಅಂಡ 20 ರೂಪಾಯಿ ಅಂಡ ದೆಪ್ಪೊಲಿ, ತೊಂದರೆ ಇಜ್ಜಿ. ತೂಕ, ಒಂಜಿ ಫೋಟೋ ಬರಡವ ಎಂಕ್, ಯಾನ್ ತೂಪೆ. ತುಳುವನಾಡ ಧರ್ಮ ತುಡರು ಸತ್ಯ ಕೊರಗಚ್ಚ, ಪಂಚವರ್ಣದ ಪುಣ್ಯ ಮಣ್ಣು ಈ ಕರಿಯಚ್ಚ. ಒಂದು ಒಲ್ತಾ ರೋಡ್ ಓಪನ್ ಆಯ್ನಿ. RT opens new tunnel, ease traffic, cut drive time under 4 minutes. The development is palm plan to the Umm Sikkim to Al Qudra corridor, which extend 16 kilometres. Okay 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 okay, అవునా? ಓಕೆ. ಸಂಪತ್ತನ್ನಿ ರಕ್ಷಣೆ ನವೀನ ಅನ್ನಾಗ ಇನ್ಸ್ಟಾಗ್ರಾಮ್ ಪಾಡುವೆ ಮನದಲ್ಲಿ ಅಂದು ಇನ್ಸ್ಟಾಗ್ರಾಮ್ ಪಾಡವಲೆ, ತೊಂದರೆ ಅಜ್ಜಿ. ಬಕ್ಕ ನೋ ಡ್ರಿಂಕ್ಸ್, ಓನ್ಲಿ ಗಣಪನಿ ಯುವಕ ಮಂಡಲ. ಓಕೆ, ಯಾನು ಕುಡ್ಲಾಗ ಪೋದಾರಿ ಕನವಡ. ರಕ್ಷಣ್ ಅಣ್ಣ, ನವೀನ್ ಅಣ್ಣಗೆ ಇನ್ಸ್ಟಾಗ್ರಾಮ್ ಪಾಡುವೆ ಪನೊಂದುಲ್ಲೆರ್. ಓಕೆ, ನೋ ಪ್ರಾಬ್ಲಮ್. ಬೊಕ್ಕ ಎಂತ ಮಾಡ್ತಾ ಇದ್ದೀರಿ ಎಲ್ಲರೂ? ಎಲ್ಲಿದ್ದೀರಿ ಎಲ್ಲರೂ? ಊಟ ಮಾಡ್ತಾ ಇದ್ದೀರಾ? ನಾನು ಸಹ ಮತ್ತೆ ಊಟ ಮಾಡಬೇಕಾಗ್ತದೆ. ನೀವು ಊಟ ಮಾಡೋದಾದ್ರೆ ನಾನು ಊಟ ಮಾಡ್ತೇನೆ. ಮಲ್ಲ ನಿಮಗೆ ಔಟ್ಸೈಡ್ ಸ್ವಲ್ಪ ಲೈವ್ ಇಟ್ಟು ನಾನು ಊಟ ಮಾಡಲ? ಹಾಗಾದರೆ ನೀವು ಸ್ವಲ್ಪ ಇದು ನೋಡ್ತೀರಾ, ಹೊರಗೆ ನೋಡ್ತೀರಾ ಅಲ್ಲ, ವ್ಯೂ ನೋಡ್ತೀರಾ? ಆಗ್ಬೋದು ಹಾಗೆ. ಸ್ವಲ್ಪ ಹೊತ್ತು ನಾವು ಊಟ ಮಾಡ್ತೇವೆ. ಯಾರು ಮಾತಾಡುತ್ತಿಲ್ಲ ಯಾಕೆ? ಹಾಗಾದರೆ ನಾವು ಈಗ ಊಟ ಮಾಡುವ. ಸಂಪತ್ತನೆ ಉಣ್ಣೆ ಈರು ಪನೊಂದುಲ್ಲೆರ್. ರಕ್ಷಣ್ ಕ್ವಶನ್ ದಾದ ಇಂಚ ಮಂತೊಂದುಲ್ಲೆ. ಹಾಯ್ ಪನೊಂದುಲ್ಲೆರ್. ಓಕೆ, ಇಂಚೆನೆ ಉಪ್ಪಡಾತ ವ್ಯೂ ತೂಪರ ಪಿದೈದ ವ್ಯೂ ದೀದ್ ಬಿಡೋಣ ಒಂಚೂರು 5 ನಿಮಿಷ. ಅವು ಆ್ಯಕ್ಚುಲಿ ಇನಿ ಇಂದು ಮನ್ಪೆರ ಆಪುಜಿ, ಬಂದ್ ಮನ್ಪೆರ ಆಪುಜಿ. ಅವು ದಾದನ ಪ್ರಾಬ್ಲಮ್ ಆಪುಂಡು ಒರೋರ. ಅಂಚ ಐತ ಮೋನೆ ತೋಜಂದಲಕ್ಕ, ಖಾಲಿ ಫೋಟೋ ತೋಜಲಕ್ಕ ಮನ್ಪೆರ ಆಪುಜಿ. ರೋಮಿಲ ಜೈದೆ ದಿನ ಕುಲ್ಲಾದ್ ಬಿಡ್ತೇವೆ ತೂವೆರೆ ಕುಲ್ಲೋಡು. ಇಪ್ಪಡಿ ಇಂಚೆನೆ ಮನದ್ರೆ. Okay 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 okay. ಅಂಚೆ ಏನು ಸೈಡ್ ಇಲ್ಲ ದೀದು ಉಂಪೆ ದಾಲ ಆಪುಜಿ, ಪಾಡೊಂದು ಬರ್ಪೆ ನಾವೇ. एक टाइम विकास होएगा। गंगा काल नहीं खाएगा। ಓಕೆ, हम खा रहे हैं। ಅಣ್ಣೆ ದೆಪ್ಪುವೆರು ಇಪ್ಪಡು ಇಂಚೇನಿ. ಓಕೆ, ದಾಡೆಂಬೆ ಏನ್ಕೇನುಲ್ಲೇರು, ಟಿಕೆಟ್ ದೆಪ್ಪುಳಿ ಮಣನುಲ್ಲೇರು. ಆ ದೆಪ್ಪುಗ ತೊಂದರೆ ಜಿ ಪನ್ನತ್ತ ಪಾಡು ಎಂಕ್ ಕಡಪುರು ವಾಟ್ಸಪ್ಡ ಇನ್ಸ್ಟಾಗ್ರಾಮ್ಡ ವೈಟಂಡಲ ಬೊಕ ದೆಪ್ಪುಗಾವ ನುಪ್ಪು ಬೇಯ್ಜ ಕೇನೋದಿಲ್ಲ. ಬೇಯ್ದಿನಿ ಬೇಯ್ದಿನಿ ಅವು ಬೋಲ್ದು ರೈಸ್ ವನಸ್ ಮನ್ಪುಣ ಬಣ್ಣಾಗ ರೋಮಿ ಲಕ್ಕದ ಕುಳು ತೂವೊಂದುಲ್ಲೆ ನಾನು. ಆಯೆ ಪೂರ ತಿಂಡೆ ಕೋರಿ ಪೂರ. ಕುಲೆ ತೂಯರುಂಡ ಕುಲೆ ಪಿದೇರ್ ಕುಲೆ ತೋಯ್ ಪೋಡ ನಿಕ್ಲೆಗ್. ಅರಿ ಹೋಗುಗೆ ಏನಂದ್ರೆ ಅರಿ ಇಂದು ಬೋಲ್ದಿದ್ದ ಬಾಸ್ಮತಿ ಅವ ಆಕುಲು ನಮ್ಮ ಅವನ ಪಿನ್ನ ತಿನ್ಪುಜಾರ ಅಂಚಾದ. ನೇ ಬಾಸ್ಮತಿ ಲಾಂಗ್ ರೈಸ್. ಯಾನು ಕೆಂಪುದ ಕುಚಲಕ್ಕಿ ಉಂಡೆಂಡು, ಅವೇನು ಉನ್ಪಿನಿ ಮನ್ಪು ಅವರವರ. ಅವು ಶುಗರ್ ಬ್ರೆಡ್. ಹ್ಞೂ. ನುಪ್ಪು. ದಾಲಜ್ಜಿ ವೆಜ್ಜು. ಅವು ಬಿರಿಯಾನಿ ದಾತೆ ಅಂದಂದು ಬಿರಿಯಾನಿ ರೈಸಾ ತುಜಿಪಾಲೆ ಏಮನುಂದಿಲ್ಲೇರು ತುಯ್ಜನ ಇಂದಾ. ಆ ಎಂಜಿನ ಕುಲೇನಾ? ಕುಲೆ ತೋಜಿಪಾಲೇನಾ? ಓಕೆ ಓಕೆ, ಕುಲೆ ತೋಜಿಪಾಗ ಅವಾಗ ಏನು ಪಕ್ಕ ಉಂಟೆ. ಕುಲೇನಿ ಯಾನ್ ತೋಜಿಪೋದಿ ನಿಕುಲ್ ನಾಡೋಡ. ತೂಲೆ ಅಲ್ಪ ತಿಕ್ಕೊಂಡು ಬರ್ಪುಂಡು ತೂ ಒಂದು ಪ್ಲೇ. ನಾನು ಉನ್ಪೆ ತೋರ್ತು ಪಕ್ಕ. ರಕ್ಷಣ ಕುಲೆ ದಾಯಂಬೆ ಬೀಡಿ ಒಯ್ಪುಂಡು ಆಕೆನು. ಕುಲ ನಾಡೋಡೇನು ಕುಲು ಕುಲ ಅಂಚ ಎದುರುಡೆ ತೋಜಿನ ಮಗ ತೂವೊಂದು ಪ್ಲೇ ಬರ್ಪುನರ. ಕುಲೇಟ್ ಬೊಕ ಡೂಪ್ಲಿಕೇಟ್ ಒಂದುಂಡ ನಿಜಾನ ಪಂಡ. ನಿಖಿಲ್ ಕುಮಾರ್ ಬತ್ತೇರು ಇರು ಪಿದೈ ಉಡುಪುನಿ ಅಂದಿ ಯಾನ್ ದುಬೈ ಉಡುಪುನು. ನಿಖಿಲನ್ನ welcome to live. Like ಕೊರ್ಲೆ ಒಂಜಿ. ಯಾನ್ ರಡ್ಡ್ ವನಸ್ ಮಂತೊಂದುಲ್ಲೆ ಅಂಚ ನಿಕ್ಲೆಗ್ ಇತ್ತಿನಕ್ಲೆಗ್ ಯಾನ್ ಔಟ್ ಸೈಡ್ ಚೂರು ತೋಜಿಪಾದ್ ವನಸ್ ಮಂತೊಂದುಲ್ಲೆ ಪಕ್ಕ ಅಂದ್. ಈರು ಹುಷಾರಿ ಅವೇ ಇರೆಗ್ ಸೋಕು ಅಗ್ಗೆರೆ ಅತ. Nikhil Kumar okay ಬಂದ್ರೆ thank you. ಅಗ್ಗೇರದಾಲಜಿ ಮನೋಳಿ ಸುಕ್ ಮನೋಳಿ ಡ್ರೈ ಫ್ರೈ. ಯಾಲ್ನ ಅವಳಿತ್ತೆ ಬುರ್ಜಿ ಮಾಂಡ್ 2019 ಅಂದೆ. Okay okay okay. Trisha Kulalu ಇತ್ತೆ ಊರುಡಲ್ಲ. ಕೊರೋನಾ ಬತ್ತಿ ಬೊಕ್ಕ ನಮಸ್ಕಾರ ನಮಸ್ತೆ ದುಬೈಗ್. ಯಾನು ಕೊರೋನಾ ಬತ್ತಿನ ಪಗ ಊರುಡಿತ್ತೆ. ಯಾನು ಬತ್ತಿನತ್ತ ಮನದನ್ನೆತ್ತ ಮನದನ್ನಿ ಫ್ಲೈಟ್ ಪೂರ ಬಂದಾಯಿನಿ. ಪೋ ರೋಮಿ, ಫುಡ್ ತಿನ್ನು. ನಿನ್ನತ್ತೆ ಫುಡ್ ತಿನ್ನು ಪೋ. ಯಾನು ನಿಜ ಅಂದೆ ಕಾತುಕೊಲ್ತೀನಿ ಮನದಲ್ಲಿ. ಈ ಒಂಜಿ ಎಂಚಿನ ಕೊಳೆ ಎತ್ತನ ಯಾನು ಅಂತಾನೆ ನೆಟ್ ಎದುರುಡು. सब्जी रात को ही खलास होएगा लगता है। सब्जी रात को ही खलास होएगा। Okay, everyone back. Okay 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 okay. ಮಾತಾಡುವ ಮಾತಾಡುವ. ಆಯ್ತು, ಬಂದೆ ಬಂದೆ ಬಂದೆ. Hi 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 hi. ಯಾನು ನಿಜ ಅಂದೆ ಕಾತುಕೊಳ್ಳಿ ನೀ ಬಂಡೆ ಎಂಚಿನವೇ. ಆಯಿತು, ಯಾರೆಲ್ಲಿದ್ದೀರಿ? ನಿಖಿಲ್, ನಿಖಿಲನ್ನ ಊರುಡು ಅಲ್ಪ ಇರು. ಇರು ಪಂಡಾರ ಎಕಡೋರ ಇಜ್ಜ ಕಿ ನೆನಪುಜ್ಜಿ ಎಂಕ್. ಎಕಡೋರ ಪಂತಾಟ ಸಾರಿ ಅವೇ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಲೈಕ್ ಜರ್ನಿಯನ್ನು ಮುಂದೆ ಕೊಂಡೋಗಿ. ಮಸ್ತ್ ಪಿರೊಬ್ಬ ಮಾರ್ರೆ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಸಂಪತ್ತನ್ನ, ವನಸಾಳೇರ್ನ ದಾದ ಕಾಜ್ಪು? ಪೆರ್ಮಂಕಿ ಯುವಕ ಮಂಡಲ ಉಲಯಬೆಟ್ಟು ಇವರ ಆಶ್ರಯದಲ್ಲಿ ದಿನಾಂಕ 15/8/25ರ ಜರುಗುವ ಮೊಸರುಗುಡಿಗೆ ಉತ್ಸವದಲ್ಲಿ ಲಕ್ಕಿಡೆಪ್ಪು 20 ರೂಪಾಯಿ, 50 ಕೆಜಿ ಅಕ್ಕಿ, 30 ಕೆಜಿ ಅಕ್ಕಿ, 10 ಕೆಜಿ ಅಕ್ಕಿ ಹಾಗೂ ಇತರ ಆಕರ್ಷಕ ಬಹುಮಾನಗಳು. 19/8/21 ಉದಯವಾಣಿ ಪತ್ರಿಕೆಯಲ್ಲಿ ಪ್ರಕಟವಾಗುವುದು. ಡ್ರಾ ದಿನಾಂಕ 15/8/25 ರಾತ್ರಿ 8 ಗಂಟೆಗೆ. ಓಕೆ. ಹರ್ಷಿತಾ ಒಂಜಿ 20 ರೂಪಾಯಿದ ಏತುಂಡ ಬುಕ್? ಒಂಜಿ ಬುಕ್ ಪೂರ ದಿತ್ತು ನಾಯೋಗಿಲ ಆರಿ ದಿಕ್ಕುವ. ಈರು ಪೂರ ಕೊಡಂಬರ್ ಮಲ್ಪುಲೆ, ಕೊಂಚಂಬರ್ ಮಲ್ಪುಲೆ, ಎಂಕ್ ತೂಕಾವು ಪಂಡೇರು. ಶೋಕಾಪುನು ಶೋಕಾವು ಶೋಕಾವು ಕೊಚಂಬರ್. ಈರು ಹೊರ ಕೊಚಂಬರ್ ಮಲ್ಪುಲೆ, ಎಂಕ್ ಶೋಕಾವು ಪಂಡೇರು. ಕೊಚಂಬರ್ ಪಂಡ ನಮ್ಮ ತೆಕ್ಕರದತೆ ಕಚಂಬರ. Okay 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 okay. ಮನ್ಪುಗ ಮನ್ಪುಗ. ಕಚಂಬರ್ ಎಂಕ್ಲ ಇಷ್ಟನೇ. ಅಂಡ ಅವು ಹೊರ ಶೀತ ಆಪುಂಡು. ಎಂಕ್ ತೆಕ್ಕರೆ ತಿಂಡ ಆಪುಜಿ. ತೆಕ್ಕರೆ ತಿನ್ಸಾದಿಗೆ ಎಂಕ್ ಶೀತ ಆಪುಂಡು. ಎನ್ನ ಶೀತ ಬಾಡಿ ಎಂಚ. ಹೊರ ಉಷ್ಣ ಬಾಡಿ ಆಪುಂಡು, ಹೊರ ಶೀತ ಬಾಡಿ ಆಪುಂಡು. ಶೀತೋಷ್ಣ ಬಾಡಿ ಆಪುಂಡು, ಶೀತೋಷ್ಣ ಬಾಡಿ. ಸಂಪತನ್ನಿ ಅವ್ವೇ ಕುಜಲ್ ಪಾರ್ದು ಕೊಜಪ ಪಾರ್ದ ಅಂದಂದು. ಕೊಜಪ ಪಾರ್ದು ಅವು ಬಿರಿಯಾನಿಗೆ ಪ್ರಮಾಣ ಪೋತೆ. ಅವು ಶೋಕ್ ಆಪುಂಡು ಬಿರಿಯಾನಿ ದೊಟ್ಟಿಗೆ, ಪುಲಾವ್ ದೊಟ್ಟಿಗೆ ಪೂರ ಅಂದಂದು. ಅಂಚ ಯಾನೊರ ಲೈವ್ ಮನ್ಪೆ, ಲೈವ್ ಮನ್ಪೆ ಜಿಂದ ಇರೆಗ್ ವೀಡಿಯೋ ಬಂತು ಪಾಡು ಎಂಚಿ ಅವು ತೂಲೆ ಅವೇ. ಇನ್ನಿತ ವೀಡಿಯೋ ತೂಯರ ಇರು. ಬೊಕ್ಕ ಮುರಡಿದ ಆಟದ ವೀಡಿಯೋ ತೂತಾರ ಇರು. ಇಜ್ಜತೆ ಇರೆಗ್ ಪುರ್ಸೋತೆ ಇಜ್ಜ ಅಂದ್ ವೀಡಿಯೋ ತೂಯರತೆ. ತೂಲೆ ತೂಲೆ ಮಾತ ವೀಡಿಯೋ ತೂತು ಸಪೋರ್ಟ್ ಮನ್ಪಲೆ ಅವೇ. ఆయన ಕಜ್ಜಿಪು ಬಾರಿ ಖಾರ ಮಾರ, ಕಂಡವಟೆ ಮುಂಚಿ ಬಾಡುವಿ. ಹ್ಞೂ, ಬಲೆ ಬಲೆ ಬಲೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಡಿ. ಯಾರೆಲ್ಲ ಇದ್ದೀರಾ, ನೋಡ್ತಾ ಇದ್ದೀರಾ, ಸಪೋರ್ಟ್ ಮಾಡಿ ನಮಗೆ. ನಿಮ್ಮಲ್ಲಿ ಎರಡು ಮೊಬೈಲ್ ಇದ್ದರೆ ಎರಡು ಮೊಬೈಲಲ್ಲಿ ಲೈಕ್ ಕೊಡಿ. ಎರಡು ಮೊಬೈಲ್ ಇದ್ದರೆ ಎರಡು ಮೊಬೈಲಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿ. ಖಾರಣೇ ಪನದುಲ್ಲ ಅಂದೇ, ಖಾರ ಫುಲ್ ಖಾರ. ಅದು ಎಂಕ್ ಓಕೆ ಆಪುಂಡು ಅಂಡಲ. ಓ, ಐನು ವಿಕೆಟ್ ಪೋಂಡು ಮೊಕಲ್ನ ಚಾನ್ಸ್ ಉಂಡಾ? ಅಣ್ಣ ಬಾರಿ ಲೇಟ್ ದೆತ್ತೆರ್ ವಿಕೆಟ್. ಒಬ್ಬ ರಡ್ಡು ಜನ ಸೆಂಚುರಿ ಪಾಡ್ನೆ ಮಾರ. ಓ ದೇವೆರೆ, ಬೊಕ್ಕ ಇಂಚಿನ ಮೊಕಲ್ನ ಅವಸ್ಥೆ ಮಾರ. ಬಲೆ ಬಲೆ ಗೈಸ್, ಬಲೆ ಬಲೆ, ಬಂದು ಮಾತಾಡ್ರಿ. ಯಾರಿಲ್ವಾ? ಎಲ್ಲಿ ಹೋದ್ರೆಲ್ಲ? ನಾರಾಯಣ್, ನಿಖಿಲ್ ಚಾನ್ಸ್ ಇಜ್ಜಿ ಪನೊಂದುಲ್ಲ ಅಂದಂದಿ. ಅಕುಲು ಲಗಾಡಿ ದೆತ್ತೆರ್ ರಡ್ಡ್ ಜನ. ನಮ್ಮ ಬೌಲರ್ನಕುಲು ಬುಡಿಯರ ತಂಚ. ನನ್ನ ಚಾನ್ಸ್ ಇಜ್ಜಿ, ಪೋಂಡು ಅವು ಸೀರೀಸೇ ಪೋಂಡು. ಸಂಪತ್ತನೆ ಓಕೆ ಅನ್ನೋದಿಲ್ಲ ಮ್ಯಾಚ್. ಈರ್ ಕೋಡೆ ಪಂಡಾರ ಇಂಡಿಯಾ ಗೆಂದುನು, ಅವ್ವೇ ಮ್ಯಾಚ್. ಎಂಕ ಕೋಡೆನೆ ಡೌಟ್ ಇತ್ತು, ಒಂಡೆ ಗೊಬ್ಬೊಂದುಲ್ಲೇರು ಅಂದ್. ಅಕುಲು ಆತು ಶೋ ಗೊಬ್ಬುನು. ಅಕ್ಲೆ ಗೊತ್ತಿತ್ತು ವಿಕೆಟ್ ಬೂರುನು. ಐಕ್ ಬೋಡಾದ್ರೆ ಅಕುಲು ಗೊಬ್ಬಿನಿ. ನಿಖಿಲ್ ಕುಮಾರ್, ಬನ್ನಿ ಜನರೇ, ಬನ್ನಿ, ಲೈವಿಗೆ ಲೈಕ್ ಕೊಡಿ. ಎಲ್ಲಿ ಹೋದ್ರೆಲ್ಲ? ಸುಮಕ್ಕಲ ಬತ್ತದ ಪೋಯಿ ನಾನು ನೆಟ್ ಖಾಲಿ ಅಂಡ್ ಪಂಡದು. ಓ ದೇವೆರೆ, ಯಾರಿಲ್ವ ಇವತ್ತು? ಯಾಕೆ ಯಾಕೆ ಹೀಗಾಯಿತು? ಯಾಕೆ ಹೀಗಾಯಿತು ನಾನು ಕಾಣೇನು ಪ್ರೀತಿ ಮನದಲ್ಲಿ. ಬಾನಲ್ಲು ನೀನೆ, ಭುವಿಯಲ್ಲೂ ನೀನೆ, ಎಲ್ಲೆಲ್ಲೂ ನೀನೆ, ನನ್ನಲ್ಲೂ ನೀನೆ, ಹೂವಲ್ಲಿ ನಿನ್ನ. ಹಾಯ್ ಧನಂಜಯ್ ಬತ್ತೀರು. ಹಾಯ್ ಧನಂಜಯ್, ಗುಡ್ ಈವ್ನಿಂಗ್. ಎಂಚ ಉಲ್ಲರು? ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಲೈಕ್ ಕೊರ್ಲೆ ಒಂಜಿ, ಸಪೋರ್ಟ್ ಮಲ್ಪಲೆ. ಬೊಕ್ಕ ವನಸಾಂಡೆ ದಾದೆ ಕಜಿಪು? ದಾನೆ ಲೇಟ್ ಇರು ಬೇಲೆತ್ತನೇನಿ? ಓಕೆ. ನಗುವಲ್ಲಿ ನಿನ್ನ ಚೆಲುವನ್ನು ಕಂಡೆ, ಚೆಲುವಲ್ಲಿ ನಿನ್ನ ಒಲವನ್ನು ಕಂಡೆ, ಒಲವಿಂದ ಬಾಳ ಹೊಸದಾರಿ ಕಂಡೆ, ಮುಗಿಲಲ್ಲೂ ನೀನೇ, ಮನದಲ್ಲೂ ನೀನೇ, ಮುಗಿಲಲ್ಲೂ ನೀನೇ, ಮನದಲ್ಲೂ ನೀನೇ, ಎಲ್ಲೆಲ್ಲೂ ನೀನೇ, ನನ್ನಲ್ಲೂ ನೀನೇ. ಅವು ಪದ್ಯ ಗೊತ್ತಿಜ್ಜಿ ಅನ್ ಪಕ್ಕಡೆ ಚೂರು ಪಂಡಿನಿ ಆತೆ. ಬರ್ಪುಡ ತುಯ್ಯರ ಟ್ರೈ ಮಂತೀನಿ. ಕೋಡೆ ಶ್ರೀನಾಥ್ ಒಂಜಿ ಪದ್ಯ ಕಡೆ ಪುರ್ತಿತ್ತೇನೆ ಮಾರೆ. ಅವೇನಂಜಿ ಅನ್ನ ಪನೋಡು ನಿಂತೀನಿ, ಅವನು ಕಲ್ತೀನಿ ಹೆಚ್ಚಿ ಅನ್ನ. ಬೊಕ್ಕ ಚೂರು ಲೇಟ್ ಆಂಡ್, ಒಂತೆ ಬ್ಯುಸಿಯಾ? ಓಕೆ ಓಕೆ ಓಕೆ, ಮಲ್ಲೆಜ್ಜಪ್ಪ ಮಲ್ಲೆಜ್ಜ ಬತ್ತತ್ತ. Okay, ಓಡೆ ಪೋಯರ್ ಪೂರ ಅಂದ್ಕೇನುಲ್ಲ ಅಂದೆ ಅಲ್ಲ ಮನಿಪ್ಪು ಜೇರಿ ಅಲ್ಲ ಮೆಸೇಜ್ ಪಾಡೊಂದು ಜೇರಿ ಅಲ್ಲ ಅವೇ ತೂಪಿನಿ ದಾನೆ ಮೆಸೇಜ್ ಪಾಡು ಜೇರು. ಜಾಸ್ತಿ ಜನ ಇಜ್ಜೇರು, ಒಂತೆ ಜನ ಮನಸ್ಸು ಪೂರ ಪೋಯರು. ಬೊಕ್ಕ ಕೆಲವರು ಬರ್ಪೆ ಬಂದು ಪೋತೇರು. ಸೊ ಒಂತೆ ಕಡ್ಬೈದಾತ ಒಂತೆ ಜನ ಬತ್ತೇರು ಪೋಯರು. ಕೆಲವರು ಪಾತೆರ್ದೇರು, ಕೆಲವರು ಪಾತೆರಂದೆ ಪೋಯರು. ಅಂಚ ಬರೆತ್ತರು. ಬೊಕ್ಕ ನನತೆ ಏತು ಗಂಟೆ? 1 ಗಂಟೆ, 2 ಗಂಟೆ ಅಂತ ಆಡು. 2 ಗಂಟೆ, 2.5 ಗಂಟೆ ಆಂಡ. ಓಕೆ, 2.5 ಗಂಟೆ ಕರೀನು. ನಾನೊಂದು ಅರ್ಧ ಗಂಟೆ ಬೊಕ್ಕ ಎಲ್ಲ ಬಂದ್ ಮನ್ಪೆ ಬೋಡಂಡ. ಏರ್ ಲಜ್ಜೆಡ್ಡ ಇತ್ತೆಡ್ಡ ಕುಲ್ಲು ನಿಜಿನ ಬಂದ್ ಅನ್ಪು ನಂಚ ಇಪ್ಪು ಅಂತ ಅಕುಲು ಬರುವ ಇರುತ್ತೆ. ಮೇ ರಕ್ಷಣೆ ಇತ್ತೆ ಓಡೆ ಪೋಯ್. ವನಸಾಂಡ ಹಾಕಿ ಎನ್ನ ವನಸಾಂಡೆ ಅನಿತ್ತ ವನಸ್ ಮಂತೀನಿ. ಜಸ್ಟ್ ಲೈವ್ ದೀದು ವನಸ್ ಮಂತೀನಿ. ಮನೋಲಿ ಡ್ರೈ ಫ್ರೈ ಇತ್ತಂಡು, ನೀರುಳ್ಳಿ ಬಾರ್ದು. ಬೊಕ್ಕ ತೆತ್ತಿ ಬೇಯ್ಪದಿನತ್ತನ ಒಂಜಿ. ಬೊಕ್ಕ ಮಧ್ಯಾಹ್ನ ಎಂಗುಲು ಆಟದ ವನಸು ಉನ್ಯರ ಪೋದಿತ್ತ. ಸೊ ಗಟ್ಟಿ ಉಂಡುದಿತ್ತ. ಅಂಚ ಆತ ಬಡವದ ಲಜ್ಜಾಂಡ್. ಬೊಕ್ಕ ವೀಡಿಯೋ ಮಲ್ತೆ ನಾವು ಸರಿ ಆತಿಜಿ. ಪಾಂಡ್ ಎಡ್ಡಾಂಡ ಪಾಡು. ಇನ್ನಿತ ವೀಡಿಯೋ ತೂಯನೈ. ಹಾ, ಒಂತೆ ತೂಯೆ. ಎಂಚಿನ ಒಂತೆ ತೂಪಿನಿ? 7 ನಿಮಿಷದ ವೀಡಿಯೋ ಏನು ಪೂರ ತೂಯರ ಅಲ್ಲಿತ್ತನ? What bro? ಒಂಜಿ ಹೊಸ ಪದ್ಯ ಉಂಡು ಮಾರೆ, ಟ್ರೈ ಮನ್ಪಡ ತೂಪಿನಿ. ಬಾಕಿದ ಎಲ್ಲ ತೂಪೆ ಅವನಲ್ಲಿ. 7 ನಿಮಿಷ ದಾದ ಬಾಕಿ. 7 ನಿಮಿಷ ಚಾಲು ದೀನಾಗನೆ ಬಂದಾಪುನ್ ಮಾರೆ. ಆ ದಾಂಡು ಇತ್ತೆ ಜಪ್ಪುನಡು ತುಂಬ ತೂಲ. ಲೈಕ್ ಕೊರ್ ತೂದು. ಧನಂಜಯ ಮೂಲ್ಯ ತೆಲ್ತದಲ್ಲ. ಸಂಪತ್ತನ್ನ ಬತ್ತೀರು. ಹಾಯ್ ಸಂಪತ್ತನ್ನ, ಬತ್ತೀರು ಸಂಪತ್ತನ್ನ. ಎಲ್ಲಿ ಹೋಗಿದ್ರಿ ನೀವು? ಶ್ರೀನಾಥ್ ಬತ್ತೀರ. ಹಾಯ್ ಪನಂದುಲ್ಲೇರು. ಹಾಯ್ ಶ್ರೀನಾಥ್, ಬಲೆ ಬಲೆ. ವನಸಾಂಡೀರ್ನ ಅತ್ತ ಖಾಲಿ ಫ್ರೆಶ್ ಆದ್ ಬರ್ತಾರ, ಮೀದ್ ಬರ್ತಾರ. ಯಾನು ಈ ಪೋಯ್ಬಕ್ಕ ವನಸಲ ಮಂತದ ಆಂಡ್ ಮಾತ್ರ ಬರ್ದಲ ಆಂಡ್. ಇಜ್ಜಿ ವನಸನ ಅವಡು. ಓ ಅಂದೆ. Okay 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 okay. ವನಸನಗ ಮಲ್ಲ ಜೊತೆ ಒಂಜಿ ಗಂಟೆ ಚಾಲು ದಿಯರ ಆಪುಂಡು. ಭದ್ರ 12 ಮಂದಿ ಇದ್ದೀರಪ್ಪ. 12 ಮಂದಿಯಲ್ಲಿ ಯಾರಾದರೂ ಮಾತಾಡುವವರಿದ್ರೆ ಮಾತಾಡಿ ಸ್ವಲ್ಪ, ನಾವು ಮಾತಾಡುವ. ಅಂತ್ಯಾಕ್ಷರಿ ಗೊಬ್ಬುಗ ನೈ ಎಂದಕ್ಕೆ 11 ಗೊಬ್ಬುಗ. ಓಕೆ, ನೀರು ಬೆಚ್ಚ ಮಂತಾರ. ಮಂತ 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 ನೀರು ಬೆಚ್ಚ ಆತುಂಡು. ಬೊಕ್ಕ ವನಸಾಂಡು. ಬೊಕ್ಕ ಏನ ಇರ್ನ ಕೋಡೆದ ತುಳು ಪದ್ಯ ದೆತ್ತಿ ದೀತೆ ಅವರ ಪಂದ್ ಟ್ರೈ ಮನ್ಪಗ ಏರ್ಲ ಇಜ್ಜೆಡ್ಡ ಅಂದ್. ಇತ್ತೆ ನಿಕುಲು ಬರ ಬರ್ತಾರೆ. ಅಂತ್ಯಾಕ್ಷರಿ ಗೊಬ್ಬರ ಗೊಬ್ಬುಗ. ಟೈಮ್ ಪೋಪುನಂತ ಶೋಕು. ಸುರುಮನ್ಪಿ ವನದೊಲ್ಲೇರು. ಹಾಂ, ಸುರುಮನ್ಪ್ಲೆ ಪಲ್ಲೆ ಪಲ್ಲೆ ವನದೊಲ್ಲೇರು. ಅವು ಬೊಕ್ಕ ತುಕ ಇತ್ತೆ ನಮ್ಮ ಅಂತ್ಯಾಕ್ಷರಿ ಗೊಬ್ಬುಗ ಅಂತೆ. ಬೊಕ್ಕ ಏರ್ಲ ಇಜ್ಜಂದಪ್ಪ ಪದ್ಯ ಮನ್ಪೆ ಅಪ್ಪ ಸರಿ ಆಪುಂಡು. ಹಾಂ, ಯಾನ್ ಸುರು ಮನ್ಪಡ? ಫಸ್ಟ್ ಫಸ್ಟ್ ಏರು ಯಾನ? ಫಸ್ಟ್ ನವೀನ್, ಬೊಕ್ಕ ಸಂಪತ್, ಬೊಕ್ಕ ಶ್ರೀನಾಥ್. ಆವ ಮೂರು ಜನ. ರಕ್ಷಣೆ ಉಲ್ಲ ಬೇ. ಓಕೆ ಓಕೆ ಬಣ್ಣ. ಓಕೆ, ಯಾನ್ ಫಸ್ಟ್, ಸೆಕೆಂಡ್ ಸಂಪತ್ ಅನ್ನೆ, ಥರ್ಡ್ ಶ್ರೀನಾಥ್ ಅವೇ. ಅಂಚಿಂಜಿ ಮನ್ಪೊಚ್ಚಿ. ಏಯ್, ಪೊಸ ಸೀರೆ ತುತ್ತುದತ್ತ ಓಡೆ ಪೋಪ ಜಾತ್ರೆಗ? ಒರ್ತೆ ದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ? ಓಡೆ ಪಂದ್ ಕೇಂಡ್ ಜಿಂಡ ಇರ್ನ ಬಾಯಿ ಉಂತುಜ. ಒಟ್ಟುಗೇರ್ಲ ಇಜ್ಜಿನಾಂಡ ಪೋಯೆರೆಂಕ್ ಗೊತ್ತುಜ ಜ. ರಕ್ಷಣೆ ಕಜಿಪ್ಪು. ಓಕೆ, ಜಾರ್ದು ಸುರುಮನ್ ಪಿಳ್ಳೆ. ಸಂಪತ್ ಬ್ರೋ, ಶ್ರೀನಾಥ ಹಾಟ್ ಕಡಪುರಂದುಲೇರು. ಅವು ಪೂರ ಪದ್ಯ ಕಲ್ತೆ ಒಂಚೂರು. ಬೊಕ್ಕ ಪನ್ಪೆ ಬೊಕ್ಕ ಬೋಡಂಡ ಅವೆ. ಇರೆಗ್ ಇರೆಗ್ ಸಂಪತ್ ಅನ್ನಾಗ ಜಾ. ಈರೇ ಪನೊಂದುಲ್ಲೇರು. ಈರೇ ಎಂದ? ಈರೆ ಈರೆ. ಜಿಜಿಂಬೆ. ಹೌದಾ? ಹೆಂಗ ತೋಜುಲ್ಲ ಮಾರ್ರೆ. ಜಿಜಿಂಬೆ ಜಿಜಿಂಬೆ ಬಾ ನನ್ನ ಜೊತೆಗೆ. ಎಂಜಿನ ಶ್ರೀನಾಥ್ ಎಂಚಿನೇ ಪದ್ಯ ಹೆಂಗ್ ಗೊತ್ತುಜಿ ಉಂಡವಲ್ಲ. ಹೊಸ ಹೊಸ ಪದ್ಯ ಮಿನಿ ಬೈದ್ನ. ಅರೆ ಜೋಜೋ ಲಾಲಿ ನಾ ಹಾಡುವೆ ಬಂತೋಡನ್ನಲ್ಲ ಆತುವೆ. ಓಕೆ, ಗೇಟ್ ಘಾಟ್ ಉಂತಲೆ, ಘಾಟ್ ಪನ್ನೆ ಶ್ರೀನಾಥ್. ಗಾಳಿಪಟ ಗಾಳಿಪಟ ಆಕಾಶ ಇಷ್ಟೇ ಯಾಕಿದೆ ನಾನಾ ನೈ ನಾನಾ ಇಂಕ್. ನೆಯ್ ಬರ್ಚಿ, ನೆಯ್ ಪಾಡ್ದು ಸಜ್ಜಿಗೆ ಹಾಲಾತನ ಬಯ್ಯಾನಾಗ. ನಾ ಓಕೆ ಓಕೆ. ಹಾಂ, ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೆ ಕೆ ಕೆ. ಸಂಪತ್ತನ್ನಗವೆ ಕಾ ಕಿ ಕೋ ಕು ಕೌ ಸಂಪತ್ ಕಾ. ಯಾನು ಉಳ್ಳೆ. ಹಾಂ, ಓಕೆ. ಈ ಸಮ ಈ ಶ್ರೀನಾಥ್ ಆಯ್ ಬೊಕ್ಕವ ರಕ್ಷನ್ ಯಾನ್ ಪಂಡೆ. ಐದು ಬೊಕ್ಕ ಸಂಪತ್, ಐದು ಬೊಕ್ಕ ಶ್ರೀನಾಥ್, ಐದು ಬೊಕ್ಕ ಈ. ಓಕೆ. ಕೂಗು ಕೋಳಿಗೆ ಖಾರ ಮಸಾಲ ಮಿರ್ಚಿ ಮಸಾಲ. ಲಾ, ಶ್ರೀನಾಥ್ಗೆ ಲಾ ಅವೇ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ನೋಡ್ತಾ ಇದ್ದೀರಾ, ಲೈವ್ಗೆ ಲೈಕ್ ಕೊಡಿ. ಹಾಂ, ಇವುಲ್ಲ ಇವುಲ್ಲ ಈ ಶ್ರೀನಾಥ್ ಬೊಕ್ಕವ. ಲಾಲಿ ಲಾ ಲಾಲಿ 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 ಶ್ರೀಚಕ್ರಧಾರಿಗೆ ಶಿರವಾಗಿ ಲಾಲಿ. ಆ. ಜಾನ್ ಚರಣ್ ಬತ್ತೀರು. Hi John Charan, welcome to live. Please give the like and subscribe my channel. ಬೊಕ್ಕ ಒಲ್ಪದಾರಿರು, ಊರ್ದಾರ ಕನ್ನಡದಾರ? ಮತ್ತು ಹೇಗಿದ್ದೀರಾ? ಊಟ ಆಯಿತಾ ನಿಮ್ಮದು? ಫಸ್ಟ್ ಟೈಮ್ ಲೈವಿಗೆ ಬಂದಿದ್ದೀರಿ. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ನಿಮಗೆ. ಶ್ರೀನಾಥ್ ಲಾ ಲಕ್ಷ್ಮಣ್ ಬಂದಿದ್ದೀರಾ? ಲಾ ಲಕ್ಷ್ಮಣ್ ಲಾ. ಇತ್ತೆ ರಕ್ಷನ್ಗೆ ರಕ್ಷನ್ಗೆ. ಎ ಪಿಯಾ? ಎ ಪಿ ಅಂದರೆ ಆಂಧ್ರ ಪ್ರದೇಶ. ರಕ್ಷನ್ ರಕ್ಷನ್, ಓಕೆ. ಜನಜುಂದರೆ ವಿಧಿಯನ್ನೋನ ಪ್ರೀ ಲಕ್ಕಂಬೆ ಲಕ್ಕಂಬೆ ಪುಲ್ಯಾಂಡು ಲಕ್ಕಂಬೆ. ಹೌದಾ? ಆದವೆ ಪದ್ಯ ಅಂಚೆ. ಈ ಒಟ್ರಾಸಿ ಪದ್ಯ ಮಂಡ್ರಿಜ್ಜಿಮೆ. ಹೌದಾ? ಅದ ಲಕ್ಕಂಬೆ ಲಕ್ಕಂಬೆ ಪುಲ್ಯಾಂಡ್ ಲಕ್ಕಂಬೆ. ಏರು ಅಮ್ಮನಿಗೆ ನಿನ್ನ ಲಕ್ಕವನ ಲಾಟ್ ಏತ್ ಪದ್ಯ ಉಂಡು ರಕ್ಷಣೆ ದಾದಂಬೆ ಅವು. ಅಂಚಿನ ಪದ್ಯ ಎಲ್ಲ ಉಡಿಜ್ಜಪ್ಪ. ಎಡ್ಡೆ ಪದ್ಯ ಬರೋಣ ನಂಗೆ. ಅಂದ್ ರಕ್ಷಣೆ ಒಟ್ರಾಸಿ ಪದ್ಯ ಪಂಡ್ರೆ ಜಿತ್ತಿನ ಪದ್ಯ ಪನೋಡು. ಸೊ ಅಪ್ಪ ಕೊಂಚ ಅವು ಇಂಟ್ರೆಸ್ಟಿಂಗ್ ಆಪುಂಡು. ಒಟ್ರಾಸಿ ಪಂಡ ದಾದ ಅಂದ ಆಪುಂಡು. ನೆನಪಾಪುಜಿಗೆ ಲೇ ಲೇಲೆ ಪಡಿಗ ಪನಂದು ನೆನಪಾಪುಜಿ ಅಂಜಿನ ಬೊಕ್ಕ ಅಂತಾಕ್ಷರಿ ಗೊಬ್ಬನ ನೆನಪಾಜಿ ನೆಂಚ ಮಾರೆ, ಹೇಗಿದ್ದಿ ಮಾರೆ ನೀನು? ಅಂತಾಕ್ಷರಿ ಆಡುವಾಗ ನೆನಪು ಬರಬೇಕಲ್ವ ನಿನಗೆ? ಯಾಕೆ ಬರಲ್ಲ ನಿನಗೆ? ಕೊಟ್ಟಿ ಕೊಡ್ಲ ನಾನು ಮಂಡೆಗೆ ಒಂದು? ಎಂತ ನೆನಪಾಗುವುದಿಲ್ಲ? ಊಟ ಮಾಡಲಿಕ್ಕೆ, ಕೋಳಿ ತಿನ್ನಲಿಕ್ಕೆ ಎಲ್ಲ ನೆನಪಾಗ್ತದೆ ನಿನಗೆ. ಇಜ್ಜೆಂಡ ಲಡ್ಡು ಮುಖ್ಯ ಅವು ಪಣ್ಣು. ಲೇಲೆ ಪಾಡಿ ಲೇಲೆ ಪಾಡಿ ಲೇಲೆ ಪಾಡುಗ, ಲೇ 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 ಕೊರಗ ಲೇ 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 ಗಾ ಎಂಕ ಗಾನ. ಗಂಗಾ ಜಮುನಾ ಸಂಗಮ, ಗಂಗಾ ಜಮುನಾ ಸಂಗಮ, ಈ ಪ್ರೇಮ ಹೊಸ ಹಾಳು ಜೇನು ಸೇರಿದಂತೆ ಈ ಬದುಕು. ಕು ಕು ಕೆ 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 ಕು ಶ್ರೀನಾಥ್ ಗಾವೆ ಕು. ರಾಕ್ಷಸನ್ನು ತಪ್ಪಗುದ್ದರೆ ಶಾಲೆ ಕಡಪುರ್, ನೀನು ಶಾಲೆಗೆ ಹೋಗ್ತೀನಿ. ರಕ್ಷಣೆ ನಾ ನೀವು ನನಗೆ ಬೈಬಾರ್ದು ಆಯಿತಾ? ನೀವು ಹಾಗೆ ಬೈಬಾರ್ದು ಆಯಿತಾ? ಎಂಕ ಅವನ ಇರೆಗಿ ಇರೆಗಿ ಯಾನಾಯ್ ಬೊಕ್ಕ ಇರು ಬೊಕ್ಕ ಸಂಪತ್ತು ಬೊಕ್ಕ ರಕ್ಷಣೆ. ಕನ್ನಡ ಮನ್ನನು ಬರಿ ಓವಿಯ ಕನ್ನಡ ಮಣ್ಣನ್ನು ಮರಿಬೇಡ ಓ ನರಮಾನಿ. ಅಯ್ಯೋ ದೇವರ ನಿಖಲೊಂಜಿ ಪದ್ಯ ಬರ್ಪುಂಡು ಮಾರೆ, ಎಂಕ್ ತೆಲಿಕೆ ಯಾರು ಒಂದುಂಡು ಸಂಪತ್ತನ್ನ ಪಲ್ನಿ ಪದ್ಯ ತುಲಿ ಮಿತ್. ಎಂತ ಪದ್ಯ ಇದು? ನೋಡಿ ನೋಡಿ, ಬನ್ನಿ ನೋಡಿ ನಮ್ಮ ಹುಡುಗರು ಎಂತ ಕನಸುಗಾರನ ಒಂದು ಕವನ ಕಾಳಮ್ಮ, ಕನಸುಗಾರನ ಒಂದು ಕವನ ಕಾಳಮ್ಮ. ಓಕೆ ಅಮ್ಮ ಮಾರ್ದು ಶುರು ಮನ್ಪ್ಲೆ ಸಂಪತ್ತನ್ನ, ನೀವು ಮಾದಿಂದ ಶುರು ಮಾಡಿ ಆಯಿತಾ? ಪ್ರಮೋದ್ ಕುಲಾಲ್ ಸೂಪರ್ ಬಂದ್ರೆ, thank you supporting. ಎಲ್ಲರೂ ಎಲ್ಲಿ ಹೋದ್ರ? ಮಾತೆಲ್ಲ ಪೋಡೆ ಪೋಡೆ ಪೋಯರು. ಅವು ಉಂಡು ವಿಶ್ವನು ಇನ್ಸ್ಟು ಮಾಡ್ದನ್ನ ಓ ಅಂದ. ಓಕೆ ಓಕೆ ಹಾಂ ಓಕೆ. ಸಂಪತ್ತನ್ನ ಓಡಿ ಬೋರು ಉಳ್ಳೇರತ್ತ? ಸಂಪತ್ತನ್ನ ಇದ್ದೀರಾ? ಪ್ರೆಸೆಂಟ್ ಹಾಕಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಅಲ್ಲ ಸಪೋರ್ಟ್ ಮಾಡಿ, ಯಾರೆಲ್ಲ ಇಲ್ವಾ ಇದು ಮಾಡಿ. ಮಾಮಿ ಮಾಮಿ ಓ ಮಾಮಿ ಎನ್ನ ದಡ್ಡೆ ಪಂಪೆರ್ ಮಾತೆಲ್ಲ ಉಂಡ ಅಂತ ಪದ್ಯ ಅವು ಇತ್ತು. ಲಿರಿಕ್ಸ್ ಎಂಕ್ ಒಂದು ಕಾಣಪುರ್ಲೆ ನಮ್ಮ ಒಂದೆಟ್ಟು ಇನ್ಸ್ಟಾಡ್ ಕಡಪುರ್ಲೆ ಏನು ಕಲ್ಪು ಅಂತೆ. ಇತ್ತ ರಕ್ಷನ್ಗೆ ಲಾಡ್ದು ಸುಮನ್ಪು. ಶ್ರೀನಾಥ್ ಲಾ Rakshan. Hi Ramzan, welcome to live. Please एक लाइक दीजिए, thank you so much. कैसा है? खाना हो गया क्या? कैसा था संडे? आज छुट्टी था. ಶ್ರೀನಾಥ್ ಪಿರಲ ರಕ್ಷಣೆಗೆ ಬಂದೊಂದುಲ್ಲೇರು ಅಂದಿಯ ಏತ್ ಲಾ ಮಾರ್ರೆ ಅವನೊಂದುಲ್ಲೇರು. ಎಸ್ ಪ್ಲೀಸ್ ಬನ್ನಿ ಬನ್ನಿ ಜನರೇ. Happy friendship day Ramzan. ಬನ್ನಿ ಬನ್ನಿ, ಲೈವ್ಗೆ ಲೈಕ್ ಕೊಡಿ, ಹಾಗೆ ಸಪೋರ್ಟ್ ಮಾಡಿ. ಎಲ್ಲೇ ಸುಮಾರು ಉಂಡು ಒಂದು ಬಣ್ಣದಿಲ್ಲ ಅಂದಿಲ್ಲ ಆಟ ಸುಮಾರು ಉಂಟು ಪದ್ಯ ಬೊಕ್ಕ ಅಣ್ಣ ಅವನ ಅಂಕ ಬನ್ನಗ ಪಣಿಯರಾಪು ಜಾತೆ. ಲವ್ ಆಗ್ಯೋತೆ ನಿನ್ ಮೇಲೆ, ಲವ್ ಆಗ್ಯೋತೆ ನಿನ್ ಮೇಲೆ ಇನಿ ರಂಜನ್ನ ಪಣದಿಲ್ಲ ಇನಿ ರಂಜಾನ ಅತ್ತತ್ತಿ ಅವ ಪುದರ ರಂಜಾನ್ ಅಂದು. ಅವ ಎಂಜಿನ ಪದ್ಯ ಸರಿ ಉಂಡವು ಪದ್ಯ ನೇ ಈರ್ದ ಆಯ ಪಣದ ಮುಗಿಪುನಿ ಆಯ ಪನಡು ಆ ಇರೇಗೈತೆ ಅತ್ತತ ಎಂಕಾತೆ. ಲಾಲಿ ಲಾಲಿ ಸುಕುಮಾರ, ಲಾಲಿ ಮುದ್ದು ಬಂಗಾರ. ಅಮ್ಮನ ಬಾಳಿನ ನೆಮ್ಮದಿಗೆ ಕಂದ ನೀನೇ ಆಧಾರ. ಲಾಲಿ ಲಾಲಿ ಸುಕುಮಾರ, ಲಾಲಿ ಮುದ್ದು ಬಂಗಾರ. ರಾ ಶ್ರೀನಾಥ್ ಪಿರ ಅವು ಉಂಡಿ ರಕ್ಷಣ್ ಪಂಡಿನ. ಓ, okay okay okay. The ವಿಲಿಯಂದನ. Okay okay, no problem. ರಾ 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 ಸರಸಕು ರಾ ರಾ, ನಿನ್ನ ಕಣ್ಣಾರೆ ನಾ ಸೋಡೆಯ. ಯಾ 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 ಸಂಪತ್ತನ್ನಗೆ ಯಾ, ಸಂಪತ್ತಣ್ಣನಿಗೆ ಯಾ ಬಂದಿದೆ. ನಿನ್ನ ಒಕಟೇನೋ ಮನಜಿಂದೂಡಂದೆನ ನೀನ ನ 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 ನ. ಸಂಪತ್ತನ್ನ ಹಿರೇಗಾವೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಅಲ್ಲಿ ಬಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಪೋರ್ಟ್ ಮಾಡಲಿಲ್ಲ, ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ ಚಾನೆಲನ್ನು. ಮತ್ತು happy friendship day ನಿಮಗೆಲ್ಲರಿಗೂ. ಬನ್ನಿ ಬನ್ನಿ, ಮಾತಾಡೋಣ, ಒಳ್ಳೆ ರೀತಿಯಲ್ಲಿ ಮಾತಾಡೋಣ ಬನ್ನಿ. ಸಪೋರ್ಟ್ ಮಾಡಿ, ನಿಮಗೂ ನಾವು ಸಪೋರ್ಟ್ ಮಾಡ್ತೇವೆ. ಒಂದಲ್ಲ, ಎರಡಲ್ಲ, ಮೂರಲ್ಲ, ನಾಲ್ಕಲ್ಲ, ಐದಲ್ಲ, ಆರಲ್ಲ, ಏಳಲ್ಲ, ಎಂಟಲ್ಲ, ಒಂಬತ್ತಲ್ಲ, ಹತ್ತಲ್ಲ. ಯಾರೆ ನೀನು ರೋಜಾ ಹೂವೆ, ಯಾರೆ ನೀನು ಮಲ್ಲಿಗೆ ಹೂವೆ, ಹೇಲೆ ಹೂ ಚೆಲುವೆ. ವಾ ರಕ್ಷಣೆಗೆ ನಾವು ಐತ ದಾಟಿ ಅವತ್ತು. ಯಾರೆ ನೀನು ರೋಜಾ ಹೂವೆ, ಯಾರೆ ನೀನು ಮಲ್ಲಿಗೆ ಹೂವೆ, ಏಲೆಲೆ ಚೆಲುವೆ ನಿನ್ನಂದ. ಲಾ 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 ಲಾ. ದಿನಕರನ್ನೇ ಬರ್ತೀರಿ. ನಮಸ್ಕಾರ ಅಣ್ಣ ಬಣಂದ್ರೆ. Welcome to live ದಿನಕರಣ್ಣ. ಹಿರೇಗಳ ನಮಸ್ಕಾರ. Friends, happy friendship day. Please ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮಲ್ಪ್ಲೆ. Thank you so much. ಬೊಕ್ಕ ಎಂಚ ಉಂಡು ಇನ್ನಿತ ದಿನ? ಎಂಚ ಪೋಂಡಿರೇಗ? ರಜೆ ಎತ್ತಂಡೆ. ಬೊಕ್ಕ ಮನಸ್ಸು ಪ್ರಾಂಡೆ. ವಾಕ ವಾಕ ಏ ಹೇ ಹೇ ಸಮಿನಾಮಿನ ಜಿಂಗಲೆವಾ. This time for Africa. Okay, A Africa. ಆಟದಾದ ಉಂಡು ಮರೆ ಸ್ವಾಮ, ನಾರ್ಮಲ್ ಆಟದಾದ ಪದ್ಯ ಉಂಡು. ಸುಮ ಹೆಚ್ಚು ಬತ್ತೀರು ಬತ್ತೆ ಬಣದುಲ್ಲೇರು. Thank you ಸುಮಕ್ಕ. ಎಂಚ ಉಲ್ಲರು? ಬಲೆ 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 ಬಲೆ. ಇರು ನಿತ್ತ ನೆಂತಿನ ಎಂಕುಲು. ಸುಮಕ್ಕ ದಾನೆ ಬಲ್ತೀನಿ ಓಡಿ ಪೋಯರು, ನೆಟ್ಟ ಖಾಲಿ ಅಂಡ ದಾದ ಅಂದ್. ಬೊಕ್ಕ ಎಂಕುಲು ನೆಂತ ಆರಿತ್ತಂಜಿ 29 ನೆಟ್ಟು ಪಾಡ್ದು ಬರ್ಪೇರು ನಾನು ಎಂಕ್ಲೆಗ್. 29 19 ಮನೆ ಸಾಂಡು ಅನ್ನ ಚಿಕನ್ ಪಣ್ಣುದಿಲ್ಲೆರ್. ಓ ಅಂದೆ, okay okay okay. ಬೊಕ್ಕ ಸಂಪತ್ತನೆ ಅಂಜದ ಗಂಡು ಒಂದು ಪಣದುಲ್ಲೆರ್. ಆ ನವೀನನ್ನ ಅಂಜದ ಗಂಡು ದಾದ ಪದ್ಯ ಉಂಡು ಮಾರೆ, ಎಂಕ್ ನೆನ್ಪಿಚ್ಚಿ. ರಂಜಿತನ್ನೇ ಬರ್ತಾರೆ. ಸುಮಕ್ಕ, ನವೀನ್ ಬ್ರದರ್ ಹೇಗಿದ್ದೀರಾ ಪಣದುಲ್ಲೆರ್. ನಾವೆಲ್ಲ ಸೌಖ್ಯವಾಗಿದ್ದೇವೆ. ನಮ್ಮದು ಈಗ ಇದು ಶುರುವಾಗಿದೆ ಅಂತಾಕ್ಷರಿ. ಅಂಜದ ಆಟದಾದ ಪದ್ಯ ಉಂಡು ಮಾರೆ, ಎಂಕ್ ಬರೊಂದಿಜ್ಜಿ. ಪಾಡಿಜಿ ತಿರುಗು ತಿರುಗದು ಬತ್ತ ನೋಡಿ. ರಂಜಿತನ, ನವೀನ್ ಬದ್ರೆ ಊಟ ಆಯ್ತಕ್ಕೆ? ಹೌದು ರಂಜಿತನ, ನಾನು ಮಾಡಿದೆ ಊಟ ಲೈವಲ್ಲಿ. ಇವರಿಗೆ ಸ್ವಲ್ಪ ಕುಳೆ ತೋರಿಸಿ ನಾನು ಊಟ ಮಾಡಿದೆ. ದ್ವಾರಕೀಶ ಸಾಂಗ್ ಪಲ್ನೆ ನೆನಪು ಮಲ್ಪುಲೆ ಉಂಡು ಅನ್ನೋದಿಲ್ಲ ರಂದಿ. ಇಜ್ಜಿ, ಎಂಕ ಅಂಚೆ ನೆನಪು ಆಪುಜಿ ಪರವರ. ಆಕಾಶದಾಗೆ ಯಾರು ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೇನೆ. ಸುಮಿ ಅಕ್ಕ ಬತ್ತೀರಿ. ಸುಮಿದು Dubai to India vlogs travel ಚಂಪು ಪಣದುಲ್ಲೇರು. ಹಾಯ್ ಸುಮಿ ಅಕ್ಕ, ಎಂಚ ಉಳ್ಳರು? ಸೌಖ್ಯನೇ? Support ID ಕೊರಿಯಾವೆ. Okay okay, thanks ಇರೇಗಾವೆ. Thank you so much, thank you so much. ಇರೇನ ಕಡೆ support ಮಲ್ತದೆ. ಸುಮಯ ಚೀರು ಉಂಡರ ರಂಜುಕೆ ಏನೊಂದುಲ್ಲೇರು. ರಕ್ಷನ್ ಕುಲಾಲ್ ಅಂತಾಕ್ಷರಿ ಪುದರ್ ಪನ್ಕನ ಬೇಗ ಬೇಗ ಆಪುಂಡು ಪನೊಂದುಲ್ಲೇರು. ಆವು ಆವು. ಸುಮ ದುಬೈ ಟು ಇಂಡಿಯಾ ಚು ಚಮ ಪನೊಂದುಲ್ಲೇರು. ಚುಮಾ ಅಂದ ಅಂದ್ ಸಂಸ ಸಂಸನ್ನೆ ಬತ್ತೀರ. ಹಾಯ್ ಸಂಸನ್ನ, ಎಂಚೊಳ್ಳಾರೆ ವನಸಾಂಡೆ ಕುಲ ನವಿಲೆ ಪಂಚರಂಗಿ ನವಿಲೆ ಬಂಡೇರು. ಸುಮಿ ಬತ್ತೀರು, ಕುಲಾಲ್ ಸಿಸ್ ಬತ್ತೀರು. ಹಾಯ್ ಬ್ರೋ ಪನೊಂದುಲ್ಲೇರು. ಹಾಯ್ ಕುಲಾಲ್ ಬ್ರೋ, ಕುಲಾಲ್ ಸಿಸ್, ಎಂಚೊಳ್ಳಾರು ವನಸಾಂಡೆ ದಾದೆ ಕಜಿಪು. ಸುಮಿ ಬ್ಲಾಗ್ಸ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು, thank you. ಸಂಪತನೆ ಪುದರ್ ಪಲ್ನೆ ಪನೊಂದುಲ್ಲೇರು. ಓಕೆ, ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ನನವಂತ ಪಾತಿರ್ಗ ನಂದಿ ಜನಪುರ ಬತ್ತಿರತೆ ಪಾತಿರ ಬೊಕ್ಕ ಗೊಬ್ಬುಗಾರ ಜನ ಜನ ಬಗ. ಸೆಕೆ ಜೋರತೆ ದುಬೈಡ್ ಒಂದು ಅಂದೇ ಕಂಡಬಟ್ಟ ಸೆಕೆ ಬಂಡ ಒಬ್ಬ ಪನಿಯರ ಬಲ್ಲಿ ಅಂಚ ಉಂಡು. ಶ್ರೀನಾಥ್ ನವೀನ್ ಒಂದು ಉಂಡು ಮನಸಾಂಡ್ ಕಜಿಪು ಮೀನು ಬಂಡೇರು. ಓ ಅಂದೆ, ಓಕೆ ಓಕೆ. ಕುಲಾಲ್ ಸಿಸ್ಲ ಎಂಕ ಮೀನು ಬಂಡೇರು. ಶ್ರೀನಾಥ್ ಓಕೆ ಓಕೆ ಬಂಡೇರು. ಓಕೆ, ಒಂತ ಬೊಕ್ಕ ಗೊಬ್ಬುಗ ಮೊಕ್ಕಡಪುರ ಪಾತಿರ್ಗೊಂತೆ ಬೊಕ್ಕ ಏರ್ಲ ಜನ ಪನಮ ಗೊಬ್ಬುಗ. ಸುಮಿ ಹಾಯ್ ಸುಮಿ ಸಿಸ್ ಪನೊಂದುಲ್ಲೇರು. ಬೊಕ್ಕ ಸಂಪು ಉಂಡನ ಬೇಕೇನೊಂದುಲ್ಲೇರು. ರಕ್ಷಣ ಕುಲಾಲ ನವೀನ್ ಒಂಜಿ ಪುದರ್ ಬನ್ನೆ ಬಂಡೇರು. ನವೀನ್ ಪುದರ್ ಅವು ಬೊಕ್ಕ ಬನ್ಕನು ಅಂತ ಪಾತಿರ್ಗ ನಮ್ಮ ಮೊಕ್ಕಳ ಮೆಸೇಜ್ ಪಾಡ್ಲೆ ಅಂತೆ ಪಾತಿರ್ಗ ಅವ ಬೊಕ್ಕ ಗೊಬ್ಬುಗ. ಸುಮ ಹೆಚ್ಚು ತೆಲ್ತಂದುಲ್ಲೇರು. ದಾದೆಕ್ಕು ತೆಲಿಪುನಿ ಸುಮಾಯಕ್ಕ? ಪೊಕ್ಕಡೆನಾ? ಓಕೆ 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 ಓಕೆ. ದಾಯ ತೆಲಿಪುನು ಸುಮಾ ಪಣದುಲ್ಲೇರು. ಪೊಕ್ಕಡೆ ತೆಲಿಪುನಿಗೆ ಮಲ್ಲಜ್ಜಿ ಸಪೋರ್ಟ್ ತೆಲಿಪುನ ರಾತೆ ಅದು ತೆಲ್ತೊಂದು ಸಪೋರ್ಟ್ ಮೆಸೇಜ್ ಪಾಡು ನಂಕ್. ಸುಮಿಯಕ್ಕ ಅದು ಬೇಡುಲ್ಲರಿ ಇರ್ಲ ಎಲ್ಲ ತೆಲ್ಪು ಅವನೊಂದುಲ್ಲೇರು. ಕುಲಾಲ್ ಸಿಸ್ ದಾದ ಕಜಿಪು ಬ್ರೋ ಪಂಡೇರು. ಎಂಕ್ ಮನೋಳಿ ಡ್ರೈ ಫ್ರೈ, ಒನಿಯನ್ ಫ್ರೈ ಮಂತೀನಿ ಮನೋಳಿ. ಬೊಕ್ಕ ಎಗ್ ಇತ್ತು ಬೇಯ್ಪಾದಿನ. ಸುಮ ಹೆಚ್ಚು ತೆಲಿಪುರು ಪನೊಂದುಲ್ಲೇರು. ಸುಮಕ್ಕನ ಅಲ್ಪ ತಾರೆ ಬೊಲ್ಲುಡು ಪೋತುಂಡು ಗೆ ಪನೊಂದೇರು ಅಂದೆ. Okay okay okay. Srinath 946 ಪನೊಂದುಲ್ಲೇರು. ಅವನ 951 ಪ್ಲೇಯರ್ ಅಂಡಲ್ಲ. ಕುಲಾಲ್ ಸಿಸ್ ಹಾಯ್ ಸಂಪು ಪನೊಂದುಲ್ಲೇರು. ಹಾಯ್ ಅಂದಿ ಪನೊಂದುಲ್ಲೇರು ಸುಮಕ್ಕ. ತಾರೆ ಸುಮಕ್ಕದ ತಾರೆ ಪೂರ ತಿಕ್ಕು ನಂದು ಮರ ತಾರೆ ಕಣಕ್ ಪೂರ ಮಡಲ್ ಮಸ್ತ್ ತಿಕ್ಕು ಅಲ್ಪ. ರಕ್ಷಣ ಅರ್ನ ತಾರೆ ಎಂಕ್ಲೇನ ತೋಡುಡು ಬರುವ ಅಂತ ಕೇನೊಂದುಲ್ಲೇರು. ಅಲ್ಪ ಇಜ್ಜಿ ಅವು ದೂರಲ್ಲೇರಾರು. ತಾರೆ ಮಲ್ ಮುಲ್ಪ ತಾರೆ ಮುಲ್ಪ ಯಾನ್ ಪಸಿಯೆ ಪನೊಂದುಲ್ಲೇರು. ತಾರೆ ಮುಲ್ಪ ಯಾನ್ ಪಸಿಯೆ ಅಂದ್ ಅಂದೆ. ಪತ್ಯ ಪತ್ಯ ಅಂದ್ ಬನ್ನಿ ಅಂದ್. Okay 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 okay. Shri Shri ಬತ್ತೀರು. Hi Shri Shri, welcome to live. ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಸಪೋರ್ಟ್ ಮಾಡಿ. ತುಳು ತಾರಂಡ ತುಳುವಲ್ಲಿ ಸಪೋರ್ಟ್ ಮಾಡಿ, ಕನ್ನಡದವರಾದರೆ ಕನ್ನಡದಲ್ಲಿ ಸಪೋರ್ಟ್ ಮಾಡಿ. ಮತ್ತು ಲೈಕ್ ಒಂದು ಎಲ್ಲ ಭಾಷೆಯಲ್ಲಿ ಕೊಡ್ಬೋದು. ಮತ್ತು ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ನಮಗೆ. Thank you. ತಾರೆ ಪತ್ತೆಂಡ ಬೊಳ್ಳಗ್ ಪೋವೆ ಅನ್ಕೊಂಡುಲ್ಲೇರು ಅಂದ್ ಮಾರ್ರೆ. ಈರ್ ಹಲ್ಕ ಉಲ್ಲಾರ್ ತೂಯರ್ಲ ಈ ನಾನು ವೀಡಿಯೋ ತೂಯೇರೆ ನೀರು ಸಪೂರ್ ಅಲ್ಲಾರ್ ಮಸ್ತ್ ಬೊಳ್ಳ ಹೋಯ್ತೊಂದು ಪೋವಿರೇನು. ಬೊಕ್ಕ welcome to live ಮಾತೆರೆಗ್ಲ friendship day, happy friendship day. ಬೊಕ್ಕ ವಾಪಸ್ ಕಡಪುರುಂಡ ಸುಮ ಇರ್ನ ತಾರ ಇಂದು ಪನೊಂದುಲ್ಲೇರು. ಶ್ರೀ thank you ಪನೊಂದುಲ್ಲೇರು. ಸುಮ ಸಂಪತ್ ಬನ್ನಿ ಚುಮ್ಯಕ ಉಂಡರೆ ಕೇನೊಂದುಲ್ಲೇರು. ಸುಮಿ ಉಂಡೆ ಉಂಡೆ ಪನೊಂದುಲ್ಲೇರು. ತಿರುಗುತ್ತಿದೆ ಪನೊಂದುಲ್ಲೇರು. ಈ ಭೂಮಿ ಬಣ್ಣದ ಬುಗರಿ ಆ ಶಿವನೇ ಚಾಟಿಕನು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಒಂದೊಂದು ಮೆಸೇಜ್ ಹಾಕಿ, ಹಾಗೆಯೇ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಲೈಕ್ ಕೊರಿಯ ಪನೊಂದುಲ್ಲೇರು, thank you. ಅಯ್ಯೋ ದೇವಾ ಪನೊಂದುಲ್ಲೇರು ಸುಮಯಚ್. ಬಲೆ ಬಲೆ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಸಿರಿ ಶ್ರೀ ಶ್ರೀ, ನೀವು ಮಾತಾಡಲಿಲ್ಲ ಎಂಥದ್ದು? ಎಲ್ಲಿಯವರು ನೀವು? ಊರಿನವರ, ಕುಡ್ಲದವರ, ಮಂಗಳೂರಿನವರ, ಅಲ್ಲ ಕರ್ನಾಟಕದವರ? ಯಾವ ಭಾಷೆ ಮಾತಾಡ್ತೀರಿ? ಮತ್ತು ಲೈಕ್ ಕೊಟ್ರಾ, ಅಲ್ಲ ಒಂದು ಇದು ಮಾಡಿದ್ರ, ನಂದು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ, ಎಲ್ಲ ಹೇಳಿ ನಮಗೆ. ಎಂಕ್ ಇನಿಯೇ ಗುರ್ತಾಯಿನಿ ಇರ್ನ ಪಣೊಂದುಲ್ಲೆರ್ ಅಂದಂದಿ. ಇರೆಗ್ ಇನಿ ಗುರ್ತಾಯಿನತೆ ಎಂಕ್ಲ ಇರೆ ಇನಿಯೇ ತಿಕ್ಕಿನಿ ಓಲಾ ಲೈವ್ ಎಂಕೆ ಕಡೆ ಅತೆ ಮೆರ್ನ ಅನ್ವಿತಕ್ಕನ ನಾಂದು ಐಟ ಒಂಜಿತ್ತಾರೆ ಇರು. ರಕ್ಷನ್ ಕುಲಾಲ್ ಸೂಪರ್ ಸೂಪರ್ ಪಣೊಂದುಲ್ಲೆರ್. ಅತ್ತೆ ಸುಮಾಕ ನೆಟ್ಟ ಅಂದು. ಓಕೆ ಓಕೆ. ಸಂಪತನೆ ಯಾನು ಹೆಡ್ಫೋನು ಕೆಬಿಕ್ ದೀತೆ ಪಣೊಂದುಲ್ಲೆರ್. ಅವು ಯಾನ್ ದೀತೀನಿ ಪೊಕ್ಕಡೆ ಅವರ ಮೆಸೇಜ್ ಫೋನ್ ಬರ್ಪುಂಡತೆ ಐಕ್. ಬೊಕ್ಕ ವಿಡಿಯೋ ತೂದು ಸಬ್ಬು ಕೊರಿಯರ್ ಇಜ್ಜ ನವೀನ್ ಅಂದ್ ಕೇಂಡೇರು. ವಿಡಿಯೋ ತೂದು ಸಬ್ಬು ಕೊರೊಡು, ಇಜ್ಜಿನಂಡ ಪೋಪುಂಡವು. ಯಾನ್ ವಿಡಿಯೋ ತೂದೇ ಸಬ್ಬು ಕೊರ್ಪಿನಿ ಏರೆಗ್ಲ. ಯಾನ್ ಕಡೀರ್ನ ವಿಡಿಯೋ ತೂದೇ ಸಬ್ಬು ಕೊರ್ತೆ, ಕಾಮೆಂಟ್ಲ ಪಾಡ್ದೈತೆ. ಅಪಗನೆ ಮೆಸೇಜ್ ಪಾಡಿ ಯಾನ್. ಅವೀರ್ನ ಲೇಟೆಸ್ಟ್ ಒಂಜಿ ವಿಡಿಯೋ ಇತ್ತು ಒಯ್ತನ ಪೊಂಜೋಕುಲ್ನ ಪಿಲಿವೇಶ ಎತ್ತನ, ಐಕೆ ಯಾನ್ ಸಬ್ಬು ಕೊರ್ತೆ, ಕಾಮೆಂಟ್ ಪಾಡ್ದೆ. ಸೂಪರ್ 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 ಪನೊಂದುಲ್ಲೆರ್, ಸಪೋರ್ಟ್ ಪಾಡೊಂದುಲ್ಲೆರ್. ಶ್ರೀ ಶ್ರೀ ಆಯ್ ಪನೊಂದುಲ್ಲೆರ್. ಸುಮಿ ಸುಮ ಲೈವ್ಡ್ ಅಂದ್ ಅಂದ್, ಸುಮ ಲೈವ್ಡ್ ಅಂದ್. ಯಾನ್ ಒಂಜಿ ತಿಂಗೊಲಾವ ಪನೊಂದುಲ್ಲೆರ್. ಸಂಪತನ ಯಾನ್ ಒಂಜಿ ತಿಂಗೊಲಾವ ಅಂದ್. ದಾದೆ ಒಂಜಿ ತಿಂಗಳು ದಾದೆ? ಸಂಪತನ್ನ, ನೀವು ಎಂತ ಹೇಳ್ತಿದ್ದೀರಿ? ನನಗೆ ಅರ್ಥ ಆಗಲಿಲ್ಲ, ಸ್ವಲ್ಪ ಬಿಡಿಸಿ ಹೇಳಿ, ಆಯ್ತಾ? ಹಾಯ್ ನವೀನ್ ಅನ್ನ ಪನೊಂದುಲ್ಲೆರ್. ಸರಿತಕ್ಕ ಬತ್ತೀರಿ. ಹಾಯ್ ಸರಿತಕ್ಕ. ಓ ಶ್ರೀ ಶ್ರೀ, ಯಾನ್ ಬಿ ಸಿ ರೋಡ್ ಪನೊಂದುಲ್ಲೆರ್ ಅಂದ. ಓಕೆ ಓಕೆ, ಶ್ರೀನಾಥ್ನ ಗುರ್ತದಾರ ಇರು ಅತ್ತ? ಶ್ರೀನಾಥೇನ ಯಾಂಡ ಈರ್ ಬತ್ತಿ ఒక ಶ್ರೀನಾಥ್ನ ಮೆಸೇಜ್ ಬೈಜ್ಜಿ. ಸುಮಿ ಗುರ್ತ ಉಂಡುಗೆ ಇರ್ನ ಅಂದ್ ಪಂಡೇರು. ಗುರ್ತ ಆಂಡುಗೆ ಇರ್ನ ಅತ್ತ ಉಂಡುಗೇನ? ಎನ್ನ ಗುರ್ತ ಉಂಡು ಇರೆಗ್? ದುಬೈಡ್ ತೂತಾರವಲ್ಲ. ಶ್ರೀ ಶ್ರೀ ಹಾಯ್ ಪನೊಂದುಲ್ಲೆರ್. ಸಂಪತನ್ನಿ ಲೈವ್ ಬತ್ತದು, ಲೈವ್ ಬತ್ತದು. ಆ ಅಂದ ಅಂದ, ಲೈವ್ ಬತ್ತದು. ಓಕೆ ಓಕೆ. ಶ್ರೀ ಶ್ರೀ ಶ್ರೀನಾಥ್ ಪನೊಂದೇರಾ? ಗೊತ್ತಾನ್ ಗೊತ್ತಾನ್ ಗೊತ್ತಾನ್. ಲೈಕ್ ಕೊರ್ಲೇವೆ, ಲೈಕ್ ಕೊರ್ಲೆ. ಐವ ಆಪಣ ತೂಕ. ಬಕ್ಕ ಲೈಕ್ ಕೊರಿಯ ನವೀನ್ ಅನ್ನ ಬಂಡೇರು. ಓಕೆ ಓಕೆ, thank you ಸರಿತಕ್ಕ, thank you. Shri Shri ಯಾನೆ ಬಂಡೇರಾ? ಗೊತ್ತಾನ ಗೊತ್ತಾನೆ ಇಂಕ್ ಕೊರಿಯ ಬಂಡೇರು. Okay, thank you. Welcome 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 ಮಾತೆರೆಗ್ಲ. ಹೊಸ ಹೊಸ ಐಡಿ ಡಿ ಬತ್ತದು, ಲೈಕ್ ಕೊರ್ಲೆ, ಅಂಚೆನೆ ಸಪೋರ್ಟ್ ಮನ್ಪ್ಲೆ. ಬಕ್ಕ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜಾರು, ಐಟ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Thank you. ಆ 44 ಆಂಡ ಅಂದ ಅಂದ. ಓಕೆ ಓಕೆ ಓಕೆ, ತೂಕ ಆಜಿ ಆವು ನನ್ನ ಟೈಮ್ ಉಂಡು. ನಮ್ಮಡ ಕುಲ್ಲುನ ಕುಳಿತೇಟೆ ಟೈಮ್ ಉಂಡು. ಏರೆಗ್ಲ ಪದ್ಯ ಮಿನಿ ಬೋರ್ಡ್ ಪನ್ಕರಮ್ಮ. ಸಬ್ ಡನ್ ಬಂಡೇರು. ಓ thank you so much. Sumi ಅಕ್ಕ, ದಾದೆ ಕಜಿಪು ದುಬೈಡ್ ಕೇಂಡೇರು. ಕಜಿಪು ಎಂಕ್ ಮನೋಳಿ ನೀರುಳ್ಳಿ ಫ್ರೈ ಮಂತೀನಿ. ಬೊಕ್ಕ ಒಂಜಿ ಎಗ್ ಬೇಯ್ಪಾದಿನ ಹತ್ತಿರ. ಬೊಕ್ಕ ಮದ್ದಂಡೆ ಎಂಕುಲು ಉಂದೆಕ್ ಹೋಟೆಲ್ ಬೋದಿತ್ತೆ. ಆಟಿದ ವನಸಿತ್ತು ಅವಳು ನಮ್ಮ ದಾಸ್ ಪ್ರಕಾಶ್ ಕರಾಮೋಡು, ಗೊತ್ತುಂಡು ಇರೆಗ್ ದಾಸ್ ಪ್ರಕಾಶ್? ಐಟ್ ವನಸಿತ್ತು, ನಂಚ ಪೋದು ವನಸ್ ಮಂತ್ ಬತ್ತ ಎಂಕುಲು. ಓಕೆ, ಯಾನ್ ಬರ್ಪೆ, ಬಾಯ್ ಪನ್ನೊಂದುಲ್ಲೆ ರಕ್ಷಣ. ಓಕೆ, ಬಾಯ್. ಸುಮಕ್ಕ ಹಾಯ್ ಪನ್ನೊಂದುಲ್ಲೆರ್. ಸರಿತಾ ಸಂಪತನ್ನಿ ಕುಳ್ಳುಗೈ ಮಾಲ್ ರೆಡಿ ಉಂಡತ್ತ ಅಂದ. ಆ ಎಂಡ ಉಂಡುಂದೆ. ಓ ಖಾಲಿ ಅಣ್ಣ ಮರ ಮೈಪುವೆ. ಶ್ರೀನಾಥ್ ಬತ್ತೇರ್ ಪಿರ ಹಾಯ್ ಪನ್ನೊಂದುಲ್ಲೆರ್. 15 ಮುನಿಸು ತರವೇ ಮುಗುದೆ ಸಾಂಗ್ ಪಲ್ನೆ ಪನ್ನೊಂದುಲ್ಲೆರ್. ಓಕೆ ಸುಮಕ್ಕ, ಇರೆಗ್ ಬೋಡಾದ್ ಮುನಿಸು ತರವೇ ಮುಗುದೆ ಪನ್ಪೇನ್. ಆ ಪದ್ಯನ ಏರ ಕೇಂದಿತ್ತಿಜೆರ್ ಮಸ್ತ್ ದಿನ ಪನಂದೇನು. ಒಂದು ಸುಮಕ್ಕಾಗಲ ಬೊಕ್ಕ ಸುಮಿ ದುಬೈ ಅಕ್ಕಾಗಲ ಬೊಕ್ಕ ಸರಿತಾ ನಾಯ್ಕಗಲ ಅರೆಗ್ಲ ಪದ್ಯ ಬಂಡ ಇಷ್ಟ ಉಂಡು ಅಂತ ಅಂಚ. ಅವೇ ಮೂರು ಜನಕ್, ಬೊಕ್ಕೊಂಜಿ ಅನ್ನ ಸರಿತಾಗ. ಅವೇ ಬೊಕ್ಕೊಂಜಿ ಅನ್ನ ಸರಿನ ಸರಿತಾಗ, ಒಂಜಿ ಎನ್ನ ಸರಿತಾಗ, ಒಂಜಿ ಸರಿತಾ ನಾಯ್ಕ್, ಬೊಕ್ಕೊಂಜಿ ಸುಮಕ್ಕಾಗ, ಬೊಕ್ಕೊಂಜಿ ಸುಮಿ ದುಬೈಗ್. ಅವೇ ರಡ್ಡ್ ಪುದರ್ ಸೇಮ್ ಸೇಮ್. ಬೊಕ್ಕ ಬಾಕಿದಕ್ಲೆ ಪೂರ. ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು, ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು, ನವಭಾವ ತುಂಬಿ ತುಂಬಿ ಮನಹಾಡಲು, ತೆರೆದಂತಿದೆ ಭಾಗ್ಯದ ಬಾಗಿಲು. ಮುನಿಸುತ್ತರವೇ ಮುಗುದೆ, ಹಿತವಾಗಿ ನಗಲು ಬಾರದೆ. ಮುನಿಸುತ್ತರವೇ ಮುಗುದೆ, ಹಿತವಾಗಿ ನಗಲು ಬಾರದೆ. ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ, ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ. ಜೀವನದ ನೂರು ಕನಸು ನನಸಾಗಿದೆ. ಮುನಿಸೇತಗೆ ಈ ಬಗೆ ಮೂಡಿದೆ. ಮುನಿಸುತ್ತರವೇ ಮುಗುದೆ, ಹಿತವಾಗಿ ನಗಲು ಬಾರದೆ. ಹೊಸ ಬಾಳ ಬಾಗಿಲಲ್ಲಿ ನಾವೀ ದಿನ ನಿಂತಿರುವ ವೇಳೆಯಲ್ಲಿ ಏಕೀ ಮನ, ಹೊಸ ಬಾಳ ಬಾಗಿಲಲ್ಲಿ ನಾವೀ ದಿನ. ನಿಂತಿರುವ ವೇಳೆಯಲ್ಲಿ ಏಕೀ ಮನ, ವಾಗರ್ತದಂತೆ ನಮ್ಮ ಈ ಮೈಮನ, ವಾಗರ್ತದಂತೆ ನಮ್ಮ ಈ ಮೈಮನ. ಜತೆ ಸೇರಲು ಜೀವನ ಪಾವನ, ಮುನಿಸುತ್ತರವೇ ಮುಗುದೇ. ಹಿತವಾಗಿ ನಗಲು ಬಾರದೆ, ಹಿತವಾಗಿ ನಗಲು ಬಾರದೆ, ಹಿತವಾಗಿ ನಗಲು ಬಾರದೆ. Thank you so much. Saritha Naveen ಸೋಕಾಂಡ್ ಬಂಡಿರು, heart ಕಡಪುರನುಲ್ಲೇರು. Thank you. Srinath super ಪಣನುಲ್ಲೇರು, ತ್ರಿಷಾ super ಪಣನುಲ್ಲೇರು. Okay, Pramod Kulal hi ಪಣನುಲ್ಲೇರು. ಮುಂಚಿ ಅರೆಯಲು ಒಂದು ಪಣನುಲ್ಲೇರು, ತೆಲ್ತೊಂದುಲ್ಲೇರು. ಸುಮಕ್ಕ ದಾದಿಕ್ಕಿ ಎಂಕ್ ಮೂಜಿ ಮೋನೆ ಬೋರ್ಡ್ ಪಣನುಲ್ಲೇರು. ಸಂಪತ್ತನ್ನೇ, ಓ ದೇವರೇ, ಮೂಜಿ ಮೋನೆ ಕೋಡೆ ಪಣ್ಣತ್ತಿ ಪನ್ಕ ಪನ್ಕ ಇರೇಗ್ ಬೋರ್ಡ್ ಪನ್ಕ ಏರ್ ಲಜ್ಜನ್ನ ಪಕ್ಕ ನಮ್ಮ ಇರೇಗ್ ಪದ್ಯ ಪನ್ಕ ಅವೇ. ಸಂಪತ್ತನ್ನೇ ಸೋಕಾಡ್ ಬಂಡೇರು. Thank you ಸಂಪತ್ತನ್ನ. ಯಾರೆಲ್ಲ ಇದ್ದೀರಪ್ಪ? ಬನ್ನಿ, ಬಂದು ಮೆಸೇಜ್ ಹಾಕಿ. ಮತ್ತೆ ಯಾರೆಲ್ಲ ಲೈವಿಗೆ ಬರಲಿಲ್ಲ? ದುಬೈ ಮೊಹಮ್ಮದ್ ಬರ್ತೀರಾ? ಹಾಯ್ ದುಬೈ ಮೊಹಮ್ಮದ್, ಹೇಗಿದ್ದೀರಾ? How are you? ಕೈಸೆ ಹೇ ಬಾಯ್? ठीक है. एक लाइक दे दो. और ये कौन है भाई? आश्रय, मतलब शायद कोई डुप्लीकेट आईडी बना के आया लगता है, दुबई मोहम्मद बोल के ऐसा लग रहा है मुझे. चलो, देखेगा कौन है बोल के, पता चलाएगा. ಓಕೆ, ಶ್ರೀನಾಥ್ ಇಂಚ ಅಂಚ ಮಂತೊಂದುಲ್ಲೆರ್, ಸಂಪತ್ತನ್ನ ಇಂಚ ಮಂತೊಂದುಲ್ಲೆರ್. ಸರಿತಾ ನಾಯ್ಕ, ನವೀನ್ ಅಣ್ಣ ಸಾಂಗ್ ಸೂಪರ್ ಬಂಡೇರ್. Thank you. ದಿನಕರಣ್ಣ super voice ಬಂಡೇರ್. Thank you ದಿನಕರಣ್ಣ, thank you so much ನಿಕಲ್ನ support ಪೂರ. ಬೊಕ್ಕ ಎಂಚೆಲ್ಲಾರು ಪೂರ ಮಾತೆರೆಗಳ happy friendship day. ಇಂದೊಂಜಿ Dubai Mohammed ಬಂದು ಏರ ಬತ್ತ ತೆಲ್ತೊಂದುಲ್ಲೆರ್. ಏರಂದು ಗೊತ್ತು ಜಂಕ್, ಏರ ನಮ್ಮಕ್ಕಳೇನ ಅಂದಾಪುಣ ಎಂಕ್. ದಾಯ ಪಂಡ ದುಬೈದಕ್ಕುಲಂಡ ಸೀದಾ ಹಾಯ್ ಪಂತುರು ಒಂಜಿ ಬತ್ತದೆ. ಸಂಪತ್ತನ್ನಿ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಸಬ್ಸಿಡಿ ಮಾಡಿ. ಸಬ್ಸಿಡಿ ನಾವು ಮೋನೋ ಆದಮೇಲೆ ಸಬ್ಸಿಡಿ ಮಾಡುವ ಎಲ್ರಿಗೆ. ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗೆ. ಲೈಕ್ ಮಾಡಿ, ಹೌದು, ಲೈಕ್ ಮಾಡಿ ಎಲ್ಲರೂ. दुबई पहचान आए का आपको पनೊಂದುಲ್ಲೆರ್. मुझे पहचान नहीं है. ಅವು ಪಲ್ನೆ ಸಾಂಗ್ ಪನೊಂದುಲ್ಲೆರ್. ಅವು ಚೂರು ತಪ್ಪಂಡ ಬೇಜಾರು ಮನ್ಪೊಚ್ಚ, ಫಸ್ಟ್ ಟೈಮ್ ಪನ್ಪಿ ನಾನು. Full song okay okay Tulu song okay. ಚೂರು ತತ್ತಂಡ ಬೇಜಾರು ಮನ್ಪೊಚ್ಚಿ, ಇನಿ ಚೂರು ಕಲ್ತಿನ ಆತೆ ಯಾನು ಆವತ್ತೆ. ವನಸಾಂಡೆ ಅನ್ನ ಕೇನೊಂದುಲ್ಲೆರ್ ಸರಿತಾ ನಾಯ್ಕ. ಎನ್ನ ವನಸಾಂಡಿ ವನಸಾಯಿಬ ಕೊಂತೆ ಶಕ್ತಿ ಬತ್ತನೆ ಎಂಕ್. ಸೊ ಪದ್ಯ ಪೂರ ಪಂಡ್ರೆ ಒಂಜಿ ಎಗ್ ಪೂರ ತಿಂಡೆ, ಪ್ರೋಟೀನ್ ಪೂರ ಬತ್ತನ ಅಂತೆ ಅಂಚ. ಬೊಕ್ಕ ನೋ ಒಂದು ತಿಂಡೆ ಮನೋಳಿ ಪೂರ. ಹೇ ಪೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ, ಒರ್ತೆ ದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ. ಆಹಾ ಓಡೆ ಪಂದ್ ಕೇಂಡಿ ಜಿಂಡ ಇರ್ನ ಬಾಯಿ ಉಂತುಜ, ಒಟ್ಟುಗೇರ್ಲ ಇಜ್ಜಿನಾಂಡ ಪೋಯರೆಂಕ್ ಗೊತ್ತುಜ. ಪೊಸ ಸೀರೆ ಪೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ, ಒರ್ತೆ ದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ. ಆಹಾ ಓಡೆ ಪಂದ್ ಕೇಂಡಿ ಜಿಂಡ ಇರೆನ ಬಾಯಿ ಉಂತುಜ, ಒಟ್ಟುಗೇರ್ಲ ಇಜ್ಜಿನಾಂಡ ಪೋಯರೆಂಕ್ ಗೊತ್ತುಜ. ಒಂಜಿ ಒಂಜಿ ಲೈನ್ ಆಡವೆ, ಒಂಚೂರು ಬಂಗ ಉಂಡಿ. ಓ ಮೂಂಕು ಮುಸುಂಟು ಊರ್ದು ಅತ್ತ ಓಡೆ ಪಂದು ಕೇನಗ, ಆತ ಕೋಪದಾನೆ ನಿಕ್ಕು ಎನ್ನ ಮೋನೆ ತೋನಗ. ಮೂಂಕು ಮುಸುಂಟು ಉರ್ದು ಅತ್ತ ಓಡೆ ಪಂದು ಕೇನಗ, ಆತ ಕೋಪದಾಯ ನಿಕ್ಕು ಎನ್ನ ಮೋನೆ ತೋನಗ. ಈರೆ ಮೋನೆ ತೂಯಿನ ನಿನೆಂತಿ ಕೆಲಸ ಆಪುಜಿ, ಮಣಿಪದಂಚಿ ಪೋಲೆವರ ಇರಡೆದಲ ಕೇಂದ್ಜಿ. ಈರೆ ಮೋನೆ ತೂಯಿನ ನಿನೆಂತಿ ಕೆಲಸ ಆಪುಜಿ, ಮಣಿಮದಂಚಿ ಪೋಲೆವರ ಇರಡೆದಲ ಕೇಂದ್ಜಿ. ಹೊಸ ಸೀರೆ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ್, ಓಡೆಗಿಂದು ಕೇಂಡು ಜಿಂಡ ಇರ್ನ ಬಾಯಿ ಉಂತು ಜಾವ ತತ್ತನ ಜಾವೆ ಐದು ಬೊಕ್ಕ. ಎಲ್ಯೆಡ್ದಿಂಚಿ ತೂವೊಂದುಲ್ಲೆ ಎನ್ನ ಗುರ್ತ ನಿಕ್ಕ್ ಜಾ, ಪುಗ್ಗೆ ನಿಕ್ಕ್ ದೆತ್ತು ಕೊರ್ತೆ ಇತ್ತೆ ನಿಕ್ಕ್ ನೆಂಪುಜ. ಎಲ್ಯೆಡ್ದಿಂಚಿ ತೂವೊಂದುಲ್ಲೆ ಎನ್ನ ಗುರ್ತ ನಿಕ್ಕ್ ಜಾ, ಪುಗ್ಗೆ ನಿಕ್ಕ್ ದೆತ್ತು ಕೊರ್ತೆ ಇತ್ತೆ ನಿಕ್ಕ್ ನೆಂಪಿಜ. 10 ವರ್ಷ ದುಂಬು ಆತಿ ವಿಷಯ ಇತ್ತೆ ದಾಯೆಗ್, 10 ವರ್ಷ ದುಂಬು ಆತಿ ವಿಷಯ ಇತ್ತೆ ದಾಯೆಗ್. ಪುಗ್ಗೆ ಗೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗ್, ಪುಗ್ಗೆ ದೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗ್. ಹಾ ಪೊಸ ಸೀರೆ ಪೊಸ ಸೀರೆ ತುತ್ತುದತ್ತ ಓಡೆ ಪೋಪ ಜಾತ್ರೆಗ, ಒರ್ತೆ ದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ. ಓಡೆ ಪಂದ್ ಕೇಂಡ್ ಜಿಂಡ ಇರೆನ ಬಾಯಿ ಉಂತುಜ, ಒಟ್ಟುಗೇರ್ಲ ಇಜ್ಜಿನಾಂಡ ಪೋಯೆರೆಂಕ್ ಗೊತ್ತುಜ. ಅವು ಒಂಜೆ ದಮ್ಮುಡು ಪನೊಡಾಪುಂಡು, ಬೊಕ್ಕ ಮ್ಯೂಸಿಕ್ ಇಜ್ಜಂದೆ ಎಂಚ ಅಂದ್ ಪನೊಂದುಲ್ಲೆರ್. ಪನ್ ಪನ್ಪಿನಿ ಅವು ಒಂಜಿ ಆತ್ ಉಂದು ಆಯ್ಜಿ ಎಂಚ ಅವೇ first time try ಮಂತಿನಿ ಯಾನ್. Okay, thank you so much. Super ಪಂಡೇರು. ಪೊಣ್ಣು ಸಿಂಗರ್ ಬೋರ್ಡ್ ಅನ್ನ ಐಕ್ ಮ್ಯಾಚ್ ಆಪುಂಡು ಅಂದ್ ಅಂದಿ ಅಂದ್ ಅಂದ್. ಅವು ಊರುಡು ಬತ್ತಿನ ಮನ್ಪುಗ ಅವೆ ಪೊಣ್ಣು ಸಿಂಗರ್ ಒಟ್ಟಿಗೆ. ರಂಜಿತನ್ನ ಬ್ರ ನವೀನ್ ಬ್ರದರ್ ಬೊಕ್ಕ ಪನೊಂದುಲ್ಲೆರ್. ಆ ರಂಜಿತನ್ನ ಬ್ಯಾಕ್ ಬತ್ತೇರು. ಸಂಪತ್ತನೆ ಮುಂಕು ಮುಸುಂಟು ದರ್ತ್ ಬತ್ತ ಪನೊಂದುಲ್ಲೆರ್. ರಂಜಿತನ್ನೇ ನನ ಐನು ಆವಡು ಲೈಕ್ ನವೀನ್ ಬ್ರೋ ಅಂದಂದೆ. ತೂಕ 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 ನೂದೆಟ್ ನೂದು ಆಪುಂಡು. ಓ, ನೂದೆಟ್ ನೂದು ಕೊರಿಯರ್ ಶ್ರೀನಾಥ್ ಎಂಕ್. Okay okay okay, thank you so much. ಬೊಕ್ಕಲ music ಇತ್ತನ ಸೋಕ ಆವತ್ತೆ. ಕರೋಕೇಡ್ ಪನ್ಕನ ಮಾವುಪುರ ಊರುಡು ಬತ್ತದ ಕರೋಕೇಡ್ ಪನ್ಕವೆ. ಲೇಡಿ ಸಿಂಗರ್ ತಿಕ್ಕುವೇರಿ ಸುಮಕ್ಕಲ ಉಲ್ಲೇರು ಬೋಡಂಡ. ಅರ್ನ ಊರಿಗೆ ಪೋಂಡ ನಮ್ಮ ಶೂಟ್ ಮನ್ಪೆರೆ. ಅಲ್ಪ ಸುತೆ ವರಿಟೆ ಉಂತೊಂದು ಪೊಟ ಪದ್ಯ ಪನೊಡು ಬೊಕ್ಕ ರೆಕಾರ್ಡ್ ಮನ್ಪೊಡು. ಸರಿತ ನವೀನ್ ಯಾನು ಕೊರೊಡೆ ಏಕೆಂದುಲ್ಲೇರು ದಾದಾ. ಹಾಂ, ಕೊರೊಳಿ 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 ಅವು ಕೊರ್ ಲೈಕ್ ಕೊರೊಳಿ ಬೋದಾ. ಶ್ರೀನಾಥ್ ಓಕೆ ಓಕೆ ಪನೊಂದುಲ್ಲೆರ್. ರಂಜಿತ್ ಅನ್ನೆ ಇನಿ ಟೋಟಲ್ 99 and brother like ಅಂದಂದಿ. ಕಾಂಡೆ 54 ಆದಿತ್ತನು, ಇತ್ತೆ 44, 99. ಓಕೆ ಓಕೆ, ಇತ್ತೆ 45 ಆಂಡತೆ. ಓಕೆ ಓಕೆ, ಇತ್ತೆ ತೂಲೆ ಐನ್ ಲೈಕ್ ಇತ್ತೆ ಅಂಚೆನೆ ಬರ್ಪುಂಡು ಎಂಕ್. गंगा लाइक दिया? अभी लाइक दिया नहीं? खाना हाँ मतलब दिया नहीं ना? हाँ ओके, एक लाइक हमारे घर पे ही है अभी। एक लाइक अभी आने वाला है। ವ್ಲಾಗ್ಸ್ ವ್ಲಾಗೋಸ್ ಪಿರೆ ಹಾಯ್ ಪನೊಂದಿಲ್ಲ. ಹಾಯ್, ಇಂದು ಪುದರೇ ಒಂಚೂರು ಬಂಗ ಉಂಡು ಎಂಕ್. Where are you from bro, bro or sis? Srinath ಯಾನ್ ರಡ್ಡ್ ಲೈಕ್ ಕೊರ್ತೇನೆ. Okay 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 okay, ಮಲ್ಲೆಜ್ಜಪ್ಪ, thank you so much. ನಿಕ್ಲೆ ಪೂರ ಸಪೋರ್ಟ್ಗು ರಡ್ಡ್ ಪೊರ್ತುಲ ಎನ್ನ ಲೈವ್ ಬತ್ತ ನಿಕ್ಲು ಸಪೋರ್ಟ್ ಮಂತು ಮನ್ಪೋಡು ಪಂಡ ಯಾನ್ ಪುಣ್ಯ ಮಂತದೆ ಅಂದೇನೆ ಪೋಡು. ಯಾನ್ ಸತ್ಯ ಮನ್ಪೆ. ಯಾನ್ ಐನಾಜಿ ಗಂಟೆ ಎಂಕ್ ನಿಕ್ಲು ಕೊರೊಂದುಲ್ಲರ್ ಪಂಡ. I mean Kerala ಪನೊಂದುಲ್ಲೆ. Okay, ನಿಂಗಳ ಕೇರಳವಾ? Okay okay, thank you. What's your name bro? പേരെന്ത് നിങ്ങളാ? നിങ്ങളെ പേരെന്ത്? ಲೈಕ್ ಕರೋ ಸಬ್ಸಿಡಿ ಕರೋ ಪನೊಂದುಲ್ಲೆರ್. ಸಂಪತ್ ಅನ್ನೆ ಸ್ಕಿಪ್ ಪನೊಂದುಲ್ಲೆರ್. ಓಕೆ, ಸಂಪತ್ ಅನ್ನೆ ದಾದ ಸ್ಕಿಪ್ ಮಂತೆ? ಟುಗೆದರ್ ಲೈವ್ ಪನೆರ ಆಪುಂಡಿ ಅನ್ನ ಅಂದ್ ಪನೊಂದುಲ್ಲೆರ್. Together together live ಪನಿಯರ ಆಪುಂಡು ಅಂದಿ. ಅಂಡಲ ಏರ್ಲ ಬರ್ಪುಜೆರತ್ತೆ ಪೋಡಿಯೆರ್ ಎನ್ನಟ್ಟಿಗೆ ಬರ್ರೆ ದಾದ ಮನ್ಪುನಿ. ಸುಮಕ್ಕ ಬರ್ಪಾರೆ ಗೊತ್ತುಜಿ ಪನ್ಪೆರ್ ಎಂಚ ಅಂದು ಮನ್ಪುಂಡು. ಒಂದು ಬೆರು ಪತ್ತೆದ ಪಂಡೇರು. ಲಾಕ್ ಶ್ರೀ ನಾಜಿ ಪನೊಂದುಲ್ಲೆರ್. ನಜಿಯಾ ನಜಿಯಾ? ಓಕೆ ಓಕೆ, ಏ പേര് നജിയ? നിങ്ങളെ പേര് നജിയ? ഓക്കെ, നിങ്ങളെ ಚಾನೆಲ್ ಉಂಡಾ ಅವಡೆ? ಶ್ರೀದುರ್ಗ ಭವನಿ ಬತ್ತೇರು ಬುಲ್ಮೈ ಬಂಡೇರು. ದಾದಿ ಶ್ರೀದುರ್ಗ ಭವನಿ ಬುಲ್ಮೈ ಎಂಚಿನವು? ರಂಜಿತನ್ನೆ ಸರಿತ ವನಸಾಂಡೆ ಕೇಂದೇರು. ಸಂಪತ್ತನ್ನೆ ಪೇರು ಪೆಟ್ಟುದವನ್ ಪೆರು ಪೆಟ್ಟುದವನೊಂದುಲ್ಲೆರ್. ಬ್ಲಾಗರ್ ನಿನ್ನ ನೇನು ಸುಂಡಿದ ಮರಿಯ ನಾಲ್ಕು ಪರಸ್ಪರ ನಿಮ್ಮಂದಿ. ಓಕೆ, ವ್ಲಾಗ್ ನೀವು Kerala, if you are Kerala, how you typing in Telugu bro? నాకు మలయాళ పర్పను వెచ్చిండి నిన్న నేను సూసంపి సో మాతను మురియ నాకు మలయాళ పర్పను చెప్పుండి. అదెంత ಅಲ್ಲೇ ಲೈಕ್ ಕಮ್ಮಿ ಆಯ್ನಿ ಪಂಡೇರಿ. ಅವು ಏರ ಕುಡರ ಲೈಕ್ ಕೊರಿಯರ ಅಂದ್ ಸಂಪತ್ತೆ 45 ಬಂದ ಮಲ್ಲೇಜಪ್ಪ ಅಂಚೆ ತೊಂದರೆ ಹೆಚ್ಚಿ. ಸರಿತಾ ನಾಯ್ಕ್ ರಂಜು ವನಸಾಂಡೆ ಬಂಡೇರು. ಶಬ್ದಂ ಲೇದು ಪನೊಂದುಲ್ಲೆರ್. ಶಬ್ದಂ ಉಂಡಲ್ಲ ಇಪ್ಪ ಅದು ನಂಗಳ ಮೂ. You are from where are you from bro? Shri Durga like Bhavani 50 like please ಪಂಡೇರು. ಶ್ರೀ ದುರ್ಗಾ ಭವಾನಿ 50 like please. ಓ ಅಂದ 50 like and ಗೊತ್ತುಜ್ಜಿ. ಶ್ರೀನಾಥ್ ನವೀನ್ ವನಸ್ ಆವೊಂದುಂಡು ಪನೊಂದುಲ್ಲೆರ್. ಸರಿತಾ ನವೀನ್. ಶ್ರೀನಾಥ್ ಶ್ರೀ ಶ್ರೀ ದುರ್ಗಾ ಲೈಕ್ ಕರೋ ಪನೊಂದುಲ್ಲೆರ್. ಅವು ಏರಿಯ ದುರ್ಗಕ್ಕನ ನಮ್ಮ ಅತ್ ಬೇತೇರ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಶ್ರೀ ದುರ್ಗಾ ಭವಾನಿ, please subscribe my channel if you are not subscribed. Thank you so much. Where are you from, Shri Durga? You have channel? If you have channel, please don't subscribe now. Watch my video, then subscribe and put a comment, okay? I will subscribe, resubscribe to you, okay? Srinath ಏರ ಪನೊಂದುಲ್ಲೆರ್. Okay, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಿ, support ಮಾಡಿ. हाँ हाँ, तुम्हारा हो गया? Okay okay okay. ಒಲ್ಲ ಸರಿತಾ ಜಾಸ್ತಿ ಕೊರ್ನೆ ಕಮ್ಮಿ అయినತ್ತ ಇಟ್ಟು ಕೊರೊಚ್ಚಿನ ನಾ ಪಂಡ ಸರಿತಾ ಯಾವು ಆ ಒಂಜೇ ಕಂಪ್ಯೂಟರ್ ಕೊರಂಡ ಐಕ್ಲೆ ಗೊತ್ತಾಪಣ ಅಂದ್ ಯೂಟ್ಯೂಬ್ ದಕ್ಲೆಗ್. ఇప్పుడు కాల్ అవుని సౌండ్ వాయిస్లు అనిపిస్తండి. అయ్యో, ಅವು ಗೊತ್ತಾಯ್ತು ಮಾರ್ರೆ ಎಂಚಿನ ಅಂದ್. ಶ್ರೀ ದುರ್ಗಾ ಭವಾನಿ ಸಾರೀಸ್ ಅಮೌಂಟನ್ನು ಮೇಡಮ್ ఎవరి ఎవరికైనా ఇంట్రెస్ట్ ఉంటే నా ఛానల్ సబ్స్క్రైబర్ చేయండి. కొత్త కొత్త trending sarees, all over India free shipping. ఓ అప్పుడియా? Okay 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 okay. నువ్వు తెలుగుగారా? ఆంధ్రప్రదేశం. Okay Shri Durga Bhavani, okay okay, no problem. అంటే ఛానల్లో వెళ్ళి వీడియో చూడండి, తర్వాత కామెంట్ చేయండి. నా రిటర్న్ సబ్స్క్రైబ్ చేయొద్దు tomorrow. Okay, like comment చేయండి నా video. Okay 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 okay. Saritha Naveen ಐಟ್ ಆಪುಜಿ ಕೊರ್ರೆ ಪಣಂದ್ರೆ. ಓಕೆ ಓಕೆ, ಕೊರಚಿ ಕೊರಚಿ ಒಯ್ಟ್ಲ ಕೊರಚಿ ಅವ ಕಂಪ್ಯೂಟರ್ ಒಂಜಿ ಅವ ಮಾತ್ರೆ. ಶ್ರೀನಾಥ್ ಈರು ಕೊರಿಯರತ್ತ ಐಕ್ ಲೈಕ್ ಕಮ್ಮಿ ಆಂಡ ಅಂದಂದ ಅವು ಕೊಡೊಂಜಿ ಕೊರ್ನೆಕ್ ಲೈಕ್ ಕಮ್ಮಿ ಆಯ್ನ ಅಂದ್. శ్రీ దుర్గా భవానీ ఎస్ పనొందులేరు. సంపత్ అన్ని హాయ్ పనొందులేరు. శ్రీ దుర్గా భవానీ పిన్ చేయండి పనొందులేరు. పిన్ చేయండి ఆత అర్జెంట్ మాడండి. వ్లాగ్ శ్రీ వ్లాగ్ నీ welcome ఎక్కుడా ఎంచిన తమిళే పాడొందులే మరి ఇంక మెసేజ్. ಶ್ರೀನಾಥ್ ನಲ್ಪ ತಾಜಾ ಆಂಡ್ ಪಣೊಂದುಲ್ಲೆರ್ ಅಂದ. ಓಕೆ ಓಕೆ, ಮಲ್ಲೆಜ್ಜಿ ಪಡು ಪಡು ತೊಂದರೆ ಇಜ್ಜಿ. ಐಟ್ ಬೊಡ್ಚವ ಅವು ಎಲ್ಲ ಒಂಜೇ ಕಂಪ್ಯೂಟರ್ ಅತ್ತ ಅಂಚ ಮಾತೆಟ್ಲ ಕೊರ್ನ ಗೊತ್ತಾಪುಂಡು ಐಕ್ ಅವು ಮೈನಸ್ ಮನ್ಪುಂಡು ಅಂಚ ನನ್ನ ಕೊರೊಚ್ಚವ ಬೊಡ್ಚಿ. ನಾನು కేరళ మల్లపురంలో ఉన్నాను. నేను కేరళలో మల్లపురంలో ఉన్నాను. Okay okay okay. నీవు నువ్వు కేరళలో ఉన్నావా? Okay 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 okay, no problem. నా ನನೊಂಜಿ ಕೊರ್ಪೆ ನನೊಂಜಿ ಐಡಿ ಉಂಡು ಅಮ್ಮನ. Okay okay okay. ದಾದಂಡಲ ಮಂತ ಹಾಫ್ ಸೆಂಚುರಿ ಆವಡ್ ಅವೇ ಅಂಚ ರಂಜಿತ್ ಅನ್ನೆ ಉಳ್ಳೇರು ಬೊಕ್ಕ ಬತ್ತು ನಾಲೆಟ್ ಕೊರ್ಪೇರು ತೂಕ. ರಂಜಿತ್ ಅನ್ನೆ ಬತ್ತೆರು ತೆಳ್ತೊಂದುಲ್ಲೇರು ಕೇಂಡೇರ ಅಂದಾರ ಯಾನ್ ಪಂಡಿನ. ಆರೆ ವೆಂಕಟೇಶ್ ಪ್ರಸಾದ್ ಲಗ ಬರ್ಪೇರು. ವೆಂಕಟೇಶ್ ಪ್ರಸಾದ್ ಅತ್ ಏರು ಲಾಸ್ಟ್ ಗೊಬ್ಬೊಂತೇರು ಒಂಜಿ ಒಂಚೂರು ಬತ್ತದ ಅಂಚ. ಶ್ರೀನಾಥ್ ಐವ ಮನ್ಪೊಡಿ ಇವಳೊಂದುಲ್ಲೇರು ಐವ ಮಂತನ ಗುರುಪ್ರದೇನ ಆಶೀರ್ವಾದ ಫಲ ಕೊರಪುಂಡು ಇನಿ ಆರು ಪಂತೇರಿ ಇನಿ ನೂದಾಪುಂಡಿ ಅಂದು. శ్రీ దుర్గా భవాని ఎక్కడ ఉన్నావులన్న నా చిన్న ఛానల్ని సబ్బు చేయండి తిరిగి రిటర్న్ గిఫ్ట్ ఇస్తాను. ఓకే ఓకే. నువ్వు ஒரு ఎంచా క్యా బోల్తే ఇద్దరు ఎక్కడ ఉన్నావు ఎక్కడ ఉన్నావు ఎక్కడ ఉన్నావలు నా ఛానల్ సబ్ చేయండి తిరిగి రిటర్న్ గిఫ్ట్ వస్తాను. నువ్వు నా ఛానల్కు వెళ్ళి వీడియో చూడండి, తర్వాత సబ్ చేయండి, కామెంట్ కామెంట్ పాడండి, కామెంట్ डालो बोलो, కామెంట్ डालो ಎಂದ కామెంట్ डालो बोलो, కామెంట్ లిక్ కామెంట్ కామెంట్ రాయి, తర్వాత నేను వీడియో చూడు పిన్నే సబ్స్క్రైబ్ చేస్తాను. ఓకే చేయండి. సంపత్ అని నా చేయండి. రంజిత్ అని ಏರರಾಪಲ್ಲಿ ಪ್ರಸನ್ನ ಬರ್ಪೇರು ನವೀನ್ ಮನದಲ್ಲೇರೆ. ಬೊಕ್ಕ ಬೊಕ್ಕ ಕುಟ್ಟುದು ಕುಟ್ಟುದು ಗೊಬ್ಬು ಕಾಣೊಂದುಲ್ಲೇರು ಅಂದಂದ. ఎండకే చేశాను మిమ్మల్ని మిమ్మల్ని శ్రీదుర్గ కామెంట్ కూడా పెట్టిన అన్న. ఓకే ఓకే. వినోద్ ఆచార్య హాయ్ పనందులేరు. హాయ్ అక్క ఎంచొల్లరు అమ్మ లైక్ డన్ పనందులేరు. సంపత్ అన్న తెలుగు బదండి ఇప్ప నాను పాయింట్ బడ్జెట్ చెప్పండి. ಎಲ್ಲ ಪೂರ ಪೋಯರ್ ಮಾರೆ ಮೆನ್ನ ಎನ್ನ ತೆಲುಗುಗೆ ಎಂದು. ఓకే ఓకే శ్రీదుర్గక్క కామెంట్ ఉండాలి ఆవిడ కూడా పెట్టిన అన్న. ఓకే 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 కామెంట్ కూడా పెట్టిన అన్న ఉండే. ఓకే ఓకే నేను తర్వాత సబ్స్క్రైబ్ చేయనారా? ఓకే ఓకే తెలుగు మర్పండి. ఓకే పిన్ చేయండి. ఓకే పూర బల్తేరు మారే ఓడిపోయారు. శ్రీనాథ్ ఉల్లారా? రక్షణ ఓడిపోయారు. రక్షణ మేరు రంజిత్ అన్ని సంపత్ అన్ని ఒర హాయ్ పాడలే మాతేర్లా. ಮೂಜಿ ಮೋನೆ ತೋಜೊಂದುಂಡು ಆಜಿ ಕಣ್ಣು ತೂ ಒಂದುಂಡು ಬತ್ತನ ಬತ್ತನ ಈಯನ ಬತ್ತಿನಿ ಬತ್ತುಂಡಲೆ ಪುಲಗೆ వచ్చిరే ತಿನೆರೆ ಬೋಡು ಸುನ್ನ ಕೊರ್ಪನ ಪಲ್ಲದೆ. శ్రీదుర్గ ఈరు చెప్పండి నా సొల్లి. ಅಯ್ಯೋ ದಾರು ಸೊಲ್ಲೆಗೆ ಬೊಕ್ಕ ಒಳ್ಳೆ ನವೀನ್ ಬ್ರೋ ಬಣದಲ್ಲೇರು. ಶ್ರೀನಾಥ್ 48 ಆಂಡ್ ಬಣದಲ್ಲೇರು. ನನ್ನ ತೂಪಿನ ಬರ್ತೀನಿ ಮಾವೆ ನಮ್ಮ ಗೊಬ್ಬಂದೆಪ್ಪುಗ ತೂಕ ಏ ತಾಪುಂಡು ತೂಕ ಸ್ಕೋರು ತೂಕ ಆವಿ ಬರ್ಪೇರು ಬರ್ಪೇರು ನಮ್ಮ ಬರ್ಪಿನಗಳು ಬರ್ಪೇರು ಇತ್ತೆ ಕೆಲವು ಬರ್ರೆ ಬಾಕಿ ಉಳ್ಳೇರು ಲೇಟ್ ಬರ್ಪೇರತ್ತಲ್ಲ. 200 ನಿಮಿಷ ಆಂಡಿ ನಮ್ಮ ಮೂಜಿ ಗಂಟೆ 20 ನಿಮಿಷ ಆಂಡಿ ಇನ್ನು 4 ಗಂಟೆ ಆಯ್ತಾ ನಮ್ಮ. ನಿನ್ನ ಯಾರೇನ ತುಮಕು ನಿನ್ನ ಯಾರೇನ ವಾಟ್ಸಪ್ ಶೇರ್ ಮನ್ಪುಲೆ ಪೂರ ಪಣದುಲ್ಲೇರು ಯಾನು ಏರೆಗ್ ಮನ್ಪುನಿ ಅಕ್ಕಲು ಪೂರ ಬರ್ಪುಜೇರಿ ಎನ್ನ ಕುಟುಂಬ ಪೂರ ಆತು ಜನ ಬತ್ತು ತೂಪುಜೇರು ಮಾತೆರೆಲ್ಲ ಗೊತ್ತುಂಡು ಅಣ್ಣ ಬರ್ಪುಜೇರು ಐಕೆ ಯಾನು ಪನ್ಪುಜಿ ಬರ್ಪಿನಕುಲು ಬರ್ಪೇರು ಯಾವು ಮಾತೆರೆಗಳ ಪಂಡಾಕ್ಲು ಬರ್ಪೇರಂದಿತ್ತನಾಕ್ಲೆ ಗೊತ್ತುಂಡು ಮಾತೆರೆಗಳ ದಿನೋಲ ಲೈವ್ ಬರ್ಪೆ ಅಂದೆ ಬೊಕ್ಕ ದಿನೋಲ ಲೈಕ್ ಮನ್ಪುಲೆ ಅಂದಲ ರಿಕ್ವೆಸ್ಟ್ ಮನ್ಪುಲೆ ಅಂದಲ ಗೊತ್ತುಂಡು ಆಂಡಲ ಅಕ್ಲು ಬತ್ತ ಮಂತ್ ಜೆಡ್ಡ ಅಂಚಿನ ಅನ್ಪುನು ನೋ ಪ್ರಾಬ್ಲಮ್. ಸೊ ಏರೆಂಡಲ ಮನ್ಪುರು ನಮಗೆ ಸಪೋರ್ಟ್ ಮನ್ಪುನಕುಲು ಆತೆ ಅವು ನಂಕ್ ಏರೆಲ್ಲ ಕೋಲಾಡ್ ಬತ್ತ ಹೋಯ್ತಂದು ಬರ್ರೆ ಆಪು ಜತೆ ವಾಟ್ಸಪ್ ಇಜ್ಜಿನ ಐವ ಲೈಕ್ ಎನ್ನ ಕುಟುಂಬಡೆ ಆಪುಂಡಿ ಖಾಲಿ ಒಂಜಿ ನಿಮಿಷ ಬತ್ತ ಲೈಕ್ ಕೊರಿಯಡಲ್ಲ ಐವ ಐವ ಇಂಜಿನ ನೂದುಲಾವ ಆತು ಜನೊಲ್ಲೇರು. తెలుగు కల్పులి శ్రీ దీది వనందులేరు తెలుగు కల్పండి అన్న. తెలుగు నమ్మ కల్పోడి ನಮ್ಮ ಲ್ಯಾಂಗ್ವೇಜ್ ಕಲ್ತನೆ ಎಡ್ಡೆ ಪೂರ ಲ್ಯಾಂಗ್ವೇಜ್ ಕಲ್ತನೆ ಎಡ್ಡೆ ನಂಗೆ ತೆಲುಗು ತಮಿಳು ಮಲಯಾಳಂ ಪೂರ ಸುಲಭ ಉಂಡು. ಒಂಜಿ ಏರ್ಲ ಫ್ರೆಂಡ್ ಒಟ್ಟಿಗೆ ಒಂಜಿ ರಡ್ಡು ತಿಂಗಳು ನಂಗೆ ಕಲ್ಪೆರ ಆಪುಂಡು ಅಂಚ. ನಾನು ಸುರೂ ದುಬೈ ಬಂದಾಗ ಮಲಯಾಳಿ ಕಲ್ಪೆರ ಟ್ರೈ ಮಂತಿತ್ತೆ ಅಪ್ಪಗ ಅವ್ರಿಗೆ ಫ್ರೆಂಡ್ ಇತ್ತೆ ಎಡ್ಡೆ ಜನ ಇತ್ತೆ ಅವ್ರು ಎನ್ನೊಟ್ಟಿಗೆ ಆಯ್ ಪೋಯೆ ಬೊಕ್ಕ ಅಂಚಾದ ಇಂಕ್ ಬೊಕ್ಕ ಆಯ್ನೇಚಿ ಕಲ್ಪೆರ ಬೊಕ್ಕ ಯಾಲ್ನ ಬೇತೆ ಓಡಿ ಪೋಯೆ. తెలుగు కల్పండి శ్రీ దీది. ఓకే ఇತ್ತೆ ಅಂತಾಕ್ಷರಿ ಗೊಬ್ಬು ನಮ್ಮ ಇತ್ತೆ ಏರ್ಲಜ್ಜೇರು ಒಬ್ಬ ಬಚ್ಚಿದ್ಲ ಬೇರೆ ಬೇರೆ ಆಪುಂಡು ಕುಲ್ಲುದು ಕುಲ್ಲುದ್ಲ. ರಕ್ಷಣ್ ಕುಮಾರ್ ನಮಸ್ತೆ ಪನೊಂದುಲ್ಲೇರು. ಹಾಯ್ ರಕ್ಷಣ್ ಕುಮಾರ್ ಬಾರಿ ಅಪ್ರೂಪ್ ಆತಾರ ಇರು. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಇನಿ ಫ್ರೆಂಡ್ಶಿಪ್ ದಾನಿ ಬೈದಾರು ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಬೊಕ್ಕ ಲೈಕ್ ಕೊರ್ಲೆ. ಸಂಪತ್ತಣ್ಣೆ ತಮಿಳ್ ಅರಿಯೋ எனக்கு ரொம்ப பணந்துள்ளாரு. எனக்கு தமிழ் அறியில்லை, தமிழ் பேச முடியாது. தமிழ் பேச அது மிக்ஸ் ஆகும். இது நாங்களே மலையாளி அண்ட் தமிழ் மிக்ஸ் ஆகும் அங்கனே ஆகும். ಸರಿತಾ ನಾಯ್ಕ್ ರಂಜು ಗುಡ್ ನೈಟ್ ಪಣೊಂದುಲ್ಲೆರ್. ಓಕೆ ಸರಿತಕ್ಕ ಈರ್ ರಂಜುಗಳ ಗುಡ್ ನೈಟ್ ಪಣೊಂದುಲ್ಲಾರ್ ಎಂಕ್ಲೆಗ್ಲ ಗುಡ್ ನೈಟ್ ಪಣೊಂದುಲ್ಲಾರ್. Thank you so much. ಶುಭರಾತ್ರಿ ಇರೆಗ್ಲ. ಬೊಕ್ಕ thank you support ಮಂತಿನಕ್ ಎಲ್ಲ ಬೈಯಡ್ ಎನ್ಮರೆಕ್ ತಪ್ಪಂದೆ ಬಲೆ. Thank you so much Srinath. Thank you Rakshan ಪಣದಲ್ಲಿರು. ರಕ್ಷಣ್ ಕುಮಾರ್, ಹಾಂ, thank you ಅಣ್ಣ. Happy Friendship Day. Okay okay, thank you so much. ಇರು ಬತ್ತಿನೆಡ್ ಒಂಜಿ ಲೈಕ್ಲ ಜಾಸ್ತಿ ಅಂಡ್ ಲೈಕ್ ಕೊರ್ಲೆ. ಸರಿತಾ ನಾಯ್ಕ್ ಇಂಚ ಮಂತೊಂದುಲ್ಲೆರ್. Okay, thank you so much. ಶುಭರಾತ್ರಿ ಪಣಂದುಲ್ಲೆ ಪ್ರಮೋದ್ ಕುಲಾಲ್. Okay, thank you so much. ಶುಭರಾತ್ರಿ ತ್ರಿಷಾ ಕುಲಾಲ್. ಶುಭರಾತ್ರಿ ಸರಿತಾ ನವೀನ್. ಶುಭರಾತ್ರಿ. ಬೇತೆರುಲ್ಲೆರ್ ಅಲ್ಪ ಏರ್ಲ ಜೇರದ ಕಮಲ ಕುಲಾಲ. ಸಂಪತನ್ನಿ ಸಜ್ಜಿಗೆ ಬಜಿಲ್ ಮಿಕ್ಸ ಸೊಲ್ಲಿಂಗಡೆ ಸೊಲ್ಲಿಂಗ ಅಂದ. ತಮಿಳ್, ತೆಲುಗು, ಮಲಯಾಳಂ, ಕನ್ನಡ, ಹಿಂದಿ, ತುಳು ಅದೇ ಅಂದಿ. ಅವು ಪೂರ ಕಲ್ತಂಡ ಎಡ್ಡೆ ಆಯ್ತು ಮಾರತ್ತೆ. ಮರಾಠಿಲ ಬರ್ಪ ಎಂಕ್ ಮರಾಠಿಲ ಗೊತ್ತುಂಡು ಪಾತೆರೆ ಅಂತೆ ಅಂಚದಲಜ್ಜಿ ಮರಾಠಿ ಬರ್ಪುಂಡು. ತಮಿಳ್, ತೆಲುಗು, ಮಲಯಾಳಂ ಒಂತೆ ಬಂಗ ಉಂಡು ಪಂಡ ನಂಗೆ ಏಲಾತ್ ಕಲ್ಪದ್ಜೆರ್ ಎಂಚದ. ರಕ್ಷಣ್ ಕುಮಾರ್ ಕ್ವಿಜ್ ಪನೊಂದುಲ್ಲೆರ್. ನನ ಓಡೆ ಕ್ವಿಜ್? ನನ ಜೆಪ್ಪುನಿ ಪೂರ ಪಜೆ ಬಾರ್ದು ಕುಲೊಂದೇರು. ಕೆಲವೇರು ತಲೆಂಬುದಿದ್ದೆ ಟೈಪ್ ಮಂತೊಂದುಲ್ಲೆರ್. 7 ಗಂಟೆ ಎಂಕ್ಲು 7 ಗಂಟೆ ಬೈದ ಊರ್ದ. संपदाने मराठी येतं तुम्हाला? मला मराठी येते, पण जास्त नाही, थोडी थोडी येते ಅಂದೆ ಪನೊಂದುಲ್ಲೆರ್ ರಕ್ಷಣ್ ಕುಮಾರ್. ಮೋರ್ ಮೇರ್ ಪೋಯರಂದತ್ತ ದುರ್ಗಕ್ಕ ದೆಪ್ಪುಗನ ಪೂರ ಗೊತ್ತುಂಡು ಎಂಕ್ ಪನೊಂದುಲ್ಲ ಅಂದ. ಐರೇ ಗೊತ್ತುಂಡ? Okay okay okay. ಅವು ಎಡ್ಡೆ, ಮಸ್ತ್ ಲ್ಯಾಂಗ್ವೇಜ್ ಗೊತ್ತಿತ್ತನ ಬಾರಿ ಎಡ್ಡೆ. ಒಲ್ಪಲ ಪೋದು ನೀಂದೊಲಿ ರೇಗ್ ವಾ ಸಮುದ್ರಗಳ ಪೋದು ನೀಂದೊಲಿ. ದುಬೈಗೆ ಬತ್ತಡ ಬಾರಿ ಎಡ್ಡೆ ಇರೆಗ್ ಆತ್ ಲ್ಯಾಂಗ್ವೇಜ್ ಗೊತ್ತಿತ್ತಂಡ. ಎರಡೆರಡು ಡೀಲ್ ಮನ್ಪೊಲಿ ಇರೆಗ್. ಮುಲ್ ಪೂರ ಅಂಚೆನೆ ಇಂಡಿಯಾಡ್ ಪಂಡ ಆಂಧ್ರ, ತೆಲುಗು ಬೊಕ್ಕ ತಮಿಳ್, ಮಲಯಾಳಂ ಒಲ್ಪ ಪಂಡಲ ಅಕುಲೇ ಪುಂಡು ಮೇಲೆ. ಮಲಯಾಳಂ ದಕುಲು ಜಾಸ್ತಿ. ಮರಾಠಿ ಗೊತ್ತಿಜ್ಜಿ ಅಂದೆ. ಓಕೆ ಓಕೆ, ಅವಲ ಕಲ್ಪೊಲಿ, ಸುಲಭ ಉಂಡು ಮರಾಠಿ. ಮರಾಠಿಲ ನಮ್ಮ ಕ್ರಿಶ್ಚಿಯನ್ ಭಾಷೆಲ ಒಂತೆ ಸೇಮ್ ಸೇಮ್ ಆಪುಂಡು. ಜೆವನ್ ಜಲೆಕ ಅವು ಪೂರ ಒಟ್ಟು ಅಂಚೆನೆ ಬರ್ಪುಂಡು ಇಟ್ಲ. ನೀಂದರೆ ಮಾತ್ರ ಗೊತ್ತುಜ್ಜಿ ಆಯಗ್ ಪನೊಂದುಲ್ಲೆರ್ ಅಂದೆ. ಊರುಡಿತ್ತಿನಕುಲು ಪೂರ ನೀಂದುವರತೆ, ಎಂಕ್ ಒಂಚೂರು ಗೊತ್ತುಜ್ಜಿ ನೀಂದರೆ. ಯಾನ್ ಬೊಕ್ಕ ಮೂಲಂತೆ ಕಲ್ತೆ ಇತ್ತೆ. ಇತ್ತೆ ಸ್ವಿಮ್ಮಿಂಗ್ ಪೂಲ್ ಒಂತೆ ನೀಂದುವೆ, ಜಾಸ್ತಿ ಇಜ್ಜಿ ಒಂತೆ. ಕಾಯಿ ಏನಾರಾಯಿ ಕದಿ ಏನಾರಾಯಿ ಕಾಯಿ ಅತ್ತು ಕದಿ ಏನಾರಾಯಿ ಪಂಡ ಏಪ ಬರ್ಪಾರ ಅಂದ್. ಅಮಿ ಪುರ್ಚ ವರ್ಷ ಏನಾರಾಯಿ, ಪುರ್ಚ ವರ್ಷ. ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಪದ್ಯ ಶೋಕುಂಡು ಮಾರೆ. ಮ್ಯೂಸಿಕ್ ಇತ್ತನ ಶೋಕ ಅವಂತೆ. ಮೈಕ್ ಬೋಡು, ಮ್ಯೂಸಿಕ್ ಬೋಡು, ಕರೋಕೆ ಪೊನ್ನು ಸಿಂಗರ್ಲ ಬೋಡು. ಅವು ಗೊತ್ತಿಜ್ಜಲ್ಲ ಅವು ಪದ್ಯ ಉಂಡು ಎಂಕ್. ಪುರ್ಚ ವರ್ಷ, ಪುಚ್ಚ ವರ್ಷ ಥೇ, ಪುರ್ಚ ವರ್ಷ, ಪುಡಿಚ ವರ್ಷ ಪಂಡ ಬರ್ಪಿ ವರ್ಷ. ಶ್ರೀನಾಥ್ ಈ ಬಾರಿ ಮಧುವನ ಮಂಗ ಅಂದ್ ಪಂಡಿರಿ. ಈ ಬಾರಿ, ಈ ಬಾರಿ ಮೀಂದುವನ ಮಂಗ ಅಂದ್. ಓ ಅಂದೆ. ನಿಕುಲು ಕ್ಲಾಸ್ಮೇಟ್ ಅಕುಲ ರಡ್ಡ್ ಜನ? ರಕ್ಷ ನೀಂದರೆ ಚೂರು ಕಲ್ತಂಡ ಎಡ್ಡೆ. ಓಲಂಡಲ ಚೂರು ನೀರುಡು ಬೂರಿ ಅಂಡಲ ಪಕ್ಕ ಒಂಜಿ ರಡ್ಡನ ಮೂಜಿ ನಿಮಿಷ ಅಂಡಲ ನೀಂದದ ಸೈಡ್ ಬರೋಡಿ ಅಂತೆ. ಇತ್ತದ ಜೋಕುಲು ಪೂರ ನೀಂದರ ಕಲ್ಪತ್ತ. Swimming pool height ಪೂರ ಪೋದು ಕ್ಲಾಸ್ ಉಂಡತೆ ಅಂದೆ. ಒಂಜಿ ಏಜ್ ಎಲ್ಲಿಯರ್ದು ಫ್ರೆಂಡ್ಸ್. ಓ ಅಂದೆ. Okay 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 okay. Rakshan ಸಂಪದನ್ನೇ ರಕ್ಷನ್ ಇಂಚ ಮಂತೊಂದುಲ್ಲೆರ್. ಅವು ಬೇತೆ ರಕ್ಷಣಿ ಆಯ್ ನಮ್ಮ ರಕ್ಷಣ ಆರು ಬಿ ಸಿ ರೋಡ್ದಾರು ಶ್ರೀನಾಥ್ನ ಫ್ರೆಂಡ್. ಒಂಜೆ ಕ್ಲಾಸ್ ಒಂದು ಪಂಡಲ್ಲ ಅಂದ. ಓಕೆ ಓಕೆ, ಅಂಗನವಾಡಿ ಹಿಡಿದಲ್ಲ ಅಂದೆ. ರಕ್ಷಣ್ ಕುಮಾರ್ ಇನಿ ಎನ್ನ ಇಲ್ಲಡ್ ಬೇಲೆ ಇತ್ತುಂಡು ಆಯಲ್ಲ ಒಟ್ಟಿಗೆ ಇತ್ತೆ ಅಂದ್ ಪಂಡೇರಿ ಅವು ಶೀಟ್ ಪಾಡ್ರೆಗತೆ. ಓ ಅಂದ, ಇರ್ನ ಇಲ್ಲಲ್ಲ. Okay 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 okay. ಎಡ್ಡೆ ಅಂಡ್ ಶೀಟ್ ಪಾಡ್ನ ಎಡ್ಡೆ ಅಂಡ್ ಸ್ಲ್ಯಾಪ್ ಆಲಾಪು ಜಂಕುಲ ಪಾಡ್ದ. ಪೋಯ್ ಸತಿ, ಪೋಯ್ ಸತಿ, ಈ ಸತಿ ಅದನ್ನು ಪಾಡ್ನಿ. ಓಹೋ ಹೋ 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 ಅಂದಿ ಪಂಡೇರು. ಈ ಜಿನ ಪೂರ ಬರ್ಸೋಗ್ ಪೂರ ಸ್ಲ್ಯಾಪ್ಡ್ ನೀರು ಜಪ್ಪಣದೆ ಅಂಚಾದ. ಬೊಕ್ಕ ಕುಂಟು ಪೂರ ಪಾಡ್ರೆ ಎಡ್ಡೆ ಆಪುಂಡು. ಬನ್ನಿ ಬನ್ನಿ ಜನರೇ. ನಿಕ್ಲೆ ಬಚ್ಚುನಡ ಪಲ್ಯ ಅವ ಬಂದು ಅನ್ಪಂಡ ಬಂದು ಅನ್ಪೋ ಯಾನಂತೆ ಬೋಡನ ಚಾಲು ದೀಪೆ ಅಂಚಿ ಲೈವ್ ಉಂದು ತೋಚ್ಪಾದು ನಮ್ಮ ಸೀನ್ ತೋಚ್ಪಾದು ಸೀನರಿ ಕೋಡೆದಲಕನೆ ಪಾತೆರ್ ಎತ್ತರ ಪಾತೆರ್ಗ ವೆಂಕ್ ಮೇರೆ ಶ್ರೀನಾಥ್ ಪಲ್ಲೆ ಅವೆ ದಾದಂದು. ಅಂಚ ಕಾಂಡೆ ಲೈವ್ಗೆ ಬೈದಿಜ ಅಂದ್ ಮಲ್ಲೆಜಿ ಮಲ್ಲೆಜಪ್ಪ ತೊಂದರೆ ಅಜ್ಜಿ. ನಿಕಲ ಬೇಲೆ ಮುಖ್ಯದ, ಲೈವ್ ಸೆಕೆಂಡ್. ಸಪೋರ್ಟ್ ಮನ್ಪುಂಡು ನಿಕುಲು ಆತೆ. ನಿಕುಲ ಬೇಲೆ ನಿಕ್ಲೆಗ್ ಮುಖ್ಯ, ಎಂಕ್ಲೆಗ್ ಸಪೋರ್ಟು. ನಿಕುಲು ಸಪೋರ್ಟ್ ಮನ್ಪರು, ಅಂಚ ಎಂಕ್ಲೆಗ್ ಖುಷಿ ಆಪುಂಡು, ನಿಕ್ಲೆಗ್ಲ ಖುಷಿ ಆಪುಂಡು ಎನ್ನಿವೆ. ಗಜಾನನಂ ಯಾನ್ ಪೋಪಿ ನನ್ನ ಬಂಡೆ ಸಂಪತ್ತನ. ಓ ಅಂದೆ, ಓಕೆ ಓಕೆ ಸಂಪತ್ತನ, ನೋ ಪ್ರಾಬ್ಲಮ್, thank you. ಈರ್ ಪಾಪ ಕಡಲಿಂಚ ಸಪೋರ್ಟ್ ಮಂತೊಂದುಲ್ಲರು, thank you so much. ಅವೆ ಇರೆಗ್ಲ ಈರ್ ಮಸ್ತ್ ಕಾಂಡೆಲ ಸಪೋರ್ಟ್ ಮಂತಾರೆ, ಬೈಯಡ್ಲ ಸಪೋರ್ಟ್ ಮಂತಾರೆ. ನಾಲ್ ಐದು ಗಂಟೆ ಸಪೋರ್ಟ್ ಮನ್ಪಿನ ಮಂಡ ಆತು ಸುಲಭ ಆತದೆ. ಮಸ್ತ್ thanks ನಿಕ್ಲೆಗ್, thank you, thank you. ಸಂಪತ್ತನ್ನಗಂತೂ ರಂಜಿತ್ ಅನ್ನ ಪೂರ ಮಸ್ತ್ thanks. ಅವೇ ಪ್ರದಿ ಅಣ್ಣಗು, ಶ್ರೀನಾಥ್ಗು, ರಕ್ಷಣ್ ಕುಮಾರ್ ಮಾತೆರೆಗ್ಲ, ಏರ್ ಮಾತ ಸಪೋರ್ಟ್ ಮನ್ಪಿನ ಮಾತೆರೆಗ್ಲ. ಅಯ್ಯೋ ಆವಡ್ ಸಂಪತ್ತನ್ನ ಅಂದ್ ಪನೊಂದುಲ್ಲೆರ್. ಅವು ಮಲ್ಲೆಜ್ಜಪ್ಪ, ಅಯ್ಯೋ ಆಂಡ ಆಪುಂಡು ಇಜ್ಜಿನ ಮಲ್ಲೆಜ್ಜಿ, ತೊಂದರೆ ಇಜ್ಜಿದಾಲ. ನೂದಾಂಡ್ ಟೋಟಲಿ ನೀ ಎಂಕ್. ಯಾಕಂದ್ರೆ 45 55 ದನ್ನಿತ್ತು, 54 ದನ್ನ. ಸೊ ಇತ್ತೆ 48 ಆತಂತ ಯಾವ ಮಲ್ಲೆಜ್ಜಿ. ಅಂಚಂಡ ಏರಂಡ ಬತ್ತೆಡ್ ಒಂಜಿ ಲೈಕ್ ಕೊರ್ದು ಪೋವೇರು ತೂಕ. ಕೆಲವರ ಪಿದೆ ಕಂಟ್ರಿದಕುಲು ಪೂರ ಬರ್ಪೇರು ತೂಯರೆ, ದಾದಾ ಒಂದುಂಡು. ಕರೆಕ್ಟ್ 10:30 ಗಂಟೆ ಆಂಡ್ ಊರುಡು. ಸೊ ನಿಕ್ಲೆಗ್ ಬೇಲೆ ಎತ್ತಿನಂಡ ಓಕೆ, ನಿಕುಲು ಜೆಪ್ಪೊಲಿ ಅತ್ತನ ಮನಸ್ ಮನ್ಪುಲೆ, ಬೇಲೆ ಮನ್ಪುಲೆ, ತೊಂದರೆ ಅಜ್ಜಿ. ಅನಂತ ಪೊರ್ತು ಕುಲೊಂದು ತೂಪೆ, ಏರಂಡಲ ಬರ್ಪೇರ ಅಂದ್. ಬತ್ತೆಡ ಪಟ್ಟ ಪನ್ಪೆ, ಒಂಜಿ ಲೈಕ್ ಕೊರ್ಲೆ ಅಣ್ಣ ಅಂದ್. 4 ಗಂಟೆ ಏತ್ ಪೊರ್ತುಗು ಆಪುಂಡು. ದೇವೆರ್ ಇರೆಗ್ ಎಡ್ಡೆ ಮಲ್ಪಡ್. Thank you, thank you, thank you ಸಂಪತ್ತನ್ನ. ದಿನಕರನ್ನೆಲ್ಲ ಪಾಪ ಮಿತ್ತಿ ಇತ್ತೇರು, ತೂವೊಂದಿತ್ತೇರು. ಓಕೆ ಓಕೆ, thank you ದಿನಕರನ್ನ, ಬಾಯ್ ಬಾಯ್, ಶುಭರಾತ್ರಿ ಇರೆಗ್ಲ. ಎಲ್ಲ ಡ್ಯೂಟಿ ಉಂಡತೆ. ಶ್ರೀನಾಥ್ ವಾಟ್ಸಪ್ ಶೇರ್ ಮಂತೆ ಬರುವೇರು ಅಂದ್ ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ. ಯಾನ್ ಎಡೆ ರಕ್ಷಣ್ ಪೂರ ಪನ್ಪಿನಿ ಅಂಚೆನೆ, ವಾಟ್ಸಪ್ ಪೂರ ಶೇರ್ ಮನ್ಪು ಅಂತ ಅಂದ್. ಎರಡ್ಲ ಬತ್ತೆಡ್ ಓಕೆ. ದಿನಕರಣ್ಣ ಬಾಯ್ ಬಾಯ್, ಶುಭರಾತ್ರಿ. Thanks ಅವೇ ಸಪೋರ್ಟ್ ಮನ್ಪುನೆಕ್. ನಿಕಲ ಪೂರ ಸಪೋರ್ಟು ಮುಖ್ಯವಾದ ಉಂಡಿತ್ತು ಎಂಕ್ಲೆಗ್ ಒಂಜಿ ಮೋನೋ ಆಯ್ನ ಮುಟ್ಟ. ಅಂಚಾದ್ ಈತ್ ಬಂಗ ಆರ್ಪಿನಿ ಎಂಕುಲ್ಲ. Thank you so much. ಬಂಗ ಬತ್ತಿನೇ ಕೊಂಜಿ ನಿಕುಲ್ಲ ಕುಲೊಂದು ಸಪೋರ್ಟ್ ಮನ್ಪುವರತ್ತೆ, ಅವು ಬೊಕ್ಕ ಮಸ್ತ್ ಖುಷಿ ಆಪುಂಡು ಮಾತ್ರೆ. ರಕ್ಷನ್ ಆಯನೆ ಲೆಪ್ಪುಜೆ ಇಪ್ಪುಜೆ ನಂದ್ ಅಂದ್ ಅಂದ್. ಆಯಗೊಂಚೂರು ಅವಳು ಇನಿ ದಾದನ ಗಮ್ಮತ್ತುಂಡು ಎಂಚ ಅವಳು ಆಟಿಡ್ ಬಲಸೆರೆ ಉಂಡು ಅದನ್ನ ಪಣೊಂತೇರು ಅವ್ವೆ ನಾನು ಇನಿ ಉಂಡ ಅಂದ್. ಮಾಮರವೆಲ್ಲೋ ಕೋಗಿಲೆಯೆಲ್ಲೋ, ಮಾಮರವೆಲ್ಲೋ ಕೋಗಿಲೆಯೆಲ್ಲೋ, ನಮ್ಮಿ ಸ್ನೇಹ ಸಂಬಂಧ ಎಲ್ಲಿ ಕೋಗಿಲೆ ಎಲ್ಲೋ. ಮುಂದೆ ಬನ್ನಿ ಜನರೇ, ಮುಂದೆ ಬನ್ನಿ. ಯಾರೆಲ್ಲ ಇದ್ದೀರಿ? ಐಟು ಮೂಜಿ ಜನ ಎನ್ನನೆ ಅಂಚಾದವು ಏರ್ಲ ಬರ್ಪು ಜನ ಮುಂದೆ ಮುಂದೆ. ಖಾಲಿ ಸೈಡ್ ಇಡು ಏರ ಮಂಡೆಗಡಪುರ ಇರುತ್ತೆ ಅವು ಯಾನೆ. ಅಕ್ಲೆ ಮುಂದೆ ಬರ್ರೆ ಆಪುಜಿ, ಹಿಂದೆ ಹಿಂದಿನಿಂದ ಸಪೋರ್ಟ್ ಮಾಡೋದು ಅವರು. ಮುಂದೆ ಬಂದರೆ ನಿಮಗೆಲ್ಲ ಕಾಣ್ತದಲ್ಲ. ರಕ್ಷಣ್ ಕುಮಾರ್ ತೆಲ್ತೊಂದುಲ್ಲೇರು. ತಾವರೆಯಲ್ಲೋ ಕಾನನು ಕಾತರ ಕಾರಣವೇನು, ಚಂದಿರನೆಲ್ಲೋ ನೇದಿನು. ಕಾನದ ನಿಕ್ಲೆ ಒಂಜಿ ಪದ್ಯ ಪನೋಡೆ ಕಾನದ ಕಡಲಿಗೆ. ನಿಕ್ಲೆಗೆ ಇಷ್ಟ ಉಂಟದು. ಟೈಮ್ ಪೋಪುಂಡು ಒಂಜಿ 5 ನಿಮಿಷ. 49 not out Naveen ಅಣ್ಣ. ಒಂದು ರನ್ ಬೇಕಾಗಿದೆ. ಅದೇ ಏತು ಬಾಲ್ ಉಂಟು? 100 ಬಾಲ್ ಉಂಟಾ? ಬನ್ನಿ ಜನರೇ, ಬನ್ನಿ. ಯಾರಾದರೂ ಬಂದು ನಮ್ಮ ಲೈವ್ಗೆ ಒಂದು ಲೈಕ್ ಕೊಡಿ. ನಮ್ಮ 50 ರನ್ನನ್ನು ಪೂರ್ಣಗೊಳಿಸಿ. ಯಾರಿದ್ದೀರಾ ಮೇಲೆ ಬಂದು ಒಂದು ಲೈಕ್ ಕೊಡಿ. ನಮಗೆ ಒಂದು ಲೈಕ್ ಬೇಕಾಗಿದೆ 50 ರನ್ನಿಗೆ ಇವತ್ತು. ಸೊ ಯಾರಾದರೂ ಹಾಫ್ ಸೆಂಚುರಿ ಮಾಡಿ ನಮಗೆ. ಮತ್ತೆ ಹೋಗಿ ಮಲಗು ಮಲಗುವ. 4 ಗಂಟೆ ಅಂಡೆ ಐತಿ. ಆರೊಂದು ಆರು, ಆರು, ಆರು ಮೂರು 18, ಆರು ನಾಲ್ಕು 24 ಆತ. 2:40 ಆವಡು. ಓಕೆ ಓಕೆ, 2:21. ನಾನೊಂದು 25 ನಿಮಿಷ ಉಂಟು. ಯಾರು ಬೊಕ್ಕ ಚಾಲು ದೀಪೆ. ನಿಕ್ಲು ರೆಸ್ಟ್ ಮನ್ಪಡ, ಮನ್ಪುಲೆ ಅವೆ, ತೊಂದರೆ ಅಜ್ಜಿ. ಅವೇ ನಿಕ್ಲೆದಲ್ಲ ಬೇಲೆತ್ತನ ಮನ್ಪುಲೆ, ನೋ ಪ್ರಾಬ್ಲಮ್. ಏನಾದರೂ ಕೆಲಸ ಇದ್ದರೆ ಮಾಡಿ, ಊಟ ಮಾಡಲಿಕ್ಕಿದ್ರೆ ಊಟ ಮಾಡಿ, ಮಲಗುದಾದರೆ ಮಲಗಿ. ನಾಳೆ ಸಿಗೋಣ. ನಾನು ಚಾಲು ಮಾಡಿ ಇಡ್ತೇನೆ, ತೊಂದರೆ ಇಲ್ಲ. ದಯಮಾಡಿ ಮುಗಿಲಾಚೆ ಸ್ವಲ್ಪ ನೋಡಿ ಎಲ್ಲರೂ. ಒಂದು ಲೈಕ್ ಕೊಟ್ಟು ಬಿಡಿ ಎಲ್ಲರೂ. ದೇವತೆ they ಹ್ಮ್ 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 ಹ್ಮ್. ಲ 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 ಲ. ಅಲ್ಲೇ ಮ್ಯಾಚ್ ಸಸ್ಪೆಂಡ್ ಆಂಡಿ ದಾದಕ್ಕಿ. ಓ, thank you so much. ಬರ್ಸವತ್ತಿನ ಹಾಂ suspended. Okay okay. Manoj Kumar ಬತ್ತೇರ್, ನಮಸ್ತೆ ಪನೊಂದುಲ್ಲೆರ್. ಹಾಯ್ ಮನೋಜ್ ಕುಮಾರ್. ಒಂದು ಒಲ್ಪದಾರ್ ಮನೋಜ್ ಕುಮಾರ್? Welcome to live. ಎಂಕ್ಲು ಒಂಜಿ ಲೈಕ್ ಆವಡೊಂದು ಕಾತೊಂತ, ಏರಂಡಲ ಬತ್ತ ಒಂಜಿ ಲೈಕ್ ಕೊರ್ಲೆ ಅಂದ್. ಸೊ ಈರೆ ಒಂಜಿ ಲೈಕ್ ಕೊರಿಯ ಡೆಡ್ಡೆನಾ ಅಂದ ಆಪುಂಡು ಎಂಕ್. ಮನೋಜ್ ಕುಮಾರ್, ಲೈಕ್ ಮಾಡಿ ನೋಡಿ. ನಮ್ಮ ಹೆಸರು ಪ್ರಪಂಚದ ಮೂಲೆ ಮೂಲೆ ಹೆಸರು ವ್ಯಾಪ್ತಿ ಆಗುತ್ತದೆ. ಮನೋಜ್ ಕುಮಾರ್, ಯಾನೆ ರಕ್ಷಣಿ 50 ಲೈಕ್ ಕೊರ್ರೆ ಮಲ್ಪೆರ ಬತ್ತೀನಿ. Okay, thank you, thank you. ಮಲ್ಲೆಜ್ ಎಂಚಂಡಲ ಆಡು, ನಂಗೆ ಕೊಟ್ರೆ ಸೈವ ಆಡತೆ. ವೈಡ್ ಆಡು, ನೋ ಬಾಲ್ ಆಡು, ಅತ್ತಂಡ ತರತೆ ಮಿತ್ತೆ ಪೋಡು, ತೊಂದರೆ. ಲೆಗ್ ಬೈ ಆಡು, ಒಂಜಿ ರನ್ ಅಂಡ ಆಂಡು ಅಂದ. ಯಾನು ತೂತುಜಿ ಬಂದಿದ್ದಾರೆ ಅಂದೆ. ಸಸ್ಪೆಂಡ್ ಬನ್ನ ಬರ್ಸೋಗ ಅಂದೋಲ್ಲ. ನನ್ನ ಕೂಡ ಎಲ್ಲೆಪ್ಪು ಆಜಿ ವಿಕೆಟ್ ಪೋತುಂಡು. ನನ್ನ ಒಂಜಿ 30 ರನ್ನದನ್ನ ಅವಡಕ್ಲೆ ಆತೆ. ಆ ಏ ಎಂಚ ಒಣಂದುಲ್ಲೆರ್ ಸೌಖ್ಯ ಈ ರಂಜನ್ ಒಂದೇಟು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅವೇ ಅಂಚೆನೆ. 50 ಆತುಜಿ ದಾನೆ ಅಂದಕೇನೊಂದುಲ್ಲೆರ್ ದಾದನೆ. ಅವು ಮಲ್ಲಜ್ಜಿ ಮಲ್ಲಜ್ಜಿ ನನ ಮಲ್ಲಜ್ಜಿ ತೂಕ ಆಂಡ ಆಪುಂಡು ಇಜ್ಜಿನ ಪಾಡು. ಎನ್ನೆಟ್ 50 ತೊಚ್ಪೊಂದುಂಡು ಒಂಜೆಟ್. ಜಾಲಿ ಜಾಲಿ. ಏತ ಐಡಿ ಉಂಡು ಐಟ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ, ದಾಲ ತೊಂದರೆ ಇಜ್ಜಿ ಅವೇ. ಶ್ರೀನಾಥ್ ಮನೋಜ್ ಎಂಕ್ ಗೊತ್ತೇ ಆತುಜಿ ಬಂಡೆರ್ ಅಂದ. ಅರ್ನ ಪುದರ್ ಮನೋಜ್ ಇಂದುಲಂಡ. ಏತ್ ಪುದರ್ ಉಂಡರೆಗ್? 10 ಜನ ಉಳ್ಳೇರಿ ಬೊಕ್ಕಲ. 10 ಜನ ಇಟ್ಲ ಏರ್ಲ ತಿರ್ತು ಬರೊಂದು ಜೇರ್ತುಲೆ. ಬನ್ನಿ ಬನ್ನಿ ಜನರೇ, ಒಂದೆರಡು ಲೈಕ್ ಜಾಸ್ತಿ ಮಾಡಿ, ಮತ್ತೆ ಅದು ಕಮ್ಮಿ ಆಗ್ತದೆ. ಅದೇ ಒಂಜಿ 55 ಅಂಡ ಬೊಕ್ಕ 5 ಅಂಡಲ ಉಪ್ಪುಂಡು ಅಂಚ ಕಮ್ಮಿ ಅಂಡಲ. ಇಲ್ಲಡು ಮನೋಜ್ ಫೋನ್ ಪುನಿ. ಓ ಅಂದೆ. Okay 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 okay. ಹಾಂ, ಲಾ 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 ಲಾ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ನೋಡ್ತಾ ಇದ್ದೀರಾ, ಕೆಳಗೆ ಬಂದು ಮಾತಾಡಿ. ಹಾಗೆ ನಮ್ಮ ಲೈವ್ಗೆ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಮತ್ತು ಹೇಗಿದ್ದೀರಿ ಎಲ್ಲರೂ? ಊಟ ಆಯ್ತಾ ನಿಮ್ಮದು? ಎಂಥ ಪದಾರ್ಥ? ಪುಟ್ಟ ಬತ್ತೀರಿ. ಹಾಯ್ ಪುಟ್ಟ, ಹೇಗಿದ್ದೀರಿ ಪುಟ್ಟ? ಒಂದು ಲೈಕ್ ಕೊಡಿ ನಮಗೆ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡೋದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ಒಂದು ಪುಟ್ಟೊಂದು ಬತ್ತಿತ್ತೀರಿ ಇತ್ತೆ ಪುಟ್ಟ ಆತು ನವ್ವೇ ಆರೇನೇ ಇರ್ಬೇತೇರೆ ಒಂದು ಪುಟ್ಟ. ಯಾರು ಇದು? ನೀವು ನೀವು ಆಗದವರ ಅಲ್ಲ ಬೇರೆಯವರ? ಆಗ ಪುಟ್ಟು ಅಂತ ಬಂದಿದ್ರು ಯಾರೋ. ಸೊ ಈಗ ಪುಟ್ಟ ಆಗಿದೆ ಅದು. ಸ್ವಲ್ಪ ನಮಗೆ ವಿವರಣೆ ಹೇಳಿ, ಆಯಿತಾ? ಮತ್ತು ನೀವು ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ? ಮಾಡಿಲ್ಲ ಅಂದರೆ ಮಾಡಿ, ಸಪೋರ್ಟ್ ಮಾಡಿ. ಮತ್ತು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಈಗಲೇ. ಮತ್ತು ನಿಮ್ಮದು ಚಾನೆಲ್ ಇದ್ದರೆ ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಇಲ್ಲಾಂದರೆ ಅದು ಹೋಗ್ತದೆ. ಅವಳ ಆಯ್ನಿ. ಅಯ್ಯೋ ದೇವರೇ, ಯಾರು ಪೊಕ್ಕಡೆ ಈತ್ ಬಾತಿರ್ ನಿಮಗ. ನಾನೇ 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 ಬೆಡಗಿನ ನನ್ನ ರಸಮನಿ. ಆಯ್ ಬ್ರೋ ಬಣಂದು ಮಲ್ಲಿಗಕ್ಕ ಬತ್ತೇರಿ. ಹಾಯ್ ಮಲ್ಲಿಗಕ್ಕ, welcome to live. ಎಂಚ ಉಳ್ಳರು? ಲೈಕ್ ಮಂತೆ ಬಂಡೇರು. Okay, thank you so much ಮಲ್ಲಿಗಕ್ಕ. ವನಸಾಂಡೆ ದಾದೆ ಕಜಿಪು? ಎಂಕುಲು ಮಸ್ತ್ ಕುಸಲ್ ಮಂತೊಂದುಲ್ಲೆ. ಒಂಜಿ ಲೈಕ್ ಬಾಡತ್ರ 50 ಲೈಕ್ ಆವಡೊಂದು ಬಾರಿ ಬಂಗಾರೊಂದು ಇತ್ತ. ಅಂಚ ಒರಿ ಫ್ರೆಂಡ್ ಪೋದು ಕುಡೊಂಜಿ ಐಡಿ ಬತ್ತ ಲೈಕ್ ಬರ ಮಂತೀನಿ ಅಂಚ. ಸೊ ಇರ್ನ ಲೈಕ್ 52ನೇ ಲೈಕ್ ಅಂದು. Thank you so much ಮಲ್ಲಿಗಕ್ಕ. ಇರ್ ಬತ್ತಿನ ಎಡ್ಡೆ ಅಂಡ್ ತೂಲೆ ಎಂಕುಲೊಂಜಿ ಧೈರ್ಯಡು ಕುಲ್ದ ಎರಡಲ್ಲ ಬರುವೇರು ಪಂಡದು. ಇತ್ತೆ ಶ್ರೀನಾಥ್ ಮೇಲ್ ಬರ್ಪೇರು ತುಲೆ, ರಂಜಿತಾನೆ ಬರ್ಪೇರು. ನಾನ್ ಲೈಕ್ ಬತ್ತ ಬರ್ಪೇರು ತುಲೆ ಅವರಾನೆ. ಹಾಯ್ ಮಲ್ಲಿಕಕ್ಕ, ಲೈಕ್ ಮಾಡಿ ಬಣದುಲೆ. ಯಾರು ಮಂತೇರಿ ಅರೆ ಗೊತ್ತುಂಡಿ. 52 ಅಣ್ಣ. ಅವು ಬಕ್ಕ ಒಂಜಿ ಮೈನಸ್ ಪುರ ಅಂಡ ಸರಿ ಆಪುಂಡು. 50 ನಂಚಿ not out. ಅಯ್ಯೋ ದೇವರೇ, ಎಡ್ಡ ಕುಸಲ ಆಪುಂಡು ಮಾತ್ರ ರಡ್ಡು ದಿನ ಉಂಟು ಅದೇ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಎಲ್ಲರೂ ಬನ್ನಿ, ಸಪೋರ್ಟ್ ಮಾಡಿ. ಮಲ್ಲಿಕಕ್ಕ ವನಸ ಆಂಡು ಎಟ್ಟಿ ವನಂದ. ಓ ಅಂದೆ, okay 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 okay. ಆಂಡೆ ಇರು ಟ್ರೀಟ್ಮೆಂಟ್ ಮಂತಾರೆ ಡಾಕ್ಟರ್ ಅಲ್ಪ ಪೋದು ಆಂಡೆ ಟ್ರೀಟ್ಮೆಂಟ್ ಪೂರ. 51 ಲೈಕ್ ಇರ್ನಾತೆ. Okay okay. Wicket ಪೋತುಜೆ ನಾನಲ್ಲ ಅಂದು. ವಿಕೆಟ್ ಪೋತುಜೆ, ಆಚೆ ವಿಕೆಟ್ ಪೋತೀನಿ. ಅವು ಮಲ್ಲೆಜ್ಜಿ ಸೋಪು ನಾನು ತೋಜುಂಡು. ಒಂಜಿ ವೇಳೆ ಬರ್ಸ ಬತ್ತದ ಗೊಬ್ಬೆರನೆ ಆ ಏರು ನೂದ ಏರು ನಮನ ನಮ ನೂದ ಕೆರ ಆಪುಜಿ ಅಪ್ಪ ನನ ಆಪುಜಿ. ಅವು ಆ್ಯಕ್ಚುಲಿ ಎಂಜಿನ ಗೊತ್ತುನೆ, ನಮ್ಮ ಮಕ್ಕಳು ಮಾತ್ರ ಲೈಕ್ ಕೊರ್ಪಿನಿ. ಪಿದಾಯ್ತು ಬತ್ತಿನಕ್ಳು ವರನೆ ಲೈಕ್ ಕೊರ್ಪುಜೇರು ಎಲ್ಲ. ತೂದು ತೂದು ಪೋಪಿನಿ ತಂದೆ ಲೈಕ್ ಕೊರ್ಪುಜೇರು ಅಂಚ. ಅವು ವಿಕೆಟ್ ಹತ್ತು ನಮ್ಮ. Okay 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 okay. ಆಂಡಲ ಇತ್ತ ಕೆಲವು ನಮ್ಮ ಇತ್ತ ನನ್ನ ಮೂರು ಜನ ಪಟ ಬೊಕ್ಕ ಇರ್ಲಜ್ಜಿ. ರಕ್ಷಣ್ ಕುಮಾರ್ ಕೊಡೋರಿ ಬತ್ತೀರು. ಹಾಯ್. ಇಂದು ಬೇತೆ ರಕ್ಷಣ ಎಕ್ಕಡ್ದ ನೇನ ಅರ್ನ ಏತ್ ಐಡಿ? ಒಟ್ಟು ನಾಲ್ ಐಡಿಯಾ. ಅವು ವಿಕೆಟ್ ಹತ್ತಿ. ಓಕೆ ಓಕೆ. ಬನ್ನಿ ಬನ್ನಿ ಜನರೇ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅಕ್ಕಳು 7 ಗಂಟೆ ದಿಂಚ ಲೈಕ್ ಕೊಟ್ಟು ಸಪೋರ್ಟ್ ಬಂತಂದುಲ್ಲೇರಿ ಅಂದೆ. ಟ್ರೀಟ್ಮೆಂಟ್ ಎಲ್ಲೇ ಪೋವಡು ನನ್ನ. ಓ ಅಂದೆ ಎಲ್ಲೇನಾ? Okay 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 okay. Srinath S ಯಾನು ಉಲ್ಲೆ ಅತ್ತ ಕೊಟ್ಟು ಕೊಟ್ಟು ಗೊಬ್ಬುಗ ಅವನಂದ್ರೆ. ಓಕೆ ಓಕೆ ಆಯ್ನೇನಾ ಅಂಚ ತೋಜುಂಡಿ ಬೊಕ್ಕ ಏರಿ ಬೊಕ್ಕೊರಿ ಲಕ್ಷಣ ಡಾಟಾ ಖಾಲಿ ಆತು ನಂದು. ಐಜೆ ಇದೆ ನಂದು ಅಲ್ಲೇ ಏರ್ಲಾಡ್ ಲೈಕ್ ಕೊರ್ಲಿ. ಶ್ರೀನಾಥ್ 53 ಬಣ್ಣದಲ್ಲಿ ಅಂದಂದೆ 53 ಅಂಡ್. ಓಕೆ ಯಾನೆ ಯಾನೆ ಅಲ್ಲ ಒಂದು. Okay okay. So total ಎರಡು ರಕ್ಷಣ್ ಕುಮಾರ್ ರಡ್ಡ್ ಐಡಿ ಉಂಡು, ಪುಟ್ಟ ಮೂಜಿ ಮನೋಜ್ ನಾಲ್ ಐಡಿ ಉಂಡು. ಸೊ ನಾಲ್ ಐಡಿ ಇಡ್ಲ ಸಬ್ಸ್ಕ್ರೈಬ್ ಅಂತಾರೆ ತೀರ ಪನ ನಾಲ್ ಸಬ್ಸ್ಕ್ರೈಬರ್ ಇಂಕ್ ಮೂಜಿ ಸಬ್ಸ್ಕ್ರೈಬರ್ ಹೆಚ್ಚ ತಿಕ್ಕಿರ ನಾಡು. ಓಕೆ ಇತ್ತಿನ ಬತ್ತಿನ ಅಕೌಂಟ್ ಲೈಕ್ ಕೊರಿಯ ಉಂಡೇರು. Thank you so much. ಕೋಡೆ ರಂಜಿತನೇ ಲಂಚಿನ ಬಂದೀನಿ ನಾಲ್ ಅಂಚದ ಬತ್ತನು ಕೋಡೆನ ಕಾಂಡೆನ ನನ್ನ ಅಂದಿ ಬಂಡೇರು. Okay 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 okay. ಅವು ಈರ್ ಒಂಜೇ ಮೊಬೈಲ್ ಆತ ಐಡಿ ಯೂಸ್ ಮನ್ಪುವರ? ಅವು ಯೂಟ್ಯೂಬ್ ಗೊತ್ತಾಪುಂಡು ಮಾತ್ರ ಒಂಜೇ ಮೊಬೈಲ್ ಯೂಸ್ ಮಂತಂಡ. ಅವು ಬೊಕ್ಕ ಮೈನಸ್ ಮನ್ಪುಂಡು. ಫಾಲೋ ಕರಿಯನಾ? ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಇದ್ದವರು ಮಾತ್ರ ಲೈಕ್ ಕೊಡಿ, ಇಲ್ಲದವರು ತೊಂದರೆ ಇಲ್ಲ ಲೈಕ್ ಕೊಡದಿದ್ರೆ. ಮತ್ತೆ ಎಲ್ಲರಿಗೂ ನಾಳೆ ಸಿಗೋಣ. ಯಾಕಂದರೆ ನಮ್ಮದು ಈಗ 3 ಗಂಟೆ 20 ನಿಮಿಷ ಆಗಿದೆ. ಅಲ್ಲಲ್ಲ, 3 ಗಂಟೆ 40 ನಿಮಿಷ ಆಗಿದೆ. ಇನ್ನೊಂದು 20 ನಿಮಿಷ ಇದೆ. ಪ್ರವೀಣ್ ಬರ್ತೀರೋ? ದೇವರೇ, ನೀ ಲೇಟ್ ಬರ್ತೀನಿ ಪ್ರವೀಣನ್ನೇ. ತುಲಾ ನಮ್ಮ ಪಂಡ ಜನ. Praveen S M welcome to live. Like ಕೊಡಿ. Happy friendship day. ನೀವು ಬಂದು ನಮ್ಮ ಫ್ರೆಂಡ್ಶಿಪ್ಪನ್ನು ಉಳಿಸ್ಕೊಂಡಿದ್ದೀರಿ bro, thank you so much. ನಾವು ವೆಯ್ಟ್ ಮಾಡಿದ್ದಕ್ಕೆ ನೀವು ಬಂದ್ರಲ್ಲ, ಖುಷಿ ಆಯಿತು. ಮತ್ತು ಹೇಗಿದ್ದೀರಾ? ಊಟ ಆಯಿತಾ? ಎಂಥ ಪದಾರ್ಥ ಇತ್ತು ಇವತ್ತು? ಏನು ಸ್ಪೆಷಲ್? ಬಿರಿಯಾನಿ ಇತ್ತಾ? ರಕ್ಷಣ್ ಕುಮಾರ್ ಅಂಚ ಸುಮಾರು ಅಕೌಂಟ್ ಉಂಡು ಮನೊಂದಿಲ್ಲ ಅಂದೆ. ಒಂಜೇ ಮೊಬೈಲ್ ಯೂಸ್ ಮನ್ಪುನ ನಾವು ಪೂರ. Happy friendship day ಪನೊಂದುಲ್ಲೆರ್. ಪ್ರವೀಣ್ sem S M like ಮಾಡಿ. 6 ಮಂದಿರಿ ಲೈಕ್ 6 ಮಂತದ ಬರ್ಪಿನಿ. ಲೈಕ್ ಕೊರಿಯರ್ 54 ಆಂಡತೆ ಅಂದು ಕೊರಿಯರ್ ಕೊರಿಯರ್. ಊಟ ಆಯಿತು ಪನೊಂದುಲ್ಲೆರ್ ಅಂದು 54 and. Okay thank you so much. ಸಂಸು ಕಬಕ ಬತ್ತೀರು. ಯಾನು ಬಿಜಿ ಇತ್ತೆ ಮಲ್ಲೆ ಜನ ಈರು ಬತ್ತದು ಪೋಂದುಲ್ಲಾರತೆ. Thank you so much. ಇನಿ ಸಂಡೆ ಅತ್ತೆ ಮಾತೆಲ್ಲ ಅಕ್ಲಕ್ಲ ಒಂಚೂರು ಬಿಜಿ ಟ್ರಿಪ್ ನಮ್ಮ ಜಾಸ್ತಿ ಒತ್ತಾಯ ಮನ್ಪೆರ್ ಆಪುಜಿ. ಸೊ ಏರ್ ಮಾತ ಬರ್ಪೇರು ಅಕ್ಕಡ ಪಾತೇರು ನಮ್ಮ ಕುಲ ಒಂದು. ನನೊಂಜಿ 15 ನಿಮಿಷ ಉಂಡು ಆತೆ. ಏರ್ಲ ಪಾತೆರ್ ಇತ್ತೆಡ ಪಾತೆರು ವೆಜ್ಜಿನ ತಿರ್ಗ ದೀಪೆ ಅವಳು ಒಂಚೂರು ವೀಡಿಯೋ ರೋಡ್ ಗಾಡಿ ಪೋಪುನ ತೋಜುಂಡು. ಸೊ ಅಂಚೆನೆ ಪೋಪುಂಡು ಒಂಜಿ 3 ಗಂಟೆ 4 ಗಂಟೆ ಆಪುಂಡು ಅಂಚಿ. ಇಜ್ಜಿಂಡಲ ಯಾವ ಬಂದ್ ಮನ್ಪೊಳಿ, ತೊಂದರೆ ಇಜ್ಜಿ, ಬಂದ್ ಮಂತ್ ಜೆಪ್ಪೊಳಿ. Thank you ಮಾತ್ರ, ಇರು ಬತ್ತಾರತೆ ಪಿರ. Thank you so much, welcome to live. Srinath ದಾದ ಮನ್ಪುಣಿ ಯಾವ ಬಂದ್ ಮನ್ಪುಗಾರ? ರಕ್ಷಣೆ ದುಬೈ ತೂಕ ಅವನೊಂದುಲ್ಲೇರಿ. ದುಬೈ ತೂಪಿನಿ ದಾದ ಅವೇ ಗಾಡಿ ಓಪಿನ ತೂಡು ಆತೆ. ಬೊಕ್ಕ ದಾಲಜ್ಜಿ, ಬೊಕ್ಕ ಬುರ್ಜಿ ಖಲೀಫಾ ತೂಲಿ ಅಂತ ಲೈಟಿಂಗ್ ಆಪುಂಡು ಹೊರ. ಬಸಲೆ ಕಜಿಪು ತಿಂದೊಂದು ಬತ್ತಲಮ್ಮ, ಮೊಲು ಬಿಸಲೆ ಬಾಯಿ ಮಂತೊಂದೆ ನನು ತೂಪಾಲಮ್ಮ. ಸಂಸು ದುಬೈ ತೋಪಲೆ ಪನೊಂದುಲ್ಲೆರ್. ಓಕೆ, ಯಾನ್ ತೊಜುಪವೆ ಒಂತೆ ಪೊರ್ತು ತೂಕ. ಅಲ್ಪ ಸುರು ಸೆಟ್ಟಿಂಗ್ ಮಂತ್ ಬರ್ಪ, ಒಂಚೂರು ಉಂತಿಲ್ಲ ಅವು ತೋಜಿ. ಕನ್ನಡಿ ಓಪನ್. यार, तुम टीवी चाहिए तो पिक्चर देखो, टीवी मुश्किल नहीं। जीता था तेरे लिए, तेरे लिए मरता था। एक ऐसी लड़की थी जिसे मैं प्यार करता था। एक ऐसी लड़की थी जिसे मैं प्यार करता था. Yes, this is our Dubai. So ಯಾನ್ ಕಂಡಿಡ್ದು ಮರ ಪೊಡಿಗೆಲ ಆಪುಂಡು, ತಿರ್ತು ಬೂರ್ನ ಕೂಡ ಒಂಜಿ ಪೆಟ್ಟ ಎಂಕ್. ಓಕೆ, ಒಂದು ನಿಮಿಷ, ಸೆಟ್ ಚೂರು ಮನ್ಪೆರೆ ಉಂಡು ಎಂಕ್, ಆತಿಜಿ. ಬುರ್ಜ್ ಖಲೀಫಾ ದೂರಡ್ ತೋಜೊಂದುಂಡು. ಚೂರು ಮುಟ್ಟಡ್ ತೋಡಂಡ ಝೂಮ್ ಮನ್ಪೊಡಾಪುಂಡು. ಇಂದು ಎಂಕಲ್ನ ಇಲ್ಲಡ್ದು ತೋಜಿನ ವ್ಯೂ. ಇಲ್ಲ ಪಂಡ ಇಲ್ಲದ ಕಂಡು ಹಿಡ್ದು ಅಣ್ಣನ ಇಲ್ಲ ಎನ್ನ ಎಂಕಲ್ನ ಎನ್ನ ಉಂಡ ಅಣ್ಣನ ಇಲ್ಲದ. ಸಂಸು ಓಕೆ ಪನೊಂದುಲ್ಲೆರ್. ವಾವ್, ಸೂಪರ್ ಪನೊಂದುಲ್ಲೆರ್. ಓಕೆ, ಇಂದು ನಮ್ಮ ದುಬೈ. ಬೊಕ್ಕ ಬುರ್ಜ್ ಖಲೀಫಾ ನಿಕ್ಲೆ ಮುಟ್ಟೊಡ್ದು ಓಡೋಣ. ಇಂಚ ಝೂಮ್ ಅಂತಂಡ ಮುಟ್ಟೊಡ್ದು ತೋಜುನಂತೆ. ಲೈಟ್ ಇತ್ತ ಲೈಟ್ ಆವೊಂದಿಜ್ಜಿ, ಲೈಟ್ ಆನ ಗೊತ್ತಾಪುಂಡು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಇನ್ನೇಜ್ ಡಸ್ಟ್ ಉಂಡ ಮರ, ಚೂರು ಕನ್ನಡಿ ಹೊಚ್ಚು, ಕನ್ನಡಿ ಚೂರು ಡಸ್ಟ್. ಅಲ್ಲ, ಡಸ್ಟ್ ಪಿದಾಯಿಡ್ಲ ಉಂಡು ಅಂಚ. ರಕ್ಷನ್ ಕುಮಾರ್ ಬ್ಲರ್ ಉಂಡು ಪನೊಂದುಲ್ಲೆರ್. ಬ್ಲರ್ ಉಂಡು ಅವು? ಹೌದಾ? ಬ್ಲರ್ ಮಾರ್ರೆ, ಕೋಡೆ ಕ್ಲಿಯರ್ ಇತ್ತು. ನನ್ನ ಕ್ಯಾಮರಾಡು ಬ್ಯಾಕ್ ಕ್ಯಾಮರಾ. ಓ, ಚಾರ್ಜ್ ಕ್ಲಿಯರ್ ಇತ್ತು. ಚಾರ್ಜ್ ಖಾಲಿ ಒಂದು ಬೈದನ್ ಮಾರ್ರೆ. ಉಪ್ಪು ರೆಡ್ ಉಂಡು. ನಾನು ಚಾರ್ಜರ್ ಕನ ಬ್ಯಾಗ್ ಉಂಟು. ಭವ್ಯ ಬತ್ತಲ್. ಹಾಯ್ ಭವ್ಯ, ಎಂಚ ಉಲ್ಲರ್? ಸೌಖ್ಯನಾ? ಒಣಸಾಡ ದಾದ ಕಜಿಪು? ಬಾರಿ ಲೇಟ್ ಬತ್ತಾರೆ ಭವ್ಯ. ಯಾ, ಐತ ಲೈಟ್ ಆಪುಣವೆ. ಹೌದಾ ಅದೇ ಬ್ಲರ್ ಅಂಚ ಇಜ್ಜಿರಲ್ಲ ಕೋಡೆ ಬ್ಲರ್ ಇಜ್ಜಾರ ಮಾರ್ರೆ. ಅದ ಡಸ್ಟ್ ಡಸ್ಟ್ ಉಂಡ ಅಂದೆ ಅಂಚ. Okay okay, dust outside weather dust ಉಂಡು ಅಂಚ. ಕ್ಯಾಮರಾ ಕ್ಲಾರಿಟಿ ಉಂಡು. ಇನಿ ಕೋಡೆ ವ್ಯೂ ಸೋಕಿತ್ತು ಮಾರೆ. ಇನಿ ಅವು ವ್ಯೂ ಆತಂದು ತೋಜೊಂದಿತ್ತು ಪಂಡ ಡಸ್ಟ್ ಉಂಡು, ವೆದರ್ ಡಸ್ಟ್ ಉಂಡು, ನಮ್ಮ ಹೇರ್ ಡಸ್ಟ್ ಉಂಡು ಅಂಚ. ನಾನು ಕ್ಯಾಮರಾ ಕ್ಲಿಯರ್ ಇಜ್ಜಂದಂತೆ ಕ್ಯಾಮರಾ ಒಚ್ಚೆ ಅನು. ಓಹೋ, ಶೇ ಕೋಡೆ ಲೈಟ್ ಶೋಕ್ ತೋಜೊಂದು. ಇನ್ನು ಲೈಟ್ ಜಾಸ್ತಿ ಶೋಕ್ ಉಂಟು ಕೋಡೆ ಹಿಡ್ದಲ ಅಂಡಲ ತೋಜೊಂಜಿ. ಕ್ಯಾಮರಾ ಹಾಕೊಂದು ಬರೊಂದಿಜ್ಜಿ ದಾದನ ಗೊತ್ತಿಜ್ಜಿ. ಮೊಬೈಲ್ ಫ್ರಂಟ್ಗ್ ಒರ ಟಚ್ ಮಲ್ಪಲೆ ಮಂಡೆ. ಫ್ರಂಟ್ ದೀ ತೋಜ್ಪಾವಡ ಅಂಚ, ಫ್ರಂಟ್ ಕ್ಯಾಮರಾ ಅಂಚ ಉಂಡು ತೋಜ್ಪಾವಡ. ತೋರಿಲ್ಲ ಕ್ಲಿಯರ್ ಎಂಕ ತೋಜು ಮಾತ್ರ ಪಿದೆ ತೋಡಪ್ಪ. ಇಜ್ಜಿ hair dust, hair dust. Sorry ನಿಕ್ಲೆಗ್ ಇನಿ ಡಿಸ್ಟರ್ಬ್ ಆಂಡ್ ಪಂಡ ಕ್ಲಾರಿಟಿ ಇಜ್ಜಿ ಪಂಡ ಹೇರ್ ಡಸ್ಟ್ ಅವು, ಹೇರ್ ಗಾಲಿಡ್ ಡಸ್ಟ್ ಉಂಡು ಅಂಚ. ಅದು ಕ್ಲಾರಿಟಿ ಇಜ್ಜಿ ಚೂರು ತೂಲೆ ಬೊಕ್ಕ ಮಲ್ಲೆಜ್ಜಿ ಕೋಡ ತೂತಾರ್ತ ನಾನು ತೋಜ್ಪ ಎಲ್ಲ ಮೀನ್ ಎಲ್ಲ ಇಜ್ಜಿ ನನ್ನ ಬರ್ಪಿ ಶನಿವಾರ. ಡಬಲ್ ಟ್ಯಾಪ್ ಮಲ್ಪುಳಿಗೆ ಅವು ಏತ್ ಟ್ಯಾಪ್ ಮಂತಂಡ ಆತೆ ಪಂಡ ನಮ್ಮ ಡಿಸ್ಟೆನ್ಸ್ ಇರ್ತದೆ ತೋಜ್ಪಾವನತೆ. ಅಲ್ಪ ಡಸ್ಟ್ ಉಂಡು, ಪಾರ್ಟಿ ನಮ್ಮ ಗಾಲಿ ಡಸ್ಟ್ ಉಂಡು ಅಂಚ. ಅದು ಪಂಡ ಕ್ಯಾಮ್ರಾದ ಮಿಸ್ಟೇಕ್ ಆತು. ನಾನು ಬೇತೆ ಕಮರೋಡು ಬತ್ತೂಪೆ ಬೇತೆ ಮೊಬೈಲ್. Yes yes, dust dust. Okay, award ನಮ್ಮ ಮಲ್ಲೆಜ್ಜಿ ಯಾವ ನಮ್ಮ ಔಟ್ ಸೈಡ್ ಇನಿ ತೂಪಿಲ ಗಜ್ಜಾವ ಆತ ಕ್ಲಾರಿಟಿ ಇಜ್ಜಿ. ನಮ್ಮ ಝೂಮ್ ಅಂತ ನಂಚ ತೋಜುನಾತೆ. ಸೊ ನಮ್ಮ ಪೂರ ಎಲ್ಲ ತಿಕ್ಕಗ ಇನಿಕ್ ಯಾವು ರಕ್ಷಣ್ ಕುಮಾರ್ಲ ಪಂಡೇರ್ ಅಂದ್ ಮಲ್ಲೆಜ್ಜಿ. ಸೊ ಮಾತೆಲ್ಲ ಸಪೋರ್ಟ್ ಮಂತಿನ thank you ಎಲ್ಲ ತಿಕ್ಕಗ. ಬೊಕ್ಕ ನಿಕುಲು ಪೂರ ರೆಸ್ಟ್ ಮನ್ಪುಲೆ ಜೆಪ್ಪುಲೆ. ಯಾನೊಂಜಿ ನನ್ನ 7 ನಿಮಿಷ ಅಲ್ಲೇ 7 ನಿಮಿಷ ಅಂದ್ರೆ ನಮ್ಮ ಟೈಮ್ ಮುಗಿಯುಂಡು. ಸೊ ಅಪಗ ತೂಕನಪ್ಪ ಅವೇ ಹೊರ ಟಪ ಟಪ ಮೆಸೇಜ್ ಮಾಡಲಿ ಅಂತ ಬಂದ್ ಮನ್ಪುನಾಗ. 55 ಲೈಕ್ ಆಯ್ತು, thanks ನಿಕ್ಲೆಗ್ ಮಾತೆರ್ಗಲ. ಶುಭರಾತ್ರಿ, bye bye, take care Rakshan, thank you so much. ಹಿರೇಗಳ ಶುಭರಾತ್ರಿ. ಶುಭರಾತ್ರಿ Srinath, thank you so much support ಮಲ್ತಿನ ಕೀರು. Thank you ನವೀನಣ್ಣ, ಶುಭರಾತ್ರಿ, ಬಾಯ್ ಬಾಯ್. ಎಲ್ಲ ತಿಕ್ಕಗ ಎಲ್ಲ ಏನು ಮರೆ ಕಾವೆ. Thank you so much, bye bye. Okay, bye. ಎಲ್ಲ ಬಂದು ಅನ್ಪೆ ಮಲ್ಲೆಚ್ಚಿ. Thank you, bye bye, good night.